ಬರ್ತಿದ್ದೆ ಉದೀಪನ ಕಾರ್ಯಕ್ರಮ ಪಾಲ್ಗೊಂಡಿಲ್ಲ ಗಣೇಶರಾವುದೇ ಆತ ವೇದಿಕೆ ಮುಂಭಾಗ ಅಂಚನೆ ತುಳುವೆಗಳು ನಿಕಟಪೂರ್ವ ಅಧ್ಯಕ್ಷರಾದ ವೈ ಜಯಂತರಾವುದೇ ಅರೆನ ಎದುರುಗೊಂಡಿಲ್ಲ ಅಂಚನೆ ಕಲಾ ಪೋಷಕರಾಗಿನ ಭವಾನಿ ಶಂಕರ್ ಶೆಟ್ರು ಆತ ವೇದಿಕೆ ಮುಂಭಾಗ ಶೆಟ್ರು ಆತ ಮುಂಭಾಗ ಕ್ಲೋಸ್ ಆಗಿ ಸರ್ ಇಲ್ಲಿ ನೋಡಿ ಎಲ್ಲರೂ ಇಲ್ಲಿ ನೋಡಿ ಸರ್ ಈ ಕಡೆ ನೋಡಿ ಆಯುರ್ವೇದಿಯ ಗುಣಲಕ್ಷಣ ಇಪ್ಪುನಂಚನ ಮರ್ದಲೇನು ನಾಡದು ಪತಿಯರು ನಮ್ಮ ಹಿರಿಯರು ಈ ಪಾಡ್ದು ಕೊರ್ನ್ಯಂಚನ ಒಂಜಿ ತೋಜಾದ ಕೊರ್ನ್ಯ ಮಾರ್ಗದರ್ಶನ ಇನಿ ವೈಜ್ಞಾನಿಕವಾದಲ ಪ್ರೂವ್ ಆತನು ಆಂಡ ಅಗಲು ಆಟಿದ ಕಷ್ಟ ಕಾಲನು ಅನಿಷ್ಟ ಪಣಂದೆ ಅವೇನು ಇಷ್ಟದ ಕಾಲವಾದ ಪರಿವರ್ತನೆ ಮಲ್ದೇರು ನಮಕ್ಕೆ ಮಾರ್ಗದರ್ಶನ ಮಲ್ದೇರು ಬಂಗದ ಪೊರ್ತುಡು ಎಂಚ ನಮ್ಮ ಆದರ್ಶವಾದ ಬದುಕೊಡು ಬದುಕನ್ನು ಎಂಚ ಸಂಭ್ರಮಿಸೋಡು ಪಂಡದು ಪಿರಾಕದ ಆಟಿದ ಕಾಲುಡು ನಂಗೆ ಹಿರಿಯರು ತೆರಿಪಾದ ಕೊಡ್ತೇರು ಬಂದುಲೆ ಗತ ಕಾಲದ ಈ ಆಟಿದ ವೈಭವದ ಒಟ್ಟು ತಿರ್ಲು ಇನಿತ ಈ ತುಳುನಾಡು ಆಟಿ ಲೇಸಿದ ತಿರ್ಲು ಎಂದು ಪಣರೆ ಬಯಕುವೆ ಕೈ ಮುಗಿದು ಸಾರಾ ಸೊಲ್ಮೆ ಸಂದವೇ ನಂಬುದು ನಿನನೆ ತುಂಬು ಸುಗಿಪುವೆ ಕೈ ಮುಗಿದು ಸಾರಾ ಸೊಲ್ಮೆ ಸಂದವೇ ತುಳುವೆರೆ ನಾಡುಡು ಮದುರುದ ಬೂಡುಡು ತುಳುವೆರೆ ನಾಡುಡು ಮದುರುದ ಬೂಡುಡು ಬೆಳಗುನ ಸ್ವಾಮಿ ಕಾಪುಯಿ ನಂಬುದು ನಿನನೆ ತುಂಬು ಸುಗಿಪುವೆ ಕೈ ಮುಗಿದು ಸಾರಾ ಸೊಲ್ಮೆ ಸಂದವೇ
சகிப்புவே துளுவரே நாடுடு மதுருதா போடுடு துளுவரே நாடுடு மதுருதா போடுடு பலகுண சுவாமி காப்புவே ಸೊಗಿಪುವೆ ಕೈ ಮುಗಿದು ಸಾರ ಸುಮೆ ಸಂದವೇ ಸೊಲ್ ಮೇಲೆ ಬಂಧುಲೆ ನಮ್ಮ ತುಳುನಾಡದ ಒರಿ ಮಲ್ಲ ಕ್ರಾಂತಿ ಪುರಿಸೆ ಬ್ಯಾಂಕಿಂಗ್ ಕ್ಷೇತ್ರಡು ಅಂಚನೆ ಔದ್ಯೋಗಿಕ ಕ್ಷೇತ್ರಡು ಶಿಕ್ಷಣ ಕ್ಷೇತ್ರಡು ಮಲ್ಲ ಕ್ರಾಂತಿ ಮಲ್ತಿದೆ ಇನ್ನು ನಮ್ಗೆ ರಾಜಧಾನಿಡು ಒಂಜಿ ಮಾನಸ ತುಳು ಗ್ರಾಮ ಅಂದಿತ್ತಂಡ ಅವು ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ನಗರ. ಈ ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ನಗರದ ಶಿಲ್ಪಿ ಪೂಜ್ಯ ಸುಂದರಾಮ್ ಶೆಟ್ಟನ್ನ ನಮ್ಮ ಮನಸ ಈ ಸಂದರ್ಭಡು ಸ್ಮರಣ ಮಲ್ಪನಗ ಬಂದುಲೆ ಇತ್ತೆ ನಮ್ಮ ತುಳುನಾಡದ ಮಾತ ದೈವ ದೇವರನ್ನು ನೆನೆತೊಂದು ತುಳುವಪ್ಪೆನ ನೆನೆತೊಂದು ತುಳುವಪ್ಪೆಗೆ ಗಣ್ಯರು ಪುಷ್ಪಾರ್ಚನೆ ಮಲ್ತಿದೆ. ನಮ್ಮ ದೈವ ದೇವರನ್ನು ಸ್ಮರಣೆ ಮಲ್ತೊಂಡು ಪಣ್ಣದು ಭಿನ್ನಪ ಮಲ್ತೊಂದುಲ್ಲೆ. ದೇವರ ಪಟಕ್ಕೂ ಪುಷ್ಪಾರ್ಚನೆ ಮಲ್ಪೊಡು ಪಣ್ಣದು ಏನೊಂದುಲ್ಲ. ಅಂಚನೆ ಲಕ್ಷ್ಮಣ್ ಶೆಟ್ರು ಆರು ವೇದಿಕೆ ಬರುಡು. ಚಂದ್ರಾಸರ ವೇದಿಕೆ ಬರುಡು. ಅಂಚನೆ ಜೈ ತುಳುನಾಡದ ಮಾತಾ ಸಮಿತಿದ ಸದಸ್ಯರ್ಲ ಈ ಗಣ್ಯರ್ನ ಒಟ್ಟುಡು ಪುಷ್ಪಾರ್ಚನೆ ಮಲ್ಪೊಡು ಪಣ್ಣದಕ್ಕೆ ಏನೊಂದುಲ್ಲೆ. ಇನ್ನಿತ ಲೇಸದ ಮುತಾಲಿಕ ವಯಸ್ಸೊಂದಿನಂಚಿನ ಜೈ ತುಳುನಾಡ್ ಬೆಂಗಳೂರು ಏಕ್ಯದ ಸದಸ್ಯರು ಮಾತೆರ್ಲ ಮಿತ್ತ ಚವಡಿ ಬತ್ತದು ಪುಷ್ಪಾರ್ಚನೆ ಮಲ್ಪೊಡು ಪಣ್ಣದು ಭಿನ್ನಪ ಮಲ್ತೊಂದುಲ್ಲೆ. ತುಂಬುವಲು ಅಂದು ಈ ಅಮೃತ ಘಳಿಗೆಡು ತುಳುವಪ್ಪೆನ ಕಡೀರ ಸೊಲ್ಮೆನು ಸಂದಾವುನ ಪೊರ್ತು ಅಂಚನೆ ಸಚಿನ್ ಶೆಟ್ಟಿ ಆರ್ಲ ಬತ್ತದ ಪುಷ್ಪಾರ್ಚನೆ ಮಲ್ಪೊಡು. ನಮ್ಮ ಹಿರಿಯರೇನು ತುಳುನಾಡದ ಮಾತ ದೈವ ದೇವರೇನು ಪುಣ್ಯ ಸ್ಮರಣೆ ಮಲ್ಪನಂಚನ ಈ ಸಂದರ್ಭ ಮಾತೆರ್ಲ ಬತ್ತಿದೆ ಪುಷ್ಪಾರ್ಚನೆ ಮಲ್ತಿದೆ ಭಕ್ತಿ ನಮನನ್ನು ಸಲ್ಲಿಸ ಓಡ್ಪಂಡಿದೆ ಭಿನ್ನಯ ಮಲ್ತೊಂದುಲ್ಲೆ.
ಏರಾಳು ನಮನ ಮಾತ ಅಪ್ಪೆಯಾದ ತಾಂಕುವಲ ಏರಾಳು ಪಂಚಭೂತೊಲೆಡು ಲೀನ ಆದ ನಮ್ಮ ಜೀವಗೂ ಸೋಂಕುವಲ ಅಂಚಿತ್ತಿ ಅಂಚನೆ ಜೈ ತುಳುನಾಡದ ಕೇಂದ್ರ ಸಮಿತಿದ ನಮ ಪದಂತೆರ್ನಗುಲ್ಲ ಮಿತ್ತ ಚಾವಡಿ ಬರುಡು ಇನಿತ ಈ ಲೇಸ್ ನನ್ನ ಕೆಲವೇ ಪೊರ್ತುಡು ತುಳು ಭಜನೆಲ ನಡಪರಂಡು ಯಕ್ಷ ಸ್ಪಂದನ ಕೂಟದಗಲೆಡ್ದು ಭಜನಾ ಕಾರ್ಯಕ್ರಮ ನಡಪಾದ ಕೊರ್ರೆ ಉಳ್ಳೇರಿ ಅಂಚನೆ ಹೊರಾಂಗನಡು ಜೋಕ್ಲೆಗ್ ಜವನೆರೆಗ್ ಪೊಂಜವೆಗ್ ಮಾತೆರೆಗ್ಲ ವಿವಿಧ ರೀತಿದ ಪಂಥಕೂಟ ನಡಪರಂಡು ಅಂಚನೆ ಈ ಚಾವಡಿಲ್ಲ ವೈವಿಧ್ಯಮಯ ಸಾಂಸ್ಕೃತಿಕ ಕಾರ್ಯಕ್ರಮಲ ಇನಿತ ದಿನ ನಡಪರಂಡು ಬಂದುಲೆ ಅಂಚನೆ ಸ್ಥಳೀಯರಾಯನ ರಮೇಶ್ ಶೆಟ್ರು ಮೇರೆಗ್ನ ಸ್ವಾಗತ ಮಲ್ತೊಂದುಲ್ಲ ಭಜನಾ ತಂಡದ ಮಾತ ಸದಸ್ಯರನ್ನ ಮೋಕೆಡ್ ಎದುಕೊನೊಂದುಲ್ಲ ಜೈ ತುಳುನಾಡದ ಮಿತ್ತ ಚಾವಡಿ ಎದುಕೊನೊಂದುಲ್ಲೆ ಅಂಚನೆ ಈ ಲೇಸದ ಸಾಂಪ್ರದಾಯ ಕಾಶಿನಾಥ್ ಮೇರ್ ಪಚ್ಚಿರ ಬಜ್ಜೆ ಕೊರ್ದು ಎದುಕೊಂಡು ಬಂದಕ್ಕೇನೊಂದುಲ್ಲ ಲಕ್ಷ್ಮಣನ್ನೇ ಮಿತ್ತರ್ಮೆಗೆ ಬರೋಡು ಬಂದಕ್ಕೇನೊಂದುಲ್ಲ ಮಿತ್ತರ್ಮೆಡ್ ಓಲಗ ಆಯ್ನಂಚಿನ ಮಾತ ಬಿನ್ನೆರಿಗಿಲ್ಲ ಬಚ್ಚಿರೆ ಬಚ್ಚೆ ಕೊಡ್ದು ಎದುಕೊನುನ ಕಾರ್ಯಕ್ರಮ ತುಂಬಾಗ ರಮಾಕಾಂತ್ ಶೆಟ್ಟಿ ಮೇರೇನ ಸದಾಶಿವ ಮುದ್ರಾಡಿ ಮೇರು ಬಚ್ಚಿರೆ ಬಜ್ಜೆ ಕೊರ್ದು ಎದುಕೊಂಡು ಬಂದಕ್ಕೇನೊಂದುಲ್ಲ ಅಂಚನೆ ಗಣೇಶ್ ರಾವ್ ಮೇರೇನ ನಿತೀಶ್ ಶೆಟ್ಟಿ ಮೇರು ಎದುಕೊಂಡು ಬಂದಕ್ಕೇನೊಂದುಲ್ಲ ಅಂಚನೆ ಭವಾನಿ ಶಂಕರ್ ಶೆಟ್ಟಿ ಮೇರೇನ ರಂಜನ್ ಮೇರಿ ಎದುಕೊಂಡು ಬಂದಕ್ಕೇನೊಂದುಲ್ಲ ಅಂಚನೆ ವೀರೇಂದ್ರ ಶೆಟ್ಟಿ ಮೇರೇನ ವಿನಯ್ ಮೇರೆ ಎದುಕೊಂಡು ಬಂದಕ್ಕೇನೊಂದುಲ್ಲ ಅಂಚನೆ ರಾಕೇಶ್ ಬಂಗೇರ ಮೇರೇನ ಪ್ರಗತಿ ಮೇರು ಬಚ್ಚಿರ ಬಜ್ಜೆ ಕೊರ್ದು ಎದುಕೊಂಡು ಬಂದಕ್ಕೇನು ವೀರೇಂದ್ರ ಶೆಟ್ರು ಮೇರೇನ ವಿನಯ್ ಮೇರೆ ಎದುಕೊಂಡು ಹುಡುಕೇನು ನೀವೇ
ರಾಕೇಶ್ ಬಂಗೇರ ಮೇರೇನು ಪ್ರಗತಿ ಮೇರು ಬಚ್ಚಿರ ಬಜ್ಜೆ ಕೊರದು ಎದುಕು ನೋಡಿ ಬಂದಕ್ಕೆ ಏನೊಂದುಲ್ಲೆ ಲಕ್ಷ್ಮಣ್ ಶೆಟ್ಟಿ ಮೇರೇನು ಸಂತೋಷ್ ಕಟ್ಪಾಡಿ ಮೇರು ಬಚ್ಚಿರ ಬಜ್ಜೆ ಕೊರದು ಎದುಕೋ ನೋಡಿ ಬಂದಕ್ಕೆ ಏನೊಂದುಲ್ಲೆ ನೆಕ್ಸ್ಟ್ ವಿರಾಣಿಕಾ ಶೆಟ್ಟಿ ಮೇರೇನು ಅನುದೀಪ್ ಎಲ್ಲೂರು ಬಚ್ಚಿರ ಬಜ್ಜೆ ಕೊರದು ಎದುಕೋ ನೋಡು ಬಂದಕ್ಕೆ ಏನೊಂದುಲ್ಲೆ ಅಂಚನೆ ಜೈ ತುಳುನಾಡ್ ಬೆಂಗಳೂರು ಎಗ್ಗೆದ ಗುರ್ಕರ್ಲೈನ ಧನಂಜಯ ಮೇರೆಗೆ ಮಹೇಶ್ ಕುಲಾರ್ ಮೇರೆ ಬಚ್ಚಿರ ಬಜ್ಜೆ ಕೊರ್ದು ಎದುಕು ನೋಡಿ ಬಂದಕ್ಕೆ ಏನೊಂದುಲ್ಲೆ ಅಂಚನೆ ವೈ ಜಯಂತರಾವ್ ಮೇರೆಗೆ ಶರತಣ್ಣೆ ಬಚ್ಚಿರ ಬಜ್ಜೆ ಕೊರ್ದು ಎದುಕೋ ನೋಡಿ ಬಂದಕ್ಕೆ ಏನೊಂದಿಲ್ಲ ಅಂಚನೆ ರಮೇಶ್ ಶೆಟ್ರ್ ಮೇರೆಗೆ ಯತೀಶ್ ಮುಂಡೋಡಿ ಮೇರೆ ಬಚ್ಚಿರ ಬಜ್ಜೆ ಕೊರ್ದು ಎದುಕೋ ನೋಡಿ ಬಂದಕ್ಕೆ ಏನೊಂದಿಲ್ಲ ಸೊಲ್ಮೇಲು ಮತ್ತೆ ರೆಗ್ಲ ಪತ್ತಿ ಬಿನ್ನೆರಡಿ ಮೋಕೆಡು ಎದುಕೊನ್ನ ಸುಮಂತ್ ಮೆರೆಗ್ನ ಮೋಕೆಡು ಎದುಕೊನೊಂದುಲ್ಲ ಬಂದುಲೆ ನಮ್ಮ ತುಳುನಾಡದ ಸಂಪ್ರದಾಯ ಸಂಸ್ಕೃತಿ ಆಚಾರ ವಿಚಾರ ಸಂಸ್ಕಾರನು ಹೊಸ ಪೀಳಿಗೆಗೆ ಪೊಲಬ್ ಮಲ್ಪೊಡು ಅವೇನು ಮುಂದುವರಿಸುವುದು ಪೋಡು ಪನ್ಪಿನ ಮುತುವರ್ಜಿಡು ಜೈ ತುಳುನಾಡು ಸಂಸದ ಜವನೆರು ಈ ಲೇಸನು ಏರ್ಪಾಡು ಮಲ್ದೇರು ಅಕಲೆಗಳ ಈ ವೇದಿಕದ ಮುಖಾಂತರ ಯಾನು ಕೃತಜ್ಞತೆಯನ್ನು ಸಲ್ಲಿಸೋಂದೆ ಅಂಚನೆ ಮಾತ ಬಂಧುಲೆಂಗ್ಲ ಕುಡನ್ ಸರ್ತಿ ಮೋಕೆಡು ಎದುಕೊನೊಂದು ನನ್ನ ದುಂಬದ ಕಾರ್ಯಕ್ರಮ ಪೋಂದಿಲ್ಲ ಸರಳ ರೀತಿಯಲ್ಲಿ ಈ ಸಮಾರಂಭ ನಡಪುಂಡು ಉದಿಪ್ಪನ ಮಲ್ತಿನಂಚಿನ ಗಣ್ಯರು ರಡ್ಡು ದೀಪದ ಪಾತ್ರೆಯನ್ನು ಪಣ್ಣದು ಭಿನ್ನಪ ಮಲ್ತೊಂದುಲ್ಲೆ ವೇದಿಕೆಡು ಕುಲ್ನ ಆಸೆ ವೇದಿಕೆಡು ಕುಲ್ಲನ ನಮ್ಮ ಪ್ರೀತಿಯ ಬಂಧುಲೆ ಬೊಕ್ಕ ಮುಲ್ಪ ಎದುರುಡು ಬತ್ತಿನ ಮಾತ ಬಂಧುಲೆ ದಿಕ್ಲಿಗೆ ಮಾತ ಎನ್ನ ಉಡಲ್ದ ಸೊಲ್ಮೆಲು ಸುರುಕು ಯಾನ ಮಾತಾಡಲ ಕ್ಷಮೆ ಕೇಳಿಮೆ ಈತ ಮಾತ ತುಳುತ್ತ ನೆಕ್ ಭಾರಿ ಕೆಲಸ ಮಲ್ತೇರು ಅಂಡ ಎಂಕಲ್ನ ಲೇಔಟ್ದ ಒಂತೆ ರೆಸ್ಪಾನ್ಸ್ ಭಾರಿ ಕಮ್ಮಿ ಆಂಡ್ ನೆಕ್ ಯಾನು ಕ್ಷಮೆ ಕೇಳಿ ಬೆಗ್ಗದ ಮಂಡ ಈತ ಮಾತ ಕೆಲಸ ಮಲ್ತದ ನಮ್ಮ ಜವನರು ನಮ್ಮ ಇನ್ನು ಕಂಪ್ಲೀಟ್ ಪ್ರೋತ್ಸಾಹ ಕೊರ್ಜಿಂದಂಡ ನಮ್ಮ ತಪ್ಪಾಪುಂಡು ನೆಟ್ ಮುಖ್ಯವಾದ ನಮ್ಮ ವಿಶ್ವನಾಥ್ ಶೆಟ್ರಿಗೆ ಬೊಕ್ಕ ಧನಂಜಯರಿಗೆ ಬೊಕ್ಕ ನಿಧಿ ಮಾತ್ರೆಗಳ ಮಾತ್ರೆನ ಕೆಲವದ ಇಂಕ ಪುದರ್ ಮಾತ ನೆನಪು ಬರ್ಪುಜಿ ಮಾತ್ರೆಗಳ ಯಾನ್ ಉದಲ್ದ ಸೊಲ್ಮೆಲೆನ ಕೊರೊಂದುಲ್ಲೆ ನಿಖಲು ಭಾರಿ ಪೊರ್ಲುಡು ಒಂಜಿ ಇನ್ನೇನು ಆರ್ಗನೈಸ್ ಮಲ್ತಾರೆ ಈ ತುಳುಕು ಬಡದು ತುಳು ಭಾಷೆಗೆ ಬಡದು ನಮ್ಮ
ಕಲ್ಚರ್ಗೆ ಬೋಡಾದ ನಿಖಲ್ ದಿನ ರಾತ್ರಿ ನೆಕ್ ಭಾರಿ ಸ್ಟ್ರಗಲ್ ಮಾಡ್ತಿದ್ದಾರೆ ಬೊಕ್ಕ ನೆನ ತೂನ ಎಫರ್ಟ್ ತೂನ ಗೊತ್ತಾಪುಂಡು ಏತ್ ನಿಖಲ್ ಎಫರ್ಟ್ ಪಾಡ್ದಾರಂದು ಯಾನ ನಿಖಲಿಗೆ ಪಿರಲ ಎನ್ನ ಹೃದಯದ ಉಡಲ್ದ ಸೊಲ್ಮೆಲೆನ್ನು ಸಂದ ಒಂದುಲ್ಲೆ ನೆಕ್ ಬಂದುಲೆ ಮೆಕ್ಲೆಗ್ ನಮ ತುಳುಕು ಇದೊಂದು ತುಳು ಭಾಷೆನ ರೆಕಾಗ್ನೈಸ್ ಮಲ್ಪುಡು ಪಂಡದು ಮಾತೆರ್ಲ ಭಾರಿ ಸ್ಟ್ರಗಲ್ ಮಲ್ತೊಂದುಲ್ಲೇರು ಇಂದು ಮಾತ ವರ್ಷದ್ದು ಬರೋದುಂಡು ನಮ ಲಕ್ಕದ ನಮ್ಮ ಎಚ್ಚರಗೊಳ್ಳೋಡು ನಮ್ಮ ಮಾತೆರ್ಲ ಪಳ್ಳೆಕಡೆ ಹಿಂದುಲ್ಲು ಎಚ್ಚರಗು ಆಪುಜೆರು ಕುಂಭಕರ್ಣನ ನಿದ್ರೆನೇ ಮಲ್ತೊಂದುಲ್ಲೇರು ಏತ್ ಬರ್ಪುಂಡು ಎಚ್ಚರ ಆಲೆ ಒಟ್ಟಿಗೆ ಆಲೆ ಆಪುಜೆರು ಅಂಚೆನೆ ನಮ್ಮ ತುಳುತಕಲ್ಲ ಐತನೇ ಒಟ್ಟಿಗೆ ಆದ ನಮ್ಮಲ ಕುಂಭಕರ್ಣದ ನಿದ್ರೆನೇ ಮಲ್ತೊಂದುಲ್ಲ ನಮ್ಮ ತುಳುಂದತ್ ನಮ್ಮ ಕನ್ನಡಗೂ ಹಿಂದಿಗೂ ಇಂಗ್ಲೀಷ್ ಮಾತ ಭಾಷೆಗಳ ನಮ್ಮ ಮರ್ಯಾದೆ ಕೊರ್ಪ ಅಂಡ ನಮ್ಮ ಈ ತುಳು ಭಾಷೆ ಭಾರಿ ಪುರಾಣದ ಭಾಷೆ ಸ್ಪೆಷಲಿ ಕರಾವಳಿದ ನೆಕ್ಕಲ ಒಂಜಿ ರೆಕಾಗ್ನಿಷನ್ ಬೋರ್ಡ್ ಆತೆಕ್ ಬೋಡದೆ ಮಾತೆರ್ಲ ಟ್ರೈ ಮಲ್ಪನೆ ಅತ್ತಂದೆ ನಮ್ಮ ಭೇದ ಭಾವ ಒಯ್ಟ್ಲ ಇಜ್ಜಂದೆ ಜಾತಿ ಅವಡು ಒಯ್ಟ್ಲ ಇಜ್ಜಂದೆ ನಮ್ಮ ನೆಕ್ಕೊಂಜಿ ಸಹಾಯ ಮಲ್ಪೊಡು ಒಂಜಿ ಭಾರಿ ಪೊರ್ಲುದ ಭಾಷೆ ಶಾಂತವರದ ಭಾಷೆ ನೆಕ್ ನಮ್ಮ ಇನಿ ಮುಲ್ಪಗೂ ನಮ್ಮ ಮುಲ್ಪದ ಆನರಬಲ್ MLA ಸತೀಶ್ ರೆಡ್ಡಿಲ ಬತ್ತಿತ್ತೇರು ಅಕ್ಲೆಗ್ ಪಾದಯಾತ್ರದ ಈ BJPದ ಪಾದಯಾತ್ರೆ ಪೋಪುನದವರ ಅದಕ್ಕೆ ಟೈಮ್ ಇಜ್ಜಾಂಡು ಅಂಚ ಎಣ್ಮರಿ ಕಾಲಕ್ಕೆ ಬತ್ತದ ಒಂಜಿ ದೇವಸ್ಥಾನಗಳದ್ದು ಮಲ್ತದ್ದು ನೆಕ್ ಒಂಜಿ ಉದಿಪನ ಕೊರ್ದು ಪೋಯರು ಅರೆಗ್ಲ ಎಂಕಲ್ನ ಸೊಲ್ಮೇಲು ಬೊಕ್ಕ ನೆಕ್ ನೆಟ್ ಒಂಜಿ ಎಡ್ಡೆನ್ನು ಪಂಡ ಮಾತ ನಮ್ಮ ತುಳುವೇರ್ನ ಚಾವಡಿ ದಾಖಲು ಕುಡ್ಲ ಬ್ಯಾಂಗ್ಳೂರು ದಾಖಲು ಬೊಕ್ಕ ಪೂರ ಬ್ಯಾಂಗ್ಳೂರ್ದ ಮಾತ ನೆಕ್ಕೆಲ್ಲ ಸೇರಿದು ನೆಕ್ ಒಂಜಿ ಸಪೋರ್ಟ್ ಕೊರ್ದು ನೆನು ಸಕ್ಸಸ್ ಆರೆ ತೋಂದುಲ್ಲೇರು ಮಾತ ಸಂಘದಲ್ಲ ಮಾತ ಜಾತಿದಲ್ಲ ಅದು ಮೊಗವಿರ ಆವಡು ದೇವಾಡಿಗ ಆವಡು ಒಕ್ಕಲಿಗರ ಆವಡು ಶಿವಳ್ಳಿ ತುಳು ಸಂಘ ಆವಡು ದಕ್ಷಿಣ ಕನ್ನಡ ವಿಶ್ವ ಬ್ರಾಹ್ಮಣರ ಸಂಘ ಆವಡು ಯುವ ವಾಹಿನಿ ಸಂಘ ದಕ್ಷಿಣ ಕನ್ನಡಿಗರ ಸಾಂಸ್ಕೃತಿಕ ಸಂಘ ವಿಶ್ವ ಕುಂದಾಪುರ ಕನ್ನಡ ಪ್ರತಿಷ್ಠಾನ ಕನ್ನಡ ಕರಾವಳಿ ವೇದಿಕೆ ಸಂಜೀವನಿ SMS ಫ್ಯಾಮಿಲಿ ಬೆಂಗಳೂರು ಮಕರ ಶ್ರೀ ಭಜನ ಮಂಡಳಿ ಯಕ್ಷ ತರಂಗ ಬೆಂಗಳೂರು ಇಂಚ ಮಾತೆರ್ಲ ಕೂಡಿದೆ ಒಂದೊಂಜಿ ಭಾರಿ ಎಡ್ಡೆ ಮಾತೆರ್ಲ ಸೇದು ಮಲ್ಪು ನಾವು ನೆಕ್ ನಮ್ಮ ಸ್ಪೆಷಲಿ ನಮ್ಮ ಸೌತ್ಕದ ಪುತ್ತೂರದ MLA ಅಶೋಕ್ ಶೆಟ್ಲ ಪಂತೇರು ಯಾನಂದೇನು ರೆಕಾಗ್ನೈಸ್ ಮಲ್ಪದೆ ಬುಡುಪೆಂದು ಬೊಕ್ಕ ನಮ್ಮ ಗುರ್ಮೆದ ಸುರೇಶ್ ಶೆಟ್ಟಿಲ್ಲ ನೆಕ್ ಭಾರಿ ಸಪೋರ್ಟ್ ಆದ್ಲೇರು ಮಾತ ನಮ್ಮ ಪದಾಧಿಕಾರಿಗಳು ಎಲ್ಲ ಪೊಲಿಟಿಷಿಯನ್ಸ್ ಬೆಕ್ಲು ಮಾತೆಲ್ಲ ನೆಕ್ ಸಹಾಯ ಮಲ್ತೊಂದುಲ್ಲೇರು ನಮ್ಮ ಎನ್ನ ಮಾತಾಡಲ್ಲ ಕಳಕಳಿ ಪಂಡ ನಮ್ಮ ಔಟ್ ಆಫ್ ದಿ ವೇ ಪೋದು ವಾವಾ ತರೊಟ್ಟು ನಮ್ಮ ಅಕಲೆಗೆ ಸೇವೆ ಮಲ್ಪೇರ ಆಪುಂಡು ನಮ್ಮ ಪೂರ ಸಪೋರ್ಟ್ ಕೊಡದು ಅಕಲೆಗೊಂಜಿ ಪುಷ್ ಮಲ್ತದ್ದು ನಮ್ಮಂದೇನು ಎಡ್ಡೆ ಮಲ್ಪೊಡೊಂದು ನಮ್ಮ ಮಾತಾಡಲ್ಲ ಕೇಳೊಣ್ಮೆ ಧನ್ಯವಾದ ಸೊಲ್ಮೇಲೆ ತೂಯಿನ ವೀರ ಯೋಧೆ ಕರ್ನಲ್ ಬಂಡಾರಿ ಮೇರೆಗೆ ಸೊಲ್ಮೇಲೆ ಅಂಚನೆ ಯಾನ ಕಡೆ ಬನ್ನಿಲಕ್ಕ ರಾಜ ಬೋಡ್ದ ತುಳುವೇರ್ನ ಪಾಲದ ಒಂಜಿ ಮಾನಸ ತುಳು ಗ್ರಾಮ ಈ ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ನಗರ ಈ ಒಂಜಿ ಕ್ಷೇತ್ರದ ಅಭಿವೃದ್ಧಿಗೆ ನಾಂದಿಗೆ ಕಾರಣಾತಿನ ಮಾತ ವೇದಿಕೆಡೆಪ್ಪನ ಗಣ್ಯರು ಮಾತೇರ್ನಲ ಕೊಡುಗೆ ಉಂಡು ಇತ್ತೆ ಪ್ರಾಸ್ತಾವಿಕ ಪಾತ್ರಗಾದ ಜೈ ತುಳುನಾಡದ ಪರವಾದ ಅಕ್ಷಯ ಮೆರೆನಿಯಾನು ಮಿತ್ತ ಚಾವಡಿಗೆ ಎದುಕೊಂಡೊಂದುಲ್ಲೆ ತುಳುನಾಡ ದೈವದೇವರಿಗೆ ತರೆನ್ ತಗೊಂಡು ಅಂಚನೆ ಮೂಲು ಪೊರಲೇಸದ ಮಿತ್ತಲ್ ಮೆಡ್ಕುಲ್ ದಿನ ಮಾನದಿಗ ಬಿನ್ನೇರಿಗೆ ಅಂಚನೆ ಒತ್ತು ಪಾಲಾದ ಕುಲ್ದಿನ ಗಣ್ಯರಿಗೆ ಮುಲ್ಪ ಸೇರ್ದಿನ ಮಾತಾತುರುವ ಬಂದಿರಿಗೆ ಏನ ಉಡಲ್ದಿಂಜಿ ಸೊಲ್ಮೆನ ಸಂದ ಅಂದುಲೆ ಜೈ ತುಳುನಾಡು ಸಂಘಟನೆ 2014 ಉಂಡಾಯನ ಬೆಚ್ಚನೆ ತೆರ್ದ ಲಟ್ಟ ಜವರ್ನೆನ ಕೂಟ ಯುವ ಸಮುದಾಯನು ತುಳುತಂಚಿ ಜಾಗೃತಿ ಮಲ್ಪುನ
ಸಲುವಾದ ಸಾಮಾಜಿಕ ಜಾಲತಾಣಗಳು ಭಾರಿ ಮಲ್ಲಿ ತುಳುತ ವಿಚಾರಗಳನ್ನು ಪ್ರಚಾರ ಮಲ್ತೊಂದೇ ಬರೋದು. ತಾಂತ್ರಿಕ ಯುಗತ ಈ ಕಾಲಡು ಕಾಲುಗ್ ತಕ್ಕ ಕೋಲ ಪನ್ಪುಲೆಕ ಯುವ ಸಮುದಾಯಗೂ ಜಾಗೃತಿ ಪುಟ್ಟಣವೇ ಎಂಕ್ಲಿನ ಮಲ್ಲ ಮಟ್ಟದ ಪ್ರಯತ್ನ. ಟ್ವಿಟ್ ತುಳುನಾಡು ಅಭಿನಯದ ಮೂಲಕ ತುಳು ಪೊರಂಬಾಟಗೂ ನನ್ನೊಂದು ರೀತಿದ ಮಜಲ್ ತಿಕ್ಕೆಲೆ ಕಾಂಡು ಆಮೆ ಗತಿಡಿತಿನ ತುಳು ಹೋರಾಟ ರಾಷ್ಟ್ರವ್ಯಾಪಿ ಸುದ್ದಿ ಆದ ಪೊರಂಬಾಟದ ನನಲಾತ ತ್ರಾಣ ತಿಕ್ಕಂಡು ಒಂಜೆ ದಿನ 4 ಲಕ್ಷ ಜನ ಟ್ವೀಟ್ ಮಲ್ತದು ತುಳುಕು ಮಾನದಿಗೆ ಬೋರ್ಡು ಪಂಡೇರು. ತುಳುಲಿಪಿ ಮಾತಾರಿಲ ಕಲ್ಪವನ ಕೆಲಸ ಅವಡು ಪನ್ಪುನ ಕ್ರಾಂತಿಕಾರಿ ದೂರ ದೃಷ್ಟಿ ಪಜ್ಜದಿ ಒಂದು ತುಳುಲಿಪಿನ ಕಲ್ಪವನ ಹಂಚಿ ಜೈ ತುಳುನಾಡು ಸಂಘಟನೆ ಎಪ್ಪಿದಾಡ್ದಂಡು. ಇನಿಕಾನಾಗ ಸುಮಾರು 50 ಮೇತ್ ಆಫ್ಲೈನ್ ಕ್ಲಾಸ್ ಅಂಚೆನೆ 300 ಮೇತ್ ಆನ್ಲೈನ್ ಕ್ಲಾಸ್ ನಮ್ಮ ತುಳುನಾಡ ಸಂಘಟನೆ ಮಲ್ತದಂಡು. ಅಂಚೆನೆ 250 ಮೇತ್ ತುಳುಲಿಪಿ ಟೀಚರ್ ನಕಲು 20,000 ಮೇತ್ ತುಳುಲಿಪಿ ಕಲ್ತದೇ ಪನ್ಪಿನ ಪೆರ್ಮೆ ನಮ್ಮ. ತಾಂತ್ರಿಕ ಯುಗತ ಈ ಕಾಲೋಡು ತುಳು ಒರಿಯೋಡು ಪನ್ಪಿನ ಬೊಬ್ಬೆ ಮಾತ್ರ ಯಾವಂದು ತುಳು ಭಾಷೆ ಡಿಜಿಟಲ್ ಮಾಧ್ಯಮಡು ಒರಿ ಪವನ ಕೆಲಸ ಓಡು ಪನ್ಪಿನ ಉದ್ದೇಶದಿ ಒಂದು ಜೈ ತುಳುನಾಡು ಸಂಘಟನೆ ಭಾರಿ ಮಲ್ಲ ಪ್ರಯತ್ನ ಆಗು ಜತ್ತಂಡು. ಜೈ ತುಳುನಾಡು ಸಂಘಟನೆ ತುಳು ಬರು ಪನ್ಪಿನ ಫೋನ್ ಬಿಡುಗಡೆ ಮಲ್ತಂಡು ಭಾರಿ ಸುಲಭಡು ತುಳುಲಿಪಿ ಡಿಜಿಟಲ್ ಮಾಧ್ಯಮಡು ಬರೆ ಪುಲ ಕಾಣ್ ಯುನಿಕೋಡ್ ಕೆಲಸಗೂ ಈ ಫಾಂಟ್ ತುಳು ಮಲ್ಲ ಕೊಡುಗೆ ಕೊರ್ಪನ ಪನ್ಪುನ ನಮ್ಮಕ್ಕೆ ಮಾತಾಡ್ತಿನ ವಿಚಾರ. ತುಳುಲಿಪಿ ಸಂಬಂಧಪಟ್ಟಿನ ತುಳುಲಿಪಿ ಬೇತೆ ಬೇತೆ ರೂಪೋಡು ಬರೆಪುನ ತುಳು ಮಂದಾರ ಅಲ್ಲಿಗೆ ಸಾಫ್ಟ್ವೇರ್ ನಮ್ಮ ಸಂಘಟನೆ ಬಿಡುಗಡೆ ಮಾಡ್ತದಂಡು. ಜೈ ತುಳುನಾಡು ಸಂಘಟನೆ ನನಂಜಿ ಮಲ್ಲ ಪಜ್ಜೆ ಕೊಪ್ಪರಿಗೆ ಆನ್ಲೈನ್ ತುಳು ಕನ್ನಡ ಇಂಗ್ಲಿಷ್ ಡಿಕ್ಷನರಿ ಅಲಿದು ಪೋಯಿನ ಪೋಪುನ ಒರಿದಿನ ತುಳು ಪದಕೊಲೆನ ಸಂಗ್ರಹ ಮಲ್ತದು ತುಳು ಅರ್ಥೊಲಿನ ತೆರೆನೇರೆ ಅದು ಕೊಪ್ಪರೆ ಪನ್ಪಿನ ಡಿಕ್ಷನರಿ ಬಿಡುಗಡೆ ಮಲ್ತದ. ಗೇನಸಿರಿ ಪನ್ಪುನ ತುಳು ಲಿಪಿ ಅಂತ ತಂತ್ರಾಂಶ ಕನ್ನಡೋಡು ತಂದೆ ಮಲಯಾಳಾಡ್ ಇಂಗ್ಲೀಷ್ ಬರೆಯಿನ ತುಳು ಪದಕೊಲೆನ ತುಳು ಲಿಪಿಡ್ ಬರೆದು ಕೊರ್ಪುನ ಸಾಫ್ಟ್ವೇರ್ ನಮ್ಮ ಕೂಟ ಬಿಡುಗಡೆ ಮಲ್ತದಂಡು. ತುಳು ಭಾಷೆ ತೆರೆಂದಿನಕ್ಲೆ ತುಳು ಭಾಷೆ ಕಲ್ಪವನ ಸಲುವ ತುಳು ಬರುವು ಸರವು ಪನ್ಪುನ ಆ್ಯಪನ್ನು ಕೂಡ ನಮ್ಮ ಸಂಘಟನೆ ಬಿಡುಗಡೆ ಮಲ್ತದುಂಡು. ಅಂಚೆನೆ ಇಂಚಿನ ದಿನೊಟ್ಟು ಟೆಲಿ ಬರವು ಪನ್ಪಿನ ಆ್ಯಪನ್ನು ಬಿಡುಗಡೆ ಮಲ್ತಿನ ನಮ್ಮ ಸಂಘಟನೆ ತುಳುಲಿಪಿ PNG ದೆಪ್ಪುನಕ್ಲೆಗೆ ಭಾರಿ ಸುಲಭದ ಕೆಲಸ ಮಲ್ತದ ಕೊರ್ತುಂಡು. ಈತೆ ಅತ್ತಂದೆ ತುಳು ಪಾತೆರ್ಗ ಬಲೆ ಪನ್ಪುನ ತುಳು ಭಾಷೆದ ಕಲ್ಪವನ ಕೆಲಸವನ್ನ ಎಂಕಲ್ ಶುರು ಮಲ್ತದ. ಅಂಚೆನೆ ತುಳು ಬರೋದ ಐಸಿರ ಪನ್ಪುನ ಮಸ್ತಿರೆಲ್ಲ ಬಿಡುಗಡೆ ಮಲ್ತದ. ಮೋಕೆದ ತುಳು ಬಾಂಧವರೇ, ತುಳುನಾಡ ಆಚಾರ ವಿಚಾರ ಸಂಸ್ಕೃತಿ ಒರಿಯೋಡು ಪನ್ಪಿನ ದುಂಬುದ ಕಟ್ಟುಪಾಡಲಿನ ಒರಿಯೋಡು ಆಧುನಿಕ ಯುಗತೊಟ್ಟು ಒರ್ಗುನಂಚ ತುಳು ಭಾಷೆಯನ್ನು ಬಳಿಪಾವಡು ಈ ದಿಟ್ಟಿನ ನಮ್ಮ ಮಾತ ಜಾಗೃತಿ ಆವಡು ತುಳು ಭಾಷೆಗೆ ಸಂವಿಧಾನಡು ಮಾನ್ಯತೆ ತಿಕ್ಕುನ ಮುಟ್ಟ ಜೈ ತುಳುನಾಡು ಸಂಘಟನೆದ ಪೊರ್ಮಟ ನಿತ್ಯ ನಿರಂತರವಾದ ಉಪ್ಪುಂಡು ಬನಂದು ಎನ್ನ ಪಸ್ತ್ರವನದ ನುಡಿಗೆ ಚಿಕ್ಕದೀಪೆ ಸೊಲ್ಮೇಲು ಪ್ರಾಸ್ತಾವಿಕವಾದ ಪೊರ್ಲ ಪರಬು ಕೊರ್ನ್ಯ ಅಕ್ಷಯ್ಗೆ ಸೊಲ್ಮೇಲೆ ಜೈ ತುಳುನಾಡು ಪಂಡ ಒಂಜಿ ನಮ್ಮ ತುಳುನಾಡದ ಜವನೇರ್ನ ಒಂಜಿ ಬಾರಿ ಉಮೇದದ ಸಂಘಟನೆ ಅನೇಕ ಕ್ರಾಂತಿನ ಮಲ್ತೊಂದುಲ್ಲೇರು. ತುಳು ಲಿಪಿ ಅಭಿಯಾನದ ಮೂಲಕ ಪ್ರತಿ ಗ್ರಾಮಲೆಗಲ ಮೂಲ ಪುದರ್ನ ಒರಿಪಿನಂಚಿನ ಕೆಲಸನ್ನ ಮಲ್ತೊಂದುಲ್ಲೇರು. ಬೊಕ ಅನೇಕ ತುಳು ಲಿಪಿ ಶಿಕ್ಷಕರನ್ನ ಮೊಗಲು ತಯಾರು ಮಲ್ದೇರು ಪಂಡ್ರೆ ಬಾರಿ ಪೆರ್ಮೆ ಹಾಕೊಂಡು ಹೂವೆ ಪುದರ್ ಸ್ವಾರ್ಥ ದಾಂತೆ ನಿಸ್ವಾರ್ಥವಾದ ಸೇವೆ ಮಲ್ತೊಂದು ಪುನಃ ಜೈ ತುಳುನಾಡದ ಜವನರಿಗೆ ಜೋರ್ದ ಒಂಜಿ ಕೈತಾಟಿ ಬರಡು ಪಂಡದು ಭಿನ್ನಾಯ ಮಲ್ತೊಂದುಲ್ಲೆ ಬಂದುಲೆ. ಅಂಚನೆ ಜೈ ತುಳುನಾಡದ ಕೇಂದ್ರ ಸಮಿತಿದ ಗುರುಕಾರೆ ಉದಯ ಭೂಂಜ ಮೇರಣ್ಣ ಈ ಸಂದರ್ಭದ ಮೋಕೆಡು ಎದುಕೊನೊಂದುಲ್ಲ. ಕುಡ್ಲಾ ಟೈಮ್ಸ್ ಬಾರಿ ಪೊರ್ಲುದ ಒಂಜಿ ತುಳು ಪತ್ರಿಕೆ. ಈ ಪತ್ರಿಕೆಡ್ಲ ಬೆಂದೊಂದು ನಮ್ಮ ಲೋಕರ್ಮೆ ತುಳುವೇರ್ನ ಮುಖವಾಣಿಯಾದ ಈ ಟೈಮ್ಸ್ ಆಫ್ ಕುಡ್ಲಾ ಕೆಲಸ ಮಲ್ತೊಂದುಂಡು ಪಂಡ್ರೆ ಬಾರಿ ಪೆರ್ಮೆ ಹಾಕೊಂಡು ಬಂದಲೆ. ಕುಡ್ಲಾ ಟೈಮ್ಸ್ ಪತ್ರಿಕೆಗಳ ಒಂಜಿ ಜೋರ್ದ ಕೈತಾಟಿ ಬರಡು.
ಈ ಲೇಸಿಗೆ ಮಾತ ಗಣ್ಯರ್ಲ ಶುಭ ಹಾರೈಕೆ ಮಲ್ದಿರಿ. ರಮಾಕಾಂತ್ ಶೆಟ್ರು ಆರು ಯಾನು ಪಾತೆರುಜಿ ಪಣದ ಶುಭ ಹಾರೈಕೆ ಮಲ್ದಿರಿ. ಅಂಚನೆ ಭವನಿ ಶಂಕರ್ ಶೆಟ್ರು ಗಣೇಶ್ ರಾವ್ ಮಾತೆರ್ಲ ಶುಭ ಹಾರೈಕೆ ಮಲ್ದಿರಿ. ಈತೆ ಒಂಜಿ ಮಹಿಳಾ ಪ್ರತಿನಿಧಿಯಾದ ಸಿನಿಮಾ ರಂಗದ ಕಲಾವಿದೆ ವಿರಾಣಿಕ ಶೆಟ್ಟಿ ಆರ್ರಡ್ ಪಾತ್ರೆ ಉಟ್ಕೊಂಡದು ವಿನಯ ಮಲ್ತೊಂದುಲ್ಲೆ. ಜೈ ತುಳುನಾಡು ಕೇಂದ್ರ ಸಮಿತಿ ಯಜ್ಞದ ಗುರುಕರೆ ಉದಯ ಪೂಂಜೆ. ಇತ್ತೆ ವಿರಾಣಿಕ ಶೆಟ್ಟಿ ಮೆರೆಡ್ದ ರೆಡ್ ಪಾತ್ರ. ಮುಲ್ಪಾವತ್ತಿನ ಮಾತಾ ಗಣ್ಯರೆಗ್ಲ ಸೊಲ್ಮೇಲು ಆ್ಯಕ್ಚುಲಿ ಇಂಕ್ ಜಾಸ್ತಿ ತುಳು ಅಂಚ ಬರ್ಪುಜಿ ಎನ್ನ ತೋಡ ಬಟ್ಲರುಂಡು ತೋ ಅಡ್ಜಸ್ಟ್ ಮಲ್ಪಲೆ ದಾಯಪಂಡ ಯಾನ್ ಪುಟ್ಟಿದಿನಿ ಸಕಲೇಶ್ಪುರಡ್ ಎಂಕ್ ತುಳು ಕಲ್ಪರೆ ಶುರು ಮಲ್ತೀನಿ ಯಾನೊಂಜಿ 3-4 ವರ್ಷಡ್ ಮ್ಯಾಂಗ್ಳೂರ್ಡ್ ಏಪ ಎನ್ನ ಸ್ಟಡಿ ಸ್ಟಾರ್ಟ್ ಮಲ್ತೆ ಅಪ್ಪಾಗ ಎನ್ನ ತುಳು ಜರ್ನಿ ಸ್ಟಾರ್ಟ್ ಆಯೇನಿ. ಫಸ್ಟಿಗೆ ಜೈ ತುಳುನಾಡು ಸಂಘಟನೆಗಳು ಎನ್ನ ಹೋಟೆಲ್ಗೆ ಬರ್ತದೆ ಪಾತರ್ನಾಗ ತುಳು ಭಾಷೆಗೂ ಏತ್ ಬಂಗ ಒಂದುಂಡು ಇತ್ತಿನ ಜನರೇಷನ್ ನಕ್ಲು ಏತ್ ಐಕ್ ಇಂಪಾರ್ಟೆನ್ಸ್ ಕೊರೊಂದಿಜ್ಜಿ ತುಳುನಾಡದ ಸಂಸ್ಕೃತಿಗೆ ಏತ್ ಇಂಪಾರ್ಟೆನ್ಸ್ ಕೊರೊಂದಿಜ್ಜಿ ಎಂಕ್ಲೆನ ಭಾಷೆನು ಒರಿಪರೆ ಎಂಕ್ಲೆ ಏತ್ ಬಂಗ ಬರೊಂದುಲ್ಲ ಪೂರ ಪಂಡೆರು ಎಂಕ್ಲೆನ ದಾದ ಗೊತ್ತುಂಡ ಎಂಕ್ಲು ಇತ್ತಿನ ಜನರೇಷನ್ ಮೊಬೈಲ್ ಟಿವಿ ಅವು ಬತ್ತದ ಬೊಕ್ಕ ಲ್ಯಾಂಗ್ವೇಜಿಗೆ ಕೊರ್ಪುನ ಇಂಪಾರ್ಟೆನ್ಸ್ ಆ್ಯಕ್ಚುಲಿ ಕಮ್ಮಿ ಆತಂಡು ಎಂಕ್ಲೇನ ಇಲ್ಲಡ್ಲ ಆತೆ ಫಸ್ಟಿಗೆ ಎಂಕೆ ಎಲ್ಲ ಪಂತಿಜೆರು ತುಳು ಕಲ್ಪು ಪಂಡದು ಎಲ್ಲ ಪಂತಿಜೆರು ಎಂಕ್ ತುಳು ಬರೊಂದಿತ್ತಿಜಿ ಪಂಡದು ಪಪ್ಪ ಮಮ್ಮಿ ಕನ್ನಡ ಪಾತ್ರೊಂದಿತ್ತೇರು ಸ್ಕೂಲು ಡಾಂಡ ಇಂಗ್ಲೀಷ್ ಹಿಂದಿ ಪಾತ್ರೊಂದಿತ್ತೇರು ಕನ್ನಡ ಪಾತ್ರೊಂದಿತ್ತೇರು ಬಟ್ ಎಂಕ್ ಏಪಲ ಟೈಮ್ ತಿಕ್ಕಿಜಿ ತುಳು ಕಲ್ಪೋಡು ಪಂಡದು ಬಟ್ ಏಪ ಯಾನ್ ಮ್ಯಾಂಗ್ಳೂರಿಗೆ ಪೋದ್ಬೊಕ್ಕ ಅಲ್ಪದ ಜನಕ್ಲು ದಕ್ಷಿಣ ಕನ್ನಡ ಜನಕ್ಲು ಅವೊಂಜಿ ಭಾಷೆಗೆ ಏತ್ ಇಂಪಾರ್ಟೆನ್ಸ್ ಕೊರ್ಪೆರು ಪಂಡದು ಗೊತ್ತಾನಾಗ ಓಕೆ ಎಂಕ್ಲಾ ತುಳು ಕಲ್ಪೋಡು ಯಾನ್ಲ ಒಂಜಿ ಸಮುದಾಯಡ್ ಯಾನ್ಲ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಇತ್ತಿನ ಪೊಣ್ಣಾದ ಎಂಕ್ಲಾ ಒಂಜಿ ಲ್ಯಾಂಗ್ವೇಜ್ ಕಲ್ಪೋಡು ಪಂಡದು ಎನ್ನ ಅಂಚ ಜರ್ನಿ ಸ್ಟಾರ್ಟ್ ಆಯ್ನಿ. ಮುಲ್ಪ ಬೆಂಗಳೂರುಡು ತುಳುತ ಸ್ಕೂಲುಡು ಓಲ ತುಳುತ ಲ್ಯಾಂಗ್ವೇಜ್ ಇಜ್ಜಿ ಜೈ ತುಳುನಾಡು ಸಂಘಟನೆಗಳು ಪಂಡೆರೆಂಕ್ ತುಳು ಆನ್ಲೈನ್ ಆ್ಯಂಡ್ ಆಫ್ಲೈನ್ ಫ್ರೀ ಆದ ಕಲ್ಪೊಂದುಲ್ಲ ಲೈಕ್ ವಾಟ್ ಇಸ್ ಐ ಆಮ್ ಸಾರಿ ದೇ ಟೀಚಿಂಗ್ ಸೊ ಮಾತಾಡಗ್ಲ ಒಂಜಿ ರಿಕ್ವೆಸ್ಟ್ ಆದ ಪಂಡ ಎಂಕ್ಲ ಅಟ್ಲೀಸ್ಟ್ ಎಂಕ್ಲೆನ ನೆಕ್ಸ್ಟ್ ಜನ್ರೇಷನ್ಗೆ ಒಂಜಿ ತುಳು ಭಾಷೆಗೂ ತುಳು ಸಂಸ್ಕೃತಿಗೂ ತುಳು ನಾಡಿಗೂ ಏತ್ ಇಂಪಾರ್ಟೆನ್ಸ್ ಉಂಡು ಪಂಡದು ಎಂಕ್ಲು ಪಂಡ ಎಂಕ್ಲೆನ ದುಂಬುದ ಜನ್ರೇಷನ್ ಅವೇನೇ ಕಂಟಿನ್ಯೂ ಮಲ್ತೊಂದು ಪೋಪ ಒನ್ಸ್ ಅಗೇನ್ ತುಳುನಾಡ ಆಟಿದ ಈ ಫಂಕ್ಷನ್ಗೆ ನಾ ಲೆತ್ತಿನಕ್ ಧನ್ಯವಾದಗಳು ಮಾತಾಡಗ್ಲ. ಐ ಆಮ್ ರಿಯಲಿ ಸಾರಿ ಚೂರು ಬಟ್ಲುಂಡು ಓಪ್ ಮಾತೆಲ್ಲ ಅಂಡರ್ಸ್ಟ್ಯಾಂಡ್ ಮಾಡ್ತೇವೆ. ಥ್ಯಾಂಕ್ ಯು ಸೋ ಮಚ್. ತುಳು ಬರ್ಪುಜಿ ಪಣೊಂದು ಬಾರಿ ಪೊರ್ಲದ ತುರುಟು ಬಾರಿ ಸ್ಫೂರ್ತಿದಾಯಕ ಪಾತ್ರನ್ನು ಪಂಡಿರು ವಿರಾಣಿಕ ಶೆಟ್ಟಿ ಅರಿಗೆ ಜೋರ್ದ ಕೈತಾಟಿದ ಸೋಲ್ಮೇಲೆ. ಈ ಲೇಸದ ವಿಶೇಷ ಮಾನಾದಿಗದ ಕಾರ್ಯಕ್ರಮ ಇತ್ತೆ. ದೇಶ ತೋಯಿನ ವೀರ ಯೋಧಿ ಇಂಡೋ ಪಾಕ್ ವಾರ್ಡ್ಲ ಪಾರ್ಟಿಸಿಪೇಟ್ ಮಲ್ತದು ದೇಶಕ್ಕೂ ಗೆಲ್ಮೆ ಕಂತು ಕೊರ್ನೆಂಚಿನ ಒರಿ ವೀರ ಯೋಧಗೆ ಮಾನಾದಿಗೆ ಮಲ್ಪನಂಚಿನ ಶುಭಗಳಿಗೆ ಮಾತಾ ಸದಸ್ಯರ್ಲ ನಮ್ಮ ದೇಶದ ಪೆರ್ಮೆನ್ ಕೊನತದು ಮಾನಾದಿಗಿದ ಮನೆಟ್ ಕುಲ್ಲ ಉಡುಪಂದು ಕೇನೊಂದುಲ್ಲ ಮಾನ್ಯರೇ ಪುತ್ತೂರು ಪನ್ಪುನ ಪೆರ್ಮೆದ ಮಣ್ಣದ ದಿವಂಗತ ಅಗರಿ ಲಕ್ಕಪ್ಪ ಭಂಡಾರಿ ಬೊಕ್ಕ ದಿವಂಗತ ಎಲ್ ಲೀಲಾವತಿ ದಂಪತಿಲಿನ ಸಂಸಾರದ ತುಡರಾದ 1947 ನವೆಂಬರ್ ತಿಂಗಳು 15ನೇ ತಾರೀಕು ದಾನಿ ಜನ್ಮ ಪಡೆಯರು. ಪುತ್ತೂರು ವಿವೇಕಾನಂದ ಕಾಲೇಜ್ ಡಿಗ್ರಿ ವಿದ್ಯಾಭ್ಯಾಸನೋ ಮುಗಿತೊಂಡರು. ಎಡ್ಡೆ ಜ್ಞಾನ ಸಂಪೊಲಿಗೆದರಾದ ಕಮ್ಯುನಿಕೇಷನ್ ಇಂಜಿನಿಯರಿಂಗ್ ಪದವಿನ ಕಾಲೇಜ್ ಆಫ್ ಮಿಲಿಟರಿ ಇಂಜಿನಿಯರಿಂಗ್ ಕಾಲೇಜ್ ಪುಣೆ ಬೊಕ್ಕ ಕಮ್ಯುನಿಕೇಷನ್ ಆಫ್ ಇಂಜಿನಿಯರಿಂಗ್ ಕಾಲೇಜ್
ಕಾಲೇಜ್ ಪುಣೆ ಬೊಕ್ಕ ಕಮ್ಯುನಿಕೇಷನ್ ಆಫ್ ಇಂಜಿನಿಯರಿಂಗ್ ಪದವಿಲೇನು ಮಧ್ಯಪ್ರದೇಶದ ಪಡೆಯೊಂಡರು. ಒಂಜರೆ ವರ್ಷ ಇಂಡಿಯನ್ ಮಿಲಿಟರಿ ಅಕಾಡೆಮಿ ಡೆಹರಡೋನ್ ಮುಲ್ಪ ಪಡೆಯೊಂದು ಸಾರತ್ತ ಒನ್ಮುಣುತ್ತ ಡಿಸೆಂಬರ್ 20 ದಾನಿ ಭಾರತ ಮಿಲಿಟರಿ ಸೇರೊಂಡರು. ಸಾರತ್ತ ಒರ್ಮುಣುತ್ತ 71 ಇಸವಿಡ್ ಭಾರತ ಪಾಕಿಸ್ತಾನ ಯುದ್ಧಡು ಪಾಲು ಪಡೆಯೊಂದಿನ ತುಳು ಒಪ್ಪೆದ ಪೆರ್ಮೆದ ಮಗೆ ಇರೆನು ಈ ಪೊರ್ತು ಮಾನಾದಿಗೆದ ಮನೆಟ ತೂಪುನ ಪೊರ್ಲ ಪೊಲಿಕೆದ ಕ್ಷಣಕ್ಕೂ ಸರ್ವ ತುಳುವ ಬಂಧುಳು ಇನಿ ಸಾಕ್ಷಿಯಾದುಂತುದುಲ್ಲೆರು. ಜಗತ್ತುದ ಭೂಪಟುಡು ಬಾಂಗ್ಲಾದೇಶನು ಉಂಟು ಮಲ್ತಿನ ಭಾರತ ಸರ್ಕಾರದ ತಂಕೊದ ಸಂದರ್ಭಡು ಇರೆನಂಚಿನ ಬೀರೆ ಸೈನಿಕನ ಶ್ರಮ ಬುದ್ಧಿವಂತಿಕೆಲ ಉಂಡು. ಕಡೀರ ಬ್ಲಾಕ್ ಕ್ಯಾಟ್ ಕಮಾಂಡೋ ಪಡೆಟು ಸೇವೆ ಸಲ್ಲೈನ ಈರ್ ನ್ಯಾಷನಲ್ ಸೆಕ್ಯೂರಿಟಿ ಗಾರ್ಡ್ ಇನ್ಸ್ಪೆಕ್ಟರ್ ಆದ್ಲ ಸೇವೆ ಮಲ್ದರು. ಇರೆನ ಸರವು ಬರುವುದ ಜ್ಞಾನ ಭಾರತೀಯ ಸೈನ್ಯಡು ಮಲ್ತಿನ ಪ್ರಾಮಾಣಿಕದ ಸೇವೆನ ತೂಯಿನ ಮಿತ್ತ ಅಧಿಕಾರ ವರ್ಗ IPS ಸರ್ವಿಸ್ ಆಫೀಸರ್ಸ್ ಇಂಚಿನ ಬೇತೆ ಬೇತೆ ಅಧಿಕಾರಿಲೇನು ತರಬೇತಿ ಕಚ್ಚೊಟ್ಟೆಡದು ತರಬೇತಿಲಿಂದ ಆಯ್ಕೆ ಮಲ್ತುದು ಇರೆನ ಸೇವೆನು ಪಡೆಯೊಂಡರು. ಕೆಲವಾತು ವರ್ಷ ಗುಜರಾತ್ ಬೊಕ್ಕ ರಾಜಸ್ಥಾನದ ಮಿಲಿಟರಿ ಕಮ್ಯುನಿಕೇಷನ್ ವಿಭಾಗಡು ಮಿತ್ತ ವರ್ಗದ ಅಧಿಕಾರಿಯಾದ ಸೇವೆ ಸಂದಾದರು. ಮಾನ್ಯರೇ, ಈರು ರಾಜಸ್ಥಾನ, ಗುಜರಾತ್, ಪಂಜಾಬ್, ಜಮ್ಮು ಕಾಶ್ಮೀರ್, ಪಶ್ಚಿಮ ಬಂಗಾಳ, ಉತ್ತರ ಪ್ರದೇಶ, ಗೋವಾ ಯಾಜ್ಯಲೆಡು ಭಾರತೀಯ ಸೈನ್ಯೋಗಾದ ಸೇವೆ ಮಲ್ತದು. ಡೈರೆಕ್ಟರ್ ಆಫ್ ಉತ್ತರ ಪ್ರದೇಶ್ ರಾಜ್ಯದ ಸೇವೆಲಿನ ಅಜಪುನ ವಿಭಾಗಡು ಕೆಲಸ ಮಲ್ತದು ಭಾರಿ ಪುಗರ್ತೆ ಪಡೆಯೊಂಡರು. ಸುಮಾರು 31 ವರ್ಷದ ಮಿಲಿಟರಿ ಸೇವೆನು ಸಂದಾದ ಕಡೆ ಕಾನಗ ಮಿಲಿಟರಿ ಕಮಾಂಡೆಂಟ್ ಆಫ್ ಟ್ರೈನಿಂಗ್ ಸೆಂಟರ್ ಗೋವಾ ಮುಲ್ಪ ಈರಿನ ಜಬದಾರಿನ ಸಂದಾವತ ಮಂತೊಂದಿತ್ತರು. ಪ್ರಸ್ತುತ ಬುಡತಿ ಬೊಕ್ಕ ಜೋಕುಲ್ನೊಟ್ಟುಗು ಸುಖ ಸಂಸಾರಗೂ ಸಾಗ ಒಂದು ನಿವೃತ್ತಿ ಬದುಕುನು ದೇಶದ ಸೇವೆ ಮಲ್ತಿನ ಸಾರ್ಥಕತೆಡು ಕಲೆಯೊಂದುಲ್ಲರು. ಮಾನ್ಯರೇ, ಭೂಮಿ ಅಪ್ಪೆನ ಸೇವೆ ಮಲ್ಪುನ ಯೋಗ ಭಾಗ್ಯ ಮಾತೆರೆಗ್ಲ ಒದಗುನತ್ತು ಈರೆಗ್ ಒದಗದು ಬತ್ತದುಂಡು. ಈರೆನು ಈ ಪೊರ್ತು ಮಾನಾದಿಗೆದ ಗತ್ತುಗೆಡು ತೂಪುನ ಪೊರ್ತು ಎಂಕಲೆಗೂ ಒದಗಿದು ಬರಿದನು. ಈ ಭಾಗ್ಯ ಪನೊಂದು ಈರೆನ ನನ್ನ ಕಳೆಪುನ ಜೀವನ ನಿಲಿಕೆ ತೆಲಿಕೆ ನಲಿಕೆನೇ ದಿಂಚಡು ತುಳುನಾಡ ದೈವ ದೇವೇರು ಆಯುಷ್ಯ ಆರೋಗ್ಯ ಭಾಗ್ಯ ಕೊಡ್ದು ಕಾಪಾಡು ಪನ್ಪುನ ಎಟ್ಟೆ ನುಡಿ ಬಾಯಿದ ಪಾತೆರದೊಟ್ಟುಗೂ ಈರು ಮಲ್ದಿನ ದೇಶದ ಸೇವೆಗಾದ ಈ ಪೊರ್ತು ತುಳುನಾಡ ಆಟಿ ಲೇಸ್ತ ಮಿತರ್ ಮಿಡ್ ಜೈ ತುಳುನಾಡ್ ರಿಜಿಸ್ಟರ್ ಸಂಘಟನೆ ಬೆಂಗಳೂರು ಏಕೆ ಅಂಚ 10 ಸಮಸ್ತೆರು ಸೇರ್ದು ಮಾನಾದಿಗೆದ ತಮ್ಮನನು ಸಂಧ ಒಂದುಲ್ಲ ಸೊಲ್ಮೇಲು ಮಾನ್ಯರೇ. ಗುರ್ಕಾರ್ಲು ಧನಂಜಯ್ ಆಚಾರ್ಯ ಬೊಕ್ಕ ಸರ್ವ ಪುದುಕೇರು ಜೈ ತುಳುನಾಡ್ ರಿಜಿಸ್ಟ್ರಾರ್ ಬೆಂಗಳೂರು ಎಗ್ಗೆ ಸೊಲ್ಮೇಲು ಲೇಸನ ದುಂಬರಿತೊಂದು ಮಾನದಿಗೆ ಪಡೆಯಿನ ವೀರ ಯೋಧೆ ಕರ್ನಲ್ AJ ಬಂಡರ್ರಿಗೆ ಸೊಲ್ಮೇಲೆ ಅಂಚನೆ ಮಾನಾದಿಗೆ ಮಲ್ತಿನ ವೇದಿಕೆ ಪುನ ಮಾತಾ ಗಣ್ಯರಿಗಳ ಸೊಲ್ಮೇನು ಸಂದ ಒಂದು ಇತ್ತೆ ಈ ಸಭಾ ಕಾರ್ಯಕ್ರಮದ ಅಕೇರಿದ ಗಟ್ಟೋಗು ಬೈದ ಜೈ ತುಳುನಾಡದ ಬಂದುಲೆ ನಮ್ಮ ತುಳುನಾಡಿಡು ಈ ಮರಿಯಲದ ಪೊರ್ತುಡು ಆಟಿದ ಪೊರ್ತುಡು ಸಂಕಷ್ಟದ ಪೊರ್ತುಡು ಮಾರಿ ಗಿಡ ಪರೆ ಆಟಿ ಕಲೆಂಜ ಇಲ್ಲಿಗೆ ಬರ್ಪಿನಂಚಿನ ಒಂಜಿ ರಿವಾಜಿ ಉಂಡು. ಇಂಚ ಬತ್ತಿನ ಆಟಿ ಕಲೆಂಜಗ್ ದಾನನು ಕೊರಪಿನ ಮೂಲಕ ಗೌರವ ಕೊರಪಿನ ಅಂಚಿನ ಒಂಜಿ ಸವಿ ನೆಂಪುದ ಕಾರ್ಯಕ್ರಮ ಇತ್ತೆ. ಜೈ ತುಳುನಾಡದ ಜವನೇರು ಆಟಿ ಕಲೆಂಜಗ್ ದಾನನು ಕೊರಪಿನ ಮುಖಾಂತರ ಈ ಗತಕಾಲದ ವೈಭವನು ಕುಡನ್ ಸರ್ತಿ ನೆನಪು ಮಲ್ತು ಕೊರೊಂದುಲ್ಲೇರು. ಕರಿಪೆರೆ ಬುಲೆ ಸೆಲೆ ಎರ್ಕಾಯರೆ ಕಂಜಿ ಕೈ ಕಂಜಿಲೆಗ್ ಬರ್ಪಿನ ಮಾರಿ ಕುತ್ತ ಗಿಡಪೆರೆ ಆಟಿ ಕಲೆಂಜೆ ಮೋನೆಗೊಂಜಿ ಕೆಂಪುದ ಅರ್ಧಲ ಪಾಡ್ದು ದಾರಿ ಮರತ್ತ ಪನ್ನೆತೆತ್ರ ಕೈಟ್ ಪತ್ತೊಂದು ಪುಗೆಲ್ಡು ಒಂಜಿ ಜೋಲಿಗೆ ಪಾಡೊಂದು ತೆಂಬರದ ಸ್ವರಟ್ ಪಜ್ಜದಿ ಒಂದು ಊರುದ ಮಾರಿಕೊನೊಂದು na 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 na
ಸೋಲ್ಮೇಲೆ ಈ ವರ್ಷಲ ನಮ್ಮ ಅನೇಕ ಪ್ರಾಕೃತಿಕ ವಿಕೋಪಲೇನು ನಮ್ಮ ರಾಜ್ಯಡು ದೇಶ ವಿದೇಶಲೆಡು ತೂತ ಅಂಚನೆ ದೇಶ ವಿದೇಶಲೆಡು ಬತ್ತಿನ ಮಾತ ಈ ಅನಿಷ್ಟ ಸಂಗತಿಲು ತೊಲಗಡು ಇಡೀ ಜಗತ್ತಿಗೆ ನಮ್ಮ ದೇಶಗೂ ನಮ್ಮ ರಾಜ್ಯಗೂ ಸುಭಿಕ್ಷ ಆವಡು ಪಣದು ಪ್ರಾರ್ಥನೆ ಮಲ್ತೊಂದು ಇತ್ತೆ ನಮ್ಮ ಈ ಲೇಸದ ಸಭಾ ಕಾರ್ಯಕ್ರಮತ್ತ ಅಂತಿಮ ಘಟ್ಟಗೂ ಬೈದ ಈ ಒಂಜಿ ಪೊರ್ಲುದ ಲೇಸ್ ತುಳುನಾಡ ಆಟಿ ಮುಂದೇನೆ ಬಾರಿ ಪೊರ್ಲುಡು ಮುಡಿತಿನ ಜೈ ತುಳುನಾಡು ಸಂಘಟನೆದ ಗುರುಕಾರೆ ಧನಂಜಯ್ ಮೆರೆನು ರಡ್ಡು ಮದಿಪುಗು ಬೋಡಾದು ಎದುಕೊನೊಂದುಲ್ಲೆ ಮಿತ್ತರ್ ಮೆಡು ಓಲಗಾಯಿತಿನ ಮತ್ತು ಬಿನ್ನೇರ್ನ ಉಂಡಾದಿಗೆನ್ನು ಉಡಲ ನೆನಪೊಂದು ಅಂಚನೆ ಜೈ ತುಳುನಾಡು ಸಂಘಟನೆ ಅಟ್ಟನೆ ಮಲ್ದಿನ ಅಂಚಿನ ತುಳುನಾಡ ಆಟಿ ಲೇಸ್ಡ್ ಪಾಲ್ಪಡೆನ ಮಾತ ತುಳುವೆರೆಗ್ಲ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೇಲ್ ಸಂದ ಒಂದುಲ್ಲೆ ಓಕೆ ನಿಕ್ಲಿಗೆ ತೆರಿಗಿನಂಚನೆ ತುಳು ಭಾಷೆ ಲಿಪಿ ಸಂಸ್ಕೃತಿ ಸಾಹಿತ್ಯ ಡಿಜಿಟಲೀಕರಣಗಳು ಬೇತೆ ಬೇತೆ ಕೆಲಸ ಮಲ್ತೊಂದುಂಡು ಈ ಆಟಿದ ಲೇಸದ ನೆಪೊಟ್ಟು ಇನಿ ರಾಜಬೂಡದ ಮಾತೆರ್ಲ ಸೇರೆರುಂಡು ಒಂದು ಖಾಲಿ ಆಟಿದ ಲೇಸಂದತ್ತು ನಮ್ಮ ತುಳುನಾಡದ ತುಳು ಸಂಸ್ಕೃತಿದ ತುಳು ಭಾಷೆದ ಜಾಗೃತಿನ ಬಕ ಮೂಡವನಚ್ಚಿನ ಒಂಜಿ ಕೆಲಸ ಮಲ್ತೊಂದುಂಡು ಮಿತ್ತ ಬಿನ್ನೆರಡಲ್ಲ ಬೊಕ ಮೂಲ ಸೇರಿನ ಮಾತೆರ ತುಳುವೆರಡಲ್ಲ ಭಿನ್ನಪ್ ಮಲ್ತೊಂದುಲ್ಲೆ ಇನಿ ತೆಲಿಕೆ ನಲ್ಕೆ ದೊಟ್ಟುಗು ಗೊಬ್ಬಲು ಬುರಂಡು ಗೊಬ್ಬಲು ಆಯ್ಬಕ್ಕ ಮುಗಿತಲ್ದ ಲೇಸ್ ಉಂಡು ಮುಗಿತಲ್ ಲೇಸ್ ಆಯ್ಬಕ್ಕ ಬೈಯಡು ಚಾ ತಿಂಡಿದ ವ್ಯವಸ್ಥೆ ಎಲ್ಲ ಮಲ್ತುಂಡು ಬೊಕ್ಕ ಉಣಸದ ವ್ಯವಸ್ಥೆ ಎಲ್ಲ ಮಲ್ತುಂಡು ನಿಕುಲು ಬಯ್ಯ ಮುಟ್ಟಲ ಉಂತುದು ಈ ಲೇಸನ್ನು ಪೊರ್ಲು ಮಲ್ತು ಕೊರಡೊಂದು ಮಾತಾಡಲ್ಲ ಭಿನ್ನಪ್ ಮಲ್ತೊಂದುಲ್ಲೆ ಜೈ ತುಳುನಾಡ್ದ ಗುರ್ಕಾರ್ಲೆಗ್ ಸೊಲ್ಮೇಲೆ ಇತ್ತೆ ಸೊಲ್ಮೆ ಸಂದಾಯಗಾದು ಜೈ ತುಳುನಾಡಿದ ಪದಂತಿರೇನು ಯಾನು ಮಿತ್ತ ಚಾವಡಿಯಲ್ಲಿ ಎತ್ತೊಂದುಲ್ಲೆ ಅಂಚನೆ ಮಾತ ಪದುಕೆರ್ನಗುಲು ಜೈ ತುಳುನಾಡಿದ ಮಾತ ಪದುಕೆರ್ನಗುಲು ಮಿತ್ತ ಚಾವಡಿ ಬತ್ತಿದು ಒಂಜಿ ಗುಂಪು ಪಟೋಕ್ ಸಹಕಾರ ಕೊರಡು ಪಂಡದು ಕೇನೊಂದುಲ್ಲ ಜೈ ತುಳುನಾಡಿದ ಮಾತ ಸದಸ್ಯರ್ಲ ಬರೋಡು ಅಂಚನೆ ಮಾತ ಗಣ್ಯರಿಗೆ ಭಿನ್ಯರಿಗೆ ಸೊಲ್ಮೆ ಸಂದಾಯ್ತ ಮಲ್ಪೊಟ್ಟು ಪಣ್ಣದು ಭಿನ್ನಾಯ ಮಲ್ತೊಂದುಲ್ಲೆ ಜೈ ತುಳುನಾಡು ರಿಜಿಸ್ಟರ್ ಸಂಘಟನೆ ಕರಿನ 10
ವರ್ಷದಿಂಚ ತುಳು ಅಪ್ಪಿನ ಸೇವೆನ ಬೇತಿರಿತಿಡೆ ಮಲ್ತೊಂದು ಬರೊಂದುಂಡು 2014 ಉಂಡಾಯಿನ ಬೆಚ್ಚನೆ ತಿರ್ದ ಲಟ್ಟ ಜವನೆರಿನ ಕೂಟ ತುಳುನಾಡೋರ್ಮೆ ಇನಿಕಾನಗ ಪುದರಾತುಂಡು ಯುವ ಸಮುದಾಯನು ತುಳು ತಂಚಿ ಜಾಗೃತಿ ಮಲ್ಪುನ ಸಲುವಾದ ಸಾಮಾಜಿಕ ಜಾಲತಾಣಡು ಬಾರಿ ಮಲ್ಲೆಡು ತುಳುತ ವಿಚಾರೊಲಿನ ಪ್ರಚಾರ ಮಲ್ತೊಂದೆ ಬರೊಂದುಂಡು ಇಂಚಿತ್ತಿ ಪೆರ್ಮೆದ ಸಂಘಟನೆದ ಮಾತಾ ಸಂಘಟನೆದ ಸದಸ್ಯರು ರೀತಿನ ಮಾನದಿಗದ ಬಿನ್ನೇರ್ ಮೇರೆಗೆ ನಮ್ಮ ರಮಾಕಾಂತ್ ಶೆಟ್ರಿಗೆ ಅಂಚನೆ ಕುಡೋರಿ ಬಿನ್ನೇರಾಯನ ಭುವನನ್ನಾಗ ಅಕ್ಷಯ್ ಮೇರು ನೆನಪುದ ಕಾಣಿಕೊರ್ದು ಸ್ವಲ್ಪ ಸಂದರ್ಭ ಪಡೋದು ಕೇಳೋದಿಲ್ಲ ಕೊರ್ಲಿ ಕೊರ್ಲಿ ನಮ್ಮ ಕುಡೋರಿ ತುಳುನಾಡ ಉದ್ಯಮಿ ಗಣೇಶ್ ರಾವ್ ಮೇರೆಗೆ ಯತಿಶೇರ್ ನೆಂಪುದ ಗಾನಿಗೆ ಹೊರತು ಸ್ವಲ್ಪ ಸಂದರ್ಭ ಬಂದು ವಿನಪ್ಪ ಅಂತಂದಲ್ಲ ಅಂಜನೆ ವೀರೇಂದ್ರನಾಗ ಕೇಂದ್ರ ಸಮಿತಿದ ಕಿರಣನ್ನೇ ನೆಂಪುದ ಗಾನಿಗೆ ಹೊರತು ಸ್ವಲ್ಪ ಸಂದರ್ಭ ನೋಡೋದು ಏನಂದಿಲ್ಲ ತುಳು ಮೂವಿ ಹಿಡಿತದು ಅಂಚನೆ ನಮ್ಮೊಟ್ಟು ಪಾಲ್ಪಡಿನ ಬಿನೇರಾಯನ ಅಂಚಿನ ನಿಹಾರಿಕಾ ಶೆಟ್ಟಿಗೆ ಪ್ರಗತಿ ಮೇರು ನೆಂಪುದ ಕಾಣಿ ಕೊರದು ಸ್ವಲ್ಪ ಸಂದಾಯತೆ ಮಾಡ್ಕೊಡೋದಕ್ಕೆ ಏನಂದಿಲ್ಲ ಕುಡೋರಿ ನಮ್ಮ ಹಿರಿಯರು ಲಕ್ಷ್ಮಣನಾಗ ಕೃಷ್ಣರಾಜ್ ಮೇರು ನೆನಪುದ ಚಂದಿರ ಸಾಸಿರ ನಾಮನೋ ಬಾಸುರ ವದನನೋ ಸಾಸಿರ ನಾಮನು ಬಾಸುರ ವದನನು ಈಶ ವಂದಿತನೋ ಶೇಷ ವಿಠಲನೋ ಈಶ ವಂದಿತನು ಶೇಷ ವಿಠಲನು ಶ್ಯಾಮನು ಬಂದಾನೇನೆ ಸುಂದರ ರಾಮಚಂದಿರ ಶ್ರೀರಾಮಚಂದಿರ ಬಂದಾನೇನೆ ಸುಂದರ ರಾಮಚಂದಿರ ಶ್ರೀರಾಮಚಂದಿರ जय जय हनुमान की जय हनुमान की जय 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 हनुमान की जय जय ಬೇರಿಯ ನಾದವು ಕೇಳುತ್ತಿದೆ ಜಯ ಬೇರಿಯ ನಾದವು ಕೇಳುತ್ತಿದೆ ಜಯ ಬೇರಿಯ ನಾದವು ಕೇಳುತ್ತಿದೆ ಜಯ ಬೇರಿಯ ನಾದವು ಕೇಳುತ್ತಿದೆ ಹನುಮಾನ್ ಕಿ ಜೈ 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 ಹನುಮಾನ್ ಕಿ ಜೈ ಹನುಮಾನ್ ಕಿ ಜೈ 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 ಹನುಮಾನ್ ಕಿ ಜೈ
ಚಂದಿರ ಶ್ರೀರಾಮ ಚಂದಿರ ಬಂದನೇನೆ ಸುಂದರ ರಾಮಚಂದಿರ ಶ್ರೀರಾಮ ಚಂದಿರ ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ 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 अयोध्या श्री रामचंद्र महाराज की पावन पुत्र हनुमान की ಎತ್ತು ಪೊರ್ಲು ತೋಜುವರಮ್ಮ ತೂಪಿನನ್ನ ಪುಣ್ಯ ಎತ್ತು ಪೊರ್ಲು ತೋಜುವರಮ್ಮ ತೂಪಿನನ್ನ ಪುಣ್ಯ ಪೆದ್ದೆ ಅಪ್ಪನೆ ಈರ ಪಂಡಿತ್ ಆರಾದು ಪಾತ್ತರ ಆಸೆಯನ್ನ ಏತು ಪೊರ್ಲು ತೋಜುವರಮ್ಮ ತೋಪಿನನ್ನ ಪುಣ್ಯ ಏತು ಪೊರ್ಲು ತೋಜುವರಮ್ಮ ತೋಪಿನನ್ನ ಪುಣ್ಯ ಏತು ಜನ್ಮದ ಎಡ್ಡೆಂತಿ ಫಲನು ಇರೆನು ತೂಪಿನೊಂಜಿ ಏತು ಜನ್ಮದ ಪುಣ್ಯದ ಫಲನು ಇರೆನು ತೂಪಿನೊಂಜಿ ಇರನ ಎದುರುಡು ಇಂಚನೆ ಕೊಲ್ಲೆರೆ ಪಾಲನೆ ಯಾನೊಂಜಿ ಇರನ ಎದುರುಡು ಇಂಚನೆ ಕೊಲ್ಲೆರೆ ಪಾನೆಲೆ ಯಾನೊಂಜಿ ಇರೆನ ಮೋನೆನು ತೂವನ್ನು ಕೊಲ್ಲುನ ಆಸೆಯಂಕು ಒಂಜಿ ಇರೆನ ಮೋನೆನು ತೂವನ್ನು ಕೊಲ್ಲುನ ಆಸೆಯಂಕು ಒಂಜಿ ದೂರ ಮಲ್ಪಡೆ ಯನನು ಈರು ಪಾದದಾಡಿಟೆ ಕೊಲ್ಲುವೆ ಅಮ್ಮ ಏತು ಪೊಲ್ಲು ತೋಜುವರಮ್ಮ ತೋಪಿನನ್ನ ಪುಣ್ಯ ಏತು ಪೊಲ್ಲು ತೋಜುವರಮ್ಮ ತೋಪಿನನ್ನ ಪುಣ್ಯ ಪೆದ್ದೆ ಅಪ್ಪನೆ ಈರ ಪಂಡಿತ್ ಅರಾದು ಪತ್ತರೆ ಆಸೆಯನ್ನ ಏತು ಪೊಲ್ಲು ತೋಜುವರಮ್ಮ ತೋಪಿನನ್ನ ಪುಣ್ಯ ಮನೆ ಪಂದ ಕುಲ್ಲುವೆ ಪಾತೆರು ಜಾನ್ ತೂಪಿನಿ ಮಾತ್ರ ಇರೆನು ಮನೆ ಪಂದ ಕುಲ್ಲುವೆ ಪಾತೆರು ಜಾನ್ ತೂಪಿನಿ ಮಾತ್ರ ಇರೆನು ನೆರಡೆ ಈರ ಎಂಕ್ ಕೋಪ ಮಲ್ಪಡೆ ಪಾಪದಾಯಯಾನ್ ನೆರಡೆ ಈರ ಎಂಕ್ ಕೋಪ ಮಲ್ಪಡೆ ಪಾಪದಾಯಯಾನ್ ದುಂಬು ಪಿರ ಎಂಕ್ ಏರ್ಲ ಇಜ್ಜಿ ಈರೆ ಗತಿಯಮ್ಮ ದುಂಬು ಪಿರ ಎಂಕ್ ಏರ್ಲ ಇಜ್ಜಿ ಈರೆ ಗತಿಯಮ್ಮ ಇರನೊಂಜಿ ಕರುಣೆ ತಿಕ್ಕಂಡ ಯಾವು ಬೇದದಾಲ ಬೊಡ್ಚಿ ಅಮ್ಮ ಏತು ಪೊರ್ಲು ತೋಜುವರಮ್ಮ ತೋಪಿನನ್ನ ಪುಣ್ಯ ಏತು ಪೊರ್ಲು ತೋಜುವರಮ್ಮ ತೋಪಿನನ್ನ ಪುಣ್ಯ ಪೆದ್ದೆ ಅಪ್ಪನೆ ಈರ ಪಂಡಿತ್ ಅರಾದು ಭಕ್ತರ ಆಸೆಯನ್ನ ಏತು ಪೊರ್ಲು ತೋಜುವರಮ್ಮ ತೋಪಿನನ್ನ ಪುಣ್ಯ ಏತು ಪೊರ್ಲು ತೋಜುವರಮ್ಮ ತೋಪಿನನ್ನ ಪುಣ್ಯ ತೋಪಿನನ್ನ ಪುಣ್ಯ ತೋಪಿನನ್ನ ಪುಣ್ಯ
ಕಲಿಯುಗದೊಳು ಹರಿ ಮವನೆನೆದರೆ ಕುಲಕೋಟಿಗಳ ಉದ್ಧರಿಸುವ ಓ ರಂಗ ಕಲಿಯುಗದೊಳು ಹರಿನಾಮವನೆನೆದರೆ ಕಲಿಯುಗದೊಳು ಹರಿನಾಮವನೆನೆದರೆ ಕುಲಕೋಟಿಗಳ ಉದ್ಧರಿಸುವ ಓ ರಂಗ ಕುಲಕೋಟಿಗಳ ಉದ್ಧರಿಸುವ ಓ ರಂಗ ಸುಲಭದ ಬಕುತಿಗೆ ಸುಲಭನೆಂದೆನಿಸುವ ಸುಲಭದ ಬಕುತಿಗೆ ಸುಲಭವೆಂದೆನಿಸುವ ಜನರು ಹನಾಭನ ನೆನೆ ಮನವೇ ಜನರು ಹನಾಭನ ನೆನೆ ಮನವೇ ಕಲಿಯುಗದೊಳು ಹರಿನಾಮವನೆನೆದರೆ ಕಲಿಯುಗದೊಳು ಹರಿನಾಮವನೆನೆದರೆ ಕುಲಕೋಟಿಗಳ ಉದ್ಧರಿಸುವ ಓ ರಂಗ ಕುಲಕೋಟಿಗಳು ಧರಿಸುವ ಓ ರಂಗ ಸ್ನಾನವನರಿಯೇನೋ ಮೌನವನರಿಯೇನೋ ಸ್ನಾನವನರಿಯೇನೋ ಮೌನವನರಿಯೇನೋ ಜ್ಞಾನವನರಿಯೆಂದೆನ ಬೇಡ ಜ್ಞಾನವನರಿಯೇನೆ ದೆನ ಬೇಡ ಜಾನಕಿ ವಲ್ಲಭ ದಶರಥ ನಂದನ ಜಾನಕಿ ವಲ್ಲಭ ದಶರಥ ನಂದನ ಗಾನ ವಿನೋದನ ನೆನೆ ಮನವೇ ಗಾನ ವಿಲೋಲನ ನೆನೆ ಮನವೇ ಕಲಿಯುಗದೊಳು ಹರಿನಾಮವನೆನೆದರೆ ಕಲಿಯುಗದೊಳು ಹರಿನಾಮವನೆನೆದರೆ ಕುಲಕೋಟಿಗಳ ಉದ್ಧರಿಸುವ ಓ ರಂಗ ಕುಲಕೋಟಿಗಳು ಧರಿಸುವ ಓ ರಂಗ ಮೆಚ್ಚಿಸಲರಿಯೇನೋ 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 ತುಚ್ಚನು ನಾನೆಂದೆನ ಬೇಡ ತುಚ್ಚನು ನಾನೇ ದೆನ ಬೇಡ ಅಚ್ಯುತಾನಂತ ಗೋವಿಂದ ಮುಕುಂದನ ಅಚ್ಯುತಾನಂತ ಗೋವಿಂದ ಮುಕುಂದನ ಇಚ್ಛೆಯಿಂದಲಿ ನಿನ್ನಿ ನೆನೆ ಮನವೇ ಇಚ್ಛೆಯಿಂದಲಿ ನೀ ನೆನೆ ಮನವೇ ಕಲಿಯುಗದೊಳು ಹರಿನಾಮವನೆನೆದರೆ ಕಲಿಯುಗದೊಳು ಹರಿನಾಮವನೆನೆದರೆ ಕುಲಕೋಟಿಗಳ ಉದ್ಧರಿಸುವ ಓ ರಂಗ ಕುಲಕೋಟಿಗಳು ಧರಿಸುವ ಓ ರಂಗ ಜಪವಂದರಿಯೇನೋ ತಪವಂದರಿಯೇನೋ ಜಪವಂದರಿಯೇನೋ ತಪವಂದರಿಯೇನೋ ಉಪದೇಶವಿಲ್ಲೆಂದೆನ ಬೇಡ ಉಪದೇಶವಿಲ್ಲೆಂದೆನ ಬೇಡ ಅಪಾರ ಮಹಿಮ ಶ್ರೀ ಪುರಂದರ ವಿಠಲನ ವಿಠಲ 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 ಅಪಾರ ಮಹಿಮ ಶ್ರೀ ಪುರಂದರ ವಿಠಲ
ಮನವೇ ಕಲಿಯುಗದೊಳು ಹರಿನಾಮವನೆನೆದರೆ ಕಲಿಯುಗದೊಳು ಹರಿನಾಮವನೆನೆದರೆ ಕುಲಕೋಟಿಗಳವು ಧರಿಸುವ ರಂಗ ಕುಲಕೋಟಿಗಳು ಧರಿಸುವ ರಂಗ ಕಲಿಯುಗದೊಳು ಹರಿನಾಮ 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 ಹರಿರಾಮ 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 ಹರಿವಿಠಲ್ ಉಡಲುದಲೆಪ್ಪುಗು ಕೃಷ್ಣಯ್ಯಾಯಿ ತಡೆಯಂದೆವೋ ಕೋನು ರಂಗಯ್ಯ ಉಡಲುದಲೆಪ್ಪುಗು ಕೃಷ್ಣಯ್ಯಾಯಿ ತಡೆಯಂದೆವೋ ಕೋನು ರಂಗಯ್ಯ ಉಡಲುದಲೆಪ್ಪುಗು ಕೃಷ್ಣಯ್ಯಾಯಿ ತಡೆಯಂದೆವೋ ಕೋಣು ರಂಗಯ್ಯ ಉಡಲುದಲೆಪ್ಪುಗು ಕೃಷ್ಣಯ್ಯಾಯಿ ತಡೆಯಂದೆವೋ ಕೋಣು ರಂಗಯ್ಯ ಪತ್ತಪ್ಪೆ ಜೋಕುಲೆ ಭಿನ್ನಾಯ ಕೇಂದ್ರ ಪತ್ತಪ್ಪೆ ಜೋಕುಲೆ ಭಿನ್ನಾಯ ಕೇಂದ್ರ ಕಾಪುಲ ಓಡಿಪುದ ಉಲ್ಲಾಯ ಕಾಪುಲ ಓಡಿಪುದ ಉಲ್ಲಾಯ ಪತ್ತಪ್ಪೆ ಜೋಕುಲೆ ಭಿನ್ನಾಯ ಕೇಂದ್ರ ಪತ್ತಪ್ಪೆ ಜೋಕುಲೆ ಭಿನ್ನಾಯ ಕೇಂದ್ರ ಕಾಪುಲ ಓಡಿಪುದ ಉಲ್ಲಾಯ ಕಾಪುಲ ಓಡಿಪುದ ಉಲ್ಲಾಯ ಭಕ್ತಿಗೂ ಶಕ್ತಿನು ಕೂಡಾದ ನಿತ್ಯೋಲ ಭಕ್ತಿಗೂ ಶಕ್ತಿನು ಕೂಡಾದ ನಿತ್ಯೋಲ ಲೆತ್ತಿ ನಡೆಗು ಪತ್ಯಾಲ ಲೆತ್ತಿ ನಡೆಗು ಪತ್ಯಾಲ ಉಡಲುದಲೆಪ್ಪುಗು ಕೃಷ್ಣಯ್ಯಾಯಿ ತಡೆಯಂದೆವೋ ಕೋಣು ರಂಗಯ್ಯ ಉಡಲುದಲೆಪ್ಪುಗು ಕೃಷ್ಣಯ್ಯಾಯಿ ತಡೆಯಂದೆವೋ ಕೋಣು ರಂಗಯ್ಯ ಲೋಕೊಡು ಅನ್ಯಾಯ ದಿಂಜಿದು ನ್ಯಾಯ ನೀತಿದ ಬಲ್ಪು ಕುಂದುದು ಲೋಕೊಡು ಅನ್ಯಾಯ ದಿಂಜಿದು ನ್ಯಾಯ ನೀತಿದ ಬಲ್ಪು ಕುಂದುದು ಪಾಪದ ಪವಿಪು ಎಲ್ಕೊಂದು ಬನ್ನಾಗ ಪಾಪದ ಪವಿಪು ಎಲ್ಕೊಂದು ಬನ್ನಾಗ ರೂಪನು ಪಡೆಯೊಂದು ಬಲ್ಪಗೆ ಉಡಲು ಪಡೆಯೊಂದು ಬಲ್ಪಗೆ ಉಡಲುದಲೆಪ್ಪುಗು ಕೃಷ್ಣಯ್ಯಾಯಿ ತಡೆಯಂದೆವೋ ಕೋಣು ರಂಗಯ್ಯ ಉಡಲುದಲೆಪ್ಪುಗು ಕೃಷ್ಣಯ್ಯಾಯಿ ತಡೆಯಂದೆವೋ ಕೋಣು ರಂಗಯ್ಯ ಭಕ್ತಿದ ವೈಪುಗು ತಿಕ್ಕದು ಈ ದರ್ಶನ ಕಲ್ಪಗೆ ದಯದಿದು ಭಕ್ತಿದ ವೈಪುಗು ತಿಕ್ಕದು ಈ ದರ್ಶನ ಕಲ್ಪಗೆ ದಯದಿದು ಭಕ್ತಿ ದಾಂತಿ ನಡೆ ಬೆವಿಪಾರ್ದು ಕರುಣೆದ ಭಕ್ತಿ ದಾಂತಿ ನಡೆ ಬೆವಿಪಾರ್ದು
ಕೃಷ್ಣಯ್ಯ ಕಣ್ಣೆದೋ ಜೋನ ಕೃಷ್ಣಯ್ಯ ಉಡಲದಲೆಪ್ಪುಗೂ ಕೃಷ್ಣಯ್ಯ ತಡೆಯಂದೆವೋ ಕೋಣು ರಂಗಯ್ಯ ಉಡಲದಲೆಪ್ಪುಗೂ ಕೃಷ್ಣಯ್ಯ ತಡೆಯಂದೆವೋ ಕೋಣು ರಂಗಯ್ಯ ಲೋಕಗೆ ಕಬಿದಿನ ಮುಗಲನು ತಟ್ಟು ಒಟ್ಟಾದು ಒಡಗಾಲ ಕೊಲ್ಪುನು ಲೋಕಗೆ ಕಬಿದಿನ ಮುಗಲನು ತಟ್ಟು ಒಟ್ಟಾದು ಒಡಗಾಲ ಕೊಲ್ಪುನು ಕಡಲದ ಕಡಬವಿ ಒಡಿಪುದ ಗುಡಿಟೊಂಜಿ ಕಡಲದ ಕಡಬವಿ ಒಡಿಪುದ ಗುಡಿಟೊಂಜಿ ಗಡಿ ಮಿಡ್ದು ಉಂತಿನ ಕೃಷ್ಣಯ್ಯ ಗಡಿ ಮಿಡ್ದು ಉಂತಿನ ಕೃಷ್ಣಯ್ಯ ಉಡಲದಲೆಪ್ಪುಗೂ ಕೃಷ್ಣಯ್ಯ ತಡೆಯಂದೆವೋ ಕೋಣು ರಂಗಯ್ಯ ಉಡಲದಲೆಪ್ಪುಗೂ ಕೃಷ್ಣಯ್ಯ ತಡೆಯಂದೆವೋ ಕೋಣು ರಂಗಯ್ಯ ತಡೆಯಂದೆವೋ ಕೋಣು ರಂಗಯ್ಯ ತಡೆಯಂದೆವೋ ಕೋಣು ರಂಗಯ್ಯ ನಮೋ ಪುಂಡಲೀಕ ವರದ ಪಾಂಡುರಂಗ ಬಾನು ಕೋಟಿ ತೇಜ ನಿನ್ನ ಹುಡುಕುವ ಕೋಟಿ ತೇಜ ನಿನ್ನ ಹುಡುಕುವ ಮಾನಿನಿಯರಿಗೆ ನೀ ಕಾಣದಿರುವುದು ಏನು ತುಂಟಾತನ ಗೋಪಾಲ ಕೃಷ್ಣ ಏನು ತುಂಟಾತನ ಏನು ತುಂಟಾತನ ಗೋಪಾಲ ಕೃಷ್ಣ ಏನು ತುಂಟಾಟನ ಸಣ್ಣ ಹುಡುಗರಿಗೆ ಹಣ್ಣು ಕೊಡುವೆನೆಂದು ಬಣ್ಣಿಸಿ ಕರೆಯುತ್ತ ಕಣ್ಣುಗಳಿಗೆ ಸಣ್ಣ ಹುಡುಗರಿಗೆ ಹಣ್ಣು ಕೊಡುವೆನೆಂದು ಬಣ್ಣಿಸಿ ಕರೆಯುತ್ತ ಕಣ್ಣುಗಳಿಗೆ ಪುಡಿ ಮಣ್ಣು ಚೆಲ್ಲಿ ಮುಂದೋಡಿ ನಗುತ್ತ ಪುಡಿ ಮಣ್ಣು ನೋಡಿ ಮುಂದೋಡಿ ನಗು ಹೊಸ ಬೆಣ್ಣೆ ಪಾಲು ಮೊಸರುಣ್ಣುತ್ತಿರುವುದು ಏನು ತುಂಟಾತನ ಗೋಪಾಲ ಕೃಷ್ಣ ಏನು ತುಂಟಾಟನ ಕಡುಕ ಏನು ತುಂಟಾಟನ ಗೋಪಾಲ ಕೃಷ್ಣ ಏನು ತುಂಟಾಟನ ಕಡು ಕಾಳಿಂಗನ ಮಡುವಿನೊಳಗಿಳಿದು ಎಡೆಯ ಮೇಲೆ ನಿನ್ನ ಅಡಿಗಳ ನಿಡುತ್ತ ಕಡು ಕಾಳಿಂಗನ ಮಡುವಿನೊಳಗಿಳಿದು ಎಡೆಯ ಮೇಲೆ ನಿನ್ನ ಅಡಿಗಳ ನಿಡುತ್ತ ಗೊಡು ಗೊಡು ಗೊಟ್ಟಿಸಿ ಶಿಕ್ಷಿಸಿ ಸರ್ಪನ ಗುಡು ಗುಡು ಗೊಟ್ಟಿಸಿ ಸರ್ಪನ ಎಡಗೈಯಿಂದ ಬೆಳೆದೆಳೆದಾಡುವುದಿದು ಏನು ತುಂಟಾಟನ ಗೋಪಾಲ ಕೃಷ್ಣ ಏನು ತುಂಟಾಟನ ಏನು ತುಂಟಾಟನ ಗೋಪಾಲ ಕೃಷ್ಣ ಏನು ತುಂಟಾಟನ ಸುರಗೋಪಾಲರು ನರಹರಿ ವಿಠಲನೆ ಪರದೈವತ್ಯ ಎಂದು ಹರಕೆಯ ಸಲ್ಲಿಸಲ್ ಸುರಗೋಪಾಲ ನರಹರಿ ವಿಠಲನೆ ಪರದೈವತ್ಯ ಎಂದು ಹರಕೆಯ ಸಲ್ಲಿಸಲು ಕೃತನು ಕೋಪದಿ ಮಳಗರೆಯಲು ಕೃತನು ಕೋಪದಿ ಮಳಗರೆಯಲು ಕಿರು ಬೆರಳಿಂದ ನೀ ಗಿರಿಯನ್ನೆತ್ತುವುದು ಏನು ತುಂಟಾಟನ ಗೋಪಾಲ ಕೃಷ್ಣ ಏನು ತುಂಟಾಟನ ಏನು ತುಂಟಾಟನ ಗೋಪಾಲ ಕೃಷ್ಣ ಏನು ತುಂಟಾಟ
सर्वमंगले मांगल्ये शिवे सर्वार्थ साधके शरण्ये त्र्यंबके गौरी नारायणी नमोस्तुते। अंबा भवानी जगदंबा भवानी अंबा भवानी जगदंबा भवानी भवानी जगदंबा भवानी अंबा भवानी जगदंबा भवानी जगदंबा भवानी अंबा भवानी जगदंबा भवानी अंबा भवानी जगदंबा भवानी भवानी जगदंबा भवानी अंबा भवानी जगदंबा भवानी भवानी जगदंबा अंबा भवानी जगदंबा भवानी जगदंबा भवानी अंबा भवानी जगदंबा भवानी भवानी जगदंबा भवानी अंबा भवानी जगदंबा भवानी भवानी जगदंबा भवानी अंबा भवानी जगदंबा भवानी श्री चक्रवाहिनी आनंददायिनी आनंददायिनी श्री चक्रवाहिनी आनंददायिनी आनंददायिनी श्री चक्रवाहिनी श्री चक्रवाहिनी आनंददायिनी चक्रवाहिनी आनंददायिनी आनंददायिनी श्री चक्रवाहिनी आनंददायिनी श्री चक्रवाहिनी अंबा भवानी जगदंबा भवानी भवानी जगदंबा भवानी अंबा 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 भवानी जगदंबा भवानी ओंकार रूपिणी विश्वाविलोचिनी ओंकार रूपिणी विश्वाविलोचिनी ओंकार रूपिणी विश्वाविलोचिनी ओंकार रूपिणी विश्वाविनोदिनी विश्वाविलोचिनी ओंकार रूपिणी विश्वाविनोदिनी ओंकार रूपिणी ओंकार रूपिणी विश्वाविलोचिनी ओंकार रूपिणी विश्वाविनोदिनी विश्वाविलोचिनी ओंकार रूपिणी ओंकार रूपिणी ओंकार रूपिणी अंबा भवानी जगदंबा भवानी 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 अंबा
కాపులమ్మ దేవి కాపులమ్మ కాపులమ్మ దేవి కాపులమ్మ ఏ పలీరు దయదీద్ కాపులమ్మ ఏ పలీరు దయదీద్ కాపులమ్మ కాపులమ్మ దేవి కాపులమ్మ కాపులమ్మ దేవి కాపులమ్మ ఏ పలీరు దయదీద్ కాపులమ్మ ఏ పలీరు దయదీద్ కాపులమ్మ పూ పింగారా ఇరెగ్ ದಾನ ಸಿಂಗಾರ ಪೂ ಪಿಂಗಾರ ಇರೆಗ್ ದಾನ ಸಿಂಗಾರ ಕರಿಯ ಕಾಜಿ ಕುಂಕುಮದ ಬೊಟ್ಟು ಪಾಡ್ವರ ಕರಿಯ ಕಾಜಿ ಕುಂಕುಮದ ಬೊಟ್ಟು ಪಾಡ್ವರ ಕಾಪುಲಮ್ಮ ದೇವಿ ಕಾಪುಲಮ್ಮ ಕಾಪುಲಮ್ಮ ದೇವಿ ಕಾಪುಲಮ್ಮ ಏ ಪಲಿರ್ ದಯದಿದ್ ಕಾಪುಲಮ್ಮ ಏ ಪಲಿರ್ ದಯದಿದ್ ಕಾಪುಲಮ್ಮ ಅಂಬಾಬಾಯಿ ಜಗದಂಬಾಬಾಯಿ ಅಂಬಾಬಾಯಿ ಜಗದಂಬಾಬಾಯಿ ನಂಬಿ ನಕಲೆಗಿಂಬು ಕೊರು ಮಹಾಮಾಯಿ ನಂಬಿ ನಕಲೆಗಿಂಬು ಮಹಾಮಾಯಿ ಕಾಪುಲಮ್ಮ ದೇವಿ ಕಾಪುಲಮ್ಮ ಕಾಪುಲಮ್ಮ ದೇವಿ ಕಾಪುಲಮ್ಮ ಏ ಪಲಿರ್ ದಯದಿದ್ ಕಾಪುಲಮ್ಮ ಏ ಪಲಿರ್ ದಯದಿದ್ ಕಾಪುಲಮ್ಮ ದುಃಖ ತಪುಜಿ ಪಾಪ ಲೆಕ್ಕ ತಿಕ್ಕುಜಿ ದುಃಖ ತಿಕ್ಕುಜಿ ಪಾಪ ಲೆಕ್ಕ ತಿಕ್ಕುಜಿ ಅಪ್ಪೆಯಿರ್ ಕಾಪೊಡುಂದು ಭಕ್ತಿ ಬುಡುಪುಜಿ ಅಪ್ಪೆಯಿರ್ ಕಾಪೊಡುಂದು ಭಕ್ತಿ ಬುಡುಪುಜಿ ಕಾಪುಲಮ್ಮ ದೇವಿ ಕಾಪುಲಮ್ಮ ಕಾಪುಲಮ್ಮ ದೇವಿ ಕಾಪುಲಮ್ಮ ಏ ಪಲಿರ್ ದಯದಿದ್ ಕಾಪುಲಮ್ಮ ಏ ಪಲಿರ್ ದಯದಿದ್ ಕಾಪುಲಮ್ಮ ಅಂಬೆಕೆನ್ ಪೆರು ಜಗದಂಬೆಕೆನ್ ಪೆರು ಅಂಬೆಯಿನ್ ಪೆರು ಜಗದಂಬೆಯಿನ್ ಪೆರು ಕೊಲ್ಲೂರುಡಿರೆನಮು ಕಾಂಬೆ ಪನ್ ಪೆರು ಕೊಲ್ಲೂರುಡಿರೆನಮು ಕಾಂಬೆ ಪನ್ ಪೆರು ಕಾಪುಲಮ್ಮ ದೇವಿ ಕಾಪುಲಮ್ಮ ಕಾಪುಲಮ್ಮ ದೇವಿ ಕಾಪುಲಮ್ಮ ಏ ಪಲಿರ್ ದಯದಿದ್ ಕಾಪುಲಮ್ಮ ಏ ಪಲಿರ್ ದಯದಿದ್ ಕಾಪುಲಮ್ಮ ಏತ್ ಪುದರ್ಯೇ ಇರೆಗ್ ಏತ್ ಕದರ್ಯೇ ಏತ್ ಪುದರ್ಯೇ ಇರೆಗ್ ಏತ್ ಕದರ್ಯೇ ಲೋಕದಪ್ಪೆ ಈರ ಎಂಕ್ಲೆಲ್ ಕಾಪುನಾರ್ಯೇ ಲೋಕದಪ್ಪೆ ಈರ ಎಂಕ್ಲೆಲ್ ಕಾಪುನಾರ್ಯೇ ತುಳು ಅಪ್ಪೆ ಈರ ಎಂಕ್ಲೆಲ್ ಕಾಪುನಾರ್ಯೇ ತುಳು ಅಪ್ಪೆ ಈರ ಎಂಕ್ಲೆಲ್ ಕಾಪುನಾರ್ಯೇ ಕಾಪುಲಮ್ಮ ದೇವಿ ಕಾಪುಲಮ್ಮ ಕಾಪುಲಮ್ಮ ದೇವಿ ಕಾಪುಲಮ್ಮ ಏ ಪಲಿರ್ ದಯದಿದ್ ಕಾಪುಲಮ್ಮ ಏ ಪಲಿರ್ ದಯದಿದ್ ಕಾಪುಲಮ್ಮ ಏ ಪಲಿರ್ ದಯದಿದ್ ಕಾಪುಲಮ್ಮ ಏ ಪಲಿರ್ ದಯದಿದ್ ಕಾಪುಲಮ್ಮ ನಮೋ ಪುಂಡರೀಕ ವರದ ಪಾಂಡುರಂಗ ಇಂದಿರಾ ರಮಣ ಗೋವಿಂದ ಶಂಭೋ ಮಹಾದೇವ ಶಂಭೋ ಮಹಾದೇವ ಶಂಭೋ ಮಹಾದೇವ ಶಂಭೋ ಮಹಾದೇವ ಶಂಭೋ ಮಹಾದೇವ
ಶಂಭೋ ಮಹಾದೇವ ಶಂಭೋ ಮಹಾದೇವ ಶಂಭೋ ಮಹಾದೇವ ಶಂಭೋ ಮಹಾದೇವ ಶಿವ ಶಂಭೋ ಮಹಾದೇವ ಶಂಭೋ ಮಹಾದೇವ ಶಿವ ಶಂಭೋ ಮಹಾದೇವ ಶಂಭೋ ಮಹಾದೇವ ಮಹಾದೇವ ಹರ ಹರ ಶಂಕರ ಶಂಭೋ ಮಹಾದೇವ ಹರ ಹರ ಶಂಭ ಶಂಭೋ ಮಹಾದೇವ ಶಿವ ಶಿವ ಶಂಕರ ಶಂಭೋ ಮಹಾದೇವ ಭಕ್ತವಂಬೋ ದೇವ ಶಿವ ಶಿವ ಶಂಕರ ಶಂಭೋ ಮಹಾದೇವ ಶಿವ ಶಿವ ಶಂಕರ ಶಂಭೋ ಮಹಾದೇವ ಶಂಭೋ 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 ಮಾದೇಶ್ವರನೇ ಶಂಭೋ ಮಹಾದೇವ ಮಾದೇಶ್ವರನೇ ಶಂಭೋ ಮಹಾದೇವ ಮಹಾ ಮಹಾ ಶಿವ ಶಂಭೋ ಮಹಾದೇವ ಮಹಾ ಮಹಾ ಶಿವ ಶಂಭೋ ಮಹಾದೇವ ಶಂಭೋ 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 ಆದಿ ಶಿವ ಶಿವ ಶಂಭೋ ಮಹಾದೇವ ಆದಿ ಶಿವ ಶಿವ ಶಂಭೋ ಮಹಾದೇವ ಹರ ಹರ ಶಿವ ಶಿವ ಶಂಭೋ ಮಹಾದೇವ ಶಂಭೋ ಮಹಾದೇವ ಶಂಭೋ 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 ಕೋಟಿಲಿಂಗೇಶ್ವರ ಶಂಭೋ ಮಹಾದೇವ ಕೋಟಿಲಿಂಗೇಶ್ವರ ಶಂಭೋ ಮಹಾದೇವ ಕೋಟಿಲಿಂಗೇಶ್ವರ ಶಂಭೋ ಮಹಾದೇವ ಕೋಟಿಲಿಂಗೇಶ್ವರ ಶಂಭೋ ಮಹಾದೇವ ಕೋಮಣ ರೂಪ ಶಂಭೋ ಮಹಾದೇವ ಕೋಮಲ ರೂಪ ಶಂಭೋ ಮಹಾದೇವ ಶಂಭೋ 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 ಭಜ ಗೋವಿಂದಂ ಭಜ ಗೋವಿಂದಂ ಭಜ ಗೋವಿಂದಂ ಭಜ ಗೋವಿಂದಂ ಭಜ ಗೋವಿಂದಂ ಭಜ
ಸದಾಶಿವ ಭಜೆ ಗೋವಿಂದ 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 ವಿಠಲ ವಿಠಲ ಪಾಂಡುರಂಗ ವಿಠಲ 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 ಪಾಂಡುರಂಗ ವಿಠಲ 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 ಪಾಂಡುರಂಗ ವಿಠಲ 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 ಪಾಂಡುರಂಗ ವಿಠಲ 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 ಪಂಡರಿನಾಥ ವಿಠಲ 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 ಪಂಡರಿನಾಥ ವಿಠಲ ಪಾಂಡುರಂಗ ವಿಠಲ ಪಂಡರಿನಾಥ ವಿಠಲ ರಾಮ ರಾಮ ವಿಠಲ ಪಂಡರಿನಾಥ ವಿಠಲ ರಾಮ ರಾಮ ವಿಠಲ ಹನುಮ ಹನುಮ ವಿಠಲ ಕೃಷ್ಣ ಕೃಷ್ಣ ವಿಠಲ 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 ಭಜೆ ಗೋವಿಂದಂ ಭಜೆ ಗೋವಿಂದಂ ಭಜೆ ಗೋವಿಂದ ಭಜೆ ಗೋವಿಂದ ಭಜೆ ಗೋವಿಂದ ಭಜೆ ಗೋವಿಂದ ಭಜೆ ಗೋವಿಂದ ಭಜೆ ಗೋವಿಂದ ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೆ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ. ಅಂಗಣದಳು ರಾಮನಾಡಿದ ಚಂದ್ರ ಬೇಕೆಂದು ಹಠ ಮಾಡಿದ ಚಂದ್ರ ಬೇಕೆಂದು ಹಠ ಮಾಡಿದ ಅಂಗಣದಳು ರಾಮನಾಡಿದ ಬೇಕೆಂದು ತಾಟ ಮಾಡಿದ ಚಂದ್ರ ಬೇಕೆಂದು ತಾಟ ಮಾಡಿದ ಅಂಗಣದಳು ರಾಮನಾಡಿದ ಚಂದ್ರ ಬೇಕೆಂದು ಹಠ ಮಾಡಿದ ಚಂದ್ರ ಬೇಕೆಂದು ಹಠ ಮಾಡಿದ ಅಂಗಣದಳು ರಾಮನಾಡಿದ ಚಂದ್ರ ಬೇಕೆಂದು ಹಠ ಮಾಡಿದ ಚಂದ್ರ ಬೇಕೆಂದು ಹಠ ಮಾಡಿದ ತಾಯಿಯ ಕೈದು ಕೈ ಮಾಡಿ ತೋರಿದ ಮುಗಿಲ ಕಡೆಗೊಮ್ಮೆ ದಿಟ್ಟಿಸಿ ನೋಡಿದ ತಾಯಿಯ ಕೈದು ಕೈ ತೋರಿದ ಮುಗಿಲ ಮೇಲೊಮ್ಮೆ ದಿಟ್ಟಿಸಿ ನೋಡಿದ ಗಂಡೆನ್ನು ಒಂದು ಎಲ್ಲವ ಬೇಡ ಬೇಡ ಎಂದು ಬಿಸಾಡಿದ ಚಿನುಗೋಲು ಬಗರಿಯಾಲವ ಬೇಡ ಬೇಡ ಎಂದು ತಾಡಿಸಾಡಿದ ಅಂಗಣಗಳು ರಾಮನಾಡಿದ ಚಂದ್ರ ಬೇಕೆಂದು ಹಠ ಮಾಡಿದ ಚಂದ್ರ ಬೇಕೆಂದು ಹಠ ಮಾಡಿದ ಅಂಗಣಗಳು ರಾಮನಾಡಿದ ಚಂದ್ರ ಬೇಕೆಂದು ಹಠ ಮಾಡಿದ ಚಂದ್ರ ಬೇಕೆಂದು
ಕಂದ ಅಂಜಿದನು ಎಂದು ತಿಳಿದಳು ತಾಯಿ ಕೌಸಲ್ಯಗಳೊಳಗೊಂದಳು ಕಂದ ಬುದ್ಧಿಯಿಂದನು ಎಂದು ಮೇದಳು ಅಂಗನದು ರಾಮನಾಡಿದ ಚಂದ ಬೇಕೆಂದು ಹಠ ಮಾಡಿದ ಬೇಕೆಂದು ಹಠ ಮಾಡಿದ ಅಂಗನಗಳು ರಾಮನಾಡಿದ ಚಂದ್ರ ಬೇಕೆಂದು ಹಠ ಮಾಡಿದ ಚಂದ್ರ ಬೇಕೆಂದು ಹಠ ಮಾಡಿದ ಅಳುವ ಧ್ವನಿ ಕೇಳಿ ರಾಮನು ಮಂತ್ರಿ ಸಹಿತ ದಾನಿಸಿ ಬಂದನು ಅಳುವಾಗಿ ರಾಮನು ಮಂತ್ರಿ ಸಹಿತಾಗಿ ದಾನಿಸಿ ಬಂದನು ನಿಲ್ವಲ್ಲಿ ತಂದು ಶ್ರೀರಾಮ ಮುದ್ದಾಡಿದ ನಿಲ್ಲುವ ಕನ್ನಡಿ ಶ್ರೀರಾಮನಾಯೋ ಮುದ್ದಾಡಿದ ಅಂಗಾರದಳು ರಾಮನಾಡಿದ ಚಂದ್ರ ಬೇಕೆಂದು ಹಠ ಮಾಡಿದ ಬೇಕೆಂದು ಹಠ ಮಾಡಿದ ಚಂದ್ರ ಬೇಕೆಂದು ಹಠ ಮಾಡಿದ ಚಂದ್ರ ಬೇಕೆಂದು ಹಠ ಮಾಡಿದ ಕನ್ನಡಿಗಳು ಬಿಂಬ ನೋಡಿದ ರಾಮ ನೋಡಿದ ಕನ್ನಡಿಗಳು ಬಿಂಬ ನೋಡಿದ ಚಂದ್ರ ಕುಣಿದಾಡಿದ ಕನ್ನಡಿಗಳು ಬಿಂಬ ನೋಡಿದ ಚಂದ್ರ ಕುಣಿದಾಡಿದ ನೋಡಿರಲಿ ಶವ ರಾಮ ಮುಂದಾಡಿದ ರಘುವ ಕೊಂಡಾಡಿದ ಅಂಗನಗಳು ರಾಮನಾಡಿದ ಚಂದ್ರ ಬೇಕೆಂದು ಮಾಡಿದ ಚಂದ್ರ ಬೇಕೆಂದು ಹಠ ಮಾಡಿದ ಚಂದ್ರ ಬೇಕೆಂದು ಹಠ ಮಾಡಿದ ಚಂದ್ರ ಬೇಕೆಂದು ಹಠ ಮಾಡಿದ ಅಯೋಧ್ಯೆ ಶ್ರೀರಾಮಚಂದ್ರ ಮಹಾರಾಜ್ ಕಿ ಪುತ್ರ ಹನುಮಾನ್ ಕಿ ಮುಂದಕ್ಕೆ ಎರಡು ಕುಣಿತ ಭಜನೆಯನ್ನು ಮಾಡಲಿಕ್ಕಿದ್ದೀವಿ. ಬಂಗುರವ ಸಾರಿರಯ್ಯ ಡಿಂಗರಿಗಾರೆಲ್ಲರೂ ಡಂಗುರವ ಸಾರಿರಯ್ಯ ಡಿಂಗರಿಗಾರೆಲ್ಲರೂ ಓ ಮಂಡಲಕ್ಕೆ ಪಾಂಡುರಂಗ ವಿಠಲನ ಪರ ದೈವವೆಂದು ಡಂಗುರವ ಅರೆ ಡಂಗುರವ ಡಂಗುರವ ಅರೆ ಡಂಗುರವ ಡಂಗುರವ ಅರೆ ಡಂಗುರವ ಡಂಗುರವ ಸಾರಿರಯ್ಯ ಡಿಂಗರಿಗಾರೆಲ್ಲರೂ ಡಂಗುರವ ಸಾರಿರಯ್ಯ ಡಿಂಗರಿಗಾರೆಲ್ಲರೂ ಮಂಡಲಕ್ಕೆ ಪಾಂಡುರಂಗ ವಿಠಲನ ಪರ ದೈವವೆಂದು ಮಂಡಲಕ್ಕೆ ಪಾಂಡುರಂಗ ವಿಠಲನ ಪರ ದೈವವೆಂದು ಹರಿವ ಮುರಿವ ಹೂವ ಹರಿವಾಣದಲ್ಲಿ ಒತ್ತುಕೊಂಡು ಹರಿವ ಮುರಿವ ಹೂವ ಹರಿವಾಣದಲ್ಲಿ ಒತ್ತುಕೊಂಡು ಹರ್ಷದಿಂದ ಹಾಡಿ ಪಾಡಿ ಕುಣಿದು ಚಪ್ಪಾಳೆತ್ತುತ್ತಾ ಹರ್ಷದಿಂದ ಹಾಡಿ ಕುಣಿದು
ಪರಿಕೃತ ಡಂಗುರವ ಹರೇ ಡಂಗುರವ ಡಂಗುರವ ಹರೇ ಡಂಗುರವ ಡಂಗುರವ ಸಾರಿರಯ್ಯ ಡಿಂಗರಿಗಾರೆಲ್ಲರೂ ಡಂಗುರವ ಸಾರಿರಯ್ಯ ಡಿಂಗರಿಗಾರೆಲ್ಲರೂ ಮಂಡಲಕ್ಕೆ ಪಾಂಡುರಂಗ ವಿಠಲನ ಪರ ದೈವವೆಂದು ಮಂಡಲಕ್ಕೆ ಪಾಂಡುರಂಗ ವಿಠಲನ ಪರ ದೈವವೆಂದು ಒಡಲ ಜಾಗಟಯ ಮಾಡಿ ನುಡಿವನ ಅಲಿಗೆಯ ಪಿಡಿದು ಉಡಲ ಜಾಗಟಯ ಮಾಡಿ ಉಡಲ ಬಿರಿದು ಒಡಲ ಜಾಗಟಯ ಮಾಡಿ ನುಡಿವನ ಅಲಿಗೆಯ ಪಿಡದು ಉಡಲ ಜಾಗಟಯ ಮಾಡಿ ಉಡಲ ಬಿಡಿದು ಬಿಡದ ದಂಡನರೆಂದು ಬಡಿದು ಚಪ್ಪಾಳೆತ್ತುತ್ತ ಬಿಡಿದು ದಾರೆಂದರೆಂದು ಹೊಡೆದು ಚಪ್ಪಾಳೆಂಗುತ್ತ ಡಂಗುರವ ಹರೇ ಡಂಗುರವ ಡಂಗುರವ ಹರೇ ಡಂಗುರವ ಡಂಗುರವ ಹರೇ ಡಂಗುರವ ಡಂಗುರವ ಹರೇ ಡಂಗುರವ ಡಂಗುರವ ಸಾರಿರಯ್ಯ ಡಿಂಗರಿಗಾರೆಲ್ಲರೂ ಡಂಗುರವ ಸಾರಿರಯ್ಯ ಡಿಂಗರಿಗಾರೆಲ್ಲರೂ ಮಂಡಲಕ್ಕೆ ಪಾಂಡುರಂಗ ವಿಠಲನ ಪರ ದೈವವೆಂದು ಮಂಡಲಕ್ಕೆ ಪಾಂಡುರಂಗ ವಿಠಲನ ದೈವವೆಂದು ಹಿಂದೂ ಸಕಲ ಲೋಕಕ್ಕೆಲ್ಲ ಲಕ್ಷ್ಮೀಕಾಂತ ನಿಲ್ಲವೆಂದು ಹಿಂದೂ ಸಕಲ ಲೋಕಕ್ಕೆಲ್ಲ ಲಕ್ಷ್ಮೀಕಾಂತನೆಂದು ಹಿಂದೂ ಸಕಲ ಲೋಕಕ್ಕೆಲ್ಲ ಲಕ್ಷ್ಮೀಕಾಂತ ನಿಲ್ಲವೆಂದು ಹಿಂದೂ ಸಕಲ ಲೋಕಕ್ಕೆಲ್ಲ ವಿಠಲ ತಾತನೆಂದು ಸಂತಸ ಶ್ರೀ ಪುರಂದರ ವಿಠಲನ ಪರ ದೈವವೆಂದು ಮಂಡಲಕ್ಕೆ ಪುರಂದರ ವಿಠಲನ ಪರ ದೈವವೆಂದು ಡಂಗುರವ ಹರೇ ಡಂಗುರವ ಡಂಗುರವ ಹರೇ ಡಂಗುರವ ಡಂಗುರವ ಸಾರಿರಯ್ಯ ಡಿಂಗರಿಗಾರೆಲ್ಲರೂ ಡಂಗುರವ ಸಾರಿರಯ್ಯ ಡಿಂಗರಿಗಾರೆಲ್ಲರೂ ಡಂಗರಕ್ಕೆ ಪಾಂಡುರಂಗ ವಿಠಲನ ಪರ ದೈವ
पंढरपूर टू विठ्ठला पंढरपूर विठ्ठला पंढरपूर टू विठ्ठला पंढरपूर टू विठ्ठला भगवंत बल्ले विठ्ठला भगवंत बल्ले विठ्ठला भगवंत बल्ले विठ्ठला भगवंत बल्ले विठ्ठला पांडुरंग बल्ले विठ्ठला पांडुरंग बल्ले विठ्ठला पंढरीनाथ बल्ले विठ्ठला पंढरीनाथ बल्ले विठ्ठला पंढरपूर टू विठ्ठला पंढरपूर टू विठ्ठला पंढरपूर टू विठ्ठला पंढरपूर टू विठ्ठला विठ्ठल विठ्ठला विठ्ठला बल्ले विठ्ठला पांडुरंग बल्ले विठ्ठला पांडुरंग बल्ले विठ्ठला पंढरीनाथ बल्ले विठ्ठला पंढरीनाथ बल्ले विठ्ठला पंढरपूर टू विठ्ठला पंढरपूर टू विठ्ठला पंढरपूर टू विठ्ठला पंढरपूर टू विठ्ठला ಒಂದು ಪಲ್ಲೆ ವಿಠ್ಠಲ ತಿರುಗೊಂಡು ತಂದೆ ವಿಠ್ಠಲ ತಿರುಗೊಂದು ಪಲ್ಲೆ ವಿಠ್ಠಲ ತಿರುಗೊಂಡು ತಂದೆ ವಿಠ್ಠಲ ಪಾಂಡುರಂಗ ಪಲ್ಲೆ ವಿಠ್ಠಲ ಪಾಂಡುರಂಗ ಪಲ್ಲೆ ವಿಠ್ಠಲ पंढरीनाथ बल्ले विठ्ठला पंढरीनाथ बल्ले विठ्ठला पंढरपूर टू विठ्ठला पंढरपूर टू विठ्ठला पंढरपूर टू विठ्ठला पंढरपूर विठ्ठला विठ्ठल विठ्ठला विठ्ठल बंदे विठ्ठला पांडुरंग बल्ले विठ्ठला पांडुरंग
ಚಲಿಸುವ ಜಲದಲ್ಲಿ ಮತ್ಸ್ಯನಿಗೆ ಗಿರಿಯ ಬೆನ್ನಲಿ ಪೊತ್ತ ಕೂರ್ಮನಿಗೆ ಧರೆಯನ್ನು ಧರಿಸಿದ ವರಹಾವತಾರಗೆ ಚರಣ ಕಾಯ್ದ ಶ್ರೀ ನರಸಿಂಹಗೆ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳ ಭೂಮಿಯ ದಾನವ ಬೇಡಿದಗೆ ಆ ಮಹಾಕ್ಷತ್ರಿಯರ ಗೆಲಿದವಗೆ ರಾಮಚಂದ್ರನೆಂಬ ದಶರಥ ಸುತನಿಗೆ ಸಗೋಪಾಲಕೃಷ್ಣಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಶುಭ ಮಂಗಳ ಕತಲೆ ನಿಂತಿಹ ಬೌದ್ಧನಿಗೆ ಉತ್ತಮಯವೇದ ಕಲ್ಕನಿಗೆ ಅಥವತಾರದಿ ಬಾತರ ಸಲಹುವ ನಿತ್ಯ ಪುರಂದರ ವಿಠಲನಿಗೆ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳ निवृत्ति ज्ञानद सोपालम सभाय एकनाथ नाम गोपाला निवृत्ति ज्ञानद सोपालम सभाय एकनाथ नाम गोपाला रामदेव तुकाराम रामदेव तुकाराम रामदेव तुकाराम रामदेव तुकाराम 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 विठ्ठल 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 मुंडरी गौरवानुरनुया शंखचक्र गदास्ता सीता कांता स्मरण राधा कांता स्मरण महिषासुर मर्दिनी जगदंबा पार्वती पदे श्रीमद्रमारमण गोविंद हरि गोविंद ಈತನಟ್ಟ ಈ ಒಂಜಿ ಭಕ್ತಿ ಪ್ರಧಾನ ತುಳು ಭಜನಾ ಕಾರ್ಯಕ್ರಮವನ್ನು ನಡಪಾದ ಕೊರ್ನ್ಯಾಗಲು ಯಕ್ಷ ಸ್ಪಂದನ ಕರಾವಳಿ ಕೂಟ ಒಂಜಿ ಜೋರ್ದ ಕೈತಾಟಿದ ಅಭಿನಂದನೆ ಬರಡ್ ಬಂದಿದೆ ಇತ್ತೆ ನಮ್ಮ ಪೆರ್ಮದ ಭಜಕ ತಂಡಗೂ ಒಂಜಿ ಸನ್ಮಾನ ಮಲ್ಪನ ಶುಭಗಳಿಗೆ ಈ ಸಂದರ್ಭದ ಮೂಲ ಉಪಸ್ಥಿತರಿಪ್ಪುನಂಚಿನ ಕರ್ನಲ್ ಎಜೆ ಭಂಡಾರಿ ಬೊಕ್ಕ ತುಳೂರೆಂಕುಲ್ದ ನಿಕಟಪೂರ್ವ ಗುರಿಕಾರ್ಲು KN ಅಡಿಗ ಅಂಚನೆ ಕುಡೋರಿ ನಿಕಟಪೂರ್ವ ಗುರುಕಾರ್ಲು ವಿಜಯಕುಮಾರ್ ಕುಲಶೇಖರ ಮಿತ್ತ ಚಾವಡಿ ಬರಡು ಪಣ್ಣದು ಪಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ಜಯ ತುಳುನಾಡ್ದ ಪದುಕ್ಯರ್ನಗುಲ್ಲ ಮಿತ್ತ ಚಾವಡಿ ಬರಡು ಪಣ್ಣದಕ್ಕೆ ಏನೊಂದುಲ್ಲೆ ಅಂಜನೆ ಕನ್ನಡ ಕರಾವಳಿ ವೇದಿಕೆದ ನವೀನ್ ಹೆಗ್ಡೇರಿ ಬರಂದುಲ್ಲೆರರಿಗೆ ಸ್ವಾಗತ ಅರಿನ್ ಮಿತ್ತ ಚಾವಡಿಯಲ್ಲಿ ಎತ್ತೊಂದುಲ್ಲೆ ಅಂಚನೆ ಈ ಕಾರ್ಯಕ್ರಮ ಟೈಮ್ಸ್ ಆಫ್ ಕುಡ್ಲ ನಮ್ಮನ ಪೆರ್ಮೆದ ತುಳುನಾಡದ ಚಾನಲ್ ನೆಟ್ ನೇರ ಪ್ರಸಾರ ಆತಲು ಅಂಚನೆ ಪ್ರತಿ ಕಾರ್ಯಕ್ರಮಲ ನೇರ ಪ್ರಸಾರ ಆ ಒಂದುಂಡು ಶಶಿ ಬಂಡಿವಾರ್ ಮೇರ ನೇತೃತ್ವದ ಟೈಮ್ಸ್ ಆಫ್ ಕುಡ್ಲ ಚಾನಲ್ ಈ ಮಾತ ಲೇಸದ ಕಜ್ಜಲು ನೇರ ಪ್ರಸಾರ ಆ ಒಂದುಂಡು ಈ ತಂಡೋಡು ಪಾಲ್ಪಡಿತಿನ ಮಾತ ನಮ್ಮ ಕಲಾವಿದರಿಗೆ ಜೈ ತುಳುನಾಡದ ಪರವಾದ ತುಂಬು ಹೃದಯದ ಅಭಿನಂದನೆ ಸಲ್ಲಿಸೋ ಒಂದು
ನನ್ನ ತುಂಬದ ಕಾರ್ಯಕ್ರಮಕ್ಕೂ ನಿಗಳ ಅನುಕೇನೊಂದುಲ್ಲ ಅಂಚನೆ ಮಾತೆರ್ಲ ಈ ಲೇಸದ ಅಕೇರಿ ಮುಟ್ಟ ಇತ್ತದು ಈ ಕಾರ್ಯಕ್ರಮವನ್ನು ಪೊರುಳು ಮತ್ತು ಕೊರಡು ಪಣ್ಣದು ಕೇನೊಂದುಲ್ಲ ಅಂಚನೆ ಕೆ ಎನ್ ನಾಡಿಗರ್ ಬೈದೇರ್ ಅವರಿಗೆ ಸ್ವಾಗತ ವಿಜಯಕುಮಾರ್ ಕುಲಶೇಖರ್ ಬೈದೇರ್ ಅವರಿಗೆ ಸುಸ್ವಾಗತ ಅಂಚನೆ ನವೀನ್ ಹೆಗ್ಡೇರ್ ಆರು ನಿಕಟಪೂರ್ವ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರು ನವೀನ್ ಹೆಗ್ಡೇರ್ ಅವರಿಗೆಲ್ಲ ಸ್ವಾಗತ ಸೋಲ್ಮೇಲ್ ಅಂಚನೆ ಈ ಒಂದು ಕಾರ್ಯಕ್ರಮದ ಲೇಸ್ನ ವರದಿ ಮಲ್ಪರೆ ನಮ್ಮ ಕನ್ನಡದ ಪೆರ್ಮೆದ ಪತ್ರಿಕೆ ಪ್ರಜಾವಾಣಿದ ಪ್ರತಿನಿಧಿ ಬೈದೇರು ನಮ್ಮ ಊರ್ದಾರಿ ತುಳುವೇರು ಕಿಶೋರ್ ಬೋಲಾರ್ ಅರೆಗಲ ಮೋಕಿದ ಸ್ವಾಗತವನ್ನು ಬಯಕುವ ತುಳುನಾಡ ಆಟಿ ಈ ಲೇಸುಡು ಎಂಕ್ಲೆತ್ತದು ಎಂಕ್ಲಗೊಂಜಿ ಮೂಲು ಭಜನೆ ಮನ್ಪುಣ ಅವಕಾಶ ಮಂತು ಕೊಡ್ತೇರು ಈ ಜೈ ತುಳುನಾಡು ಮಿಕ್ಕಲ್ನ ಸಂಸ್ಥೆಗೆ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರಿಗೆ ಎಂಕ್ಲ ಯಕ್ಷಸ್ಪಂದನ ಭಜನಾ ಕೂಟದ ಪರವಾದ ಧನ್ಯವಾದ ಸೋಲ್ಮೇಲೆ ತಾರನ ತಾಡಿಪೆರೆ ವಾರಿ ಪೊರ್ಲುಡು ಭಜನಾ ಕಾರ್ಯಕ್ರಮ ನಡೆದುಕೊಪ್ಪಾದಾರು ಅಂಚನೆ ನಮ್ಮ ಮಹಾನಗರದ ಮಸ್ತ್ ಕಡೆಟ್ ಭಜನಾ ಕಾರ್ಯಕ್ರಮ ನಡಪೊಂದುಲ್ಲಾರಿ ನನಾತ್ ಯಶಸ್ ತಿಕ್ಕಡು ಪಣ್ಣದು ಶುಭ ಹಾರೈಕೆ ಮಲ್ತೊಂದುಲ್ಲ ಅಂಚನೆ ಜೈತುನಾಡದ ಮಾತ ಪದುಕೆರು ವೇದಿಕೆ ಬರಡು ಬೊಕ್ಕ ಆಟಿ ಕಲೆಂಜ ವೇಷಧಾರಿನ ಇಡೆಗೆ ವೇದಿಕೆಗೆ ಲೆಸೋ ಬರಡು ಬಣ್ಣದ ಕೇಳೊಂದುಲ್ಲ ಪತ್ರಿಕಾ ವರದಿಗೆ ಬೋಡಾದ ಆಟಿ ಕಲೆಂಜ ವೇಷಧಾರಿನ ವೇದಿಕೆಯಲ್ಲಿ ಸುಮ್ ಬರಡು ವಿಜಯಣ್ಣ ತುಳು ಲಿಪಿತ್ತ ಈ ಬೆಂಗಳೂರು ಮಹಾನಗರದ ಮೂಲ ಶಿಕ್ಷಕೆ ಸತೀಶ್ ಅಕ್ಪಾಲ್ ಬೋದಿರಾರ್ ದಯದೀದು ವೇದಿಕೆ ಪರಡು ಪಣ್ಣದು ದಿನ ಮಲ್ತೊಂದುಲ್ಲ ಅಂಚನೆ ಕುಡೋರಿ ತುಳು ಲಿಪಿ ಶಿಕ್ಷಕರಾಯನ ಐಲೇಸದ ರುವಾರಿ ಗೋಪಾಲ್ ಪೂಜಾರಿ ಪಟ್ಟೆ ಆರ್ಲ ಮಿತ್ತ ಚಾವಡಿ ಪರಡು ಪಣ್ಣದು ಕೇನೊಂದುಲ್ಲೆ ಗೋಪಾಲ್ ಪೂಜಾರಿ ಪಟ್ಟೆ ಸತೀಶ್ ಅಕ್ಪಾಲ್ ತುಳು ಲಿಪಿತ್ತ ಕ್ರಾಂತಿಕ್ ಪುರುಷೆ ಬಾರಿ ಖುಷಿ ಆಪುಂಡು ಸತೀಶ್ ಅಕ್ಪಲ ಮೇರೆ ವೃತ್ತಿಡ್ ಸಾಫ್ಟ್ವೇರ್ ಇಂಜಿನಿಯರ್ ಐ ತೊಟ್ಟುಡೆ ತುಳು ಲಿಪಿ ಕಲ್ಪವನ ಅಂಚನೆ ಟೀಚರ್ ನಗಲೇನು ತಾನು ಕಲ್ಪವನ ಮಾತ್ರ ಕಲ್ಪವನಗಲ ಟೀಚರ್ ನಗಲೇನು ಸೃಷ್ಟಿ ಮಲ್ದಿನ ಕೀರ್ತಿ ಸತೀಶ್ ಅಕ್ಪಲರಿಗೆ ಮಾತ ತುಳು ಜವನರಿಗೆ ಪ್ರೇರಣೆ ಆದ ಇನಿ ಮಲ್ಲ ತುಳುತ ಶಕ್ತಿ ಆದ ಉಲ್ಲೆರನ್ ಪಂಡ ಬಾರಿ ಖುಷಿ ಆಪುಂಡು
ಗೋಪಾಲ್ ಪೂಜಾರಿ ಪಟ್ಟೆ ಆರ್ಲ ದಯದಿ ವೇದಿಕೆ ಬರೋಡು ಪನ್ಕೆ ಅನ್ನೋದಿಲ್ಲ. ಗೋಪಾಲ್ ಪೂಜಾರಿ ಪಟ್ಟೆ, ಕುಲ್ಲೆ ಕುಲ್ಲೆ ತುಳುನಾಡ ಜವನಿರ್ದ ಹರಿಪ್ರಸಾದ್ ಬೈದೇರೆ ಅರಿಗಳ ಮೋಕೆಡಿ ಎತ್ಕೊನೊಂದುಲ್ಲ. ಕಿಶೋರ್ ಬೋಲಾರ್ ಆರೆ ಸಭಾಂಗಣ ಬರೋಡು ಬನ್ಕೆ ಅನ್ನೋದಿಲ್ಲ. ತುಳು ಚಿತ್ರರಂಗದ ಯುವ ನಟೆ ಪೃಥ್ವಿ ಅಂಬರ್ ಆರು ನಮ್ಮ ಲೇಸುಡು ಓಲಗಾತಿರು ಅರಿನ ಮೋಕೆಡು ಎದುಕೊನೊಂದುಲ್ಲ ಅಂಚನೆ ಮಿತ್ತ ಚಾವಡಿ ಬರಡು ಪಣ್ಣದು ಭಿನ್ನಯ ಮಲ್ತೊಂದುಲ್ಲ. ಪೃಥ್ವಿ ಅಂಬರ್ ಅಂಚನೆ ಕರ್ನಲ್ ಎಜೆ ಭಂಡಾರಿ ಆರ್ಲ ಮಿತ್ತ ಚಾವಡಿ ಬರಡು, ವಿಜಯ್ ಕುಮಾರ್ ಕುಲಶೇಖರ ಬರಡು, ಬೊಕ್ಕ ಡಾಕ್ಟರ್ ಕೆ ಎನ್ ನಾಡಿಗ ಆರ್ಲ ಮಿತ್ತ ಚಾವಡಿ ಬರಡು, ಬೊಕ್ಕ ಮಾತಾ ಪದುಕೇರ್ನಗುಲು ಜೈ ತುಳುನಾಡದ ಮಾತಾ ಪದುಕೇರ್ನಗುಲು ಮಿತ್ತ ಚಾವಡಿ ಬರಡು ಪಣ್ಣದಕ್ಕೆ ಏನೊಂದುಲ್ಲ. ನವೀನ್ ಹೆಗ್ಡೇರ್ಲ ವೇದಿಕೆ ಬರಡು, ಡಾಕ್ಟರ್ ಕೆ ಎನ್ ನಾಡಿಗ ದಯದ ವೇದಿಕೆ ಬರಡು ಕೇಂದ್ರಲ್ಲ ಅಂಚನೆ ನವೀನ್ ಬಂಡಾರ್ಲು ಆರ್ಲ ಇತ್ತನ ವೇದಿಕೆ ಬರಡು, ನವೀನ್ ಬಂಡಾರ್ಲು ದಯದಿದ ವೇದಿಕೆ ಬರಡು.
ಆಟಿದ ತಿಂಗೊಳ್ಳು ಊರುದ ಮಾರಿನ ಕರಿಪೆರೆ ಬುಲೆ ಸೆಲೆ ಎರ್ಕಾಯರೆ ಕಂಜಿ ಮಾರಿ ಕುತ್ತ ಗಿಡಪೆರೆ ಆಟಿ ಕಲೆಂಜೆ ಮೋನೆ ಗೊಂಜಿ ಕೆಂಪುದ ಅರ್ಧಲ ಪಾಡ್ದು ದಾರಿ ಮರತ ಪನ್ನೆ ತೆತ್ರ ಕೈಟ್ ಪತ್ತೊಂದು ಪುಗೆಲ್ಡು ಒಂಜಿ ಜೋಲಿಗೆ ಪಾಡೊಂದು ತೆಂಬರದ ಸ್ವರಟ್ ಪಜ್ಜದಿ ಒಂದು ಊರುದ ಮಾರಿಕೊನೊಂದು ನಮ್ಮ ಪೆರ್ಮೆದ ತುಳುತ ಚಿತ್ರನಟೆ ಪ್ರತಿ ಅಂಬಾರ್ ಮೇರೆಗೆ ಈ ಒಂದು ಲೇಸದ ಚಾವಡಿ ಮಾನಾಡಿಯೆ ಬದುಕೆರೆ ಜೈ ತುಳುನಾಡು ಅಧ್ಯಕ್ಷರ ನಡಪಾಡ್ಕೊಳ್ಳೋದು ಅಂಚನೆ ಗಣ್ಯರ್ಲ ನಮ್ಮ ಯುವ ನಟಗೆ ಆಶೀರ್ವಾದ ಮಲ್ಪೊಟ್ಟು ಮಾಡಿದ್ದು ಏನೊಂದಿಲ್ಲ. ಅನೇಕ ತುಳು ಚಿತ್ರದ ನಟನೆ ಮಲ್ತದು ಯಶಸ್ಸು ಮಲ್ತು ಕೊಡ್ತಿನ ಯುವ ನಟಿ ಭರವಸೆದ ಯುವ ನಟಿ ಅಂಚನೆ ನನಾತ್ ಅವಕಾಶ ತಿಕ್ಕಡು ತುಳುತ ಒಟ್ಟುಗು ಕನ್ನಡಡ್ಲ ಬೇತೆ ಬೇತೆ ಭಾಷೆಡ್ಲಾರಿಗೆ ಅವಕಾಶ ತಿಕ್ಕಡು ಬಣ್ಣದ ನಮ್ಮ ಶುಭ ಹಾರೈಕೆ ಮಲ್ಪುಗ. ಈ ಕಾರ್ಯಕ್ರಮ ಪೂರ ನಮ್ಮ ತುಳು ಚಾನಲ್ ಟೈಮ್ಸ್ ಆಫ್ ಕುಡ್ಲೋಡು ನೇರ ಪ್ರಸಾರ ಆಗೊಂದುಂಡು ಸೊಲ್ಮೇಲೆ ಇತ್ತೆ ಪ್ರತಿ ಒಂಬರ್ ರಡ್ಡು ಸಬಿ ಪಾತ್ರ ಪಣ್ಣದು ದಿನಪ್ಪ ಮಲ್ತೊಂದುಲ್ಲೆ ಪಾತ್ರಗಳ ಸೊಲ್ಮೆಲು ಬ್ಯಾಂಗ್ಳೂರು ಇಂಕ್ ಸಂಬಂಧದ ಇಲ್ಲು ಬಾರಿ ಕಮ್ಮಿ ಅಂಚದು ನಮ್ಮ ತುಳುತ ಓಲೆ ಲೇಸಿತ್ತನ ಅವು ಇಲ್ಲದ ಲೇಸಿತ್ತಿಲೆಕ್ಕ ಅಂಚದು ಓಲ್ ಇತ್ತನಲ್ಲ ಎಂಚಿನ ಬಲ್ತೊಂಬರ್ಕ ಅಂದ್ ಮನಸ್ಸಾಪುಂಡು ಅಂಚದು ಬಲ್ತೊಂಬತ್ತೀನಿ ಮಸ್ತ್ ಖುಷಿ ಆಪುಂಡು ಮಾತುಗಳೆಲ್ಲ ಗೊತ್ತಿತ್ಲೆಕ್ಕ ಆಟಿ ತಿಂಗಳು ಬಂಡ ದುಂಬುದ ಕಾಲಡು ಬಾರಿ ಕಷ್ಟ ಇತ್ತನ್ಗೆ ಅಂಡ ಇತ್ತೆ ಜೈ ತುಳುನಾಡ್ದಂಚಿನ ಸಂಘಟನೆ ಬಾರಿ ಶ್ರಮ ವಹಿಸಾದ ಆಟಿಡೊಂಜಿ ದಿನ ಇಂಚಿನ ಕಾರ್ಯಕ್ರಮ ಮಲ್ತದ ಆಟಿ ತಿಂಗಳು ಪೂರ್ತಿ ಇಡೀ ತುಳುನಾಡು ರತ್ತಂದೆ ಬೆಂಗಳೂರು ಇಡ್ಲಾವಡು ಮುಂಬೈ ಇಡ್ಲಾವಡು ಮಾತಕಡೆಡ್ಲ ನಮ್ಮ ತುಳುನಾಡದ ಪದ್ಧತಿನ ಆಚರಣೆ ಸಂಸ್ಕೃತಿನ ಬಾರಿ ಪೊರ್ಲುಡು ಪಸಿರಸ ಒಂದುಲ್ಲೇರು ಅವು ನಿಜವಾದ್ಲ ನಾಗನಾರ ಕೆಲಸ ಒತ್ತಂದೆ ಯಾನ್ ತೂತೆ ಆನ್ಲೈನ್ ಮಸ್ತ್ ಸರಿ ಜೈ ತುಳುನಾಡು ಸಂಘಟನೆ ಅವು ಏತ್ತು ಎಡೆಡ್ಡೆ ಕಾರ್ಯಕ್ರಮ ಅರ್ಥಪೂರ್ಣವಾಯಿನ ಕಾರ್ಯಕ್ರಮ ಜನಕ್ಲೆಗ್ ಬಾರಿ ಬೆರಿಸಾಯ ಆಪಿನ ಜನ ಕಾರ್ಯಕ್ರಮ ದುಂಬುಡು ನಿಂಚಿ ಮಲ್ತೊಂಬೈದನು ಓ ಒಂದು ಸಂಘಟನೆ ಒಂದು ಮನ್ಪೋಡು ದಯಪಂಡ ಇಂಡಿವಿಜುವಲ್ ಒರಿ ವ್ಯಕ್ತಿ ಕೆಲಸ ಮಲ್ಪರ ಸಾಧ್ಯ ಇಜ್ಜಿ ಪ್ರಾಯಶಃ ಏರೆ ಒರಿ ಇಂಡಿವಿಜುವಲ್ ಸಂಘಟನೆಗೆ ಸೇರುವ ಬಂಡ ಆಯನ ಸ್ವಾರ್ಥ ಬುರ್ದು ಆ ಸಂಘಟನೆಗೆ ಸೇರ್ನು ಸಂಘಟನೆ ಯಾಪಲ ಸ್ವಾರ್ಥ ಬುರ್ದು ಕೆಲಸ ಮಲ್ಪುನಂಚಿನ ಸಂಘಟನೆ ಇಂಚಿನ ಸಂಘಟನೆ ಪಿರೋಡು ಉಪ್ಪುನಗ ಬೆಂಗಳೂರು ಆವಡು ಬೇತೆ ಪಿದೆಯೂಡು ಉಪ್ಪುನಂಚಿನ ಮಾತ ತುಳುವರೆಗೆ ಒಂಜಿ ಧೈರ್ಯ ಉಪ್ಪುಂಡು ದಾದ ಅಂಡಲ ನಮ್ಮ ಜವನರು ಉಪ್ಪೇರು ಅಣ್ಣನಕಲು ಉಪ್ಪೇರು ಬಂದು ಅಂಚಿನ ಒಂಜಿ ಅದ್ಭುತವಾದ ಸಂಘಟನೆ ಜೈ ತುಳುನಾಡು ಬಾರಿ ಖುಷಿ ಅಂಡ್ ಇಂಚಿನ ನಲಾತ್ ರೆಡ್ಡೆ ಕೆಲಸ ನಡ್ತೊಂದು ಉಪ್ಪಾಡು ಜೈ ತುಳುನಾಡು ಜೈ ಪಂದ್ ತುಳುನಾಡಿಗೆ ಜೈ ತುಳುನಾಡ್ದಾಗ ಮಾತ್ರ ಪಂಡ್ರೆ ಬರ್ಲಿ ಪ್ರತಿಯೊರಿಯೆಲ್ಲ ಪಣೋಡು ಅಂಚಿನ ಒಂಜಿ ವಿಷಯ ಆವೋಡು ಅವು ಕುಡುಂಜಿ ವಿಷಯ ಒಂಜಿ ಪಣೊಂದಿತ್ತೆ ಪ್ರಾಯಶಃ ಮಾತಕ್ಕೆಲ್ಲ ನಮ್ಮ ಎಲ್ಲೆಲ್ಲ ಜೋಗಿತ್ತೆ ಎನ್ನೆಲ್ಲ ಮಗಳುಲ್ಲಲು
ಅಲೆಗ್ಲ ತುಳು ಲಿಪಿ ಕಲ್ಪಾವೆ ಮಾತಕ್ಕಲ್ಲ ನಿಕಲ್ ನಿಕಲ್ ಜೋಕ್ಲೆಗೆ ತುಳು ಲಿಪಿ ಕಲ್ಪಾಲೆ ದೇಪಂಡ ನಮ್ಮ ಭಾಷೆನ ನಮ್ಮ ಸಂಸ್ಕೃತಿನ ನಮ್ಮ ಸಂಭ್ರಮ ಸೋಡು ಅಂಚಂಡ ಮಾತ್ರ ದುಂಬುದಕ್ಲೆಗೆ ವಿಷಯ ತೆರೆಯು ಅಂಚಿನ ಕೆಲಸ ಜೈತುಲ್ನಾಡ್ ಸಂಘಟನೆ ದುಂಬುದ ದಿಂಚಿ ಮಲ್ತೊಂದುಂಡು ತುಳುಲಿಪಿ ಕಲ್ಪವನಂಚಿನ ಕಾರ್ಯಾಗಾರ ಮಸ್ತ್ ದಿನದ ದಿಂಚಿ 10 ವರ್ಷದ ದಿಂಚಿ ಮಂತೊಂಬರೊಂದುಲ್ಲೆರ ಬಾರಿ ಶ್ಲಾಘನಾರ ಕೆಲಸ ಬೇಗಡ ಬೇತವುಲ ಹೋರಾಟ ಹೆಂಗ್ ಗೊತ್ತಿಜಿ ನಿಜವಾಯಿನ ಹೋರಾಟ ಬಂಡ ಒಂದು ತುಳು ಲಿಪಿ ಕಲ್ಪವನವಡು ಐತ ಬಗ್ಗೆ ರಿಸರ್ಚ್ ಮನ್ಪುನವಡು ಅವು ನಿಜವಾಯಿನ ಹೋರಾಟ ಅವು ನಿಖಿಲ್ ಮಂತೊಂದುಲ್ಲಾರು ಇಂಚನೆ ದುಂಪವಡು ಒಂದ್ ಎನ್ನ ಆಶಯ ಮಾತಕ್ಲೆ ತಿಕ್ಕದ ಖುಷಿ ಅಂಡು ಮಾತ ಇಲ್ಲದಕ್ಲಿನ ದಿಕ್ಕಿಲೆಕ್ಕ ಅಂಡು ತೂಯಿಲೆಕ್ಕಲ್ಲ ಅಂಡು ಥ್ಯಾಂಕ್ ಯು ವೆರಿ ಸಲ್ಮೇಲ್ ಮಾತಾಡ್ಲಿಲ್ಲ ಅಂಚನೆ ನಮ್ಮ ತುಳುತ ಸಾಂಸ್ಕೃತಿಕ ರಾಯಭಾರಿ ಪೃಥ್ವಿ ಅಂಬರ್ಗ ಮಾತೇರ್ನಲ್ ಅವರ ಆಶೀರ್ಪೂರ್ವಕ ಚಪ್ಪಾಲೆ ಪರಡು ಪಣ್ಣದಕ್ಕೆ ಏನೊಂದಿಲ್ಲ ಸಲ್ಮೇಲ್ ಥ್ಯಾಂಕ್ ಯು. ಪಿಲ್ಲವ ಸಂಘದ ಯುವ ಮುಖಂಡರು ಶಿವಾನಂದ್ ಸಾಲೆ ಅನ್ಬೋದಿರ ಅರೆಗಲ ಮೋಕೆದ ಸ್ವಾಗತ ಬಯಕುವ ನಮ್ಮ ಪುಣ್ಯದ ತುಳುನಾಡಿಡು ಈ ಆಟಿ ತಿಂಗಳದ ಪೊರ್ತುಡು ಊರುಗು ಬತ್ತಿನ ಮಾರಿ ಅನಿಷ್ಟಲೇನು ದೂರ ಮಲ್ಪರೆ ಪೋಡಾದು ಆಟಿ ಕಲಿಂಜನು ಇಲ್ಲಗಲೆತ್ತದೆ ಎದುಕೊಂಡು ದಾನ ಮಲ್ಪನ ಕಾರ್ಯಕ್ರಮ ನಮ್ಮ ತುಳುನಾಡಿಡುಂಡು ಅವೇ ನೀನು ಸಾಂಕೇತಿಕವಾದ ಇನಿ ನಮ್ಮ ರಾಜಧಾನಿಡು ಪ್ರದರ್ಶನ ಮಲ್ತದ ತುಳುನಾಡ ಆಟಿ ನೆತ್ತ ಸಮಗ್ರ ಪೊಲಬನು ಇನಿ ಕೊರ್ರೆಯುಲ್ಲೆರು ನಮ್ಮ ಪೆರ್ಮೆದ ತುಳುನಾಡದ ಲೇಖಕಿ ಕವಯತ್ರಿ ಆಯ್ನ ವಿಶಾಲಾಕ್ಷಿ ಕನ್ವತೀರ್ಥ ಆ ರೀತಿ ನಮ್ಮ ಜೊತೆ ಆತರ ಅರೇನು ಮೋಕೆಡು ಎದುಕೊನೊಂದಿಲ್ಲ. ಈತ ಕೆಲವು ಕ್ಷಣೊಟ್ಟು ನಮ್ಮ ತುಳುನಾಡದ ಯುವ ಗಾಯಕರೆಡಿದು ತುಳು ಭಾವಗೀತೆ ಕಾರ್ಯಕ್ರಮ ನಡಪರೆ ಉಂಡು ಅಂಚನೆ ಹೊರಾಂಗಣಡು ಬಾರಿ ಬಿರುಸಿದ ಪಂಥಕೂಟಲು ನಡುತ್ತೊಂದುಂಡು ವಿಶೇಷ ಆಕರ್ಷಣೆವಾದ ಮಾತಾ ವಯೋಮಾನದ ಗಲಿಗಲ ಬಲ್ಲು ಇಪ್ಪನ ಪಂಥ ನಡಪರೆ ಉಂಡು ಮಾತೆರ್ಲ ಅಕೇರಿ ಮುಟ ಇತ್ತಿದೆ ಈ ಕಾರ್ಯಕ್ರಮವನ್ನು ಪೊರುಳು ಮತ್ತು ಕೊರಡು ಪಡೆದು ಭಿನ್ನಾಯ ಮಲ್ತೊಂದಿಲ್ಲ.
ಕೆಲವೇ ಕ್ಷಣಟು ಸಂಗೀತ ರಸಮಂಜರಿ ಕಾರ್ಯಕ್ರಮ ನಡಪುಂಡು ಐದು ತುಂಬು ರಾಜಬೂಡು ನಡಪುನ ಕೆಲವು ಕಜ್ಜಲಿನ ಮುನ್ನೋಟ ಪನರೆ ಬಯಕುವೆ. ತುಳು ಜೋಕುಲೆ ಪದ ಸಾಹಿತ್ಯ ರೈಮ್ಸ್ ಅನಿಮೇಷನ್ ಪ್ರಾಜೆಕ್ಟ್ಗೆ ಪನೌದ ಸಹಕಾರಗಾದ ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ಮುತಾಲಿಕೆಡು ಉಂದೇ ಬರ್ಪಿನ ಸೆಪ್ಟೆಂಬರ್ 1 ಐತಾರ ರವೀಂದ್ರ ಕಲಾಕ್ಷೇತ್ರಡು ಕತೆ ಎಡ್ಡೆಂಡು ಪನ್ಪಿನ ಒಂಜಿ ತುಳು ಸಾಮಾಜಿಕ ಹಾಸ್ಯ ನಾಟಕ ಅಂಚನೆ ಕುಡೊಂಜಿ ನಾಟಕ ಕಲ್ಜಿಗದ ಮಾಯಿಕಾರಿ ಪಂಜುರ್ಲಿ ಪನ್ಪಿನ ಒಂಜಿ ಪೌರಾಣಿಕ ಭಕ್ತಿ ಪ್ರಧಾನ ನಾಟಕ ನಡಪರೆಂಡು ಉಂದೇ ಪರಿಪಿನ ಸೆಪ್ಟೆಂಬರ್ 1ನೇ ತಾರೀಕು ರವೀಂದ್ರ ಕಲಾಕ್ಷೇತ್ರಡು ತುಳುವೆರೆ ಚಾವಡಿದ ಮುತಾಲಿಕೆಡು ಮಾತೆರ್ಲ ಈ ಲೇಸಿಗೆ ಬತ್ತದು ಈ ಕಾರ್ಯಕ್ರಮವನ್ನು ಯಶಸ್ಸು ಮಲ್ತು ಕೊರಡು ಪಂಡದು ಭಿನ್ನಯ ಮಲ್ತೊಂದುಲ್ಲ. ಅಂಚನೆ ಇನಿತ್ತ ಈ ಲೇಸ್ತ ಚಾವಡಿಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪಾದ ಕೊರಪುನಂಚಿನ ಮಾತ ಕಲಾವಿದರು ಬತ್ತದು ಪುದರ್ ಕೊರೋಡು ತಯಾರಾದ ಉಪ್ಪೋಡು ಪಂಡದು ಭಿನ್ನಪ ಮಲ್ತೊಂದುಲ್ಲ. ವೇದಿಕೆದ ಎದುರು ಬತ್ತದು ತನ್ಕುಲ್ನ ಪುದರ್ ಕೊರದು ಕಾರ್ಯಕ್ರಮ ಕೊರೆ ತನ್ಕುಲ್ ತಯಾರಾವಡು ಪಂಡದು ಕೇನೊಂದುಲ್ಲ. ನಿರಂಜನ್ ಕಟೀಲ್ ಗಾಯಕರೇ ನಿರಂಜನ್ ಕಟೀಲ್ ಮಿತ್ತ ವೇದಿಕೆ ಬರುಡು. ಕುಮಾರಿ ದಿಯಾ ಆತ್ಮಾರಾಮ್ ಆಲ್ವಾ ಭುವನ್ ಶೆಟ್ಟಿ ಮುಗುಲ್ಲ ತಯಾರಾದ ಪೋಡು ಪ್ರಶಾಂತ್ ಎಸ್ಕೆ ಪ್ರತಿಭಾವಂತ ಯುವ ಗಾಯಕರು ಆರ್ಲ ಬೈದರು ಆರ್ಲ ತಯಾರಾದ ಪೋಡು ಪಣ್ಣದು ವಿನಂತಿ ಮಲ್ತೊಂದುಲ್ಲೆ.
ಅಣ್ಣ ಅಷ್ಟೇ ಏಕೋ ಬೇಡ ಚೆಕ್ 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 ಸ್ವಲ್ಪ ಚೆಕ್ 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 ಸ್ವಲ್ಪ ಸ್ವಲ್ಪ ಕೊಡಿ ಚೆಕ್ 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 ಚೆಕ್
ಸೋಲ್ಮನ್ ನಿರಂಜನ್ ಕಟೀಲ್ ಮೇರೆಗೆ ಈರ್ನ ಪದನು ಕುಡನ್ ಸರಿ ಕೇನುಗ ತುಳುನಾಡ ಆಟಿ ಈ ಒಂಜಿ ಪರ್ಲುದ ಲೇಸಡು ಒಲಗ ತೆರೆ ನಮ್ಮ ಪೆರ್ಮೆದ ಹಿರಿಯ ತುಳು ಸಂಘಟನೆ ತುಳುವರೆ ಚಾವಡಿದ ಮಾತಾ ಪದುಕೆರೆ ಪುರುಷೋತ್ತಮ ಚೇಂಡ್ಲ ಆಶಾನಂದ್ ಕುಲಶೇಖರ ಅಂಚನೆ ಮಾತಾ ಪದುಕೆರ್ಲ ಹೆಚ್ಚಿನ ಸಂಖ್ಯೆಯ ಮೂಲ ಉಪಸ್ಥಿತರಿಲ್ಲರು ಅಂಚನೆ ತುಳುವರೆ ಚಾವಡಿದ ಪ್ರಧಾನ ಕಾರ್ಯಂತೆರು ರಘುವೀರ್ ನಾಯಕ್ ಆರ್ಲ ಒಲಗಾತೆರು ಮಾತೆರೆಗಳ ಮೋಕ್ಯದ ಸ್ವಾಗತವನ್ನು ಬಯಕುವ ಅಂಚನೆ ರಾಜಬೂಡದ ಪೆರ್ಮದ ತುಳುವ ಜವನೆರ್ನ ಸಂಘಟನೆ ತುಳುನಾಡ ಜವನೆರು ಓಲಗಾತೆರು ಅಗಲಿನ ಮೋಕೆಡು ಎದುಕೊನೊಂದುಲ್ಲ ಇತ್ತ ತುಳುವೆರೆ ಚಾವಡಿದ ಮಾತ ಗಣ್ಯರೇನು ಮಿತ್ತ ಚಾವಡಿಗೆ ಎದುಕೊನೊಂದುಲ್ಲ ಜೋರ್ದ ಕೈತಾಟಿ ಬರಡು ಪಣ್ಣದು ಕೇಳೊಂದುಲ್ಲ ಅಂಚನೆ ಮುಂದೆ ಬರ್ಪಿನ ಸೆಪ್ಟೆಂಬರ್ 1ನೇ ತಾರೀಕಿಗೆ ರವೀಂದ್ರ ಕಲಾಕ್ಷೇತ್ರ ನಡಪನ ಲೇಸಿದ ಲೆಪ್ಪುನ್ನ ಕೊರ್ರೆ ಉಲ್ಲೇರಿ ಚಾವಡಿದ ಗುರಿಕಾರ್ಲು ಜೈ ತುಳುನಾಡು ಸಂಘಟನೆದ ಪದುಕೆರೆ ಹಿಡಿದು ಇತ್ತೆ ಒಂಜಿ ಗೌರವ ಅರ್ಪಣೆ ಚಾವಡಿದ ಗುರುಕಾರ್ ನಗಲಿಗೆ ಪದುಕೇರ್ ನಗಲಿಗೆ ತುಳುವರೆ ಚಾವಡಿದ ಗೌರವ ಗುರುಕಾರ್ಲು ಪುರುಷೋತ್ತಮ ಚೇಂಡ್ಲ ಅಂಚನೆ ಗೌರವ ಕಾರ್ಯದರ್ಶಿಲು ರಘುವೀರ್ ನಾಯಕ್ ಅಂಚನೆ ಪ್ರಸ್ತುತ ಅಧ್ಯಕ್ಷರು ನಿಕಟಪೂರ್ವ ಅಧ್ಯಕ್ಷರ ಆಶಾನಂದ್ ಕುಲಶೇಖರ ಅಂಚನೆ ಜೈ ತುಳುನಾಡದ ಗುರುಕಾರ್ಲು ಧನಂಜಯ್ ಮಕ್ಕಳಿಗೆ ವೇದಿಕೆಗೆ ಸ್ವಾಗತ ಜೈ ತುಳುನಾಡದ ಒತ್ತು ಗುರುಕಾರಿ ನಿತೀಶ್ ಶೆಟ್ರು ಮೇರೆ ಗೌರವ ಅರ್ಪಣೆ ಮಾಡ್ಕೊಂಡ್ಲೇರು ಮುಂದೆ ಬರ್ಪಿನ ಸೆಪ್ಟೆಂಬರ್ 1ಕ್ಕೆ ರವೀಂದ್ರ ಕಲಾಕ್ಷೇತ್ರೋಡು ಕತ್ತೆ ಎಡ್ಡೆಂಡು ತುಳು ಸಾಮಾಜಿಕ ನಾಟಕ ಅಂಚನೆ ಕಲ್ಜಿಗದ ಮಾಯಕಾರಿ ಪಂಜುರ್ಲಿ ಪಂಪಿನ ನಾಟಕ ನಡುಪರೆ ಉಂಡು ಒಂದು ತುಳು ಜೋಕಲೆ ಪದ ಸಾಹಿತ್ಯ ರೈಮ್ಸ್ ಅನಿಮೇಷನ್ ಪ್ರಾಜೆಕ್ಟ್ಗೆ ಸಹಾಯಾರ್ಥವಾದ ತುಳುವೆರೆ ಚಾವಡಿದಗಳು ಈ ನಾಟಕವನ್ನು ನಡಪೊಂದುಲ್ಲೇರು ಅಂಚಾದ ಮಾತೆಲ್ಲ ಬತ್ತದು ಆ ಕಾರ್ಯಕ್ರಮಕ್ಕೆ ಪ್ರೋತ್ಸಾಹ ಕೊರಡು ತುಳುವೆರೆ ಚಾವಡಿದ ಮಾತಾ ಕಜ್ಜಲೆಗೆ ಪ್ರೋತ್ಸಾಹ ಕೊರಡು ಪಂಡದು ಭಿನ್ನಪ ಮಲ್ತೊಂದುಲ್ಲ ಸೊಲ್ಮೇಲೆ ಅಂಚನೆ ಮಾನದಿಗೆ ಪಡೆಯಿನ ಮಾತ ಗಣ್ಯರಿಗೆ ಸೊಲ್ಮೇಲೆ KJ ಸುಧಾಕರ್ ಆರ್ ಮಿತ್ತ ಚಾವಡಿ ಬರಡು ಪಣ್ಣದು ಭಿನ್ನ ಮಲ್ತೊಂದುಲ್ಲ ದೇವಾಡಿಗರ ಸಂಘದ ಗುರಿಕಾರ್ಲು ಅಂಚನೆ ಮಾತಾ ಪದುಕೆರ್ಲ ಆರ್ನೊಟ್ಟುಡು ಇತ್ತಿನಗಳು ಮಿತ್ತ ಚಾವಡಿ ಬರೋಡು ಬಂದ್ಕೆಂದುಲ್ಲ ಬಲೆ ವಿಠಲ್ ಕಣ್ಣೀರ್ ತೋಟ ಕುಲಾಲ ಸಂಘದ ಗುರುಕಾರ್ಲು ಆರ್ಲ ಮಿತ್ತ ಚಾವಡಿ ಬರೋಡು ಬಂದ್ಕೆಂದುಲ್ಲ ದೇವಾಡಿಗ ಸಂಘದ ಬದುಕೇರಲ ಮಿತ್ತ ಚಾವಡಿ ಬರಡೊಂದು ಭಿನ್ನಪ್ಪ ತುಳು ಭಾಷೆ ಸಂಸ್ಕೃತಿದ ಕಜ್ಜ ಬೆನೊಂದುಪನ ಈ ಪದುಕೇರ್ ನಗಲಿಗೆ ಜೋರ್ದ ಕೈತಾಟಿ ಬರಡು ಶ್ರೀರಾಮ ಸೇವಾ ಸಮಿತಿದ ಗುರುಕಾರ್ಲು ಮಹೇಶ್ ಕುಲಾಲ್ ಆರುಲ್ಲೇರ ಆರ್ಲ ಮಿತ್ತ ಚಾವಡಿ ಬರೋಡು ಒಂಜಿ ಗೌರವನಿಗೆ ತಗೊಂಡು ಪಂಡದು ಭಿನ್ನಯ ಮಲ್ತೊಂದುಲ್ಲ
ಶ್ರೀ ಮಾನಿಲ ಕ್ಷೇತ್ರದ ಶ್ರೀರಾಮ ಸೇವಾ ಕ್ಷೇತ್ರದ ಮಹೇಶ್ ಮೂಲ್ಯ ಅವರಿಗೆ ಒಂಜಿ ಗೌರವ. ಅಷ್ಟಮಿದ ಐಸಿರ ಖ್ಯಾತಿದ ತುಳುನಾಡ ಜವನೆರಿ ಮಾತ ಪದುಕೆರ್ಲ ಮಿತ್ತ ಚಾವಡಿ ಬರ್ತದೆ. ಈ ಚಾವಡಿದ ಮಾನದಿಗೆ ಸ್ವೀಕಾರ ಮಲ್ಪಟ್ಟು ಪಣ್ಣದಕ್ಕೆ ಏನೊಂದಿಲ್ಲ. ತುಳುನಾಡು ಜವನೆರಿ ನೆತ್ತ ಗುರುಕಾರ್ಲು ಮಹೇಶ್ ಶೆಟ್ಟಿ, ಮಹೇಶ್ ಬೈಲೂರ್, ಸಂದೇಶ್ ಶೆಟ್ಟಿ, ಹರಿಪ್ರಸಾದ್ ಶೆಟ್ಟಿ ಕಡೇಶಿ ವಲ್ಯ, ಶ್ರುತೀನ್ ಶೆಟ್ಟಿ, ಶಶಿ ಶೆಟ್ಟಿ ಅಂಚನೆ ಮಾತೆಲ್ಲ ಬರೋಡ್ ಪಂಡದು ಭಿನ್ನಯ ಮಲ್ತೊಂದಿಲ್ಲ. ಮುಂದೆ ಬರ್ಪಿನ ಸೆಪ್ಟೆಂಬರ್ 22ನೇ ತಾರೀಕು ಐತಾರ ಬಂಟರ ಸಂಗೋಡು ಈ ವರ್ಷದ ಅಷ್ಟಮಿದ ಐಸಿರ ಕಾರ್ಯಕ್ರಮಕ್ಕೂ ಅಟ್ಟನೆ ನಡತೊಂದುಂಡು. ಅಷ್ಟಮಿದ ಐಸಿರದ ಲೆಪ್ಪನ್ನ ಆಹ್ವಾನ ಪತ್ರಿಕೆಯನ್ನ ಕೊರೆದು ಉಲ್ಲೇರಿ ಜೋರ್ದ ಕೈತಾಡಿ ಬರಡೆ ನಮ್ಮ ತುಳುನಾಡದ ಪೆರ್ಮೆದ ತುಳುನಾಡ ಜವನರಿಗೆ. ಹಲೋ, ಈ ಒಂಜಿ ರಾಜಬುಡು ಕರಿನ ಒಂಜಿ 7 ವರ್ಷ ಒಂಜಿ ವಿಶೇಷವಾದ ಒಂಜಿ ಲೇಸು ನಡಪಾತ್ ಕೊಡ್ತೀನಿ ಬಾರಿ ಮಲ್ಲ ಒಂಜಿ ಸಂಘಟನೆ ಪಂಡ ತುಳುನಾಡ ಜವನೇರು ಬೆಂಗಳೂರು ರಿಜಿಸ್ಟರ್ ಪಂಡ ತಪ್ಪ ಒಂದು ಆಯ್ತಾ. ಬೆಂಗಳೂರು ನೆಟ್ ಬೇತೆ ಬೇತೆ ಏರೇಡು ಒಂಜಿ ಎಗ್ಗೆಲಿನ ಮಲ್ಪಾದಿನ ಅಂಚಿನ ಒಂಜಿ ಪೆರ್ಮೆ ಗುರ್ಕಾರ್ಲೈನ ಮಹೇಶ್ ಶೆಟ್ಟಿ ಬೈಲೂರು ಮೇರೆಗೆ ಒಪ್ಪೇಡು ಅಂಚನೆ ಈ ಒಂಜಿ ಹಲೋ ಅಷ್ಟಮಿದ ಐಸಿರಿ ಪನ್ಪನ ಈ ಒಂಜಿ ಲೇಸದ ಗೌಜಿ ಗಮ್ಮತ್ ಕರಿನ 7 ವರ್ಷದ ನಡಪ ಬರೋದಿಲ್ಲ. ಈ ವರ್ಷದ 7ನೇ ವರ್ಷ ಸೆಪ್ಟೆಂಬರ್ 22ನೇ ತಾರೀಕಿದಾನಿ ಇನಿ ಎಂಚನಿಗಳು ಒಂಜಿ ತುಳುತ ಲೇಸಿಗೆ ಬೆರಿಬಲ ಕೊಡಿಯಾರ ಎಲಂಜಿದ ಲೇಸಿಗೆ ಒಂದೇ ನಿಗುಲ್ಲ ಅಂಚೆ ನಿಗಲ್ನೊಟ್ಟಿಗೂ ಮಾತ ತುಳುವರೆಲ್ಲ ಲೆತ್ತೊಂಬತ್ತದು. ಈ ಲೇಸೆಲ್ಲ ಗೆನ್ನದ್ ಕೊರಡೊಂದು ಜೈ ತುಳುನಾಡು ಪರವಾದ ಭಿನ್ನಪ್ ಮತ್ತೊಂದಿಲ್ಲ. ಅಷ್ಟಮಿದ ಐಸಿರ ಈ ಒಂಜಿ ಪೊರ್ಲುದ ಲೇಸು ನಡಪನ ಜಾಗ ಬೆಂಗಳೂರು ಬಂಟರ ಭವನದ ಸಭಾಂಗಣ ಬಕ್ಕ ಆವರಣಡು ವಿವಿಧ ಪಂಥಕೂಟದೊಟ್ಟಿಗೂ ವಿವಿಧ ನಮ್ಮ ತುಳುನಾಡದ ಸಮಗ್ರ ಸಾಂಸ್ಕೃತಿಕ ವೈಭವವನ್ನು ತೋಜವನಂಚನ ಈ ಲೇಸು ಅಷ್ಟಮಿದ ಐಸಿರ ಉದಯ ಬರ್ಪಿನ 22ನೇ ತಾರೀಕು ಬೆಂಗಳೂರು ಬಂಟರ ಸಂಘದ ಸಭಾಭವನಡು ನಡಪರೆ ಉಂಡು. ಆಯ್ತಾ ಅಂಚನೆ ಉತ್ಸವ ಸಮಿತಿದ ರಂಜಿತ್ ಪೂಜಾರ್ಲು ಆರ್ಲ ಉಲ್ಲೇರ ಅರಿಗಳ ಸ್ವಾಗತ ಬಯಕೊಂದುಲ್ಲ.
ಈ ಒಂಜಿ ಲೇಸದ ಲೆಪ್ಪಲ ಕೊರವರಂದು ಉತ್ಸವ ಸಮಿತಿದ ಅಧ್ಯಕ್ಷರಾಯಂಚಿನ ರಂಜಿತ್ ಅಂಚನೆ ಸಂಘದ ಅಧ್ಯಕ್ಷರಾಯನಂಚಿನ ಮಹೇಶ್ ಶೆಟ್ರು ಬೈಲೂರು ಅಂಚನೆ ಸಂಘಟಕರಾಯನಂಚಿನ ಶ್ರುತಿನ್ ಕಡಶಿಲ ಮೊಗಲು ಒಂಜಿ ಈ ಒಂಜಿ ಲೇಸಿಗೆ ಲೆಪ್ಪಲ ಕೊರ್ರೆ ಬರಂದು ಹರಿ ಓಂ ಹರಿ ಓಂ. ಹರಿ ಓಂ. ಮಾತರಿಗಳ ನಮಸ್ಕಾರ. ಪೆರ್ಮೆದ ತುಳು ಸಂಘಟನೆ ಜೈ ತುಳುನಾಡು ಬೆಂಗಳೂರು ಯಜ್ಞದ ಈ ಒಂಜಿ ಪೊರ್ಲ ಕಂಠದ ತುಳುನಾಡ ಆಟಿ ಲೇಸಡ್ ಮಾತ ರಾಜಬೂಡು ಡಿಪ್ನ ತುಳುವರೇನು ಒಟ್ಟು ಸೇರ್ಸದು ಒಂಜಿ ಬಾರಿ ಮಲ್ಲ ಲೇಸದ ಅಟ್ಟನೆ ಮಲ್ದೇರು ಸುರಕಾದ ತುಳುನಾಡ ಜವನೇರ ಕೂಟದ ಪರವಾದ ಈ ಒಂಜಿ ಜೈ ತುಳುನಾಡು ಕೂಟಕ್ಕೆ ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾಯಿತ ಮಲ್ತೊಂದಿಲ್ಲ. ಅಂಚನೆ ಜೈ ತುಳುನಾಡು ತುಳುನಾಡು ಜವನೇರು ಅನ್ಯಮೆಗ್ಗಿ ಇತ್ತಲೇಕ ಪೂರಾ ಸಂಘಟನೆ ಎಂಕಲು ಒಟ್ಟಾದ ಪೂರಾ ಬೇಲ ಮನ್ಪುನಕಲು ಅಂಚಾದ ತುಳುನಾಡ ಜವನೇರ ಕೂಟ 7ನೇ ವರ್ಷದ ಅಷ್ಟಮಿದ ಐಸಿರ ಪನ್ಪಿನಂಚಿನ ಒಂಜಿ ಬಾರಿ ಮಲ್ಲ ಲೇಸನ್ ಈ ವರ್ಷಲ ವಿಜಯನಗರದ ಬಂಟರ ಸಂಗಡ ದಿವಂದ ಬರ್ಪಿನ ಸೆಪ್ಟೆಂಬರ್ 22 ಐತಾರ ದಾನಿ ಕಾಂಡೆ 8:30 ಗಂಟೆ ಹಿಡಿದು ರಾತ್ರಿ 1:30 ಗಂಟೆ ಮುಟ್ಟ ಬಾರಿ ಮಲ್ಲ ಮಟ್ಟಡ್ ಒಂಜಿ ಲೇಸದ ಆಟನೆ ಮಲ್ತದ. ಪ್ರತಿ ವರ್ಷಲ ತುಳುವೆರು ಮಾಮಲ್ಲ ಮಟ್ಟಡ್ ಪ್ರೋತ್ಸಾಹ ಕೊರ್ಪೇರು ಮಸ್ತ್ ಜನ ಸೇರಿದು ಈ ಒಂಜಿ ಲೇಸ್ ಗೆಂದು ಸಹಕಾರ ಕೊರ್ಪೇರು. ಈ ವರ್ಷಲ ಕಾಂಡೆಡ್ದು ಬಯ್ಯ ಮುಟ್ಟ ಮಾತ ತುಳುನಾಡದ ಬಂದುಲು ಎಂಕ್ಲೊಟ್ಟಿಗೆ ಸಹಕಾರ ಕೊರಡು ಅಂಚನೆ ಲೇಸಡ್ ಮಸ್ತ್ ವಿಶೇಷಲುಲ್ಲ ನೃತ್ಯ ಚಂಡ ಆದುಪ್ಪು ಅಂಚನೆ ನಮ್ಮ ಊರದ ಪೆರ್ಮೆದ ಪಿಲಿವೇಸಾದುಪ್ಪು ತುಳುನಾಡದ ಗೊಬ್ಬಲಾದುಪ್ಪು ಅಂಚನೆ ನಮ್ಮ ತುಳುನಾಡದ ವನಸ ದಿನಸಲಾದುಪ್ಪು ತುಳುತ ವಿದ್ವಾಂಸರ ಹಿಡಿದು ತುಳು ಪಟ್ಟಂಗ ಆದುಪ್ಪು ಅಂಚನೆ ಊರ್ದ ಮಲ್ಲ ಅತಿಥಿ ಕಲಾವಿದರನ್ನ ಕೂಡುವಿಕೆಡು ಸಾರ್ಲ ಪಟ್ಟದ ಸತ್ಯದ ಸ್ವಾಮಿ ಕೊರಗಜ್ಜ ಪನ್ಪಿನಂಚಿನ ಒಂದು ಯಕ್ಷಗಾನಲ ನಡಪರುಂಡು ಐದೊಟ್ಟಿಗೂ ನಂದ ಗೋಕುಲ ಅರೆಹೊಳೆ ಪ್ರತಿಷ್ಠಾನ ಈ ತಂಡೊಡ್ದು ಬಾರಿ ಮಲ್ಲ ಒಂಜಿ ನೃತ್ಯ ರೂಪಕದ ಪ್ರದರ್ಶನ ಆಯರುಂಡು ಐದೊಟ್ಟಿಗೂ ಬಯ್ಯದ ಪೊರ್ತುಡು ಮೊಸರು ಕೊಡಿಕೆ ಉತ್ಸವ ಅಂಚನೆ ಕಬತ್ ಗೊಬ್ಬು ಅಂಚನೆ ಈ ವರ್ಷ ಪಸತ್ ಒಂಜಿ ಓಕುಳಿ ಗೊಬ್ಬು ರಂಗದ ಕಲರ್ ಪಾಡ್ದು ಬಣ್ಣದ ಒಂಜಿ ಓಕುಳಿ ಗೊಬ್ಬುಲ ಈ ವರ್ಷ ನಮ್ಮ ವಿಜಯನಗರ ನಡಪರುಂಡು ಅವಾದ ಕುಡಂಜಿ ಬಾರಿ ಮಲ್ಲ ವಿಶೇಷ ಬಂಡ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಬುಕ್ಕ ತಂಡೊಡ್ದು ಚಾಪರ್ಕ ಕಲಾವಿದರ್ನ ಬಾರಿ ಪರ ನಾಟಕ ಬಾರಿ ಪುಗರ್ತ ಪಡೆಯನಂಚ ನಾಟಕ ಪುದರ ದೀತಜಿ ಕುಡರ ಬೆಂಗಳೂರು ಪ್ರದರ್ಶನ ಆಯರುಂಡು ಈ ಮಾತ ಕಾರ್ಯಕ್ರಮ ನಿಖಲ್ ಮಾತಾರ ಬತ್ತದ ಈ ಲೇಸ್ ಗೆಂದು ನಲ್ಪ ಇಂಗ್ಲೋಟಿಗೆ ಸಹಕಾರ ಕೊಂಡ್ಕೊಂಡು ಏನೊಂದು ಕುಡರ ಎಂಕ್ಲೇನು ಮಿತ್ತ ಚಾವಡಿಗಳೆತ್ತದು ಗೌರವ ಕೊರ ಅಂಚಿನ ಜೈ ತುಳುನಾಡು ರಿಜಿಸ್ಟರ್ಡ್ ಕೂಟಗೆ ಅಂಚನೆ ಮಾತ ತುಳುನಾಡು ಬಂದ್ರೆಗಳ ತರತಗ್ಗಾದ ಉಡದಿಂದ ಸ್ವಲ್ಪ ಸಂದಾಯಿತ ಮಲ್ತೊಂದಿಲ್ಲ. ಸೊಲ್ಮೇಲೆ ಸುತ್ತಿನ ಸೆಟ್ರ ಇರ ಮೋಕೆದ ಲೆಪ್ಪೋಲಿಗೆ ಇಂಚನೆ ನಡಪನ ಈ ಕಾರ್ಯಕ್ರಮಗೂ ಯಶಸ್ಸಾವಡ್ ಪಣ್ಣದು ಜೈ ತುಳುನಾಡದ ಪರವಾದ ಅಂಚನೆ ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ನಗರದ ಮಾತ ಬನ್ನುಲ್ಲ ಪರವಾದ ಶುಭ ಹಾರೈಸೊಂದುಲ್ಲ. ಈತ ಕೆಲವು ಪೊರ್ತುಡು ಸಂಗೀತ ರಸಮಂಜರಿ ಕಾರ್ಯಕ್ರಮ ನಡಪರುಂಡು ಮಾತೆರ್ಲ ಇತ್ತದು ಈ ಕಾರ್ಯಕ್ರಮಕ್ಕೂ ಸಹಕಾರ ಕೊರಡು ಪಣ್ಣದು ಭಿನ್ನಯ ಮಲ್ತೊಂದುಲ್ಲ. ಅಂಚನೆ ಉದ್ಯಮಿ ಕಲಾ ಪೋಷಕೆ ಸಾಂಸ್ಕೃತಿಕ ಪೋಷಕರಾಯಿನಂಚಿನ ನಮ್ಮ ಬೆಂಗಳೂರು ಬಂಟರ್ ಸಂಘದ ಗೌರವ ಕಾರ್ಯದರ್ಶಿಲು ಆನಂದರಾಮ್ ಶೆಟ್ರು ಆರು ಲೇಸ್ತ ವೇಲಿಕೆಡು ಒದಕೆ ಒಲಗಾತಿರು ಅರೇನು ನಿತ್ತ ಚಾವಡಿಗೆ ಮೋಕೆಡು ಎದುಕೊರಂದುಲ್ಲ. ಸ್ಥಳೀಯ ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ಬಡಾವಣೆ ವೆಲ್ಫೇರ್ ಅಸೋಸಿಯೇಷನ್ ಕಾರ್ಯದರ್ಶಿಲು ಲಕ್ಷ್ಮಣ್ ಶೆಟ್ರು ಅವರಿಗೆ ಗೌರವಾರ್ಪಣೆ ಮಲ್ಪೊಟ್ಟು ಪನ್ನದು ಭಿನ್ನಯ ಮಲ್ತೊಂದುಲ್ಲ. ಜೈ ತುಳುನಾಡದ ಪದುಕೇರಿ ಬತ್ತದ ಈ ಗೌರವಾರ್ಪಣೆ ನಡಪದ ಕೊರಡು ಬಂಟರ ಸಂಘಡು ಅವೇತೋ ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ಬ್ಯಾಕ್ ಟು ಬ್ಯಾಕ್ ನಿರಂತರ ನಡಪೊಂದು ನಮ್ಮ ಭಾಷೆ ನಮ್ಮ ಸಂಸ್ಕೃತಿಗೆ ನಿರಂತರ ಪ್ರೋತ್ಸಾಹ ಕೊರೊಂದು ಪುನಃ ಉದ್ಯಮಿ ಕಲಾ ಪೋಷಕರಾಯಿನ ಆನಂದರಾಮ್ ಶೆಟ್ರಿಗೆ ಜೋರ್ದ ಕೈತಾಟಿ ಬರಡು ಪಣ್ಣದು ಭಿನ್ನಯ ಮತ್ತೊಂದಿಲ್ಲ.
ಭಾವೈಕ್ಯ ಸಮಾಗಮ ಇಂಚಿತ್ತಿನ ಕಾರ್ಯಕ್ರಮ ಒಟ್ಟು ಮಾತ ಸಮುದಾಯ ಮಾತ ಸಮಾಜದಗಳನ್ನ ಇನ್ವೈಟ್ ಮಲ್ತದೆ ಕಾರ್ಯಕ್ರಮ ಕೊರ್ತಿನ ಕೀರ್ತಿ ಆನಂದರಾಮ್ ತಿಟ್ರಿಗುಂಡು. ಅಂಚನೆ ನಮಕ್ ಏಪಲ ಪೆರಿಸಾಯಪ್ಪನ ನಮ್ಮ ಪೆರ್ಮೆದ ಕನ್ನಡದ ಸಂಘಟನೆ ಜಯ ಕರ್ನಾಟಕದ ಗುರುಕಾರ್ನಗುಲ್ಲೇರು ಕಿರಣ್ ಬೊಕ್ಕ ಶಶಿಕಾಂತ್ ಸೇಕ ಉಳ್ಳೇರು ಅಂಚನೆ ಬೇತೆ ಬದುಕೇರುತ್ತಿನ ಬರಡು ನಿತ್ಯ ಚಾವಡಿ ಬರ್ತದೆ ಈ ತುಳುನಾಡ ಆಟಿ ಲೇಸದ ಚಾವಡಿದ ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ಪಟ್ಟು ಭಿನ್ನ ಮತ್ತೊಂದಿಲ್ಲ. ರಾಜಬೂಡು ನಡತಿನ ತುಳು ಪರ ಹೋರಾಟಡು ನಮಕ್ ಕನ್ನಡದ ಸಂಘಟನೆ ಅಂಡಲ ನಂಕ್ ಬೆರಿಬಲ ಕೊಡ್ತಿನ ಜಯ ಕರ್ನಾಟಕ ಸಂಘಟನೆಗೆ ಜೋರ್ದ ಒಂದು ಗೌರವದ ತಾಟಿ ಬರಡು ಪಂಡಿದು ಭಿನ್ನ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಕುಡೋಂಜಿ ಸಹೋದರ ಸಂಘಟನೆ SMS ಫ್ಯಾಮಿಲಿ ಕ್ರೀಡಾ ಕ್ಷೇತ್ರಡು ಬಾರಿ ಮುಂಚೂಣಿ ಡಿಪ್ಪುನಂಚಿನ ಒಂಜಿ ಜವನೇರ್ನ ನಮ್ಮ ತುಳುವ ಜವನೇರ್ನ ಸಂಘಟನೆ SMS ಫ್ಯಾಮಿಲಿ ಅಂಚನೆ SMS ಫ್ಯಾಮಿಲಿ ಮಾತ ಬದುಕೇರ್ನಗಳು ಮಿತ್ತ ಚಾವಡಿ ಬತ್ತಿದ್ದು ಈ ಲೇಸದ ಚಾವಡಿ ಗೌರವವನ್ನು ಸ್ವೀಕಾರ ಮಲ್ಪಟ್ಟು ಪಂಡಿತು ಭಿನ್ನಯ ಮಲ್ತೊಂದಿಲ್ಲ. SMS ಫ್ಯಾಮಿಲಿದ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು ಈ ಸರ್ತಿದ ರನ್ನರ್ ಅಪ್ ಪ್ರಶಸ್ತಿ ಪಡೆಯಿನ ಅಂಚಿನ ಸುಕೇಶ್ ಅಮೀನ್ ಮೇರೆ ವೇದಿಕೆ ಓಲಗಾತೆರೆ ಅವರಿಗೆ ಅಭಿನಂದನಾ ಪೂರ್ವಕ ಕೈತಾಟಿ ಬರಡು ಪಣ್ಣಕ್ಕೇನುಲ್ಲೆ. ಅಂಚನೆ ಮೋಹಿತ್ ಸುವರ್ಣ ರಂಜಿತ್ ಉಲ್ಲೆರು ಅಕಲೇಕಲ ಮೋಕ್ಯದ ಸೊಲ್ಮೆನ್ ಸಂದೊಂದುಲ್ಲ. SMS ಫ್ಯಾಮಿಲಿ ಖಾಲಿ ಕ್ರೀಡೆ ಪಂಡ ಖಾಲಿ ಅಥ್ಲೆಟಿಕ್ ಮಾತ್ರ ಇಂಚಪ್ಪ ಕಂಬಳ ಕ್ಷೇತ್ರಗಳ ಪಂಜಾಬ್ ದೀತೆರೆ ಕಂಬಳ ಕ್ಷೇತ್ರಗಳ ಒಂದು ವಿಭಾಗಡು ವಿನ್ನರ್ಸ್ ಪ್ರಶಸ್ತಿ ಪಡೆತಿನ SMS ಫ್ಯಾಮಿಲಿಗೆ ಜೋರ್ದ ಕೈತಾಟಿ. ಹಲೋ ಒಂಜಿ ಪ್ರಕಟಣೆ 3050 ವ್ಯಾಗನಾರ್ ಗಾಡಿ ಅಲ್ಪ ಒಂಚೂರು ಅಡ್ಡಾತಲೆ ದಯದೀದ ಅಲ್ಪ ತೆರವುಗೊಳಿಸ ಪಂಡಿತು ಭಿನ್ನಯ ಮಲ್ತೊಂದಿಲ್ಲ. 3057 ವ್ಯಾಗನಾರ್ ಗಾಡಿ ದಯದೀದ ಅಲ್ಪ ಸಾದಿ ಮಲ್ತು ಕೊರಡು ಪಂಡಿತಕ್ಕೆ ಏನೊಂದಿಲ್ಲ. ಅಂಚನೆ ಕೂಡ ಮರ್ಸಿಡೀಸ್ ಬೆಂಜ್ 1962 ಮರ್ಸಿಡೀಸ್ ಬೆಂಜ್ ಅಂಚನೆ ಅಲ್ಪ ಸಾದಿ ಮಲ್ತು ಕೊರಡು ಪಂಡಿತ ಭಿನ್ನಯ ಮಲ್ತೊಂದಿಲ್ಲ. ತುಳುನಾಡ ಆಟಿ ಈ ಲೇಸ್ತ ಚಾವಡಿಡು ಇತ್ತೆ ಸಂಗೀತ ಕಾರ್ಯಕ್ರಮ ಮುಂದುವರಿಯುಂಡು. ಇತ್ತೆ ದುಮ್ಮದ ಪದಕ್ಕೂ ಮಾಸ್ಟರ್ ಭುವನ್ ಶೆಟ್ಟಿ ಅರೇನು ವೇದಿಕೆಗೆ ಎದುಕೊನೊಂದುಲ್ಲೆ. ಅಂಚನೆ ಜೋರ್ದ ಕೈತಾಟಿದ ಪ್ರೋತ್ಸಾಹ ಬರೋಡು ಪಣ್ಣದು ಭಿನ್ನಯ ಮಲ್ತೊಂದುಲ್ಲೆ. ಇತ್ತೆ ಒಂಜಿ ತುಳು ಭಕ್ತಿಗೀತೆ ಮಾಸ್ಟರ್ ಭುವನ್ ಶೆಟ್ಟಿ ಮೆರೆಡ್ದು. ಹಲೋ ಹಲೋ
ಸೊಲ್ಮೇಲೆ ತುಳುನಾಡಿದ ನಮ್ಮ ಮಾತೆರ್ನ ಆರಾಧ್ಯ ದೇವಿಯ ಸ್ವಾಮಿ ಕೊರಗಜ್ಜನ ಭಕ್ತಿಪೂರ್ವಕವಾದ ನಿಂತಿನ ಭುವನ್ ಶೆಟ್ಟಿಗೆ ಸೊಲ್ಮೇಲೆ ನನ್ನ ದುಮ್ಮದ ಪದ ಪಂಡ್ರೆ ಉಲ್ಲೇರಿ ನಮ್ಮ ಕರಾವಳಿದ ಪ್ರತಿಭಾವಂತ ಗಾಯಕಿ ದಿಯಾ ಬೋಲಾರ್. ಅಂಚನೆ ಆತ್ಮಾರಾಮ್ ಆಲ್ವಾ ಆರ್ಲ ವೇದಿಕೆದ ಕೈತಾಲ್ ಬರೋಡ್ ಬಣ್ಣಕ್ಕೆ ಏನಂದುಲ್ಲ ಪ್ರತಿಭಾವಂತ ಯುವ ಗಾಯಕರಾಯನ ಆತ್ಮಾರಾಮ್ ಆಲ್ವಾ ಆರು ಮಿತ್ತ ವೇದಿಕೆ ಬರೋಡ್ ಪಣ್ಣದ ಭಿನ್ನಾಯ ಮಲ್ತೊಂದುಲ್ಲ. ತುಳುವೆರೆ ಚಾವಡಿ ಬೊಮ್ಮನಹಳ್ಳಿ ತೆನ್ಕಾಯಿ ಯಜ್ಞದ ಗುರುಕಾರ್ಲು ಓಲಗ ಒಂದುಲ್ಲೇರಿ ಉಮೇಶ್ ಬಂಗೇರ ಅರಿನ ಮೋಕೆಡು ಎದುಕೊನೊಂದುಲ್ಲ. ಅಂಚನೆ ನಮ್ಮ ಪೇರ್ಮೆದ ತುಳು ಸಂಘಟನೆ ತುಳುವೆರೆ ಎಂಕುಲು ಬೆಂಗಳೂರು ದೆತ್ತ ಗುರುಕಾರ್ಲು ಶ್ರೀಮತಿ ಜಲಜಾ ಶೇಖರ್ ಲೇಸ್ತಾ ಸಭಾಂಗಣಡು ಓಲಗ ಒಂದುಲ್ಲೇರಿ ಅರಿನ್ಗಳ ಮೋಕೆಡು ಎದುಕೊನೊಂದುಲ್ಲ. ಚಾವಡಿ ತೆನ್ಕಾಯಿ ಏಕ್ಯದ ಗುರುಕಾರ್ಲು ಉಮೇಶ್ ಬಂಗೇರಾರ್ ಮಿತ್ತ ಚಾವಡಿ ಪರೋಡು ಪಣ್ಣದ ಭಿನ್ನಾಯ ಮಲ್ತೊಂದುಲ್ಲ. ತುಳುನಾಡ ಆಟಿ ಒಂಜಿ ಪೊರ್ಲುದ ಆಟಿದ ಕೂಟದ ಚಾವಡಿದ ಒಂಜಿ ಮಾನಾದಿಗೆನು ಪಡೆಯೋಡು ಪಣ್ಣದ ಭಿನ್ನಾಯ ಮಲ್ತೊಂದುಲ್ಲ. ತುಳುವೆರೆ ಚಾವಡಿ ತೆನ್ಕಾಯಿ ಯಜ್ಞೆ ಬಾರಿ ಒಂಜಿ ಪೆರ್ಮೆದ ಸಂಘಟನೆ ಅನೇಕ ಸಾಮಾಜಿಕ ಕಾರ್ಯ ತುಳು ಪರ ಹೋರಾಟನು ಮಲ್ತೊಂದು ಬೈತಿನ ಬಾರಿ ಒಂಜಿ ಹಿರಿಯ ಸಂಘಟನೆ ಪಂಡ್ರೆ ಬಾರಿ ಪೆರ್ಮೆ ಹಾಕೊಂಡು ಇಂದೆತ್ತ ಗುರುಕಾರ್ಲು ಉಮೇಶ್ ಬಂಗೇರ ಉದ್ಯಮಿಲು ಕಲಾ ಪೋಷಕರು ನಮ್ಮ ಜೊತೆ ಆತೇರಿ ಅರೇನು ಮೋಕೆಡು ಎದುಕೊನಂದು ಇತ್ತೆ ಜೈ ತುಳುನಾಡದ ಪದುಕೇರು ಅರೆಗೆ ಮಾನಾದಿಗೆ ಮಲ್ತೊಂದುಲ್ಲೇರು. The sleep company
brings you pure, innovative science in every mattress. This is India. ಅಂಚೆರೆ ನಮ್ಮ ಪೆರ್ಮೆದ ಹಿರಿಯ ಸಂಘಟನೆ ತುಳುವೆರೆ ಎಂಕುಲು ಬೆಂಗಳೂರು ಕೊರೋನಾಡು ತುಂಬು ಸುಮಾರು ಒಂಜಿ 2 ಸರ್ತಿ ಆಟಿದ ಕೂಟನು ನಮ್ಮ ತುಳುವೆರೆ ಎಂಕುಲ್ದ ಮುತಾಲಿಕೆಡು ಯಶಸ್ವಿಯಾದ ನಡಪಾದ ಐಕ್ ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ನಗರದ ಮಾತ ಮುಲ್ತ ಬಂಧುಲು ಸಹಕಾರ ಕೊಡ್ತೇರು ಬಾರಿ ಯಶಸ್ವಿಡಿ ನಡೆದನು ಆ ಸ್ಫೂರ್ತಿಡಿಗಿನಿ ಜೈ ತುಳುನಾಡು ಜವನೇರಿ ಇನಿತ ಲೇಸನು ನಡಪ ಒಂದುಲ್ಲೇರು ಪಂಡ್ರೆ ಪೆರ್ಮೆ ಪುಂಡು ಇಂದೆತ್ತ ತುಳುವೆರೆ ಎಂಕುಲ್ದ ಗುರುಕಾರ್ಲು ಶ್ರೀಮತಿ ಜಲಜಾ ಶೇಖರ್ ಆರು ಮಿತ್ತ ಚಾವಡಿ ಬತ್ತಿದ್ದು ಈ ಲೇಸ ಚಾವಡಿದ ಒಂಜಿ ಮಾನಾದಿಗೆ ಪಡೆ ಉಟ್ಪಣ್ಣು ಕೇಳೊಂದುಲ್ಲೆ ಅಂಚನೆ ನಿಕಟಪೂರ್ವ ಅಧ್ಯಕ್ಷರು ವಿಜಯ್ ಕುಮಾರ್ ಕುಲಶೇಖರ್ಲ ಜೊತೆ ಅವಡು ಅಂಚನೆ ಶೇಖರ್ ಎಸ್ ಆರ್ಲ ಜೊತೆ ಅವಡು ಅಂಚನೆ ತುಳುವೆರೆ ಎಂಕುಲ್ದ ಪನವಂತೆರೆ ಪನವದ ಗುರುಕಾರ್ಲ ಏನ ಗೋಪಾಲ್ ಪೂಜಾರಿ ಪಟ್ಟೆ ಆರ್ಲ ವೇದಿಕೆ ಒಲಗ ಉಟ್ಪಣ್ಣು ಕೇಳೊಂದುಲ್ಲೆ ತುಳುವೆರೆ ಎಂಕುಲುಗು ಇತ್ತೆ ಜೈ ತುಳುನಾಡು ಸಂಸ್ಥೆದ ಒಂಜಿ ಚಾವಡಿದ ಮಾನಾದಿಗೆ ಅಂಚನೆ ತುಳುವೆರೆ ಎಂಕುಲ್ದ ಪದಂತೆರೆಯರ್ಲ ಇತ್ತಂಡ ಮಿತ್ತ ಚಾವಡಿ ಬರುಡು ಸೊಲ್ಮೆಲು ಇನಿತ ಈ ಲೇಸುಗೆ ಬೈದಿನ ಮಾತೆರೆಗ್ಲ ಎಂಗ್ಲ ಮೋಕಿದ ಸೊಲ್ಮೆಲೆನ್ ಸಂದ ಒಂದುಲ್ಲೆ ತುಳುವೆರೆ ಎಂಕುಲು ಇನಿ ನಮ್ಮನ ನೆತ್ತ ಜೈ ತುಳುನಾಡ ಆಟಿ ಪನ್ಪಿನ ಕಾರ್ಯಕ್ರಮ ಬಾರಿ ವಿಜೃಂಭಣೆಡ್ ನಡತೊಂದುಂಡು ಈ ಕಾರ್ಯಕ್ರಮಕ್ಕೆ ಎಂಕುಲು ಮಾತೆರ್ಲ ತುಳುವೆರೆ ಎಂಕಲ್ನ ಪರವಾದ ಯಾನು ಶುಭ ಹಾರೈಸೋ ಒಂದುಲ್ಲೆ ಎಂಕಲ್ನ ತುಳುವೆರೆ ಎಂಕುಲು ಹಿಡ್ದಲ್ಲ ಮೂಲು ಒಂದೇ ಈ ಜಾಗಡ ಎಂಕಲು ತುಳುನಾಡ ಒಂದು ಆಟಿದ ಕಾರ್ಯಕ್ರಮ ಎಂಕಲ್ ಮೂಲ ಮಲ್ದ ಅಪಗಲ ಇಂಚೆನಿ ಜನ ಇತ್ತಂದ್ರೆ ನೆಕ್ ಅಪಗ ಕಾರಣಕರ್ತರಾದಿತ್ತು ನಂಚಿತನ ಎಂಕಲ್ನ ತುಳುವೆರೆ ಎಂಕಲ್ದ ಪಳ್ಳಿ ವಿಶ್ವನಾಥ ಶೆಟ್ರಿಪ್ಪು ಅಂಚೆನೆ ವಿಜಯ್ ಕುಮಾರ್ ಕುಲಶೇಖರ್ ಪೂರ ಜನ ಸೇರ್ದು ಎಂಕಲ್ ಮೂಲ ಕಾರ್ಯಕ್ರಮ ಆಯೋಜನೆ ಮಲ್ತದಿತ್ತ ಆ ಕಾರ್ಯಕ್ರಮ ಎಲ್ಲ ಯಶಸ್ವಿ ಆತಂಡು ಇನ್ನಿತ ಈ ಜನದ ಸಂದಣಿ ತುನಾಗ ನಮ್ಮ ತುಳುವೆರು ಒಯ್ಟ್ಲ ಕಮ್ಮಿ ಇಜ್ಜಿ ಪನ್ಪಿನವು ತೂದು ಬರ್ಕೊಂಡು ಅಂಚೆನೆ ನಮ್ಮ ತುಳು ಭಾಷೆಗಾದ ಈತೆ ಜನ ಸೇರಿದು ಹೋರಾಟ ಮಲ್ತಂಡ ನಮ್ಮ ಭಾಷೆ ನಮ್ಮ ಒರಿವು ಪಡೆದು ಈ ಸಂದರ್ಭ ಏನಂದುಲ್ಲೆ ಅಂಚನೆ ನಂಕ್ ಮಾತೆರೆಗ್ಲ ಒಂಜಿ ತುಳು ಭವನ ಬೋಡು ಆ ಭವನಗೋಸ್ಕರ ಎಂಕಲ್ ಹೋರಾಟನ ನಡಪ ಒಂದು ಉಲ್ಲ ಇತ್ತಾತಿ ತುಳುವೆರೆ ಚಾವಡಿದ ಚೇಂಡ್ಲಿರಿಪ್ಪು ತುಳುಕೂಟದ ಸುಂದರರಾಜ್ ರೈಕ್ಲು ಇಪ್ಪು ಎಂಕಲ್ ಪೂರ ಒಂಜಿ ಮೀಟಿಂಗ್ ಪೂರ ಮಲ್ತದು ತುಳು ಭವನಗೋಸ್ಕರ ಅಂಚನೆ ಉಮೇಶ್ ಇರುಲ್ಲೆರು ತೆನ್ಕಾಯಿ ತುಳುನಾಡ ಚಾವಡಿದ ತೆನ್ಕಾಯಿದ ಅಧ್ಯಕ್ಷರು ಎಂಕಲ್ ಮಾತೆರ್ಲ ಸೇರ್ದು ಒಂಜಿ ದಿನ ಎಂಕಲ್ ಮೀಟಿಂಗ್ಲ ಆತಂಡು ಅಂಚನೆ ನಮ್ಮ ಮಾತೆರ್ಲ ಅನಿದ ಕಾರ್ಯಕ್ರಮಗೂ ಒಂಜಿ ನಮ್ಮ ತುಳು ಭವನ ಬೋರ್ಡು ಪಂಡದ ಒಂಜಿ ಹೋರಾಟನ ನಮ್ಮ ಮಾತೆರ್ಲ ಸೇರ್ದು ಮಲ್ಪಗ ಪಂಡದ ಈ ಸಂದರ್ಭಕ್ಕೆ ಏನೊಂದು ಇನ್ನಿತ್ತ ಈ ಕಾರ್ಯಕ್ರಮದ ಯಶಸ್ವಿ ಆವಡು ಪಂದು ಧನಂಜಯರು ನಮ್ಮನ ಯಂಗ್ಸ್ಟರ್ ಆದುಲ್ಲೇರು ನಮ್ಮ ಜೈ ತುಳುನಾಡದ ಗುರುಕಾರ್ಲು ಮಕ್ಕಳನ್ನ ಮಾತಾ ಟೀಮ್ಗಳ ಯಾನು ಶುಭ ಹಾರೈಕೆಯನ್ನು ಮಲ್ತೊಂದು ಎನ್ನ ರಡ್ಡು ಪಾತ್ರ ಮುಗಿತಲ್ಲದಿ ಒಂದುಲ್ಲೆ ಜೈ ತುಳುನಾಡು. ಸೊಲ್ಮೇಲೆ ತುಳುವೆರೆ ಎಂಕಲ್ದ ಗುರುಕಾರ್ಲು ಜಲಜಶೇಖರ್ ಅಂಚನೆ ನಿಕಟಪೂರ್ವ ಅಧ್ಯಕ್ಷರಾಯನ ವಿಜಯ್ ಕುಮಾರ್ ಕುಲಶೇಖರ ಮೇರೆಗೆ ಇತ್ತೆ ಸಂಗೀತ ಕಾರ್ಯಕ್ರಮ ಮುಂದುವರಿಯುಂಡು. ಯುವ ಸಂಘಟಕರಾಯನ
ಬಿಲ್ಲವ ಸಂಘದ ಯುವ ವಿಭಾಗದ ಗುರಿಕಾರೆ ಶಿವಾನಂದ್ ಸಾಲ್ಯಾನ್ ಮೇರೆ ನಾಯಕೆ ಮಾತ್ರ ಎದ್ದು ಒರಿ ಅಗತ್ಯ ಪೂರ್ಣ ಎಡ್ಡೆ ಗಾಯಕೆಲಂದು ಸಂಘಟಕೆಲಂದು ಇತ್ತ ಎರಡ್ತು ಒಂಜಿ ಪದ ಪ್ರಸ್ತುತಿ ಶಿವಾನಂದ್ ಸಾಲ್ಯನ್ ಆರ್ನ ಜೊತೆಟ್ ಕುಡೋರ್ತಿ ಪ್ರತಿಭಾವಂತ ಗಾಯಕಿ ಕುಮಾರಿ ದಿಯಾ ಮೇರೆ ಸಾತ್ ಕೊರ್ರೆ ಉಲ್ಲೇರಿ ಇತ್ತೆ ಒಂಜಿ ಪೊರ್ಲುದ ಪದಕೇನ್ಗ ಶಿವಾನಂದ್ ಸಾಲ್ಯನ್ ಪೊಕ್ಕ ದಿಯಾ ಮೊಕಲ್ನ ಸೊರಟ್ಟು ಜೋರ್ದ ಕೈತಾಟಿ ಬರಡು ಪಣ್ಣದ ಕೇನೊಂದುಲ್ಲೆ ಹಲೋ ಚಿಕ್ ಹಲೋ ಹಲೋ ಚಿಕ್ ಎಕೋ ಎಕೋ ಹಲೋ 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 ಇದಕ್ಕೂ ಕೊಡಿ ಇದಕ್ಕೂ ಹಲೋ ಹಲೋ ಚಿಕ್ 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 ಹಲೋ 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 ಚಿಕ್ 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 ಹಲೋ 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 ಚಿಕ್ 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 ಹಲೋ ಹಲೋ ಚಿಕ್ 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 ಹಲೋ ಹಲೋ ಚಲ್ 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 ಹಲೋ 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 Chick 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 chick. Chick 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 chick. ಸೌಂಡ್ ಜೋರ್
ವಾವ್ ಸೂಪರ್ ಜೋರ್ದಾರ್ ಕೈತಾಟಿ ಬರಡು ಶಿವಾನಂದ್ ಸಾಲಿಯಾನ್ ಬಹುಶಃ ಒಂದು ಸುರುತ್ತ ಸರ್ತಿ ವೇದಿಕೆಡು ಬತ್ತದು ಪದ ಪನ್ನಿ ಅರೆಗ್ ಗಾಯಕರ ನಗನ ಸಂಘಟನೆ ಮಲ್ತು ಗೊತ್ತು ಅಂಡ ಪದ ಆರ್ನ ಇನಿ ಮಾತ್ರೆಗಳ ಇನ್ನು ಒಂಜಿ ಸುರುತ ಅನುಭವ ಈತೆ ದುಮ್ಮದ ಪದಕ್ಕಾದ ಕುಡರಿ ಯುವ ಗಾಯಕಿ ನಿರಂಜನ್ ಕಟೀಲ್ ಜೋರ್ದಾರ್ ಕೈತಾಟಿ ಬರಡು ನಿಗಲ ಕೈತಾಟಿಯೇ ಕಲಾವಿದರಿಗೆ ಮಲ್ಲ ಪ್ರೋತ್ಸಾಹ check, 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 check. వా పొర్లుయా వా పొర్లుయా వా పొర్లుయా కిన్న కపటన కిన్న ఆనలికేనా ఆసే తెంబరి దొట్టు కిన్నలికెద పొర్లునా వా పొర్లుయా వా పొర్లుయా వా పొర్లుయా പുല്യാണേട്ട ഉണ്ടു കടലിർന്ന് കേട്ടത മൂട്ട അൻപുണാണ്ട പുല്യാണേട്ട ഉണ്ടു കടലിർന്ന് കേട്ടത മൂട്ട കഥിന ദിനവ്യതിന കാർമികൊದ ಸಂಗತಿನ
பொருளுயா வா பொருளுயா வா பொருளுயா ಗೈಸಿರ ನಿನ್ನ ಮೋನೆ ಬಣ್ಣುಡವು ತೋಜಂದು ಬೇನೆ ಕಣ್ಣು ಗೈಸಿರ ನಿನ್ನ ಮೋನೆ ಬಣ್ಣುಡವು ತೋಜಂದು ಬೇನೆ ರಾತ್ರೆ ನಿಕ್ಕಾತ್ರೆ ಊರಲು ಮೇ ಜಾತ್ರೆ ಉಂಡು ಪಂಚೂನ ಜನ ಮನಸ್ಸು ಮರ್ಲೂನ ಆಸೆ ತೆಂಬರೆದೊಟ್ಟು ನಿನ್ನ ನಲಿಗೆದ ಪೊರ್ಲೂನ ವಾ ಪೊರ್ಲೂಯ ವಾ ಪೊರ್ಲೂಯ ವಾ ಪೊರ್ಲೂಯ ಐದರದು ಕೊಲೊಂದು ಕೊಲ್ಲಿನಿದ್ದೊಂದು ಹರಿನಕ್ಕೊಂದು ಹರಿನ ಪತೊಂದು ನಾಗುಟ್ಯಾಣ ನಡುಕೆರ ಒಂದು ಕಗ್ಗನಗಡೊಂದು ಗಡ್ಸಲೆ ಪತೊಂದು ಮನಸ್ಸು ಒಂಜಂಜಿ ಎಲ್ಲ ನೆನ್ನೊಂದು ಮೂಡ ಕಡ್ಡಾಯ ಪಡಿಕಾಯ ತೆಂಕಾಯ ಮುಕ್ಕಾಲ್ ಮೂಜಿ ಗದಗಿನಿದ್ದೊಂದು ಅಮಯನ್ ಕೊರ್ತು ತೋಜಾವತ್ತ ನಿನ್ನ ಮಾಯೇ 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 ಈ ಪಿಂಡರ ಸಂಧಿ ಎಪ್ಪಗದಾಗ ಮರಳಿ ಜುಮಾದಿ ಪಿಲಿ ಚಾಮುಂಡಿ ಶ್ರೀಣಾ ಸಂಧಿ ಪೂರ ಪಣಂದು ಸಂದಿನಗಳಿಗೆ ಇಂಪನ್ನು ಹೊರತು ಸ್ವಭಾವ ಕೃತ್ಯಗಿಂತಾದ ಧರ್ಮ ತತ್ವ ಧರ್ಮನ್ನು ಹರಿಪಾದ ಜನಮನೆಯನ್ನು ಮಹಿಮೆ ಮರಿಪಾದ ಕೊಟ್ಟರೆ ಕಾರ್ಯ ಸಾಧಿ ತುಜಪಾದ ಸೂರ್ಯ ಚಂದ್ರ ಚಿಕಿತ್ಸೆ ನೆಟ್ಟಲ ಗುರಿ ಸಾಲ ನೋಡು ಈ ನೆಲೆ ಯಾಳ ಭಯಭಕ್ತಿದುಂಡು ನಿಕ್ಕದೇ ಕೋಲ ಸೊಲ್ ಸೊಲ್ಮೆಲು ನಿರಂಜನ್ ಕಟೀಲ್ ನನಾತೆ ಪದಕುಲೆನು ನನಾತ ಯುವ ಗಾಯಕರೆಡ್ದು ಕೇನ್ಗ ಇತ್ತೆ ದೇವಾಡಿಗರ ನವೋದಯ ಸಂಘ ಉಂದಿತ ಗೌರವ ಅಧ್ಯಕ್ಷರು BR ದೇವಾಡಿಗರು ಈ ಲೇಸ್ತ ಸಭಾಂಗಣಡು ಓಲಗಾತೆರು ಅರೇನು ಮಿತ್ತ ವೇದಿಕೆಗೆ ಮೋಕೆಡು ಎದುಕೊನೊಂದುಲ್ಲ ದೇವಾಡಿಗರ ನವೋದಯ ಸಂಘದ ಗೌರವ ಅಧ್ಯಕ್ಷರು BR ದೇವಾಡಿಗರು ದಯದೀದು ವೇದಿಕೆ ಬರಡ್ಪಣ್ಣು ಕೇನೊಂದುಲ್ಲ ಅಂಚನೆ ಯುವ ಘಟಕದ ಗುರಿಕಾರ್ಲು ಹರೀಶ್ ಶಂಕರ್ ನಾರಾಯಣ ಆರ್ಲ ಮಿತ್ತ ಚಾವಡಿ ಓಲಗ ಔಡ್ ಪಂಡಿದ್ ಕೇನೊಂದುಲ್ಲ ಅಂಚನೆ ಮಾತಾ ಪದುಕೇರ್ಲ ಜೊತೆ ಔಡ್ ಪಂಡಿದ್ ಕೇನೊಂದುಲ್ಲ ದೇವಾಡಿಗ ನವೋದಯ ಸಂಘದ ಮಾತ ಸದಸ್ಯರು ಮಿತ್ತ ಚಾವಡಿಗೆ ಬರೋದೊಂದು ಭಿನ್ನಪ ನಮಸ್ತೆ ದೇವಾಡಿಗರ ನವೋದಯ ಸಂಘದ ಮೂಲಕ ನಮ್ಮ ತುಳು ಭಾಷೆ ಸಂಸ್ಕೃತಿದ ಪರ ಹಲವಾರು ಕಾರ್ಯಕ್ರಮವನ್ನು ಮಂತೊಂದು ಪರಂಚಿನ ಈ ಸಂಘದ ಪದುಕೆರೆಗೆ ಜೋರ್ದ ಕೈತಾಟಿ ಬರಡು ಪಂಡದಕ್ಕೆ ಏನೊಂದಿಲ್ಲ ಈತೆ ಜೈ ತುಳುನಾಡು ಪದುಕೆರೆಡ್ದು ಅಗಲಿಗೆ ಗೌರವ ಅರ್ಪಣ ದೇವಾಡಿಗರ ನವೋದಯ ಸಂಘ ಬೆಂಗಳೂರು ಅನೇಕ ನಮ್ಮ ತುಳು ಪರ ಭಾಷೆ ಸಂಸ್ಕೃತಿದ ಕೆಲಸವನ್ನು ಮಲ್ತೊಂದುಲ್ಲೇರು ಅಂಚನೆ ಸಾಮಾಜಿಕ
ಕಲಕಲಿದ ಕೆಲಸನ್ನ ನಿರಂತರವಾದ ಮಲ್ತೊಂದು ನಮಕ್ ಸ್ಫೂರ್ತಿ ಆದಿಪ್ಪುನಂಚಿನ ಒಂಜಿ ಸಂಸ್ಥೆ ಇನಿ ತುಳುನಾಡು ಜೈ ತುಳುನಾಡದ ವೇದಿಕೆಡೆ ಈ ಗೌರವ ಸ್ವೀಕಾರ ಮಲ್ಪನವು ನಮ್ಮ ಸಂಸ್ಥೆಗಳ ಪೆರ್ಮೆ ಎಂದು ಪಂಡ್ರೆ ಖುಷಿ ಆಪುನು ಬಂದಲೆ. ಸೊಲ್ಮೆಲು ಮಾತ ಗಣ್ಯರಿಗೆ ಪಂಚನೆ ಪದುಕೇರ್ನಗಳಿಗೆ ರಾಜಬೋಡದ ಪೆರ್ಮೆದ ಹಿರಿಯ ಸಂಘಟನೆ ತುಳುಕೂಟ ಬೆಂಗಳೂರು ಉಂದೆತ್ತ ನಿಕಟಪುರ ಗುರುಕಾರ್ಲು ಗೌರವ ಗುರುಕಾರ್ಲಾಯ್ನಂಚಿನ ದಿನೇಶ್ ಹೆಗ್ಡೆರ್ ಈ ಲೇಸ್ತ ಸಭಾಂಗಣಡು ಓಲಗಾತಿರಿ ಅರೇನು ಮಿತ್ತ ಚಾವಡಿಗೆ ಮೋಕೆಡು ಎದುಕೊನೊಂದುಲ್ಲ. ತುಳುಕೂಟ ಬೆಂಗಳೂರದ ಗೌರವ ಅಧ್ಯಕ್ಷರು ದಿನೇಶ್ ಹೆಗ್ಡೆರ್ ದಯದೀದು ಲೇಸ್ತ ಚಾವಡಿಗೆ ಬರಡು ಪಣ್ಣದು ಭಿನ್ನಾಯ ಮಲ್ತೊಂದುಲ್ಲ. ಅಂಚನೆ ತುಳುಕೂಟದ ಪದುಕೆರು ಇವ ಸಂಘಟಕರ ಆಯ್ನಂಚಿನ ಗಣೇಶ್ ಗುಜರಾನ್ ಆರ್ಲ ಮಿತ್ತ ಚಾವಡಿ ಬರಡು ಪಣ್ಣದು ಮೋಕೆಡು ಎದುಕೊನೊಂದುಲ್ಲ. ಅಂಚನೆ ಪವರ್ ಫ್ರೆಂಡ್ಸ್ ದ ಇತ್ತೆ ಪದವನ್ಯ ಅಂಚನ ಶಿವಾನಂದ್ ಸಾಲಿಯನ್ ಆರ್ಲ ಮಿತ್ತ ಚಾವಡಿ ಬರೋಡ್ ಪಣ್ಣದು ಏನೊಂದುಲ್ಲ. ಪವರ್ ಫ್ರೆಂಡ್ಸ್ ಬೆಂಗಳೂರು ಕ್ರೀಡಾ ಸಂಘಟನೆ ಅಂಚನೆ ಕರಾವಳಿ ಕನ್ನಡ ವೇದಿಕೆ ದಳ ಪದಾಧಿಕಾರಿ ಶಿವಾನಂದ್ ಸಾಲಿಯನ್ ಅಂಚನೆ ಪಿಲ್ಲವ ಸಂಘದ ಯುವ ವಿಭಾಗದ ಮುಖ್ಯಸ್ಥರೆಲ್ಲ ಅಂದು ಸಂಗೀತ ಕಾರ್ಯಕ್ರಮ ತೊಟ್ಟುಗು ಬಾರಿ ಪೊರ್ಲುದ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ಕೊರಲೆರು ತುಳು ಜಾನಪದ ನೃತ್ಯ ಯಶಸ್ವಿ ಡ್ಯಾನ್ಸ್ ಗ್ರೂಪ್ ಕುಡ್ಲ ಯಶಸ್ವಿ ಡ್ಯಾನ್ಸ್ ಗ್ರೂಪ್ ಕುಡ್ಲ ಮೊಗಲೇನು ಮೋಕೆಡು ಎದುಕೊನೊಂದುಲ್ಲ. ಗೌರವವನ್ನು ಪಡೆಯಿನ ಮಾತ ಗಣ್ಯರಿಗೆ ಉಡಲ್ದ ಸೋಲ್ಮೇಲೆ ಈ ಒಂಜಿ ತುಳುತ ಸಾಂಸ್ಕೃತಿಕ ವೈಭವದ ಕಾರ್ಯಕ್ರಮವನ್ನು ನಿರಂತರ ಪ್ರೋತ್ಸಾಹ ಮಲ್ತೊಂದುಪ್ಪನ ಸ್ಥಳೀಯ ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ನಗರದ ಮಾತ ನಾಗರಿಕ ಬಂಧುಲಿಗೆ ಮಾತ ಸಂಘಟನೆದ ಮುತಾಲಿಕೆರಿಗೆ ಉಡಲ್ದ ಸೊಲ್ಮೆನು ಸಂದ ಒಂದುಲ್ಲ. ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಐನ ಭರತನಾಟ್ಯ ತುಳುನಾಡ ಆಟಿಕಲಂಜ ಜನಪದ ನೃತ್ಯ ಜೋಕುಲ ನಲಿಕೆ ನನಾತೆ ಒಂಜಿ ರಡ್ಡರೆ ತಂಚಿ ಶುರು ಮನ್ಪುವ ಮಾತೆಲ್ಲ ಕಾತೊಂದುಪ್ಪುಲೆ ಆಯ್ಕೆ ಏರು ಮಾತ ಪುದರ್ ಕೊಡ್ತಾರೆ ಆಗಲು ಸ್ಟೇಜ್ ದಲ್ಪ ಬತ್ತದು ನಿಗನ ಪದ ಅವಾರ್ಡ್ ಪುದರ್ನ ಕರೆಕ್ಟ್ ಆದ ಕೊರಡು ಬಂದು ಭಿನ್ನಪ್ಪ. ತುಳು ಪದರಂಗೀತ ಮುಂದುವರಿಯೊಂದಿಪ್ಪುಂಡು ಇತ್ತೆ ಕುಡೋರಿ ನಮ್ಮೊಟ್ಟು ಗುಲ್ಲೇರು ನಮ್ಮ ತುಳುನಾಡದ ಒರಿ ಪ್ರತಿಭಾವಂತ ಗಾಯಕೆ ಮಾತ್ರ ಎತ್ತು ಒರಿ ಎಡ್ಡೆ ಸಂಘಟಕೆಲಂದು ಅಜೇಶ್ ಚಾರ್ಮಾಡಿ ಆರು ಇತ್ತೆ ಒಂಜಿ ಪದ ಪಂಡ್ರೆ ಉಲ್ಲೇರು.
ಅಜೇಶ್ ಚಾರ್ ಮಾಡಿ ಅರ್ಧ ಇದು ಮಿತ ಚಾವಡಿ ಬರೋಡು ಬಂದು ಕೇಂದ್ರಲ್ಲ ಅವೇಡು ತುಂಬು ನಿರಂಜನ್ ಕಟೀಲ್ ಆರ್ಲ ವೇದಿಕೆ ಬರೋಡು ಇತ್ತೆದ ಪದ ಪಂಪಿನಾರು ನಿರಂಜನ್ ಕಟೀಲ್. ಆಯ್ತೇನಾ? ಚೆಕ್ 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 ಮೊಬೈಲ್ ಕಟೀಲ್ ದಪ್ಪಗೆ ಯಾನೊಂಜಿ ಭಕ್ತಿ ಸುಬಿಕು ರೆಕಾರ್ಡಿಂಗ್ ಮಲ್ದಿನ ಆಲ್ಬಮ್ ದ ಸಾಂಗ್ ನಂಬಿ ಬರುತ್ತೇರಾ ಉಗಲಿದ ಬೆಸರು ಕಲಿಪುಟ ಶಕ್ತಿ ಏನೊಂದ ಹೊಸರು ನಂಬಿ ಬರು
ಸರಸತೀರೆ ಪುದರೆ ಪುಣ ಸೌಭಾಗ್ಯ ಪಾದಯಾತ್ರೆ ನಡಕೊಂಡು ಪೋನಗ ಸರಸತೀರೆ ಪುದರೆ ಪುಣ ಸೌಭಾಗ್ಯ ಇಲ್ಲದ ಐಶ್ವರ್ಯ ಈರೇ ಜನನಿ ತ್ರಿಲೋಕ ಸುಂದರಿ ಭ್ರಮರಾಂಬಿಕೆ ಪೂತ ಪೂಜನೆ ತಿರುಗಾರ್ಪಣೆ ಭಜನೆ ರಾಜನೆ ಭಕ್ತಿದ ಪ್ರಾರ್ಥನೆ ಕಡಿಲದ ಸಿರಿದೇವಿ ನನ್ನದಿದು ಲೋಕುನು ಕಾಪುನ ಜಗದೀಶ್ವರಿ ಕಡಿಲದ ಸಿರಿದೇವಿ ಉಲ್ಲಾಸಿ ಬಗುದಿಗು ಮಹಾದೇವಿ ಕಡಿಲದ ಸಿರಿದೇವಿ ಮಾತಾಡಲ್ಲ ಒಂಜಿ ಕಾರುಂಗ್ರ ತೆಗೆದಿಡು ದಯದು ಇದು ಯಾರನ್ನ ಮಿಸ್ ಆತ ನಾವೇನು ಅಧ್ಯಕ್ಷರು ಪಡೆಯಲಿ ಕಾರುಂಗ್ರ ಸಂಗೀತ ಕಾರ್ಯಕ್ರಮ ಮುಂದುವರಿದುಂಟು ತುಂಬದ ಪದ ಮುಂಬೈದ ಒಂದು ಪ್ರಖ್ಯಾತ ತುಳು ಕವಿ ನಂದನಿಕೆ ನಾರಾಯಣ್ ಶೆಟ್ಟಿ ನಮ್ಮ ತುಳುನಾಡದ ಸ್ಥಿತಿಗತಿತ ಬಗ್ಗೆ ಬಾರಿ ಒಂಜಿ ಕಾಲೇಜು ಪೂರ್ಣವಾಯಿನ ಭಾವಪೂರ್ಣವಾಯಿನ ಒಂಜಿ ಪದವನ್ನು ಬರುತ್ತಾರೆ ಈತ ಪೊರ್ಲುದ ಪದವನ್ನು ಪ್ರಸ್ತುತಿ ಮಲ್ಪರುಲ್ಲರೆ ಮಾಸ್ಟರ್ ಭುವನ್ ಶೆಟ್ಟಿ ಮಾತರ್ನ ಕೈತಾಟದ ಪ್ರೋತ್ಸಾಹ ಬರಡ್ ಬಂದದ್ದು ಏನೊಂದುಲ್ಲೆ ಅಂಚನೆ ಬಂಟರ ಸಂಘದ ಜೊತೆ ಕಾರ್ಯದರ್ಶಿಗಳು ಅಂಚನೆ ಹೊಸ ನೂತನ ಜೊತೆ ಕಾರ್ಯದರ್ಶಿಗಳು ಜಯಶ್ರೀ ಶೆಟ್ಟಿ ಅಕ್ಕ ವೈದ್ಯರಿಗೆ ಸ್ವಾಗತ ಅಂಚನೆ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು ಶ್ಯಾಮಲ ಶೆಟ್ಟಿ ಆರು ಕರಿನ ಆಟದ ಊಟಡು ಬಾರಿ ಎಡ್ಡೆ ರೀತಿಯಲ್ಲಿ ಕ್ರೀಡಾಕೂಟ ನಡ್ಪಾಟ್ ಕೊಡ್ತಾರೆ ಅರಿನ ಮೋಕೆಡೆ ಇಟ್ಕೊಂಡಿಲ್ಲ ಅಂಚನೆ ಶೋಭಾ ಶೇಖ ಆರ್ಲಲ್ಲಿ ಅರಿಗಿಲ ಮೋಕೆದ ಸ್ವಾಗತ ಪಂದಿಲ್ಲ ಇತ್ತೆ ಇಕುಳುಕಿ ಎನ್ನಪದ ನಮ್ಮ ತುಳುನಾಡದ ಪ್ರಖ್ಯಾತ ಕವಿ ಬೊಂಬಾಯಿದಾರು ನಂದಲಿಕೆ ನಾರಾಯಣ್ ಶೆಟ್ಟಿ ಬರೀತಿನ ಅಂಚಿನ ಅವನಿ ಪೊರ್ಲುದ ಪದ ಭುವನ್ ಶೆಟ್ಟಿ ಬೇರೆ ಹಲೋ
ಬಂಧುಲೆ ತುಳುನಾಡದ ತುಳು ಕವಿ ನಂದಲಿಕೆ ನಾರಾಯಣ ಸೇಠನ ಉಡಲ್ದ ಆಶಯ ಬಹುಶಃ ನಿಗಳಿಗೆ ಮಾತರೆಗಳ ಅರ್ಥ ಆಣ್ಪಣ್ಣದು ಎನ್ನುವೆ ಚಂಡ ಜೋರ್ದ ಒಂಜಿ ಕೈತಾಟಿ ನಮ್ಮ ಪೆರ್ಮೆದ ಕವಿಗೆ ಬರಡು ಅಂಚನೆ ಪೊರ್ಲುದ ಪದಲ್ ಪ್ರಸ್ತುತಪಡಿ ಸಾಯ್ನ ಭುವನ್ ಸಿಟ್ಟಿಗಳ ಆಶೀರ್ಪೂರ್ವಕ ಕೈತಾಟಿ ಇಪ್ಪಟ್ಟು ಕೇಂದ್ರದಲ್ಲಿ ಬಂದರೆ ಕಾರ್ಯಕ್ರಮ ಮುಂದುವರಿಯುന്നുണ്ട് ಇತ್ತೆ ತುಡಾರಿ ಪಂಪಿನ ಒಂದು ಪೊರ್ಲುದ ಸಿನಿಮಾ ನನ್ನ ಕೆಲವೇ ದಿನಕುಲೆಡು ಲೋಕರ್ಮೆ ಬಿಡುಗಡವರೆಂದು ಈ ತುಡರು ತಂಡದ ನಾಯಕ ನಟೆ ಅಂಚೆ ತಂಡದ ಬೈದೇರಿ ಅಗಲಿನ ನಿತ್ತ ಚಾವಡಿಗೆ ಮೋಕೆಡು ಎದುಕೊಂಡಲ್ಲೇ ತುಡರು ತಂಡದ ನಾಯಕ ನಟೆ ಆಯ್ನಂಚಿನ ಸಿತಾರ್ ಶೆಟ್ಟಿ ಜೋರ್ದ ಕೈತಾಟಿ ದೊಟ್ಟುಗು ಮೇರಿನ ನಿತ್ತ ಚಾವಡಿಗೆ ಎದುಕೊಂಡ ಅಂಚನೆ ತಂಡದ ಮಾತೆರ್ಲ ನಿತ್ತ ಚಾವಡಿಗೆ ಓಲಗ ಓಡ್ಪಡದು ಇನ್ನೊಬ್ಬ ಮಲ್ತೊಂದಿಲ್ಲ ಅಕಲೇನು ಜೈ ತುಳುನಾಡದ ಪದುಕೆರೆ ಗೌರವ ಪೆರುಮಲ್ ಪಡ್ಪಣದ ಭಿನ್ನಯ ಮಲ್ತೊಂದಿಲ್ಲ ಸುರುಗಾದ ಮಾತರೆಗಳ ನಮಸ್ಕಾರ. ಯಾನ ಸಿದ್ಧಾರ್ಥ್ ಶೆಟ್ಟಿ, ತುಡರ್ ಸಿನಿಮಾದ ನಾಯಕ ನಟೆ. ಜೈ ತುಳುನಾಡು ರಿಜಿಸ್ಟರ್ಡ್ ಈತೊಂಜಿ ಬಾರಿ ಪೊರ್ಲುದಲ್ಲಿ ಏಸು ಮಲ್ದಾರೆ ತುಳುನಾಡು ಆಟಿ ಬಂದು. ಸೊ ಐಟ್ ಎಂಕ್ಲಿಗೆ ವೇದಿಕೆ ಕೊರ್ನೇಕೆ ಅನ್ ಮಾತರೆಗಳ ತರತಕ್ಕ ಸೊಲ್ಮೇಲ್ ಪನ್ಪೆ. ನಮ್ಮ ಈ ಸಿನಿಮಾ ತುಡರ್ ಬಾರಿ ಖುಷಿತ ವಿಷಯ ಪಂಡ ಇನಿಕ್ ಕುಡ್ಲಡ್ ಬಿಡುಗಡೆ ಆದ 5 ದಿನ ಆಪುಂಡು. ಅಂಚಾದ ನಮ್ಮ ಮಾತ ಬ್ಯಾಂಗ್ಳೂರ್ದ ತುಳುವೆರೆಗೆ ಇನ್ನೇ ಅನೌನ್ಸ್ ಮಲ್ಪುಡು ಎಂಗ್ಲಿಗೆ ಆಸೆ ಇತ್ತುಂಡು. 18ನೇ ತಾರೀಕಿಗೆ ಬ್ಯಾಂಗ್ಳೂರ್ದ ಅಂಬರೀಷ್ ಆಡಿಟೋರಿಯಂ ನಮ್ಮ ಚಾಮರಾಜಪೇಟೆ ತುಡರ್ ಸಿನಿಮಾದ ಪ್ರೀಮಿಯರ್ ಶೋ ಆಯ್ರುಂಡು. ನಿಕುಲ್ ಮಾತೆರ್ಲ ಎಂಗ್ಲಿಗೆ ಬತ್ತದು ಪ್ರೋತ್ಸಾಹ ಕೊರದು ಆಶೀರ್ವಾದ ಕೊರಡು ಅನ್ಕೆ ಏನೊಂದುಲ್ಲೆ ಇನಿ ಯಾವಡಿತ್ತುಂಡು ಇನಿ ಎಂಕಲ್ನ ಶೋ ಮಲ್ಪಡೊಂದಿತ್ತ ಅಂಡ್ ಮ್ಯಾಂಗ್ಳೂರ್ದ ಇಂಚಿ ಬರಿಯರ್ ಒಂಚೂರು ಬಂದ ಒಂದುಂಡು ಗಾಡ್ಸ್ ದ ಬ್ಲಾಕ್ ಆಯ್ನ ಹಿಡ್ದದ್ರ. ಸೊ ಎಡ್ಡೆನ ಅಂಡ್ ಎಂಕ್ಲಿಗೆ ಈತೊಂಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮಗೆ ಎಂಕ್ ಬತ್ತದು ಒಂಜಿ ಪಾಠ ಆಪುನ ಅವಕಾಶ ತಿಕ್ಕಂಡು ಅಂಚಾದ ಮಾತ ತಂಡದಕ್ಲಿಗೆ ಅನ್ನ ಥ್ಯಾಂಕ್ ಯು ಪನ್ ಪಪ್ಪಿರೋರ. ಸೊ ಎಂಕಲ್ನ ತಂಡದ ಪರವಾದ ನಿಕಲ್ನ ಒಂಜೇ ರಿಕ್ವೆಸ್ಟ್ ಮಾತೆರ್ಲ ಬತ್ತದು ಈ ತುಳು ಸಿನಿಮಾನ್ಗೆ ಎಂದಾಲೆ ಬಾರಿ ಪೊರ್ಲುದ ಸಿನಿಮಾ. ನಮ್ಮ ತುಳುನಾಡ ಮಾಣಿಕ್ಯ ಅರವಿಂದ್ ಬೋಳಾರುಲ್ಲೇರು ಅಂಚಾದ ಕಾಮಿಡಿಗೆ ದಾಲ ಕಡಿಮೆ ಇಜ್ಜಿ ಅಂಚನೆ ರೊಮ್ಯಾನ್ಸ್ ಆಕ್ಷನ್ ಮಾತ ಒಂಜಿ ಹೊಸ ತಂಡದ ಹೊಸ ಪ್ರಯತ್ನ ಕುಡ್ಲಾಡು ಮಾತೆರೆಗಳ ಇಷ್ಟ ಆತನು ಬ್ಯಾಂಗ್ಳೂರ್ದಕ್ಕೂ ಈತೆ ಪ್ರೀತಿ ಕೊರ್ಪರಿಂದ ನಮ್ಗೆ ಮರಪಡೆ ಎಂಕಲ್ನ ಪಿಕ್ಚರ್ ದ ಪುದರ್ ಅವು ತುಡರ್ 18ನೇ ತಾರೀಕಿಗೆ ಚಾಮರಾಜಪೇಟೆದ ಅಂಬರೀಷ್ ಆಡಿಟೋರಿಯಂ ಇಡು ಮಾತೆರ್ಲ ಬನ್ನಿ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್, ಆಲ್ ದ ಬೆಸ್ಟ್. ತುಡರ್ ರಾಜಬುಡುಡ್ಲ ಅರ್ಲಾಡ್ ಪಂಡದೆ ನಾವು ಮಾತೆರ್ಲ ಶುಭ ಹಾರೈಕೆ ಮಲ್ಪಗ. ಥ್ಯಾಂಕ್ ಯು, ಧನ್ಯವಾದ. ಬಂಧುಲೆ, ತುಳು ಅಪ್ಪೆ ನಂಕ್ ಜನ್ಮ ಕೊಡ್ನ್ಯ ಅಪ್ಪೆ, ಕನ್ನಡ ಅಪ್ಪೆ ನಂಕ್ ಬದುಕು ಕೊರ್ನ್ಯ ಅಪ್ಪೆ. ಅಂಚನೆ ಕನ್ನಡೊಡ್ಲ ಬಾರಿ ಪೊರ್ಲುದ ಒಂಜಿ ಸಿನಿಮಾನು ಬಲ್ಪು ಕನವೊಂದುಲ್ಲೇರಿ ನಮ್ಮ ತುಳುನಾಡದ ಜವನೆ ಆಯ್ನ ನಿರಂಜನ್ ಶೆಟ್ಟಿ. 31 ಡೇಸ್ ಈ ಸಿನಿಮಾದ ಪುದಾರಿ 31 ಡೇಸ್ ಈ ತಂಡದಗುಲ್ಲ ಈ ತಂಡ ಕ್ಷಮೆ ಪಡೆ ಒಂತೆ ಪೊರ್ತುಡು ಅಗುಲ್ಲ ನಮ್ಮ ಜೊತೆ ಅವರು ಇಲ್ಲಿರಿ. ಇತ್ತೆ ಒಂಜಿ ಪೊರ್ಲುದ ಪದೋನಿಕೆನ್ಗ ನಿರಂಜನ್ ಕಾಟೀಲ್ ಮೆರೆಡ್ದು.
ಇತ್ಯದ ಪದ ಪಂಪಿನಗಳು ನಿರಂಜನ್ ಕಟೀಲ್ ಬಕ ಆರ್ನ ಒಟ್ಟುಡು ಕುಮಾರಿ ದಿಯಾ ಬೋಲಾರ್. ಹಲೋ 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 ಚೆಕ್ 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 ಹಲೋ ಚೆಕ್ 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 ಚೂರಿ ಕರವಲೆ ಚೂರಿ ಕರ check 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 check. ಹಲೋ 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 ಇನ್ನು ಸ್ವಲ್ಪ ಸ್ವಲ್ಪ ತುಳುವನಾಡಿದ ಸಿರಿ ಚಾವಡಿದು ಒಲಿ
ತುಳುವನಾಡುದ ಸಿರಿ ಚಾವಡಿಗೆ ಓಲಿ ಮಡಲ ಆ ಕುಡಿಯಡಿಗೆ ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗುಡು ಓನುಡು ಮಾಯೊಡೆ ಸಿರಿ ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗಡು ಓಕನಡು ಮಾಯುಡೆ ಸಿರಿ ಡೆನ್ನನ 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 ಡೆನ್ನನಾಯೇ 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 ಡೆನ್ನನ ಡೆನ್ನನ ಡೆನ್ನನಾಯೇ ಡೆನ್ನನ ಡೆನ್ನನ ಡೆನ್ನನಾಯೇ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು. ಹಲೋ ಈ ಒಂಜಿ ಪೂರ್ಲ ಲೇಸ ನಮ್ಮೊಟ್ಟಿಗೆ ಒಂಜಿ ಪಾಲ್ಪಡ ಮಕರಶ್ರೀ ಭಜನೆ ಮಂಡಳಿ ಸುಖೇಶ್ ಬೊಕ್ಕ ಮಗಳ ತನ್ನ ಮಿತ್ತರ್ಮೆ ಬರೋದು ಭಿನ್ನಪ್ಪ ಅಂತಂದಿಲ್ಲ ಮಕರಶ್ರೀ ಭಜನೆ ಮಂಡಳಿ ಮಕರಶ್ರೀ ಭಜನೆ ಮಂಡಳಿ ಕರಿನ ಕೆಲ ವರ್ಷದ ಮುಂಚೆ ಹೊಸ ಅಲ್ಲಿ ಗಂಗಾಧರೇಶ್ವರ ದೇವಸ್ಥಾನ ದಿನ ಶನಿವಾರ ಬಯ್ಯದ ಪುರ್ತುಡು 10-15 ಜಕ್ಕ ಜನರನ್ನು ಸೇರಿದು ನಿರಂತರವಾದ ಭಜನೆ ಮತ್ತು ಬರ್ಪನಂಚಿನ ಭಕ್ತಿ ಸುದೇನ್ ನಿರಂತರವಾದ ಬರ್ಪನಂಚಿನ ಮಕರಶ್ರೀ ಭಜನೆ ಮಂಡಳಿ ಮೇರೆಗೆ ಕೇಂದ್ರದ ಗುರುಕಾರ್ಲಾಯನ ಉದಯ ಪೂಜ ನೀರು ನೆಂಪದ ಕಾಣಿಕೊಡ್ದು ಸ್ವಲ್ಪ ಸಂದಾಮ ಜೋರ್ದಾರ್ ಪಟೋಲ ಕೋಡದ ಬಯ್ಯದ ಪುರ್ತುಡು ಹೊಸಲ್ಲಿ ಗಂಗಾಧರೇಶ್ವರ ಟೆಂಪಲ್ಡು 2ನೇ ವರ್ಷದ ಮಹೋತ್ಸವ ನಡಪಾನಿನ ಮಕರಶ್ರೀ ಭಜನೆ ಮಂಡಳಿ ಸೋಲ್ಮೇಲು check, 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 check. ನಟುನ ಸ್ಥಿತಿ ಬರುಯ ನರಮಾಣಿ ದೇವೇರ ಪಂತಿನ ಉಂಡು ನಂಬೋಡುಯ ನರಮಾಣಿ ಕಾಸಮಲ್ಪುನ ಸೇನಯ ಆ ದೇವೇರ ನಟೋಣುಯ ಪ್ರೀತಿ ತ್ಯಾಗುಡು ಬದುಕಿಂದ ಆಬುಣ ಪುಲ್ಲ ಜೀವನ ಪಟ್ಟದ ನಟುನ ಸ್ಥಿತಿ ಬರುಯ
ನರಮಾಣಿ ದೇವೇರು ಪಂಪಿನ ಉಂಡು ನಂಬೋಡುಯ ನರಮಾಣಿ ಸ್ವಾತೋದ ಸಂಗುಡು ಮುಂಡು ಎಡ್ಡೆಪ್ಪು ಬಯಕಲಯ ಈ ಎಡ್ಡೆಪ್ಪು ಬಯಕಲಯ ಧರ್ಮದ ಸಾಧಿದೆ ನಡೆದು ನಿಷ್ಠಿಡು ಬದುಕಲಯ ಈ ನಿಷ್ಠಿಡು ಬದುಕಲಯ ಕಾರ್ಮಿಕ ದಿಂಜಿನ ದೈವ ಉಂಟಿನ ನೆಲ ಒಂದು ಬಂಗಾರು ಸಿರಿ ಸತ್ವದ ಕೊಲ್ಲುದ ಸ್ಥಾನ ಒಂದು ದೈವ ಶಕ್ತಿ ನಂಬಿಕೆ ನಮ್ಮೋಡು ಮಾತಿಲ್ಲ ಪಟ್ಟದ ಹೆಗಿಲ ನಟುನ ಸ್ಥಿತಿ ಬರುಯ ನರಮಾಣಿ ದೇವೇರು ಪಂಕಿನ ಒಂದು ನಂಬೋಡುಯ ನರಮಾಣಿ ಮೂಲ ಕಾರಣ ಪೂರಾ ಸಿಹಿ ನಂಗ ಪೂರಾ ಸಿಹಿ ಮರಗೇರಿ ಮಲ್ಲತ್ತಿಗೆ ದಾಯಿ ಭೂಮಿಗೆ ದಿನ್ನನಿ ಈ ಭೂಮಿಗೆ ದಿನ್ನನಿ ತೂಪಿನಾರು ಮಾತ್ರ ಮಿತ್ತಿಡು ತೂಂದುಲ್ಲೇರಿ ಮಗಂದ ತೂಂದಿಲಕ್ಕ ದೈವ ಶಕ್ತಿ ನಂಬಿಕೆನೇ ನಮ್ಮದು ಮಾತಿಲ್ಲ ಪಟ್ಟದ ಹೆಗಲ ನಟುನ ಸ್ಥಿತಿ ಬರುಯ ನರಮಾಣಿ ದೇವೇರು ಪಂಪಿನ ಒಂದೊಂದು ನಂಬೋಡುಯ ನರಮಾಣಿ ಪುನಃ ಸೇನಯ ಆ ದೇವೇರ ನಟ್ಟೋಡುಯ ಪ್ರೀತಿ ತ್ಯಾಗೋಡು ಬದುಕಿಲ್ಲ ಪುನು ನಮ್ಮ ಪುಲ್ಲ ಜೀವನ ಪಟ್ಟದ ಹೆಗಲ ನಟುನ ಸ್ಥಿತಿ ಬರುಯ ನರಮಾಣಿ ದೇವೇರು ಪಂಪಿನ ಒಂದೊಂದು ನಂಬೋಡುಯ ನರಮಾಣಿ ಮರಾಠಿ ಸಂಘದ ಉಪಾಧ್ಯಕ್ಷರೇ ಭಾಸ್ಕರ್ ನಾಯ್ಕ್ ಆರ್ಯ ಲೇಸ ಸಭಾಂಗಣಡು ಒಳಗಾತಿರಿ ಅರಿನ ನಿತ್ತ ಚಾವಡಿಗೆ ಮೋಕೆಡೆ ಎದ್ದುಕೊಂಡಿಲ್ಲ ಜೈ ತುಳುನಾಡದ ಪದುಕೆರೆ ವೇದಿಕೆಗೆ ಎದ್ಕೊಂಡು ಪಂಡದು ಏನೊಂದಿಲ್ಲ ಈ ಕಾರ್ಯಕ್ರಮಟ್ಟು ತಾಂತ್ರಿಕ ಸಹಕಾರ ಮಲ್ತೊಂದುಪುರ ಗೋಪಾಲ್ ಪೂಜಾರಿ ಪಟ್ಟೆ ಅಂಚನೆ ಶಿವಾನಂದ್ ಸಾಲ್ಯನ್ ಮಕ್ಕಳಿಗೆ ಮೋಕೆದ ಸೊಲ್ಮೆನ್ ಸಂದೊಂದುಲ್ಲೆ ಅಂಚನೆ ಭೋಜನ ಸ್ವೀಕಾರ ಮಲ್ಪಡು ಪಣದು ವಿನಯ ಮಲ್ತೊಂದುಲ್ಲೆ ಅಂಚನೆ ಜಯಶ್ರೀ ಅಕ್ಕ ಬುಕ್ಕ ಶ್ಯಾಮಲಕ್ಕ ಮಿತ್ತ ಚಾವಡಿ ಇಂಚೂರು ಬರೋಡ್ ಪಂಡಿಗೆ ಏನಂದಿಲ್ಲ
ಥ್ಯಾಂಕ್ ಯು. ಬಂಟರ ಸಂಘದ ನೂತನ ಸಹ ಕಾರ್ಯದರ್ಶಿಗಳು ಅಂಚನೆ ಸಾಂಸ್ಕೃತಿಕ ಕ್ಷೇತ್ರದ ವರ್ತಿ ಸಂಘಟಕಿ ಜಯಶ್ರೀ ಶೆಟ್ಟಿ ಅಲ್ಲಿನ ಮೋಕೆಡೆ ಎತ್ಕೊಂಡಲ್ಲ ಅಂಚನೆ ರಮೇಶ್ ಶೆಟ್ಟಿ ವಾರಿಗೆ ಕೊಂಚ ನೆನಪುದ ಕಾಣಿಕೆ ಕೊರಡು ಬಂದ್ಕೆಂದಿಲ್ಲ ಅಂಚನೆ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು ಕ್ರೀಡಾ ಸಂಘಟಕಿ ಅಂತಾರಾಷ್ಟ್ರೀಯ ಜೂರಿ ಶ್ಯಾಮಲಾ ಶೆಟ್ಟಿ ಮೇರ್ಲ ಆರ್ಲ ಮಿತ್ತ ಚಾವಡಿ ಬರೋಡು ಪಣಿದು ಭಿನ್ನಾಯ ಮಂತೊಂದಿಲ್ಲ ಶ್ಯಾಮಲ ಶೆಟ್ಟಿ ತುಳುಕೂಟದ ಉಪಾಧ್ಯಕ್ಷರಲ್ಲಂದು ಪ್ರಸ್ತುತ ಇದಮುಟ ಬಂಟರ ಸಂಘದ ಜೊತೆ ಕಾರ್ಯದರ್ಶಿ ಆದಿತ್ಯರು ಅಂತಾರಾಷ್ಟ್ರೀಯ ಮಟ್ಟದ ಕ್ರೀಡೆ ಅಭೂತಪೂರ್ವ ಸಾಧನೆ ಮಂತ್ರಿಂಚಿನ ಶ್ಯಾಮಲಕ್ಕಾಗ ಒಂಜಿ ಕೈತಾಟಿದ ಅಭಿನಂದನೆ ಅಂಚನೆ ಜಯಶ್ರೀ ರೈ ಅಕ್ಕಾಗಲ ಒಂಜಿ ಆರ್ಲವರ್ತಿ ಸಾಂಸ್ಕೃತಿಕ ಕ್ರೀಡಾ ಕ್ಷೇತ್ರದ ವರ್ತಿ ಸಂಘಟಕಿ ಅರೆಗಲ ಒಂಜಿ ಕೈತಾಟಿದ ಅಭಿನಂದನೆ ಬರಡು ಜಯಶ್ರೀ ರೈ ಅಕ್ಕಾಗ. ಸ್ಥಳೀಯ ಸಾಮಾಜಿಕ ಮುಂದಾಳು ಬಕ್ಕ ಇಂಚನೆ ಈ ಆಡಿಟೋರಿಯಂ ಟ್ರಸ್ಟ್ ದ ಕಾರ್ಯಂತರಾಯಿನ ರಮೇಶ್ ಶೆಟ್ರು ಆರು ನೆಂಪುದ ಕಾಣಿಕೆಯನ್ನು ಕೊರೊಂದುಲ್ಲೇರು ಅಂಚನೆ ಒಂಜಿ ಫೋಟೋಗ್ರಫಿದವರು ಸಹಕಾರ ಕೊರೊಡುಕೆನ್ನುವುದಿಲ್ಲ. ನನ್ನ ಅನೇಕ ಮನೋರಂಜನೆ ಕಾರ್ಯಕ್ರಮ ಈ ವೇದಿಕೆಡೆ ನಡಪರೆ ಉಂಡು. ಯಶಸ್ವಿ ಡ್ಯಾನ್ಸ್ ಗ್ರೂಪ್ ಕುಡ್ಲ ಮೊದಲ ಅದ್ಭುತವಾಯಿನ ತುಳು ಜಾನಪದ ನೃತ್ಯ ಪ್ರದರ್ಶನ ಕೆಲವು ಪೊರ್ತುಡಿನ ಪೋಲು ನಡಪರೆ ಉಂಡು. ಅಂಚನೆ ತುಳು ಪಲರಂಗೀತಲ ಮುಂದುವರಿ ಹೊಂದಿಪ್ಪುಂಡು. ಅಖೇರಿ ಮುಟ ಇತ್ತಿದು ಇಂಚನೆ ಈಗಲ್ಲ ಸಹಕಾರ ಇಪ್ಪಾಡು ಪಣ್ಣದು ಭಿನ್ನಾಯ ಮಲ್ತೊಂದಿಲ್ಲ.
ಸ್ಥಳೀಯರಾಯನ ಜಯಶಂಕರ್ ಶೆಟ್ಟಿ ಆರು ನಮ್ಮೊಟ್ಟು ಸೇರ್ತಾರೆ. ಅರೆಗಳ ಮೋಕೆದ ಸ್ವಾಗತವನ್ನು ಬಯಕುವ. ದೇವಾಡಿಗರ ಸಂಘ ಬೆಂಗಳೂರು ಉನ್ನತ ಗುರಿಕಾರರು ರಮೇಶ್ ದೇವಾಡಿಗ ಆರು ನಮ್ಮೊಟ್ಟು ಚಾವಡಿಗೆ ದೇವಾಡಿಗರ ಸಂಘದ ಗುರಿಕಾರರು ರಮೇಶ್ ದೇವಾಡಿಗ ಅಂಚನೆ ಸಂಘದ ಸದಂತೆಲ್ಲ ಆರು ನಮ್ಮೊಟ್ಟು ಜೈ ತುಳುನಾಡು ಈ ದೇಶ ಚಾವಡಿ ಅಂಚನೆ ವಿಶ್ವ ಹಿರಿಯಡಿಗ ಮಹಿಳಾ ಘಟಕದ ಅಧ್ಯಕ್ಷರು ರೇಖಾ ದೇವಾಡಿಗ ಅಂಚನೆ ಬಳಗದ ಮಾತೆಲ್ಲ ಹಿತ ಚಾವಡಿ ಬರೋಡ್ಪಾಣಿಕೆ ಅನ್ನೋದಿಲ್ಲ. ರೇಖಾ ದೇವಾಡಿಗರ ಸಂಘದ ಮಹಿಳಾ ಘಟಕದ ಮುತಾಲಿಕೆರು ಎಲ್ಲರಿಗೂ ನಮಸ್ಕಾರ. ನಾವು ದೇವಾಡಿಗ ಸಂಘ ಬೆಂಗಳೂರು ಕಡೆಯಿಂದ ನಿಮ್ಮ ಈ ಒಂದು ಇವೆಂಟಿಗೆ ಸಪೋರ್ಟ್ ಮಾಡಬೇಕಂತ ನಮ್ಮ ಹತ್ರ ಕೇಳ್ಕೊಂಡವಾಗ ನಮ್ಮ ಪದಾಧಿಕಾರಿಗಳು ಹೆಚ್ಚಿನ ಬಂದಿದ್ದೇವೆ. ಹಾಗೆ ನಮ್ಮವರೇ ಆದ ರೇಖಾ ಸುರೇಶ್ ಮತ್ತು ಶಕುಂತಲಾ ಮೇಡಮ್ ಇದ್ದಾರೆ. ಅವರು ನಮ್ಮವರು ಇನ್ನೂ ಅನೇಕ ಜನರು ಇದ್ದಾರೆ ಹಿಂದ್ಗಡೆ. ಸುಧೀರು ದೇವಾಡಿಗ ಸಂಘ ದೇವಾಡಿಗ ಸಮುದಾಯದವರು ಈ ಒಂದು ಸಮಾರಂಭಕ್ಕೆ ಹೆಚ್ಚಿನ ಸಹಕಾರವನ್ನು ಕೊಟ್ಟಿರ್ತಾರೆ. ಅವರಿಗೆಲ್ಲರಿಗೂ ನಾವು ಕೆಲಸ ಮಾಡ್ಲಿಕ್ಕೆ ಆಗದಿರೋ ಕೆಲಸ ಮಾಡಿದ್ದಕ್ಕೆ ದೇವಾಡಿಗ ಸಂಘದ ಪರವಾಗಿ ಎಲ್ಲರಿಗೂ ಧನ್ಯವಾದಗಳು. ಅದೇ ರೀತಿ
ಊರು ಬಿಟ್ಟು ಊರಿಂದ ಬಂದು ಇಲ್ಲೂ ಸೆಟ್ಲ್ ಆಗಿ ನಮ್ಮವರಿಗೋಸ್ಕರ ನೀವು ಒಂದು ಕಾರ್ಯಕ್ರಮವನ್ನು ಮಾಡಬೇಕು, ನಮ್ಮ ಆಚಾರ ವಿಚಾರಗಳನ್ನು ಜನರಿಗೆ ತಿಳಿಸಬೇಕು, ಹಾಗೆ ಮುಂದಿನ ಪೀಳಿಗೆಗೂ ಸಹ ಅದನ್ನು ಕೊಂಡೊಯ್ಯಬೇಕು ಅನ್ನುವಂಥ ಒಂದು ಉದ್ದೇಶವನ್ನು ಇಟ್ಕೊಂಡು ಈ ಒಂದು ಕಾರ್ಯಕ್ರಮವನ್ನು ನೀವು ಮಾಡಿದ್ದೀರಿ. ಸಾಕಷ್ಟು ಉತ್ತಮ ರೀತಿಯಲ್ಲಿ ಕಾರ್ಯಕ್ರಮ ಮೂಡಿ ಬಂದಿದೆ. ತುಂಬಾ ಚಂದ ಕಾರ್ಯಕ್ರಮವನ್ನು ನೀವು ನೆರವೇರಿಸಿಕೊಟ್ಟಿದ್ದೀರಿ. ಈ ಒಂದು ಕಾರ್ಯಕ್ರಮದ ಯಶಸ್ಸಿಗೆ ಶ್ರಮಿಸಿದ ಎಲ್ಲರನ್ನ ವಂದಿಸುತ್ತಾ ಇನ್ನು ಬರುವ ಕಾರ್ಯಕ್ರಮಗಳು ಯಶಸ್ವಿಯಾಗಲಿ ಎಂದು ಹಾರೈಸುತ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಒಂದಲೆ ನಿಖಿಲುತ್ತೆ ಕೇನಂದುಪ್ಪನ ಪದ ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬೆಂಗಳೂರು ಮೊದಲು ಲೋಕಾರ್ಪಣೆ ಮಾಡಿದ ನಂಚಿನ ಜೋಕುಲ್ನ ಗೇನದ ಬುಲೆಚ್ಚಲಿಗೆ ಅದು ತುಳು ಜೋಕುಲೆ ಪದ ಸಾಹಿತ್ಯ ರೈಮ್ಸ್ ಅನಿಮೇಷನ್ ಈ ಒಂಜಿ ಕೆಲಸವನ್ನು ಮಾಡ್ತಿದ್ದಾರೆ. ಆ ಪದ ನಿಗಲುತ್ತೆ ಕೇನಂದುಲ್ಲ ಜೋಕುಲೆಗೆ ನಮ್ಮ ಅಪ್ಪ ಸಂಸ್ಕೃತಿ ತಿಳಿಯೋಡು ಏನದ ತುಳುವರು ಪಂತ್ರ ಉದ್ದೇಶಡು ತುಳುವೆರೆ ಚಾವಡಿ ಬೆಂಗಳೂರು ಮಸ್ತ್ ಕೆಲಸನು ಮಲ್ತೊಂದುಂಡು. ಕಿನಿತ ಈ ಲೇಸುಗಳ ಸಹಕಾರನು ಕೊಡ್ತಿನ ಮಾತ ಪದಂತರೆಗಳ ಈ ಸಂದರ್ಭಗಳು ಸೊಲ್ಮಿನ ಸಂದ ಒಂದಿಲ್ಲ. ಅಂಚನೆ ನಮ್ಮೊಟ್ಟುಗೊಳ್ಳೆರು ನಮ್ಮ ಹಿರಿಯರು ಸದಾ ನಮ್ಮ ಮಾರ್ಗದರ್ಶಕರಾದ ಅಂಚಿನ ಡಾಕ್ಟರ್ KN ನಾಡಿಗ ಆರು ಮಿತ್ತ ಚಾವಡಿ ಬರೋಡು ಪಂಡದಾರಿನ ಮೋಕೆಡು ಎತ್ಕೊರಂದಿಲ್ಲ. ದಕ್ಷಿಣ ಕನ್ನಡಿಗರ ಸಂಘ ಆನಂದ ಬಲಗ ತುಳುವೆರೆಂಕಲು ಪರವಾಗಿ ಅವರೊಂದು ಗೌರವವನ್ನು ಸ್ವೀಕರಿಸಿ 2 ಸವಿನುಡಿಗಳನ್ನು ಆಡಬೇಕಾಗಿ ಅವರಲ್ಲಿ ವಿನಂತಿಸ್ತಾ ಇದ್ದೇನೆ. ಧನಂಜಯ ಅವರು, ಜೈ ತುಳುನಾಡು ಧನಂಜಯ ಅವರು ಅವರಿಗೆ ಒಂದು ನೆನಪಿನ ಕಾಣಿಕೆಯನ್ನು ನೀಡಿ ಗೌರವಿಸಬೇಕು ಎಂದು ವಿನಂತಿಸ್ತಾ ಇದ್ದೇನೆ. ಈ ಲೇಸ್ದ ಬಗ್ಗೆ ತನ್ನ ಅಭಿಪ್ರಾಯವನ್ನು ಪಣದು ಡಾಕ್ಟರ್ KN ನಾಡಿಗೆರಡ ಯಾನು ಭಿನ್ನಪ ಮಲ್ತೊಂದಿಲ್ಲ. ನಮಸ್ಕಾರ. ಜೈ ತುಳುನಾಡು ನಮ್ಮ ವಾರ್ತ ಸ್ವರೂಪ ಪಂಪನ ಶಬ್ದನೇ ಜೈ ತುಳುನಾಡು. ಜೈ ತುಳುನಾಡು ಸಂಸ್ಥೆ ತೊಟ್ಟಿಗೆ ತುಳುನಾಡದ ಮಸ್ತ್ ಜವನರು ಒಟ್ಟು ಸೇರಂತುಳ್ಳರು. ಈ ವರ್ಷ ಮಾತ್ರ ಅತ್ತೆ ಪ್ರತಿ ವರ್ಷಲ ಆ ಕಾರ್ಯಕ್ರಮಡೇನೆ ಬರ್ಪೆ ಒಂದೇ ಕಾರಣ ಆ ಜವನಿರ್ದಕ್ಕನ ತೂವರ ಖುಷಿ ಆಪುಂಡು ಅಂಚನೆ ಅಕ್ಳು ಮಲ್ಪನ ಕೆಲಸಲ ತೂವರ ಖುಷಿ ಆಪುಂಡು. ವರ್ಷಕ್ಕೆ ತುಳುವರ್ ನಾವು 10 ತುಳು ಕಾರ್ಯಕ್ರಮಗಳು ಕಮ್ಮಿಟ್ ಬಂಟ ಆವಂತುಂಡು. ಜೈ ತುಳುನಾಡ್ತವಲ್ಲ ಸೇರ್ತು ಬಂಡ್ಪಂದಳೆ ಮಾತ ಸಂಘ ಸಂಸ್ಥೆದ ತುಳು ಕಾರ್ಯಕ್ರಮಕ್ಕೂ ಜೈ ತುಳುನಾಡತ ಮಾತ ಜವನಿರ್ಲ ಒಟ್ಟಿಗೆ ಬತ್ತದ ಸಹಕಾರ ಓಡು ಕೇಳಂತುಳ್ಳೆ.
ದೈನ್ ಪಂಡ ತುಳು ನಾಡದ ಅಸ್ತಿತ್ವ ಒರಿಪಾವರ ರಾಜಧಾನಿ ಟಿಪ್ಪುನಂಚಿನ ತುಳು ಸಂಘಟನೆಗಳೇ ಮುಖ್ಯ ಕಾರಣದ ಪಡೆಯರ ಸಂತೋಷ ಪಡ್ತಾನೆ. ಈ ಕಾರ್ಯಕ್ರಮಕ್ಕೆ ಲೆಪ್ಪಿನ ಕಾಪನ ಬೋರ್ಚಿ ತೆರಿವಂತು ನಮ್ಮ ಬರ್ಕೋ ಬತ್ತದು ನಮ್ಮ ತಾಪನ ಕೈ ತಾಪನ ಸಹಾಯ ಮಾತೆಲ್ಲ ಮಲ್ಪುಗೊಂದು ಪಂಡಿತು ಈ ಸಂಸ್ಥೆಗೆ ಮಾತ ರೀತಿಲ ಎಡ್ಡು ಬುಕ್ಕೋರು ದೇವರು ಪಂಡಿತು ಹಾಕ್ಲಿತ ನಟ್ಟೊಂಡ್ವೆ ಸೊಲ್ಮೇಲು. ಸೊಲ್ಮೇಲೆ ಡಾಕ್ಟರ್ ಕೆ ಎನ್ ಅಡಿಗರಿಗೆ ಬಂಧುಗಳೇ, ನಮ್ಮ ತುಳುನಾಡದ ಜವನಿ ಕನ್ನಡೋಡ್ಲ ಬಾರಿ ಒಂಜಿ ಪೊರ್ಲುದ ಸಿನಿಮಾನು ಕನವೊಂದುಲ್ಲೆರು. ಈ ಸಿನಿಮಾದ ಪುದಾರಿ 31 days ಪಡೆದು ಉನ್ನತ ನಾಯಕ ನಟಿ ನಿರಂಜನ್ ಶೆಟ್ಟಿ ಆರು ನಮ್ಮೊಟ್ಟಿಗುಲ್ಲೇರು. ಅರೆ ನಾನು ಮೋಕೆಡು ನಿತ್ತ ಚಾವಡಿಗೆ ಎದುಕೊಂದೊಂದುಲ್ಲೆ 31 days ಉನ್ನತ ನಾಯಕ ನಟಿ ನಿರಂಜನ್ ಶೆಟ್ಟಿ ಆರು ನಾಯಕ ನಟೆ ಮಾತ್ರಕ್ಕೆ ಆರು ஒரு 8 ಗಾಯಕ್ಕೆಲ್ಲ ಇರ್ನ ಆರನ ಸ್ವರಟು ಇತ್ತ ಪೊರ್ಲುದ ಪದೊನ್ನ ನಮಕೇನ್ಗ ಇತ್ತೆ ಆರ್ನ ಸಿನಿಮಾದ ಬಗ್ಗೆ ಆರು ರಡ್ಡು ಪಾತ್ರ ವಿವರಣೆ ಕೊರಡು ಪಂಡದಾರಡ ವಿನ್ನಪ ಮಲ್ತೊಂದುಲ್ಲೆ. ಮಾತರ್ಗಳ ನಮಸ್ಕಾರ. ಆಕ್ಚುಲಿ ಯಾನು ಕುಂದಾಪುರದಾಯ ಎಂಕ್ ತುಳು ಬರ್ಪೂಜಿ ಮದ್ಮೆಯಾಯಿ ಬೊಕ್ಕ ಎನ್ನ ಬುಡದಿ ಕಾರ್ಕಳ ನೀರೇ ಗೊತ್ತು ಆಳು ಯಾಪಲ ಇದಕ್ಕೆ ತುಳು ಬರ್ಪೂಜ್ಯ ಇಂಚ ಕೇಂದ್ರದ ಇತ್ತೆ ಅನ್ ತುಳು ಕಲ್ತೆ. ಯಾನುಂಜಿ 8 films ಹೀರೋ ಮಲ್ತೆ ಇದೇ ಗೊತ್ತಿಪ್ಪುಂಡು. ಜಾಲಿ ಡೇಸ್, ಕೇಸ್ ನಂಬರ್ 18/9, ಪೈಪೋಟಿ, ರಾಜರು, ಜಗತ್ ಕಿಲಾಡಿ ಇತ್ತೆ ರೆಡ್ ಫಿಲ್ಮು ರಿಲೀಸಿಗೆ ರೆಡಿ ಆವೊಂದುಡ್ಡು. ಒಂಜಿ ಶಾನುಭೋಗರ ಮಗಳು ಪಂಡದು ಒಂಜಿ ಕಾದಂಬರಿ ಯಾನು ಪ್ರಜ್ವಲಿ ರಾಗಿಣಿ ಪ್ರಜ್ವಲ್, ಕಿಶೋರ್, ರಮೇಶ್ ಭಟ್ ಒಂಜಿ ಮಲ್ಲ ಟೀಮ್ ಅವು ಕಾನೂರು ಹೆಗ್ಗಡತಿ ಮಲ್ತಿನ ಪ್ರೊಡ್ಯೂಸ್ ಮಲ್ತೇರು. ಬಕ್ಕೊಂಜಿ 31 days ಪಂಡದು ಅವಳ ರೆಡಿ ಆತಂಡು ಇತ್ತೆ ರೆಡ್ ಫಿಲ್ಮು ರಿಲೀಸ್ಗೆ ರೆಡಿ ಉಂಡು. ಥ್ಯಾಂಕ್ ಯು. ಎಂಕಲ್ನ ಟೀಮ್ ಮೂಲ ಬತ್ತಿತ್ತರ ಅವು ಒಂಜಿ ಮೋಕೆದ ಸಿಂಗಾರಿ ಒಂಜಿ ಪಾಡೊಂದುಲ್ಲೆ ಬಲೆ ಅಂಚನೆ ತಂಡದ ಮಾತೆರ್ಲ ಮಿತ್ತ ಚಾವಡಿ ಒಳಗ ಓಡ್ಕೊಂಡು ಕೇಳೋದಿಲ್ಲ. 31 days ಸಿನಿಮಾ ತಂಡದ ಎಲ್ಲರೂ ವೇದಿಕೆಗೆ ಬರಬೇಕು. ನಿರಂಜನ್ ಶೆಟ್ಟಿ ಅವರನ್ನು ಜೊತೆ ಸೇರ್ಬೇಕೆಂದು ವಿನಂತಿ. ಆಕ್ಚುಲಿ 31 days ಸಿನಿಮಾದ ಪ್ರೊಡ್ಯೂಸರ್ ಬುಡದಿ ನಾಗವೇಣಿಯನ್ ಶೆಟ್ಟಿ ಬರಡು ಎನ್ನ ಬಾಲೆ ನಿರ್ವಹಣೆ. ವಿಶ್ವಣ್ಣ ಪದ್ಯ ಹಾಡ್ತಾರೆ. ಸಿ ಕನ್ನಡದಲ್ಲಿ ಜೂರಿ ಆಗಿದ್ರು ರಾಜಶೇಖರ್ ನೂಲಿ ಅಂತ. ಆಕ್ಚುಲಿ ಸಾರ್ ರಾಜಶೇಖರ್ ನೂಲಿ ಸರ್ ಪಂಡದು ಇದು ಜಿ ಕನ್ನಡದ ಜೂರಿ ಆತಿದ್ದಾರೆ. ಆಕ್ಚುಲಿ ಎಂಕಲ್ನ ಸಿನಿಮಾದ ವಿಶೇಷ ಪಂಡ ಎಂಕಲ್ನ ವಿ ಮನೋಹರ್ ಸರ್ನ 150th ಫಿಲ್ಮ್ ಆಕ್ಚುಲಿ 31 days. ಆಕ್ಚುಲಿ ಆರ್ ರೆಡ್ ಕಾರ್ಯಕ್ರಮ ಉಂಡು. ಇನಿ ಅಪರ್ಣ ಮೇಡಮ್ನ ಒಂಜಿ ಕಾರ್ಯಕ್ರಮ ಅಲ್ಪ ಉಂಡು ಅಂಚಾದು ಆರು ಐ ಥಿಂಕ್ 6:30 ಬರ್ರೆ ಪ್ಲಾನ್ ಉಂಡು. ಈ ಜಂಡ ಆರ್ಲ ಎಂಕ್ಲು ಜೊತೆ ಜಾಯ್ನ್ ಆವೊಂದಿಲ್ಲ.
ತುಳು ಪಂಡೆಂಡಲ ಏತು ಪೊರ್ಲುಡು ತುಳು ಪಂದಡು ಪಂಡೆರು ಅರಿಗೆ ಜೋರ್ದ ಕೈತಾಟಿ ಬರಡು ನೆಕ್ ಪಂಪಿನಿ ನಮ್ಮ ತುಳು ಭಾಷೆ ಅವು ಹೃದಯದ ಭಾಷೆ ಅಂತ ಪಂಪಿನಿ ಮುಂದೆಕ್ ತಪ್ಪು ಮಾಡದೆ ನಾನೊಂದು ಕನ್ನಡ ಪದ ಪನ್ಪೇರು ಆ ಕನ್ನಡ ಪದತ್ತ ರೂವಾರಿಲ ನಮ್ಮಾರೆ ಇನ್ನಿತ ಈ ಲೇಸಿಡ ಆರ್ಲ ಮುಖ್ಯ ಅತಿಥಿ ಆದ ಪಾಲು ಪಡೆಯವರೆಲ್ಲರು ವಿ ಮನೋಹರ್ ಸರ್ ಚಿತ್ರರಂಗದ ದಿಗ್ಗಜೆ ನಮ್ಮ ತುಳುನಾಡದ ಸುಪುತ್ರೆ ವಿ ಮನೋಹರ್ ಸರ್ ಆರ್ನನೆ ಒಂಜಿ ಕಲ್ಪನಾ ಕುಂಚೋಡು ಬೈದನ ಪದ ಇತ್ತೆ ಕುಡನ್ ಸರಿ ತಪ್ಪು ಮಾಡದವರು ಯಾರವರೇ ಈ ಪದನು ಇತ್ತೆ ನಮ್ಮ ಕೇನ್ಗ ತಪ್ಪು ಮಾಡದವ್ರು ಯಾರವ್ರೇ
ಘಮ ಕಂಪುತ್ತರ ಗಾಳಿ ಕೂಡ ಗಬ್ಬನಾಥ ತರದಿಲ್ವಾ ಪರಮ ಪಾವನೆ ಗಂಗೆಯಲ್ಲೂ ಕೂಡ ಹೆಣಗಳು ತೇಲೋದಿಲ್ವಾ ಕಳ್ಳರ್ನೆಲ್ಲ ಜೈಲಿಗೆ ಹಾಕೋದಾದ್ರೆ ಭೂಮಿಗೆ ಬೇಲಿ ಹಾಕಬೇಕಲ್ವಾ ಕಳ್ಳರ್ನೆಲ್ಲ ಜೈಲಿಗೆ ಹಾಕೋದಾದ್ರೆ ಭೂಮಿಗೆ ಬೇಲಿ ಹಾಕಬೇಕಲ್ವಾ ಶೀತಗಲ್ವಾ ಮಂಗಳತಿ ಸುಡುದಿಲ್ವಾ ದೇವರುಗಳೇ ತಪ್ಪು ಮಾಡಿಲ್ವಾ ತಪ್ಪು ಮಾಡದವ್ರು ಯಾರವರೇ ತಪ್ಪೇ ಮಾಡದವ್ರು ಎಲ್ಲವರೇ ತಪ್ಪು ಮಾಡದವ್ರು ಯಾರವರೇ ತಪ್ಪೇ ಮಾಡದವ್ರು ಎಲ್ಲವರೇ ಖಂಡಿತ ತಪ್ಪು ಮಾಡುವುದಿಲ್ಲ ವ್ಯಾಪಾರ ಖಂಡಿತ ತಪ್ಪು ಮಲ್ಪುಜ ಇಂಚಿನ ಪ್ರತಿಭೆಯನ್ನು ಗುರುತಿಸವನ ಕೆಲಸ ಖಂಡಿತ ಮಲ್ಪುವ ಕೊನೊಂದು 31 ಡೇಸ್ಗೆ ಹೆಚ್ಚು ದಿನ ಕಾಪಾಡೊಂದು ಅತಿ ಶೀಘ್ರಡು ತೆರೆ ಅಪ್ಪಲಿಸವರೆಂಡು ಐತ ಬಗ್ಗೆ ನಾಯಕ ನಟೆ ಬೊಕ್ಕ ಡೈರೆಕ್ಟರ್ ವಿವರ ಕೊರ್ರೆ ಉಲ್ಲೇರು. ಇನ್ನಿತ ವಿಶೇಷ ಫ್ರೆಂಡ್ಶಿಪ್ ಡೇ ಫ್ರೆಂಡ್ಶಿಪ್ ಡೇ ಪಂಡ ಅವು ಎಲ್ಲ ಗೊತ್ತುಂಡು ಎನ್ನ ಒಂಜಿ ಹಾಡು ಜಾಲಿ ಡೇಸ್ ದ ಹಾಡು ಅವು ಇತೆ ಪಾಡ್ಪಾಡೊಂದು. ಹಲೋ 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 Thank you.
ಎಲ್ಲ ಹುಟ್ಟಿ ಎಲ್ಲ ಬೆಳೆದ ಸೇರಿಕೊಂಡ ನಮ್ಮ ದಾರಿ ಬದುಕು ಎಷ್ಟು ಚಂದವೆಂದ ಸಾರುತ್ತಿಹು ಸಾರಿ ಸಾರಿ ನೀವು ನೀವು ಅಂತ ಶುರುವಾಗಲು ಚಲೋ ಬದಲು ನಮ್ಮ ನಡುವೆ ಇಲ್ಲ ಕೊಂಚ ಸಂಕೋಚವು ಕೈಯ ಹಿಡಿದ ಹೆಜ್ಜೆ ಬೆಸೆದು ಮುಂದೆ ಮುಂದೆ ನಡೆವ ಎಂದು ಮಳೆಯು ಬರಲು ಗುರಿ ಮಾಡಿ ಇಟ್ಟ ನೆನಪು ನಿನ್ನ ಕಣ್ಣು ಬಾಲ್ಯವೆಲ್ಲ ಆಟ ಮತ್ತೆ ಆಡು ಹುರುಪು ಇಂಥ ಮನವು ಸೇರಿ ನಮ್ಮ ಸಂಗದಲ್ಲಿ ಸೊಲ್ಮೆಲು ನಿಜವಾಗ್ಲೂ ಇದು ಒಂದು ಭಾವನಾತ್ಮಕವಾದ ಹಾಡು. ಖಂಡಿತ ಈ ರಕ್ತ ಸಂಬಂಧ ಖಂಡಿತ ಇರ್ತದೆ. ಕನ್ನಡ ತಾಯಿ ಕನ್ನಡಾಂಬೆ ಭುವನೇಶ್ವರಿ ತಾಯಿ ಅಪ್ಪೆ ತುಳು ಅಪ್ಪೆ ಖಂಡಿತ ಈ ರಕ್ತ ಸಂಬಂಧ ಇಂಚನೆ ಮುಂದುವರಿ ಉಂಡು. ಯಾಪಲ ಇಪ್ಪುಂಡು ಪನೊಂದು 31 ಡೇಸ್ 100 ಡೇಸ್ ದ ಗೆಲ್ಮೆ ಆವಡ್ ಪಂಡಿತ ಮಾತರ ನಮ್ಮ ಶುಭ ಹಾರೈಕೆ ಮಲ್ಪುಗ ಅಂಚನೆ ಎಡ್ಡೆ ಅವಡು ನಮ್ಮ ತುಳು ಕನ್ನಡಡು ಕುಡಂಜಿ ಕಾಂತಾರ ಸಿನಿಮಾ ಅಂತೂಕ ಕುಡರಿ ರಿಷಬ್ ಶೆಟ್ಟಿ ಅಂತೂಕ ನಿರಂಜನ್ ಶೆಟ್ಟಿ ನಾಯಕತ್ವದ ಈ 31 ಡೇಸ್ಗೆ ಗೆಲ್ಮೆ ಅವ್ರು ಪಂಡದ ನಮ್ಮ ಮಾತೆರ್ಲ ಶುಭ ಹಾರೈಕೆ ಮಲ್ಪುಗ ಬಂದಲೆ ಮಾತರಿಗಳ ಸೊಲ್ಮೇಲು. ಥ್ಯಾಂಕ್ ಯು ಮಾತೆರ್ಲ ಸೊಲ್ಮೇಲು. ತಿಂಡಿದ ಪುದರ್ ಪಂಪಿನ ಪಂತ ಪಿರವದ ಸ್ಟೇಜ್ ಇಡು ಶುರುವಾಪುಂಡು ಜೋಕುಲೇರ್ ಇತ್ತಂಡಲ ಪೋಲಿ ಪಿರವದ ಸ್ಟೇಜ್ ಇಡು ನಮ್ಮ ತುಳುನಾಡು ವೈಭವದ ಬಗೆ ಬಗೆದ ತಿಂಡಿದ ಪುದಾರ್ ಬರಪಿನಂಚನ ಪಂತ ಮೂಲು ಗ್ರೀನ್ ರೂಮ್ ದ ಕೈತಲ್ ನಡುಪು ಪುದಾರ್ ಕೊಡ್ತೀನಿ ಜೋಕುಲು ಮಾತೆರ್ಲ ಅಲ್ಪ ಸೇರುಡು ಪಂತ ಕೂಟ ಈತೆ ನಡುಪರಿ ಉಂಡು. ಥ್ಯಾಂಕ್ ಯು.
ತುಳುನಾಡ ಆಟಿದ ಕೂಟ ಈ ಒಂಜಿ ಪೊರ್ಲುದ ಲೇಸಿಗೆ ಕಾಣಿಡ್ದಿಂಚಿ ಮೂಲು ಕುತೊಂದು ಸಾಕಾರ ಸ್ಫೂರ್ತಿನಿ ಕೊರೊಂದು ಪುರ ಮಾತ ಬಂದುಲೆಗೆ ಉಡೆಲ್ದ ಸೊಲ್ಮೆನ್ ಕುಡಾರ ಸಂದ ಒಂದುಲ್ಲ ಗೇಟದ ಎದುರುಡು K01 MX 7732 7732 ಗಾಡಿ ಅಲ್ಪ ಅಡ್ಡಂಡು ದಯದೀದ ಅಲ್ಪ ಸಾದಿ ಮಲ್ತು ಕೊರಡು ಪಣ್ಣಕ್ಕೆ ಏನೊಂದುಲ್ಲ ಅಂಚನೆ ಕುಡೊಂಜಿ ಗಾಡಿ KA41 9847 ಗಾಡಿಲ ಅಲ್ಪ ಅಡ್ಡ ಉಂಡು ಅಂಚಾದು ತೆರವು ಮಲ್ತದು ಸಾದಿ ಮಲ್ತು ಕೊರಡು ಪಣ್ಣಕ್ಕೆ ಏನೊಂದುಲ್ಲ 7732 ಬೊಕ 9847 ಅವು ಗೇಟದ ಎದುರುಡುಂಡಿಗೆ ಗೆಪ್ಪಡು ಬಂದು ಭಿನ್ನಪ್ಪ ಮಾತಾಡಲೊಂಜಿ ಭಿನ್ನಪ್ಪ ನನಾತೆ ಪೊರ್ತುಡು ಜನಪದ ನೃತ್ಯಲು ಶುರುವಾಪುಂಡು ಯಾನ ಐತ ಲೀಸ್ಟನ್ನು ಓದದು ಪನ್ಪೆ ಮಾತ ಜೋಕುಲು ತಯಾರುಪ್ಪಡು ಶುರುವಾದ ಭರತನಾಟ್ಯ ಶರಣ್ಯ ಬೊಕೊಂಜಿ ಅನುಷಾ ಬೊಕ ಜೋಕುಲ್ನ ಟೀಮು ಸೊ ಬೊಕ ಯಶಸ್ವಿ ಮೊಗನ ಕುಡ್ಲದ ಟೀಮು ಪಂಚಮಿ ಮಾರೂರು ಪೆರ್ಮೆದ ತುಳುವೇರು ಬಸವನಗುಡಿ ದಿವ್ಯಶ್ರೀ ಅಶ್ವಿನಿ ತ್ರಿಪುಟಿ ಮೊಗಲ್ ಪೂರ ರೆಡಿಯಾದ ಪಿರಾವ್ದ ಸ್ಟೇಜ್ ದ ಪಿರಾವ್ ಬರೋಡೊಂದು ಭಿನ್ನಪ್ಪ ಥ್ಯಾಂಕ್ ಯು ಪ್ರೋತ್ಸಾಹ ಕೊರಡು ಪಂಪಿನ ಉದ್ದೇಶಡು ಮಾತ ಕವಿಕಲ್ನಗಲ್ಲ ಪದ ಕೃತಿನ ಬೊಲ್ಪೂಕನು ಪಂಪಿನ ಉದ್ದೇಶಡು ಅಂಚನೆ ಸಂಗೀತಕಾರರ ನಗಲಿಗೆ ಅವಕಾಶ ಕೊರಡು ಪ್ರತಿಭೆಗಳಿಗೆ ಅವಕಾಶ ಕೊರಡು ಪಂಪಿನ ಉದ್ದೇಶಡು ಐಲೇಸ ದಿ ವಾಯ್ಸ್ ಆಫ್ ಓಷನ್ ಸಂಸ್ಥೆ ಪೂವೆಂಪು 101 ನೆಂಪು ಪಂಪಿನ ಒಂಜಿ ಮಲ್ಲ ಬೂಕುನು ಲೋಕಾರ್ಪಣೆ ಮಲ್ತದನು ಐತ ಸಂಪಾದಕರು ಸ್ಥಳೀಯ ವಿಜಯ ಬ್ಯಾಂಕ್ ಲೇಔಟದ ನಿವಾಸಿ ರಮೇಶ್ ಶೆಟ್ಟಿಗಾರ್ ಮೇರೆಗೆ ಅಭಿನಂದನಾ ಪೂರ್ವಕ ಕೈತಾಟಿ ಬರಡು ಏನೊಂದುಲ್ಲ ಆ ಪ್ರಕಾರನೇ ಐಲೇ ಸಹಿತ ಎಡೆಡ್ಡ ಬೇಲೆ ಮಲ್ತೊಂದುಂಡು ಸುಮಾರು 35 ನಮ್ಮ ತುಳುವೆರೆ ಬರಿತಿನ ತುಳು ಕವಿಕಲಗಳು ಬರಿತಿನಂಚಿನ ಪದವನ್ನು ಅವೇನು ಲೋಕಾರ್ಪಣೆ ಮಲ್ದ ಅವೇನು ನಮ್ಮ ತುಳು ಗಾಯಕರನ್ನಗಳ್ದ ಅಂಚನೆ ಮಸ್ತ್ ಪ್ರತಿಭಾವಂತ ಗಾಯಕರನ್ನಗಳ್ದ ಸಂಗೀತಗಾರರನ್ನಗಳ್ದ ಅವೇನು ಐತ ಧ್ವನಿ ಸುರುಳಿನ ಮಲ್ದ ಐಟ್ಲ ಮಸ್ತ್ ಕೆಲಸ ಮಾಡಿದ ನಮ್ಮ ಗೋಪಾಲ್ ಪೂಜಾರಿ ಪಟ್ಟಿ ಐಲೇಸುದಾರು ಅರೆಗಳ ಒಂಜಿ ಕೈತಾಟಿ ಬರಡು ಪಂಪಿನ ಏನೊಂದಿಲ್ಲ ಯೂಟ್ಯೂಬ್ ಕೊಂಡ ಐಲೇಸದ ಮ್ಯೂಸಿಕ್ ಚಾನಲ್ ನೆಟ್ ಹೊಸ ತುಳು ಪದಕಲು ತಿಕ್ಕುವ ಮಾತೆಲ್ಲ ದಯದೀದು ಗಮನಿಸಲೆ ಐಲೇಸ ದಿ ವಾಯ್ಸ್ ಆಫ್ ಓಷನ್ ನೆಟ್ ಮ್ಯೂಸಿಕ್ ಚಾನಲ್ ಯೂಟ್ಯೂಬ್ ತಿಕ್ಕೊಂಡು ಐಟ್ ಮಸ್ತ್ ಹೊಸ ತುಳು ಪದಕಲು ವಿತ್ ಕರಾಕೆ ಟ್ರ್ಯಾಕ್ ಲೈಪುಡು ದಯದೀದು ಮಾತೆಲ್ಲ ಐತ ಪ್ರಯೋಜನ ಪಡೆಯಲೆ ಪಡೆದು ಭಿನ್ನ ಮಲ್ತೊಂದಿಲ್ಲ
अहिले सदी वाइस भोषण परवाद ಗೋಪಾಲ್ ಪೂಜಾರಿ ಪಟ್ಟೆ ಜೋರ್ದ ಕೈತಾಟಿ ಬರಡು ಕರೀನ ರಡ್ವಾರ ದುಂಬು ಮೂಲೋಗಿ ಪೂರ್ಣದ ಸಂಗೀತ ಕಾರ್ಯಕ್ರಮವನ್ನು ನಮ್ಮ ನಡಪದು ಕೊರ್ತಾ ಐತ ಯಶಸ್ವಿದಾರಿ ವಾರಿಲ ಗೋಪಾಲ್ ಪೂಜಾರಿ ಅಂದು ಬಂಡೆ ಬಾರಿ ಖುಷಿ ಆಪುಂಡು. ತುಳುನಾಡಿನ ವೈಭವದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನನ್ನ ನಡಪೆರೆಂಡು ಉನ್ನತ ಸಭಾ ಲೇಸದ ಈ ಸ್ಟೇಜ್ದ ಸುಧಾರ್ಮಿಗ್ ಅನುಷಾ ಸಾಲ್ಯನ್ ಅರೆನ್ಯಾನು ಮೋಕೆಡು ಎದುಕೊಂಡಿಲ್ಲ. ನನ್ನ ದುಮ್ಮದ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ನಿರೂಪಣೆಗಾದ ಅನುಷಾ ಸಾಲ್ಯನ್ ಮೇರೆ ನಿರ್ವಹಣೆ ಮಾಡ್ತಂದಿಲ್ಲೇರು.
ಕೋಟಿ ಮಿತ್ತು ಇಷ್ಟ ದೇವರು ಸುರತ ಪೂಜೆ ನಿಕ್ಕ ಪಂಡು ಶಿವನೆ ಪಂಡೆರು ಕೋಟಿ ಕೋಟಿ ಮಿತ್ತು ಇಷ್ಟ ದೇವರು ಸುರತ ಪೂಜೆ ನಿಕ್ಕ ಪಂಡು ಶಿವನೆ ಪಂಡೆರು ಗಣಪತಿ ಬಪ್ಪ ಮೋರಿಯ ಮಂಗಳ ಮೂರ್ತಿ ಮೋರಿಯ ಗಣಪತಿ ಬಪ್ಪ ಮೋರಿಯ ಮಂಗಳ ಮೂರ್ತಿ ಮೋರಿಯ ವಿಘ್ನನಂಕ ಬಣ್ಣಗ ಕಷ್ಟ ನಷ್ಟ ಹನಗ ಸುರುತ ನಿಂತು ನಿನ್ನ ಗಣಪತ ಪುಲ ಲಗ್ನಗಳಿಗೆ ದೀನಗ ಕೆಲಸ ಭಗ್ನಾನಗ ಧೂಪ ದೀಪ ದಿಕ್ಕು ಬನಕ ಪುಲ ಲಕ್ಷ ಲಕ್ಷ ಕೊರ್ದು ಕಾರು ದೇತೊಂದು ಬೇರೆ ಎಲಿತ ಮಿತ್ತು ಕುಂದಿ ನಿಕ್ಕೆ ಶರಣ ಪಂತರು ಪಕ್ಷ ಕುಡಿದು ಪಕ್ಷಗಳಾಗಿರುವರು ಓಟುಗಾದ ನೋಟು ನಿಕ್ಕು ದೊರಿಕುವರು ಚಕ್ರ ಬಡ್ಡಿ ಜೆತ್ತು ಕಾಸು ಕೂಡವೆರು ಮಕ್ಕ ತುಂಗ ನಿಕ್ಕು ದಂಡ ಕಟ್ಟುವೆರು ಚಕ್ರ ಬಡ್ಡಿ ಜೆತ್ತು ಕಾಸು ಕೂಡವೆರು ಮಕ್ಕ ತುಂಗ ನಿಕ್ಕು ದಂಡ ಕಟ್ಟುವೆರು ಗಣಪತಿ ಬಪ್ಪ ಮೋರಿಯ ಮಂಗಳ ಮೂರ್ತಿ ಮೋರಿಯ ಗಣಪತಿ ಬಪ್ಪ ಮೋರಿಯ ಮಂಗಳ ಮೂರ್ತಿ ಮೋರಿಯ ವಿಘ್ನನಂಕ ಬನ್ನಗ ಕಷ್ಟ ನಷ್ಟ ನಗ ಸುರುತ ನಿಂತು ನಿನ್ನ ಗಣಪತ ಪುಲ ಲಗ್ನಗಳಿಗೆ ದೀನಗ ಕೆಲಸ ಭಗ್ನಾನಗ ಧೂಪ ದೀಪ ನಿಕ್ಕು ಬನಕ ಪುಲ ಚಿದಲ್ಲ ಇಷ್ಟನ ಮಂಜು ಮಲ್ಲಾಯಿಕನ ಮಾಮಲ್ಲ ಮಹಿಮೆದ ಕೀರ್ತಿ ನಿನ್ನದ ಗಣಪತಿ ಬಪ್ಪ ಮೋರಿಯ ಮಂಗಳ ಮೂರ್ತಿ ಮೋರಿಯ ಗಣಪತಿ ಬಪ್ಪ ಮೋರಿಯ ಮಂಗಳ ಮೂರ್ತಿ ಮೋರಿಯ ಗಣಪತಿ ಸೊಲ್ಮೆಲು ತುಷಾರ್ ಕೀರ್ತನ್ ಸೃಜನ್ ಅಂಜನೆ ರತನ್ ನನ್ನ ದುಂಬುಗು ತೆರ್ಮೆದ ಜವನಿರು ಬಸವನಗುಡಿ ಮುಕುಲು ತುಳು ಜನಪದ ನಲಿಕೆ ಮಲ್ಪೆರೆ ಪಿದಾಡ್ದಿರು ತೆರ್ಮೆದ ಜವನೆರೆ ನಿಕುಲೇನು ಮೋಕಿಡು ಎದ್ಕೊನುವೆ ಒಂದು ಜೋರ್ದ ಕೈತಾಟಿ ಬರಡು ಪಣ್ಣದು ಭಿನ್ನಪ್ಪ
ಬರಿಟು ಉದಿತ ಪುಡಿಟು ಕುಣಿತ ಬರಿಟು ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡುಲಿಡು ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡುಲಿಡು ಕಚ್ಚ ಕಟ್ಟದಿರು ಉದಿತ ಪುಡಿಟು ಕುಣಿತ ಬರಿಟು ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡುಲಿಡು ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡುಲಿಡು ಕಚ್ಚ ಕಟ್ಟದಿರು ಮೆದಜವನೆರು ಬಸವನಗುಡಿ
ನಿಖಿಲೆಗೆ ಉಡಲ್ ದಿಂಜಿ ಸೊಲ್ಮೆಲು ಇತ್ತೆ ಕುಡರ ನಮ್ಮ ಎದುರು ಬರೋದಿಲ್ಲಿರಿ ಶರಣ್ಯ ಡಾಕ್ಟರ್ ನಿಶಿತಾ ಮೇರಿನ ಶಿಷ್ಯೆ ಮೇರಿನ ಮೋಕೆಡು ಎದ್ಕೊನುಗ ಜೈ ತುಳುನಾಡು ಪೆರ್ಮೆದ ತುಳು ಸಂಘಟನೆ ರಾಜಪೋರುಡ ಆಯೋಜನೆ ಮಲ್ದಿನ ತುಳುನಾಡ ಆಟಿದ ಈ ಒಂಜಿ ಕೂಟಡು ಕಾಂಡೇಡ್ ದಿಂಚಿ ಈ ಕಾರ್ಯಕ್ರಮಕ್ಕೂ ಪ್ರೋತ್ಸಾಹ ಕೊರನು ಪುರ ಮಾತ ವಿವಿಧ ಸಂಘಟನೆದ ಬಂಧುಲಿಗೆ ಸ್ಥಳೀಯ ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ಬಡಾವಣೆದ ಬಂಧುಲಿಗೆ ಮೋಕ್ಯದ ಸೊಲ್ಮೇಲೆ ಸಂದೊಂದುಲ್ಲ Samida
ಸೊಲ್ಮೆಲು ಶರಣ್ಯ ಐರೆಗ್ ಆಟಿದ ಆಚರಣೆಲಿಡು ನಂಕ್ ದೆರ್ತು ತೋಜುನಂಚಿನವು ಅವು ಆಟಿಕಳೆಂಜ ಆಟಿ ತಿಂಗಳು ಮಾಯದ ಶಕ್ತಿ ಆಟಿಕಲೆಂಜನ ರೂಪಡು ದುಂಬು ಇಲ್ಲಿ ಇಲ್ಲದು ಬರೊಂದಿತ್ತೇರು ಆಟಿ ತೆಂಗುಳುಡು ಬರ್ಪಿನ ಕಷ್ಟ ದುಃಖ ಸೀಕ ಸಂಕೋಟಲೇನು ದೂರ ಮಲ್ಪರೆ ಬೋಡಾದು ಗ್ರಾಮದ ಇಲ್ಲ ಇಲ್ಲಡೆ ಆಟಿಕಲೆಂಜ ನಲಿತೊಂದು ಬರ್ಪುನ ಒಂಜಿ ಮಾಂತ್ರಿಕ ನಲಿಕೆನೆ ಸರಿ ಇತ್ತೆ ಯಶ್ವಿನ್ ಆಟಿಕಲೆಂಜಿ ಆದು ಬರೊಂದುಲ್ಲೆರು ಅರೆನು ಮೋಕೆಡು ಎದ್ಕೊನಗ
ಸೊಲ್ಮೆಲು ನನ್ನ ದೊಂಬುಗು ಪಂಚಮಿ ಮಾರೂರು ಮೇರ್ನ ನಲಿಕೆ ತೋರುಲ್ಲ ರಾಷ್ಟ್ರ ಪ್ರಶಸ್ತಿ ಪಡೆಯಿನ ಪ್ರತಿಭೆ ಪಂಚಮಿ ಮಾರೂರು ಮೇರು ಯಕ್ಷಗಾನ ನೃತ್ಯ ಗೊಬ್ಬು ಸಂಗೀತ ಕ್ಷೇತ್ರ ಇಂಚ ಬೇತೆ ಬೇತೆ ಕ್ಷೇತ್ರಡು ಪುಗರ್ತೆ ಪಡೆಯಿನಾರು ಕೇಂದ್ರ ಸರ್ಕಾರದ್ದು ರಾಷ್ಟ್ರೀಯ ಅಸಾಧಾರಣ ಪ್ರತಿಭಾ ಪುರಸ್ಕಾರ ಅಂಚನೆ ರಾಜ್ಯ ಸರ್ಕಾರದ್ದು ಅಸಾಧಾರಣ ಪ್ರತಿಭಾ ಪುರಸ್ಕಾರ ಪಡೆತೇರು ಇತ್ತೆ ನಮ್ಮ ಮೇನು ಮಿತ್ತರ್ಮೆಗೆ ಎದ್ಕೊನುಗ ಪಂಚಮಿ ಮಾರೂರು ಪುಡೆಟ್ ಪುಣಿತ ಬರಿಟ್ ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಬಾರಿ ಕಂಡ ಕೋರುದಲ್ಪ ಕಾಪುದೀತೆರು ಬಾರಿ ಕಂಡ ಕೋರುದಲ್ಪ ಕಾಪುದೀತೆರು ತೋಡು ತೋಕೆ ಕೋಕೆದಲ್ಪ ಕೂರಿ ಕಟ್ಟದಿರು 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 ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಒಬೆಲೆ ಬೆಲೆ ಅಲೆಸಾ ಅಲೆಸಾ காலப்பாடு காலு ஓ பீல 10 பாலு காலப்பாடு காಲು ಓ ಬೀಲ 10 ಬಾಲು ಗುಮ್ಮೆ ಗುರುವೆ ಪೋಂಟೆ ಬೊಮ್ಮೆಯ ಸೋಂಟೆ ಸುಬ್ಬಯೇ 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 ಓ ಬೇಲೆ
ಕಟ್ಟದೇರು ಬಾರಿ ಬಾರಿ ಜೋರುಡಲ್ಪ ಕೋರಿ ಕಟ್ಟದೇರು ಅಕುಲು ಕಟ್ಟದಿ ಕೂರಿಡಕುಲೆ ಬೂರೊಂದುಲ್ಲೆರು ಅಕುಲು ಕಟ್ಟದಿ ಕೂರಿಡಕುಲೆ ಬೂರೊಂದುಲ್ಲೆರು ಅಕುಲು ಕಟ್ಟದಿ ಕೂರಿಡಕುಲೆ ಬೂರೊಂದುಲ್ಲೆರು ಅಕುಲು ಕಟ್ಟದಿ ಕೂರಿಡಕುಲೆ ಬೂರೊಂದುಲ್ಲೆರು ಓಬೆಲೆ ಬೆಲೆ ಐಲೆಸಾ ಐಲೆಸಾ ಓಬೆಲೆ ಬೆಲೆ ಐಲೆಸಾ ಐಲೆಸಾ ಓಬೆಲೆ ಬೆಲೆ ಐಲೆಸಾ ಐಲೆಸಾ ಓಬೆಲೆ ಬೆಲೆ ಐಲೆಸಾ ಐಲೆಸಾ ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಓಬೆಲೆ ಬೆಲೆ ಐಲೆಸಾ ಐಲೆಸಾ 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 ಸೊಲ್ಮೆಲು ಪಂಚಮಿ ಮಾರೋರು ಇರೆಗ್ ಇತ್ತೆ ಶರಣ್ಯ ಮಿರಣಿಯಾನ ಮಿತ್ತರ್ಮೆಗು ಎದುಕೊಂದೆ ಮೇರೆಗ್ ಜೈ ತುಳುನಾಡು ರಿಜಿಸ್ಟರ್ಡ್ ಬೆಂಗಳೂರು ಎಗ್ಗೆದ ಗುರುಕಾರ್ಲು ಧನಂಜಯ್ ಆಚಾರ್ಯ ಮೇರು ನೆಂಪುದ ಕಾಣಿಕೆ ಕೊರಡು ಪನ್ನದು ಭಿನ್ನಾಯ್ತೊನ್ನುವೆ ಮೇರು ಡಾಕ್ಟರ್ ನಿಶಿತಾ ಮೇರ್ನ ಶಿಷ್ಯೆ MSRS ಲೇಔಟ್ನ ಡಾಕ್ಟರ್ ನಿಶಿತಾ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಡು ಪಾಲ್ಪಡೆಯಿನ ಏರ್ಲ ಪೋವಡೆ ಉಂತೋಡು ಪಂಡದ ಭಿನ್ನಾಯ್ತೊನ್ನುವೆ ದಾಯಕ್ ಪಂಡ ನಿಕ್ಲೆಗ್ ನೆಂಪುದ ಕಾಣಿಕೆ ಕೊರ್ರೆಗುಲ್ಲ ಸೊ ನನ್ನ ದುಂಬುಗು ಜನಪದ ನಲಿಕೆ ದಿವ್ಯಶ್ರೀ ಎಂ ಬೊಕ್ಕ ವಿಮಲ ಮೆರೆಡ್ದು ಪರ್ಲು ಎನ ಮನ ಭಾಷೆ ಡೆನ್ನ ಡೆನ್ನ
పాడిన పొర్లును తూలే డెన్న డెన్న నా డెన్న నా డెన్న ఈ తుంజి పొర్లు ఏ మన భాషే డెన్న డెన్న నా డెన్న నా డెన్న ಮಾಯಕಡುಂಜಿ ಪೊಣ್ಣಗಾಳಿ ಬೀಜುಂಡಿಗೆ ಮೊನೆದರ ಗಿಡಿ ಪೊರ್ಲಾತಲಿಗೆ ಮೂಡುಂಡಿಗೆ ಮಾಯಕಡುಂಜಿ ಪೊಣ್ಣಗಾಳಿ ಬೀಜುಂಡಿಗೆ ಕಾರಿದ ಗೆಜ್ಜೆಗೆ ಜೀವ ಕಲೆ ಬತ್ತಂಡಿಗೆ ರೋಡೆ ಪಲ್ಲಂಕಿದ ಅದಿಟ್ಟಿ ತೂಪಿನ ಉಡಲ್ ದರಸಿನ ಕಣ್ಣಿಡೆ ಸಾರ ಆಸಿಲು ತೋಜಿಂಡಿಗೆ ಅರಸಿನ ರಸಗಿ ತಾಮರೆದೂರುದ ರಾಜಕುವರನೆ ಸೇರುನ ಆಸೆ ನಮ್ಮ ಕುವರಿಗೆ ಕಣ್ಣಿಡೆ ಸಾರ ಆಸಿಲು ತೋಜಿಂಡಿಗೆ ಅರಸಿನ ರಸಗಿ ಅಯಕಡುಂಜಿ ಪೊಣ್ಣಗಾಳಿ ಬೀಜಿಂಡಿಗೆ ಮೊನೆದರ ಗಿಡಿ ಪೊರ್ಲಾತಲಿಗೆ ಮೂಡುಂಡಿಗೆ ಅಯಕಡುಂಜಿ ಪೊಣ್ಣಗಾಳಿ ಬೀಜಿಂಡಿಗೆ ಕಾರಿದ ಗೆಜ್ಜೆಗೆ ಜೀವ ಕಲೆ ಬತ್ತಂಡಿಗೆ ತೊಂತರಿ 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 ದಿರಿನ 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 ತೊಂತರಿ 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 ದಿರಿನ ದಿರಿ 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 ದಿರಿನ ದಿರಿನ ಸೊಲ್ಮೆಲು ದಿವ್ಯಶ್ರೀ ಬೊಕ್ಕ ವಿಮಲ. ತುಳುನಾಡದ ಪೆರ್ಮೆದ ಕಲೆ ಯಕ್ಷಗಾನ, ನೃತ್ಯ, ಅಭಿನಯ, ಪಾತೆರ ಮುಖ್ಯವಾದೊಪ್ಪುನ ಯಕ್ಷಗಾನ ಒಂಜಿ ಸಮಗ್ರ ಕಲೆ ಪಂಡೆ ಪನೊಲಿ. ಒಂದನೇ ತೋಜಾಯರೆ ಬರಂದುಲ್ಲೆರು ಶ್ರೀಕಾಂತ್ ಕೊಂಡಾನ ಮೇರು. ಶ್ರೀಯುತ ಶ್ರೀಕಾಂತ್ ಕೊಂಡಾನ ಮೇರು ಅವೇತೋ ಕಡೆಟ್ ಪ್ರಶಸ್ತಿ ಪುರಸ್ಕಾರಲಿನ ಪಡೆಯೊಂದು ಜನ ಪುಗಾರ್ತೆ ಪಡೆಯೊಂದೆರು. ಮೇರೆಗು ಕರ್ನಾಟಕದ ರತ್ನಶ್ರೀ ಪ್ರಶಸ್ತಿ, ತೌಳವ ಸಾಧಕೆ ಪ್ರಶಸ್ತಿ, ತುಳುನಾಡೋಚ್ಚಯ ಪ್ರಶಸ್ತಿ, ಡಾಕ್ಟರ್ ಎಸ್ ಸರ್ವಪಳ್ಳಿ ರಾಧಾಕೃಷ್ಣ ಸದ್ಭಾವನಾ ಪ್ರಶಸ್ತಿ,
ಗಾನ ನಾಟ್ಯ ಸಿರಿ ಪ್ರಶಸ್ತಿ, ಕರ್ನಾಟಕದ ರತ್ನ ಡಾಕ್ಟರ್ ಪುನೀತ್ ರಾಜ್ಕುಮಾರ್ ಪ್ರಶಸ್ತಿ, ರಾಷ್ಟ್ರೀಯ ಕಲಾಭೂಷಣ ಪ್ರಶಸ್ತಿ, ಸಿರಿಗನ್ನಡ ಸಕಲ ಯಕ್ಷಕಲಾ ವಲ್ಲಭ ರಾಷ್ಟ್ರ ಪ್ರಶಸ್ತಿ, ರಾಜ್ಯ ವಿಭೂಷಣ ಪ್ರಶಸ್ತಿ, ನಾಲ್ವಡಿ ಕೃಷ್ಣರಾಜ ಒಡೆಯರ್ ಪ್ರಶಸ್ತಿ, ಕರ್ನಾಟಕ ಕಲಾರತ್ನ ರಾಜ್ಯ ಪ್ರಶಸ್ತಿ, ಗೌರವ ಡಾಕ್ಟರೇಟ್, ಕಾಮಿಡಿ ಪ್ರೀಮಿಯಂ ಲೀಗ್ ಬಲೆ ತೆಲಿಪಾಲೆ ಯಕ್ಷಗಾನ ಅಲ್ಲಿ ಹಬ್ಬ ಟಿವಿ ಶೋ ನೃತ್ಯ ರೂಪಕಲೆಡ್ ಜಿಲ್ಲಾ ಮಟ್ಟ ರಾಜ್ಯ ಮಟ್ಟೊಡ್ಲ ಯುವಜನ ಮೇಳ ಪಂತೊಡು ತನ್ನ ಪುದರ್ ಕೀರ್ತಿ ಪತಗು ಸೇರ್ದುಂಡು. ಅವೇತೋ ಶಾಲೆಡ್ ನಲಿಕೆ ಕಲ್ಪಾವನ ಕಲ್ಪಾದಿಯದು ಸೇವೆ ಸಂದಾಯ್ತದೇರು. ಮಹಾತೋಬಾರ ಶ್ರೀ ಮಂಗಳಾದೇವಿ ದೇಲಂತಡೆ ಕುಡ್ಲ ಮುಲ್ಪ ನಡತಿನ ಜಾನಪದ ಕಲೋತ್ಸವ ಪ್ರಶಸ್ತಿ ದೆತ್ತೊನ್ನ ಕೂಟ ಡ್ಯಾನ್ಸ್ ಕರ್ನಾಟಕ ಮೇರ್ನ ಪ್ರತಿಭೆಗೆ ನಾಟ್ಯ ಮಯೂರ ಶ್ರೀಕಾಂತ್ ಕೊಂಡಾಣ ಪನ್ಪಿನ ಪುಗರ್ತೆಯನ್ನು ಪಡೆದು ಜನಮನ್ನಣೆ ಪಡೆಯೊಂದಿರು. ಇತ್ತೆ ಮಾತೆಲ್ಲಾರೇನು ಮೋಕೆಡೆ ಎತ್ತುಗೊನ್ಗ ತುಳುನಾಡ ಪೆರ್ಮೆದ ಆಣುಕಲೆ ಯಕ್ಷಗಾನ ಕಲಕಲ ಕಲಟು ಮೇಲಾಯಿನ ಕಲಕಲ ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಆವಂದಿನ ಬಿಲೆ ಕಟ್ಟೆರೆ ಆವಂದಿನ ತಾಳಮೇಳಲು ಕೂರ್ದಿನ ಸಾರಕಾಲಲ ಅಳಿಯಂದಿನ ಗೇವದಿಂಚಿನ ಯಕ್ಷಗಾನ ಕಲಕಲ ಕಲಟು ಮೇಲಾಯಿನ ಕಲಕಲ ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಆವಂದಿನ ಬಿಲೆ ಕಟ್ಟೆರೆ ಆವಂದಿನ ಮೈಮನದಿಂಜ ಸಂತಸ ಕನಪಿ ಇರುಮೆನ ಕೊರ್ದು ಬೆಸರಿನ ಕಳಪಿ ಮೈಮನದಿಂಜ ಸಂತಸ ಕನಪಿ ಇರುಮೆನ ಕೊರ್ದು ಬೆಸರನ ಕಳಪಿ ಗೇನದಿಂಚಿನ ಯಕ್ಷಗಾನ ಗೇನದಿಂಚಿನ ಯಕ್ಷಗಾನ ಚೆಂಡೆ ಮದ್ದಳೆ ಸೊರಕು ಪೊರ್ಲು ನಲಿಕೆದ ದಿಗಿಣ ರಂಗ ರೋಗದ ರಂಗಸ್ಥಳಟು ಮೆನ್ಕುನ ತುಳುವೇರೆ ಆಣಕಲೆ ಮೆನ್ಕುನ ತುಳುವೇರೆ ಆಣಕಲೆ ರಂಗ ರಂಗದ ರಂಗಸ್ಥಳಟು ರಂಗ ರಂಗದ ರಂಗಸ್ಥಳಟು ಮೆನ್ಕುನ ತುಳುವೇರೆ ಆಣಕಲೆ ಮೆನ್ಕುನ ತುಳುವೆರೆ ಆಣಕಲೆ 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 ರಂಗದ ಮೋನಿಡು ಪಂಗೊನು ಮುಚ್ಚಿದ ರಂಗದ ಮೋನಿಡು ಪಂಗೊನು ಮುಚ್ಚಿದ ಲೋಕನು ತೆಲಿಪವು ಆಣಕಲೆ ಲೋಕನು ತೆಲಿಪವು ಆಣಕಲೆ ಲೋಕನು ತೆಲಿಪವು ಆಣಕಲೆ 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 ಅಂಗದ ಉಡ
ಆಣಕಲೆ ರಂಗೋನೆ ಬದುಕು ರಂಗೋನೆ ಮುಸುಲು ರಂಗೋನೆ ಸರುವಲ ಆಣಕಲೆ ರಂಗುದ ರೋಗ ಸ್ಥಳದು ಮೆಲ್ಕುನ ತುಳುವೆಲೆ ಆಣಕಲೆ ಯಕ್ಷಗಾನ ಮುಗುರು ತಿಳಿಪುದೆ ನಿನ್ನ ಸೂಜಿ ಮಲ್ಲಿಗೆ ನಿನ್ನ ತೆಲಿಗೆ ಕರಳುದೆ ಆ ಪುರ್ಲ ಸಂಪಿಗೆ ಈ ಕೆಂಪು ತಾಮರೆ ಯಾನಾಗಿ ಸೂರ್ಯ ರೇಖೆ ಕೊಲ್ಮಿಂಚಿ ನೋಟಗೆ ನೀರಾಯಿ ಮೇಘಮಾಲೆ ಉಡಲ ದುಡರಿ ಡರ್ಲಿ ನಂಜಿ ದಿಗಿನ ತನನ ಧಿರೆ ಧಿರೆ ನನ್ನ ಮುಗುರು ತಿಳಿಪುದೆ ಎನ್ನ ಸೂಜಿ ಮಲ್ಲಿಗೆ ನಿನ್ನ ತೆಲಿಗೆ ಕರಳುದೆ ಆ ಪುರ್ಲ ಸಂಪಿಗೆ ಭೂಮಿ ಬಾನ ನಮ್ಮ ಮದಿಮೆದ ಮಂಟ ಮೆದೆ ರಾಪಿ ಮುಗಿಲಿ ನಂಗೆ ಪನ್ನೀರ್ ತಲೆ ಪಡೆದೆ ಬಂಗಾರದ ಸಿಂಗಾರಡು ಐತ ಆಯಿ ಮದಿಮಾಲೆ ಏಳು ಪಚ್ಚೆ ದೀದಿ ಎನ್ನ ಉಡಲಿಗೆ ಸೇರಿದೆ ಬಂಗಾರದ ಸಿಂಗಾರಡು ಐತ ಆಯಿ ಮದಿಮಾಲೆ ಏಳು ಪಚ್ಚೆ ದೀದಿ ಉಡಲಿಗೆ ಸೇರಿದೆ ಎನ್ನ ಈ ಉಡಲಿಗೆ ಹುಲ್ಪು ನಿನ್ನ ತೆಲಿಗಿದೆ ಮಯಕಡುಂಜಿ ಪೊಣ್ಣಗಾಳಿ ಬೀಜುಂಡಿಗೆ ಮೊನೆದರ ಗಿಡಿ ಪೊರ್ಲ ತೆಲಿಗೆ ಮೂಡುಂಡಿಗೆ ಮಯಕಡುಂಜಿ ಪೊಣ್ಣಗಾಳಿ ಬೀಜುಂಡಿಗೆ ಕಾರಿದ ಗೆಜ್ಜೆಗೆ ಜೀವ ಕಲೆ ಬತ್ತಿಂಡಿಗೆ ರೋಡೆ ಪಲ್ಲಂಕಿದ ಅದೆಟ್ಟಿ ತೂಪಿನ ಉಡಲದ ರಸಿನ ಕಣ್ಣಿಡೆ ಸಾರ ಆಸಿಲು ತೋಜಿಂಡಿಗೆ ಅರಸಿನ ರಸಗಿ ತಾಮರೆದೂರುದ ರಾಜಕುವರನೆ ಸೇರುನ ಆಸೆ ನಮ್ಮ ಕುವರಿಗೆ ಕಣ್ಣಿಡೆ ಸಾರ ಆಸಿಲು ತೋಜಿಂಡಿಗೆ ಅರಸಿನ ರಸಗಿ ಮಯಕಡುಂಜಿ ಪೊಣ್ಣಗಾಳಿ ಬೀಜಿಂಡಿಗೆ ಮೊನೆದರ ಗಿಡಿ ಪೊರ್ಲ ತೆಲಿಗೆ ಮೂಡುಂಡಿಗೆ ಮಯಕಡುಂಜಿ ಪೊಣ್ಣಗಾಳಿ ಬೀಜಿಂಡಿಗೆ ಕಾರಿದ ಗೆಜ್ಜೆಗೆ ಜೀವ ಕಲೆ ಬತ್ತಿಂಡಿಗೆ ನಾಟ್ಯ ಮಯೂರ ಶ್ರೀಕಾಂತ್ ಕೊಂಡಾಣ ಇರೆಗು ಉಡಲ್ ದಿಂಜಿ ಸೊಲ್ಮೆಲು ನನ್ನ ದುಂಬುಗು ನಾರಾಯಣ ಹರಿ ಪನ್ಪಿ ಪದಕು ಭರತನಾಟ್ಯ ಮಲ್ಪರೆ ಬರೋಂದುಲ್ಲೆರು ತೃಪ್ತಿ ಎಸ್ ಪೂರ್ಣಿಮಾ ಮೇರ್ನ ಶಿಷ್ಯೆ ಕೈತಾಟಿದ ಮೂಲಕ ಮಾತೆರ್ಲಾರೆನು ಎದುಕೊನುಗ
ಮನ್ಪೋರ ಆಪುಂಡ ಬರ್ರೆ ಆಪುಂಡ ಇತ್ತೆ ಅತಿಥೆ ಬರ್ರೆ ಆಪುಂಡ check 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 ಬಂದುಲೆ ಈ ಸಾಂಸ್ಕೃತಿಕ ವೈಭವದ ನಡುಟು ಖಂಡಿತ ರಸಭಂಗ ಮಲ್ಪುಜಿ ಈ ಒಂಜಿ ಲೇಸದ ಕೂಟೋಡು ಅನೇಕ ಜನ ಚಲನಚಿತ್ರ ರಂಗದಗಳು ರಂಗಭೂಮಿದಗಳು ಈ ಕೂಟೋಡು ನಮ್ಮೊಟ್ಟಿಗೂ ಸೇರ್ದೇರು ಅಗಲೇನು ಮಾನದಿಗೆ ಮಲ್ಪನಂಚಿನ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುದ ಭಕ್ತಿ ಪ್ರಧಾನವಾಯಿನ ಒಂಜಿ ತುಳು ಸಿನಿಮಾ ನಮ್ಮ ತುಳುನಾಡದ ಜವನೇರಿ ಲೋಕಾರ್ಪಣೆ ಮಲ್ದಿರಿ ಧರ್ಮ ದೈವ ಪನ್ಪಿನ ಪೊರ್ಲುದ ತುಳು ಚಲನಚಿತ್ರ ಲೋಕರ್ಮೆ ಪ್ರದರ್ಶನ ಆ ಒಂದುಂಡು ಆ ತಂಡೋನು ಯಾನು ಮೋಕೆಡು ಎದುಕೊಂದುಲ್ಲೆ ಧರ್ಮದೈವ ಚಿತ್ರ ತಂಡದ ಮಾತ ಕಲಾವಿದರೇನು ನಿರ್ದೇಶಕರೇನು ಅಭಿನೇತರನಗಳೇನು ಮಿತ್ತ ಚಾವಡಿಗೆ ಮೋಕೆಡು ಎದುಕೊಂದುಲ್ಲೆ ಅಕುಲು ಸಿನಿಮಾದ ಬಗ್ಗೆ ಮಾಹಿತಿ ಕೊರ್ರೆ ಉಳ್ಳೇರು ಸಂಪುಲ್ಲ ಜಾಗಿಡಿ ಉಯಿ ಪುಲ್ಲ ಸೀಮೆಡಿ ಧರ್ಮನು ಮೆರೆಪಿನ ಓ ಧರ್ಮ ದೈವ ಒಳ್ಳಿಡಿ ಪುಲ್ಪಾದಿ ಪಂಜಾತ ತುಡರಾದು ಲೋಕದಗೇನನೆ ಓ ನಮ್ಮ ಪೆರ್ಮೆದ ಚಿತ್ರರಂಗದ ಈ ತಂಡಗೂ ಜೋರ್ದ ಕೈತಾಟಿ ಬರಡು ಇತ್ತೆ ಧರ್ಮದೈವ ಚಲನಚಿತ್ರದ ಬಗ್ಗೆ ಮಾಹಿತಿ ಕೊರ್ರೆ ಉಳ್ಳೇರು ದಯಾನಂದ ರೈ. ಹಲೋ ಜೈ ತುಳುನಾಡು ಬೆಂಗಳೂರು ಮುಕ್ಕಲ ಮುತಾಳಿಕೆಟ್ ನಡಪಣಂಚಿನ ಆಟಿಟೊಂಜಿ ತುಳುನಾಡ ಆಟಿ ಈ ಕಜ್ಜಗು ಬತ್ತಿನಂಚಿನ ಮಾತ ತುಳು ಅಪ್ಪೆ ಜೋಕ್ಲೆಗ್ ಎಂಕಲ್ನ ಧರ್ಮದೈವ ಚಲನಚಿತ್ರದ ಟೀಮ್ ಹೊಡೆದು ಸೊಲ್ಮೆನ ಸಂದಾಯ ತಮಲ್ ತಂದುಲ್ಲ ಧರ್ಮದೈವ ಇತ್ತೆ ಎಂಕಲು 4 ಜನ ಮುಲ್ಪ ಉಳ್ಳ ದಯಪಂಡ ಎಂಕಲ್ನ ಟೀಮು ಇತ್ತೆ ಊರುಡ್ಲ ಈ ತುಳು ಆಟಿದ ಕೂಟ ನಡ್ತೊಂದುಂಡು ಇನಿ ಸುಮಾರು ಕಜ್ಜೋಗು ಎಂಕಲ್ನ ಅವಾತ್ ಜವ್ವನೇರು ಟೀಮು ತಕ್ಕಲು ಬೆತೆ ಬೇತೆ ಕಜ್ಜೋಗು ಪೋದು ಎಂಕ್ಲಂದೆತ್ತ ಒಂಜಿ ಪ್ರಮೋಷನ್ ಮಲ್ತೊಂದುಲ್ಲೇರು ಅಂಚಾದ ಎಂಕ್ಲೊಂಜಿ 4 ಜನ ಈ ಬೆಂಗಳೂರದ ಈ ಒಂಜಿ ಕಜ್ಜೋಗು ನಿಗ್ಲೊಟ್ಟಿಗೂ ಪಾಲ್ಪಡೆ ಒಂದ ಸುರುಟಾದ ಮೂಲ ಇತ್ತನಂಚಿನ ನಮ್ಮ ಟೀಮದ ಜವನೇರನ ಪರಿಚಯ ಮಲ್ತೊಂದುಲ್ಲೆ ಮೇರು ರವಿ ಸ್ನೇಹಿತ ಪಂಡದು ಮೇರು ಧರ್ಮದೈವ ಚಲನಚಿತ್ರಡು ಒಂಜಿ ಪ್ರಮುಖವಾಯಿನ ಹೀರೋನ ಪಾತ್ರನ ಮಲ್ತಿದ್ದೇರು ಅಂಚನೆ ಯಾನ್ ದಯಾನಂದ ರೈ ಬೆಟ್ಟಂಪಾಡಿ ಯಾನ್ಲ ಈ ಒಂಜಿ ಚಲನಚಿತ್ರಡು ಒಂಜಿ ವಿಭಿನ್ನವಾಯಿನಂಚಿನ ಒಂಜಿ ಪಾತ್ರನ ಮಲ್ಪೇರ ಎಂಕ್ ಅವಕಾಶ ಮಲ್ತು ಕೊಡ್ತೇರು ಅಂಚನೆ ಎನ್ನ ಒತ್ತುಗುಪ್ಪುನಾರು ರಾಕೇಶ್ ಭೋಜರಾಜ್ ಶೆಟ್ಟಿ ಮೇರು ನಮ್ಮ ಧರ್ಮದೈವ ಚಲನಚಿತ್ರಗೂ ಪನವನು ಪಾಡ್ದು ಪ್ರೊಡ್ಯೂಸರ್ ಪಂಡ ಪ್ರೊಡ್ಯೂಸ್ ಮಲ್ದಿನಾರು ಅಂಚನೆ ಕುಡೋರಿ ಬಿನ್ನೆ ಸುಧಾಕರ್ ಶೆಟ್ಟಿ ಪಂಡದು ಬೇರೆ ನಮ್ಮ ಟೀಮಗೂ ಒಂಜಿ ಸಪೋರ್ಟ್ ಆರ್ದು ಬ್ಯಾಂಗ್ಳೂರ್ ಇತ್ತನಾರು ಅಂಚನೆ ನೆತ್ತ ಧರ್ಮದೈವ ಚಿತ್ರದ ಎಡಿಟಿಂಗ್ದ ಕೆಲಸವನ್ನು ಮಲ್ತಿನಾರು ರಾಧೇಶ್ ಮೊಡಪ್ಪಾಡಿ ಪಂಡದು ಧರ್ಮದೈವ ಈ ಚಿತ್ರದ ಬಗ್ಗೆ ಪನೋಡುಂದಾಂಡ ನಿಗಲು ಹೆಚ್ಚಿನಾಗ್ಲೂ ನೆತ್ತ ಬಗ್ಗೆ ನಿಗಲು ಇತ್ತೆ ಸೋಷಿಯಲ್ ಮೀಡಿಯಾ ಕೇಣದುಪ್ಪರು ತೂದುಪ್ಪರು ಬಹುಶಃ ಈ ಚಲನಚಿತ್ರ ಇನಿ 5ನೇ ವಾರಡ್ಗೂ ಪಾದಾರ್ಪಣೆ ಆದು ಇನಿಕ್ಕಲ ಒಂಜೊಂಜಿ ಥಿಯೇಟ್ರಡ್ 7 ಶೋನು ಕೊರೊಂದುಂಡು ನಮ್ಮ ತುಳುನಾಡೋರ್ಮೆ ನಿನ್ನ ಪನೀರಗೆಂಕ್ಲಿ ಬಸ್ತು ಖುಷಿ ಅವೊಂದುಂಡು ಸುಮಾರು ಪುತ್ತೂರುಡಾದುಪ್ಪು
ಕುಡ್ಲ ಸುರತ್ಕಲ್ ಪಡುಬಿದ್ರೆ ಉಡುಪಿ ಕಾಸರಗೋಡು ಮುಲ್ಲೇರಿಯ ಇಂಚಿನ ನಮ್ಮ ತುಳುನಾಡೋರ್ ಮೇ ಜಾಗೇಡು ಯಶಸ್ವಿ ಪ್ರದರ್ಶನ ಇನಿಕ್ಕಲ ಕೊರೊಂದುಂಡು ಒಂದು ಮಾತ ತುಳುವಪ್ಪೆ ಜೋಕ್ಲನ ಒಂಜಿ ಪ್ರೋತ್ಸಾಹಡು ಎಂಕಲು ಈ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಜಾಗೆನ ಎಂಕಲು ಪಡೆಯೊಂದ ಪಣದ ಪನಿಯರ ಮಸ್ತ್ ಖುಷಿ ಆವೊಂದುಂಡು. ಅಂಚನೆ ಧರ್ಮ ದೈವಂದ ಪಂಡ ನಮ್ಮ ಒಂಜಿ ಭೂತದ ಚಿತ್ರನು ಪಂಡ ಭೂತನು ತೋಜ ಒಂದೆ ಈ ಚಲನಚಿತ್ರನು ಎಂಕಲು ನಿಗಲೆಗೆ ತೋಜ್ಪಾದ ಎಂಚಾಂದು ಪಂಡ ಭೂತದ ಕಾರ್ಣಿಕದಾದ ಧರ್ಮ ದೈವ ಪಂಡ ಅವು ಒಂಜಿ ಜಾತಿಗೆ ಸಂಬಂಧಪಟ್ಟನವತ್ತು ನಮ್ಮ ಇಡೀ ತುಳುನಾಡು ಬೇತೆ ಬೇತೆ ಜಾತಿದು ಬೇತೆ ಬೇತೆ ಧರ್ಮ ದೈವಲುಪ್ಪ ಆಂಡ ಆ ಒಂಜಿ ಶಕ್ತಿನ ಒಂಜಿ ಮಲ್ತದು ಐತ ಕಾರ್ಣಿಕ ದಾದ ಅಂದು ಪನಪನೇನು ಮಾತ್ರ ಎಂಕ್ಲು ಈ ಚಿತ್ರೋಡು ತೋಜ್ಪಾದ ಅವು ಮಸ್ತ್ ಎಂಕ್ಲು ಎಂದೆಟ್ಟು ಪುಗಾರ್ತೆರ್ಲ ಪದೇದ ಜೊತೆಟ್ಟು ನಿಗ್ಲು ಎಣ್ಣದು ಪರಂದೆಟ್ಟು ಹಾಸ್ಯ ಇಜ್ಜಾ ಪಂಡದು ಅಂಚನೆ ಐಕೆ ಏತು ಬೋಡ ಆತು ಹಾಸ್ಯನ್ಲ ಕೊರದು ಎಡ್ಡ ರೀತಿಡು ಜನಕ್ಕಳಿಗಿಂದ ಅವಲ ಮುಟ್ಟುದುಂಡು ಪನ್ನೀರ ನಿಗ್ಲೆ ಖುಷಿ ಆವೊಂದುಂಡು. ಬೊಕ್ಕ ನನೊಂಜಿ ದಾದ ಅಂದು ಪಂಡ ಇತ್ತೆ ಈ ಚಲನಚಿತ್ರ ಊರುಡಾದುಪ್ಪು ಬೊಂಬೈಡು ಇನಿಲ ಬಹುಶಃ ಇನಿ ನಾಲ ಸೊಪ್ಪರಡ್ಲ ಬಾರಿ ಹೌಸ್ಫುಲ್ ಆದ ಪ್ರದರ್ಶನ ಆಂಡು ಪಂಡದ ಎಂಕ್ಲೆಗೆ ಒಂಜಿ ನ್ಯೂಸ್ ಬತ್ತುಂಡು. ಮುರಾನೀರ್ದು ಬುಕ್ಕ ಸಾಧಾರಣ ಒಂಜಿ 25 ಶೋ ಬೊಂಬೈಡು ಕೊರಿಯಾ ಆ 25 ಶೋಲ ಹೌಸ್ಫುಲ್ ಆದ ಜನಕ್ಕುಲು ನನ್ನಲ ಶೋ ಬೋರ್ಡು ಪನ್ಪುನಾಡಿ ಮುಟ್ಟ ಎಂಕಲು ಒಂಜಿ ಪಂಡ ಪ್ರೊಡ್ಯೂಸರ್ಗೆ ಫೋನ್ ಬರೋದುಂಡು ಬುಕ್ಕಿಂಗ್ ಅವೊಂದೇ ಉಂಡು. ಅಂಚ ಪಂಡದ ಎಂಕಲು ನನ್ನಲ್ಲ ಬೆಂಗಳೂರಿಗೂ ಕಾರು ದೀತುಜ ಅಂಚ ಇಂದು ದಾಯ ಪಣಪೆಂದು ಪಂಡ ಎಂಕಲು ಬ್ಯಾಂಗ್ಳೂರಿಗೂ ಎಲ್ಲಂಜಿ ಇಂದುವೆ ಬರ್ಪಿನ 11ನೇ ತಾರೀಕು ದಾನಿ ನಮ್ಮ ಚಲನಚಿತ್ರ ಕಲಾವಿದರ ಸಂಘ ಪಂಡ ಚಾಮರಾಜಪೇಟೆ ಉಪನಂಚಿನ ಡಾಕ್ಟರ್ ಅಂಬರೀಷ್ ಆಡಿಟೋರಿಯಂ 11ನೇ ತಾರೀಕಿಗೆ ಬೈಯಾಗ 4 ಗಂಟೆಗೆ ಪ್ರೀಮಿಯರ್ ಶೋ ನಡಪೆರ ಉಂಡು. ನೆತ್ತ ಒಂಜಿ ಪೋಸ್ಟರ್ ಮುಲ್ಪ ಇದಾಯ್ತು ಎಂಕ್ಲು ಪಾರ್ದ ಬಹುಶಃ ಇಟ್ಟೊಂಜಿ ಏರೆಗೆ ಮಾತ ಬರಿಯರ ಇಷ್ಟ ಉಂಡದಕ್ಕೆ ಏನೋದು ಮಾತೆಲ್ಲ ಬತ್ತದ ಎಂಕ್ಲೆ ಸಪೋರ್ಟ್ ಮಲ್ಪಡು ಐಟ್ ನಿಗ್ಲೆಗೆ ಬುಕ್ಕಿಂಗ್ ಓಡೋದು ಐಟ್ ಫೋನ್ ನಂಬರ್ನ ಕೊಡ್ತಾ ಮಾತೆರ್ಲ ಐಟ್ ಸಂದರ್ಶನ ಮಲ್ತದು ಎಂಕ್ಲೇನ ಬ್ಯಾಂಗ್ಳೂರುಡ್ಲ ಈ ಧರ್ಮ ದೈವದ ಒಂಜಿ ಕಾರ್ಣಿಕ ದಾದಂದು ಪನ್ಪುನೇನು ತೋಜಾವಡು ಪಂಡದು ನಿಗಲ್ಟ ವಿನಂತಿ ಮಲ್ತೊಂದುಲ್ಲ. ಮಸ್ತ್ ಜನ ಏತೋ ಜನ ತೂವಂದೆ ಬಾಕಿ ಉಪ್ಪಾರು ನಿಕ್ಲು ಮಾತ ಸಪೋರ್ಟ್ ಮಲ್ತದು ಎಂಕ್ಲನ ಟೀಮ್ ಹೊಡೆದು ನನಾತ್ ಎಡ್ಡೆ ಚಲನಚಿತ್ರವನ್ನು ಬರ್ಪಲೇಕೊಂಡು ಎಂಕ್ಲಿಗೆ ಆಶೀರ್ವಾದ ಮಲ್ತು ಕೊರಡು. ಇತ್ತೆ ತುಳು ಪಿಕ್ಚರ್ಲ ಅವು ಏತೋ ಬತ್ತು ಪೋತುಂಡು ಮಸ್ತ್ ಪಿಕ್ಚರ್ ಬತ್ತು ಪೋತುಂಡು. ಇತ್ತೆ ಬ್ಯಾಂಗ್ಳೂರು ನೆಕ್ಕು ದುಂಬ ಅವೇತೋ ಎಡೆಡ್ಡೆ ಚಿತ್ರಗಳು ಬತ್ತು ಪೋತುಂಡು. ಆಂಡ ಎಂಕ್ಲನ ಈ ಧರ್ಮ ದೈವ ಚಲನಚಿತ್ರ ಮಾತೆರ್ನ ಮನಸ್ಸಿನ ಗೆಂದದು ಎಂದು ಪನಿಯರ ಎಂಕ್ಲಿಗೆ ಮಸ್ತ್ ಖುಷಿ ಆವೊಂದುಂಡು. ನಿಕ್ಲನೆಲ್ಲ ಪ್ರೋತ್ಸಾಹ ಎಂಕ್ಲಿಗೆ ಉಪ್ಪಾಡು ಬೊಕ್ಕರ ಎಂಕ್ಲಿನ ಚಲನಚಿತ್ರದ ಬಗ್ಗೆ ಮುಲು ನಿಗ್ಲನೊಟ್ಟುಗು ಐತ ವಿಷಯನು ಪಟ್ಟವನೇರ ಅವಕಾಶ ಮಲ್ತಿ ಕೊರ್ನಂಚಿನ ಜೈ ತುಳುನಾಡು ನೆತ್ತ ಮಾತ ಪದಾಧಿಕಾರಿಗಳಿಗೆ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ಕೊಡೋರ ನಿಗ್ಲೆಗೆ ಮಾತ ಎಂಕ್ಲನ ಚಲನಚಿತ್ರವನ್ನು ತೂಲೆ ಪಂಡದ್ದು ಭಿನ್ನಾಯಿತ ಮಲ್ತೊಂದುಲ್ಲ ಸೊಲ್ಮೆಲು ಹಲೋ ಸೊಲ್ಮೆಲೆ ಧರ್ಮದೈವ ಯಶಸ್ವಿಯಾದ ನಡಪಡು ಅಂಚನೆ ನಮ್ಮ ತುಳು ಭಾಷೆ ಸಂಸ್ಕೃತಿದ ಜಾಗೃತಿ ಮೂಡಿಸವರ್ಲ ಈ ಪೊರ್ಲುದ ಭಕ್ತಿ ಪ್ರಧಾನ ಸಿನಿಮಾ ಸಹಕಾರಿ ಆವಡ ಪಣದು ಮಾತೆರ್ನ ಪರವಾದ ಜೈ ತುಳುನಾಡು ಸಂಸ್ಥೆದ ಪರವಾದ ಅಂಚನೆ ಸ್ಥಳೀಯ ಮುಲ್ಕಿ ಸುಂದರಾಮ್ ಸೇಟಿ ನಗರದ ನಾಗರಿಕ ಬಂಧುಲ್ನ ಪರವಾದ ಶುಭ ಹಾರೈಕೆ ಮಲ್ತೊಂದುಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಒಂಜಿ ಮಾನಾದಿಗೆನೆ ಸ್ವೀಕಾರ ಮಲ್ಪೋಟ್ ಪಣದು ಭಿನ್ನಯ ಮಲ್ತೊಂದುಲ್ಲ. ತುಳುನಾಡ ಆಟಿ ಈ ಕೂಟದ ಲೇಸದ ಮಾನಾದಿಗೆನೆ ಜೈ ತುಳುನಾಡದ ಗುರುಕಾರ್ಲು ಮಾನಾದಿಗೆನೆ ಮಲ್ತೊಂದುಲ್ಲೇರು.
ಸೊಲ್ಮೆಲೆ ಧರ್ಮದೈವ ಲೋಕರ್ಮೆ ತನ್ನ ಕಾರ್ಮಿಕನು ತೋಜಾದು ಜನಕಲೆಗೆ ಭಕ್ತಿ ಧರ್ಮ ಜಾಗೃತಿನ ಮೂಡಿಸಾವಣ ಪಂಡದು ಶುಭ ಹಾರೈಸಾಗ ಈ ರಂಗದ ಚಾವಡಿಡು ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ಕೊರ್ನೆಂಚಿನ ಅನೂಷಾ ದಿವ್ಯಶ್ರೀ ವಿಮಲ ಮಕ್ಕಳು ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಟ್ಟು ಪಂಡದು ಕೇನೊಂದುಲ್ಲ ಅನೂಷಾ ದಿವ್ಯಶ್ರೀ ವಿಮಲ ಮಿತ್ತ ಚಾವಡಿ ಬತ್ತದ ನೆಂಪದ ಕಾಣಿಕೆ ಸ್ವೀಕಾರ ಮಲ್ಪಟ್ಟು ಪಂಡದು ಕೇನೊಂದುಲ್ಲ ದಿವ್ಯಶ್ರೀ ಬಕ್ಕ ವಿಮಲ ಬರೋಡು ಪಂಡದು ಕೇನೊಂದುಲ್ಲ ದಿವ್ಯಶ್ರೀ ವಿಮಲ ಬಾರಿ ಪೊರ್ಲುದ ಕಾರ್ಯಕ್ರಮವನ್ನು ಕೊರಿಯರು ಜೈ ತುಳುನಾಡದ ಗುರುಕಾರ್ಲು ನೆಂಪದ ಕಾಣಿಕೆನಿ ಕೋರ್ದು ಗೌರವಿಸೋಡು ಪಂಡದು ಕೇನೊಂದುಲ್ಲೆ ಸೊಲ್ಮೇಲೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮುಂದುವರಿಯೊಂದಿಪ್ಪುಂಡು ಇತ್ತೆ ಒಂಜಿ ಪೊರ್ಲುದ ಪದೋನಿಕೇನ್ಗ ಅಂಚನೆ ಅನೂಷಾ ಆರು ಮಿತ್ ಬತ್ತದ ನೆಂಪುದ ಕಾಣಿಕೆ ಸ್ವೀಕಾರ ಮಲ್ಪೊಂಡು ಕೇನೊಂದುಲ್ಲ ಸೊಲ್ಮೇಲು ಅನುಷಾರೆಗ್ ನನದುಂಬಗು ಸುಗ್ಗಿ ಡ್ಯಾನ್ಸ್ ಮನ್ಪೆರೆಂದು ಬರಂದುಲ್ಲೇರು ಯಶಸ್ವಿ ಗ್ರೂಪ್ ಕುಡ್ಲ ಅದಿತಿ ಕೃತಿಕಾ ಒಂಜಿ ಪದ್ಯ ಬನ್ನ ಡೈರೆಕ್ಟ್ ಸರ್ಟಿಫಿಕೇಟ್ ರೆಡಿ ಪದ್ಯ ಬನ್ನ ಯಶಸ್ವಿ ಸುಗ್ಗಿ ಡ್ಯಾನ್ಸ್ ಸುಗ್ಗಿ ಡ್ಯಾನ್ಸ್ ಲೆಪ್ಪುಲೆ ಸುಗ್ಗಿ ಡ್ಯಾನ್ಸ್ ತಗಲೆ ಕಡಪುಡ್ಲೆ ಎಂಟ್ರೆನ್ಸ್ ಉಪ್ಪು
ಇತ್ತೆ ತೂವರೆಲ್ಲರಿ ಪೊರ್ಲುದ ಸುಗ್ಗಿ ಡ್ಯಾನ್ಸ್ ಜೋರ್ದ ಕೈ ತಾತಿದ್ದೊಟ್ಟಿಗೂ ಮಾತೆರನ್ನ ಎದುಕೊನುಗ ಸುಗ್ಗಿ ಕೊಯ್ಯರ ಕೋಯಿ ಸೇರುಳ್ಳೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಕೋಯಿ ಸುಗ್ಗಿ ಕೊಯ್ಯರ ಕೋಯಿ ಸೇರುಂಡೆ ಪರವೈಲ ಕಂಡೋದ ಕೈ ಕೊಯ್ಯರ ಕೋಯಿ ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ ಕತ್ತಿ ಮುಟ್ಟಾಲೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ ಸುಗ್ಗಿ ಕೊಯ್ಯರ ಕೋಯಿ ಸೇರುಳ್ಳೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಕೋಯಿ ಬೆತ್ತಾದ ಬಾಬಣ್ಣೆ ಎರುಕಟ್ಟದು ಕೊರಿಯೇರು ಹಳೆಯಂಗಡಿ ಜವನೀರು ಕಂಡ ಇಡಿ ಅಡಕೇರು ಪಾಣೇರದ பூவண்ணೆ புனி கடுத்தது கொரியேறு மாணித மாயிலண்ணே புனி மெத்தது கொரியேறு பார்த்தோர்ದ ಬಾಲಣ್ಣೆ ಪುಂಡಿ ಬಾರು ಬಿತ್ತೇರು ಕಾರಿಂಜದ ಕಾರ್ಯಪಣ್ಣೆ ಮುರುಗುತ್ತ ತೊಂದಿತ್ತೇರು ಕತ್ತಿ ಮುಟ್ಟಾಲೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ ಕತ್ತಿ ಮುಟ್ಟಾಲೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ ಸುಗ್ಗಿ ಕೊಯ್ಯರ ಕೋಯಿ ಸೇರುಂಡೆ ಪರವೈಲ ಕಂಡೋದ ಕೈ ಕೊಯ್ಯರ ಕೋಯಿ ಸೀತಾಡಿದ ಸೀತಕ್ಕ ಸೂಡಾದ ಸೆಸಮ್ಮಕ್ಕ ಸಂಪಾಜದ ಸರಸಕ್ಕ ಸಂಪ್ಯೋದ ಸುಶೀಲಕ್ಕ ಮುಲ್ಕಿದ ಮಾಲಕ್ಕ ಕಿನಿಗೊಳಿದ ಕಮಲಕ್ಕ ಕಪ್ಪಡಿದ ಕಾಳ್ಯಕ್ಕ ಕಾರ್ಲಾದ ಕೂಸಕ್ಕ ಬೆಳ್ಮಂಡದ ಬಾಲಕ್ಕ ಬಸರೂರ್ದ ಭವನಕ್ಕ ನಿಟ್ಲೇದ ನೀಲಕ್ಕ ಪಟ್ಲೇದ ಪಾಚಕ್ಕ ಕತ್ತಿ ಮುಟ್ಟಾಲೆ ಪತ್ತಿ ಮಾತೆಲ್ಲ ಕೈ ತುಂಬ್ಯರ ಕೋಯಿ ಕತ್ತಿ ಮುಟ್ಟಾಲೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ ಸುಗ್ಗಿ ಕೊಯ್ಯರ ಕೋಯಿ ಸೇರುಳ್ಳೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಕೋಯಿ ಸುಗ್ಗಿ ಕೊಯ್ಯರ ಕೋಯಿ ಸೇರುಂಡೆ ಪರವೈಲ ಕಂಡೋದ ಕೈ ಕೊಯ್ಯರ ಕೋಯಿ ಕತ್ತಿ ಮುಟ್ಟಾಲೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ ಸುಗ್ಗಿ ಕೊಯ್ಯರ ಕೋಯಿ ಸೇರುಳ್ಳೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಕೋಯಿ ಸೊಲ್ಮೆಲು ಕತ್ತಿ ಮುಟ್ಟಾಲೆಪ್ಪತ್ತೊಂದು ಸುಗ್ಗಿ ಕೊಯ್ಯರೆ ಪೋಯಿ ಪಂದು ಬಾರಿ ಪೊರ್ಲುಡೆ ನೃತ್ಯ ಮಲ್ತದ ತೋಜ್ಪಾಯರು ಸೊಲ್ಮೆಲು ಜೋಕುಲೆ ಬೆಂಬರದ ಕಂಡಡು ತಾತ ಉಂಡು ತೂಕನ ಸರಿ ಬೆಂಬರದ ಕಂಡಡು ಪಂದು டான்ஸ் மல்பெற பரியற உள்ளரு தன்மயி உப்பள
ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತೆಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತೆಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಮನದಾನಿ ಪಾಡ್ಯದ ದಿನದಾನಿ ಪರ್ಬದ ಮನದಾನಿ ಪಾಡ್ಯದ ದಿನದಾನಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕುರಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕುರಿ ಉರಿಯ ಕೊರ್ಗೆ ಮೈಪೇ ಕಕ್ಕೆದೆದುರು ಸೈತೆ ಉರಿಯ ಕೊರ್ಗೆ ಮೈಪೇ ಕಕ್ಕೆದೆದುರು ಸೈತೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನೆರ್ನ ಉಮೇದ್ ತೂಲೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನೆರ್ನ ಉಮೇದ್ ತೂಲೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ शब्द केरले पुरल उर्पुना गानो केरले डोल गुद्दुना शब्द केरले पुरल उर्पुना गानो केरले हिरियेर मल्टी कट्टे मदपूनु बोच्चिये हिरियेर मल्टी कट्टे ಮದಪೂನು ಬೊಚ್ಚಿಯೇ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತೆಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತೆಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಸೊಲ್ಮೆಲು ಇರೆಗು ಬಾರಿ ಪೊರ್ಲುಡೆ ನಲಿತದ ಕಣ್ಣಗ ತಂಪು ಕೊರಿಯರು ದೊಂಬರಿ ತೊಂದು ಬಂಗಾರ ಪಟ್ಲೇರು ಪನ್ಪಿ ಚಿತ್ರದ ಗಿರಿ ಕ್ಷೇತ್ರ ತಿಮ್ಮಪ್ಪ ತಿರುಮಲೆ ಪನ್ಪಿ ಪದನ ಪನರ ಬರೊಂದುಲ್ಲೆರು ಪ್ರಕಾಶ್ ಪಾವಂಜೆ
ಗಿರಿಕ್ಷೇತ್ರ ತಿಮ್ಮಪ್ಪ ತಿರುಮಲೆತ ಹರಿಗೋವಿಂದ ತಿರುಪತಿದ ಗಿರಿಕ್ಷೇತ್ರ ತಿಮ್ಮಪ್ಪ ತಿರುಮಲೆತ ಹರಿಗೋವಿಂದ ತಿರುಪತಿದ ಭಕ್ತಿ ನಿನ್ನ ನಿತ್ಯದ ಶ್ರೀನಿವಾಸ ಸ್ವಾಮಿ ಶಕ್ತಿಯ ಎಂಕು ವೆಂಕಟೇಶ ಸ್ವಾಮಿ ಎನ್ನ ಭಾಗ್ಯ ಬೊಲ್ಪು ನಿನ್ನ ಮಹಿಮೆದ ನಿನ್ನ ಪೆರ್ಮೆದ ಗೆಲ್ಮೆಡುಲ ಎನ್ನ ಭಾಗ್ಯ ಬೊಲ್ಪು ನಿನ್ನ ಮಹಿಮೆದ ನಿನ್ನ ಪೆರ್ಮೆದ ಗೆಲ್ಮೆಡುಲ ಎನ್ನ ಭಾಗ್ಯ ಬೊಲ್ಪು ನಿನ್ನ ಮಹಿಮೆದ ನಿನ್ನ ಪೆರ್ಮೆದ ಗೆಲ್ಮೆಡುಲ ವೆಂಕಟೇಶ್ವರ ಸಪ್ತಗಿರಿ ಶ್ರೀನಿವಾಸ ಗೋವಿಂದ ಗಿರಿಕ್ಷೇತ್ರ ತಿಮ್ಮಪ್ಪ ತಿರುಮಲೆತ ಹರಿಗೋವಿಂದ ತಿರುಪತಿದ ಸದ್ಬುದ್ಧಿ ಸಿದ್ಧಿ ನಿನ್ನ ಭಯದನೆ ಕೈ ಮುಗಿದು ನಟ್ಟೊನುವೆ ಸದ್ಬುದ್ಧಿ ಸಿದ್ಧಿ ನಿನ್ನ ಭಯದನೆ ಕೈ ಮುಗಿದು ನಟ್ಟೊನುವೆ ಸದ್ಬುದ್ಧಿ ಸಿದ್ಧಿ ನಿನ್ನ ಭಯದನೆ ಕೈ ಮುಗಿದು ನಟ್ಟೊನುವೆ ವೆಂಕಟೇಶ್ವರ ಸಪ್ತಗಿರಿ ಶ್ರೀನಿವಾಸ ಗೋವಿಂದ ಗಿರಿಕ್ಷೇತ್ರ ತಿಮ್ಮಪ್ಪ ತಿರುಮಲೆತ ಹರಿಗೋವಿಂದ ತಿರುಪತಿದ ಗಿರಿಕ್ಷೇತ್ರ ತಿಮ್ಮಪ್ಪ ತಿರುಮಲೆತ ಹರಿಗೋವಿಂದ ತಿರುಪತಿದ ಭಕ್ತಿ ನಿನ್ನ ನಿತ್ಯದ ಶ್ರೀನಿವಾಸ ಸ್ವಾಮಿ ಶಕ್ತಿ ವೆಂಕಟೇಶ ಸ್ವಾಮಿ ಸೊಲ್ಮೆಲು ಸೊಲ್ಮೆಲು ಸರಿಯರೆಗ ಈ ಪೊರ್ಲುದ ಪದವನ್ನು ಪನ್ಯಾರು ಯುವ ಗಾಯಕಿ ಪ್ರಕಾಶ್ ಪಾವಂಜೆ ಜೋರ್ದ ಕೈತಾಟಿದ ಅಭಿನಂದನೆ ಬರಟ್ ಪಣ್ಣದಕ್ಕೆ ಏನೊಂದುಲ್ಲೆ ಇತ್ತೆ ಇದ ಮುಟ್ಟ ಪೊರ್ಲುದ ನೃತ್ಯ ಪ್ರದರ್ಶನ ಕೊರ್ನ್ಯಂಚಿನ ಪುಟಾಣಿ ಕಲಾವಿದರು ವೇದಿಕೆ ಬತ್ತಿದು ನೆಂಪುದ ಕಾಣಿಕೆನಿಗೆ ತೊನೋಟ್ ಪಂಡದು ಕೇನೊಂದುಲ್ಲೆ ಅದಿತಿ ಡಿ ಆಚಾರ್ಯ ಆದ್ಯ ಎಸ್ ಪ್ರಸೀತ ಕೃತಿಕ ಮಕ್ಕಳು ಚಾವಡಿ ಬತ್ತದು ಮಾನದಿಗೆ ಗೀತ ನೋಡು ಅಂಚನೆ ನಮ್ಮೊಟ್ಟಿಗೂ ಸ್ಥಳೀಯ ವಿಜಯನ್ ಕ್ಲೇವ್ದ ವೆಲ್ಫೇರ್ ಅಸೋಸಿಯೇಷನ್ ಗುರುಕಾರ್ಲು ನಾಗೇಂದ್ರ ಸೆಟ್ರು ನಾಗಾಯ ಸೆಟ್ರು ಆರು ಮಿತ್ತ ಚಾವಡಿ ಬತ್ತದು ಜೋಕಲೆಗೆ ನೆಂಪದ ಕಾಣಿಕೆ ಕೊರಡು ಬಂದು ಭಿನ್ನ ಬಲ್ತೊಂದ್ಲೆ ಅಂಚನೆ ಲೀಲಾವತಿ ಶೆಟ್ಟಿ ಕನ್ನಡ ಕರಾವಳಿ ವೇದಿಕೆ ಆರು ವೇದಿಕೆ ಬತ್ತ ಜೋಕಲೆಗೆ ನೆಂಪದ ಕಾಣಿಕೆಯನ್ನು ಕೊರದು ಆಶೀರ್ವಾದಿಸ ಹೊಡ್ ಪಣ್ಣದಕ್ಕೆ ಏನೊಂದುಲ್ಲೆ ಇಲ್ಲಿ ನಿಲ್ಲಿ ಜೋಕಲು ಮಕ್ಕಳು ನಿಲ್ಲಿ
ಧನ್ಯವಾದಗಳು. ಮಕ್ಕಳಿಗೆ ಹಾರೈಸಿದ ನಾಗರಾಜ ಶೆಟ್ಟಿ ಅವರಿಗೆ ಮತ್ತು ಲೀಲಾವತಿ ಶೆಟ್ಟಿ ಅವರಿಗೆ. ಯುವ ಉದ್ಯಮಿ, ಯುವ ಮುಖಂಡರಾದಂತಹ ಸ್ವರಾಜ್ ಶೆಟ್ಟಿ ಅವರು ನಮ್ಮ ಜೊತೆ ಸೇರಿದ್ದಾರೆ. ಅವರಿಗೆ ಮೋಕೆಡ್ ಸ್ವಾಗತವನ್ನು ಬಯಕುವ. ಲೇಸಿನ ದುಂಬರಿತೊಂದು ತುಳು ಅಂಚನೆ ಕನ್ನಡ ಫಿಲ್ಮ್ ಆಕ್ಟ್ರೆಸ್ ಐನಂಚಿನ ಕುಮಾರಿ ಪವಿತ್ರ ಕೋಟ್ಯಾನ್ ಅಂಚನೆ ಶ್ರೀಮತಿ ಸುಷ್ಮಾರಾಜ್ ಕಾಡುಬೆಟ್ಟು ಇರುವೆರುಲ ಮಿಥರ್ಮೆಡ್ ಪೋದು ಓಲಗಾವಡು ಪಂದಕ್ಕೆ ಏನೊಂದುಲ್ಲ. ತುಳುನಾಡದ ಪ್ರತಿಭಾವಂತ ಅಭಿನೇತ್ರಿನಗಳು ಪವಿತ್ರ ಕೋಟ್ಯಾನ್ ಬೊಕ್ಕ ಸೂಕ್ಷ್ಮ ಮಕ್ಕಳಿಗೆ ಮೋಕೆಡ್ ಎದುಕೊಂದುಲ್ಲ ಜೋರ್ದ ಕೈತಾಟಿದೊಟ್ಟುಗು. ಸುಷ್ಮಾರಾಜ್ ಕಾಡುಬೆಟ್ಟು ನಮಕ್ ಗೊತ್ತಿತ್ತ ಲೆಕ್ಕನೆ ಮಲ್ಲ ಪಿಲಿನಲಿಕೆಡೆ ಪುದರ್ ಪೋಯಿನಾರು ಎಂಕುಲೆಗ ಬೋಡಾದ ಪಿಲಿನಲಿಕೆ ನಲಿಪೋಲಿಯಾ ಪಂದ್ ಭಿನ್ನಾಪು ಇತ್ತೆ ಜೈ ತುಳುನಾಡದ ಗುರುಕಾರ್ಲೆಡ್ದು ಈ ಲೇಸದ ಮಾನಾದಿಗೆ ನಮ್ಮ ತುಳುನಾಡದ ಸಾಂಸ್ಕೃತಿಕ ರಾಯಭಾರಿಯನ ಮಗಳಿಗೆ ಸೊಲ್ಮೇಲೆ ಅಂಚನೆ ಈ ತುಳುನಾಡ ಆಟಿದ ಬಗ್ಗೆ ರಡ್ಡು ಪಾತ್ರ ಉಟ್ಪಣ್ಣದಕ್ಕೆ ಏನೊಂದುಲ್ಲೆ ಮಾತ ತುಳುವಪ್ಪೆ ಜೋಕ್ಲೆಗ್ಲ ಎನ್ನ ಸೊಲ್ಮೇಲು ಆ್ಯಕ್ಚುಲಿ ಬೆಂಗಳೂರು ಉಪ್ಪುನಾಗ ಇಂಚಿನ ಒಂಜೊಂಜಿ ಪ್ರೋಗ್ರಾಮ್ ಬರ್ರೆ ತಿಕ್ಕು ನನ್ನೆ ಮಲ್ಲ ಖುಷಿ ಎಂಕ್ ಇಡೆಗೆ ಇನ್ವೈಟ್ ಮಲ್ತೀನಿ ಅಂಚಿನ ವಿನಯ್ಗ್ ಮಸ್ತ್ ಥ್ಯಾಂಕ್ಸ್ ಆ್ಯಂಡ್ ಆಗಲ್ಲ ಪೂರ ಗ್ರೂಪ್ಗ್ಲ ಮಸ್ತ್ ಥ್ಯಾಂಕ್ಸ್. ಧನ್ಯವಾದಗಳು. ನಮಸ್ತೆ ಮಾತೆರೆಗ್ಲ. ಆ್ಯಕ್ಚುಲಿ ಆಟಿ ಪನ್ನಾಗ ನಮಕ್ ಮಾತೆರೆಗ್ಲ ಗೊತ್ತುಪ್ಪುಂಡು ಕಷಾಯ ಪರೋನಿತ್ತ ಯೂಶ್ವಲಿ ಎಂಕ್ ಮಸ್ತ್ ಒಂಜಿ ಹೇಟೆಸ್ಟ್ ಅವು ವಿಷಯ ಎಲ್ಲಿಯೊಪ್ಪು ಹಿಡ್ದಿಂಚ ಪರ್ರೆಗೆ ಏನೊಂದಿತ್ತಜಿ ಬಟ್ ಇತ್ತೆ ಅಲ್ತ ಹೆಲ್ತ್ ಬೆನಿಫಿಟ್ಸ್ ಏತುಂಡು ಆ್ಯಂಡ್ ಏತ್ ಜನ ಪರ್ತಾರ ಪಂಡದ ಗೊತ್ತು ಜೇರಣೆಲ್ಲ ಪರ್ತಾರ ಆಟಿದ ಕಷಾಯ ಮುಲ್ಪ ಮಲ್ತಿತ್ತೀರ ಆಟಿದ ಕಷಾಯ ಸೊ ಇನಿ ಪರೋಡ್ಯಾನ್ ಯಾನ್ಲ ಬ್ಯಾಂಗ್ಳೂರು ಬತ್ತಿ ಹಿಡಿದ್ಬೇಕು ಒಂಜಿ 10 years ಆಂಡ್ ಮಸ್ತ್ ಮಿಸ್ ಮನ್ಪೆ 10 years ಹಿಡ್ದಿಂಜಿ ಪರೊಂದಿಜ್ಜಿ ಆಂಡ ಇಲ್ಲಡ್ ಇತ್ತಡ ನಮ್ಮ ಕಂಪಲ್ಸರಿ ಪರ್ಪ ಆ್ಯಂಡ್ ಬ್ಯಾಂಗ್ಳೂರು ಇಂಚಿನ ಪ್ರೋಗ್ರಾಮ್ ಅಂತಂದು ಪುನಃ ಮಸ್ತ್ ಖುಷಿತ ವಿಚಾರ. ಇಂಚೆನೆ ಪ್ರತಿ ವರ್ಷ ಈ ಪ್ರೋಗ್ರಾಮ್ ಮಸ್ತ್ ವರ್ಷ ನಡೆಯೋಡು ಆ್ಯಂಡ್ ಮಾತೆರ್ಲ ಇನಿ ಏತ್ ಜನ ಬೈದಾರ ನನ್ನಾತ್ ಜಾಸ್ತಿ ಜನ ಬತ್ತಿದ್ ನಮ್ಮ ಮಾತೆರ್ಲ ಸಪೋರ್ಟ್ ಮನ್ಪಗ ಥ್ಯಾಂಕ್ ಯು ಸೋ ಮಚ್. ಸಲ್ಮೇಲ್ ಮ್ಯಾಮ್ ಎಕ್ಸ್ಕ್ಯೂಸ್ ಮೀ ಮ್ಯಾಮ್ ಎಂಕ್ಲೆಗ್ ಬೋಡಾದ ಈರ್ನ ಮಲ್ಲ ಫ್ಯಾನ್ ಎಂಕುಲು ಪಿಲಿನಲಿಕೆ ನಲಿಪೋಲಿಯ ಮ್ಯಾಮ್ ಎಂಕ್ಲೆಗ್ ಬೋಡಾದ ಮಾತೆರೆಗ್ಲ ಬೋಡಾದ ಎಂಕುಲ್ಲ ನಲಿಪುವ ಈರೆನ ಓಕೆ ಓಕೆ ನಾ ಹಸ್ಬೆಂಡ್ ಬೈದೇರು ಮುಲ್ಪನೆ ಗುಲ್ಲ ಶೋರ್ ಒಟ್ಟುಗುಲೆ ತೊಲ್ಲೆ. ಆ್ಯಕ್ಚುಲಿ ಪಿಲಿ ಎಂಕಲ್ನ ಟೀಮುಡು ಇಂಡಿವಿಜುವಲ್ ಡಾನ್ಸ್ ಪ್ರತಿ ವರ್ಷ ಸ್ಟೇಜ್ ಪ್ರೋಗ್ರಾಮ್ ಇಪ್ಪುಂಡು ಕುಡ್ಲಾಡ ಆವಡ್ ಆ್ಯಂಡ್ ಮಲ್ಪೆ ಆ್ಯಂಡ್ ಉಡುಪಿಡ್ಪುರ ಕೃಷ್ಣ ಜನ್ಮಾಷ್ಟಮಿಗೆ ನವರಾತ್ರಿಗೆ ಅಪಗ ಇಂಡಿವಿಜುವಲ್ ಟೈಗರ್ ಡ್ಯಾನ್ಸ್ ಡೇ ನಾ ಹಸ್ಬೆಂಡಿಗೆ ತಿಕ್ಕೊಂಡು ಆರ್ ಸೂಪರ್ ಡ್ಯಾನ್ಸರ್ ಆರ್ ಅಂಚಂದು ಎಂಕಲೆ ಗುರ್ತಾ ಇನ್ಲ ಪಿಲಿ ತಂದೆ ಆರ್ ಬತ್ತೆರಡ ಒಂಜಿ ಸ್ಟೆಪ್ ಪಾಡೊಲಿ.
ಪಾಟಿ ಬರಡು ನಮ್ಮ ಜೈತುಲ್ಲಾಡ್ ಸಂಘಟನೆದ ರಿಜಿಸ್ಟ್ರಾರ್ ಸಂಘಟನೆದ ಲಟ್ಟ ಜವನೇರು ಪೂರ ಪೋದುವರ ಸ್ಟೆಪ್ ಪಾಡೋರು ಬಂದಕ್ಕೇನೊಂದಿಲ್ಲ. ಮಾತಾ హలో మాతా జవనేరల ఈవెన్ పొన్నులు కూడా ఎంకులే గొత్తుండు మాతరెగల నలిపెర ఆశ ఉండు పందు ಉಡಲ ದಿಂಜಿ ಆಸೆ ಉಂಡು ಪಂದು ಮಾತರೆಗಳ ಗೊತ್ತುಂಡು ದಯದೀದು ಮಾತರ್ಲ ಪೋದುವರ ನಲಿಕೆ ನಲಿಪೋಡು. డాన్స్ మంత్లేవరా జైతుల్నాడ్ದ ಗುರ್ಕಾರ್ಲು ಧನಂಜಯ್ ಶೆಟ್ಟಿ ದಯದಿದು ಪೋಲೆ ನಿಲ್ಸಿದ ಹಾಗೆ ನಂದಾಗೆ ಪಡ್ಲ ಮೇಲೆ
ತುಳುನಾಡದ ಪಿಲಿಕ್ಕಿಲೆಗೆ ಜೋರ್ದ ಕೈತಾಟಿ. ವಾ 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 ಶ್ರೀಮತಿ ಸುಷ್ಮಾ ಸೊಲ್ಮೆಲು. ರಾಜ್ ಅಂಚನೆ ಕಾಡು ಬೆಟ್ಟು ಮೆಕ್ಲೆಗ ಸೊಲ್ಮೆಲು ಲೇಸನ ದುಂಬರಿ ತೊಂದು ಇತ್ತೆ ಕಾಂಡೇಡ್ದಿಂಚಿ ಪದರಂಗಿತ ಕಾರ್ಯಕ್ರಮ ನಡಪಾದ ಕೊರ್ನಿ ಅಂಚಿನ ಪ್ರತಿಭೆಲು ಪ್ರಕಾಶ್ ಪಾವಂಜೆ, ಕುಮಾರಿ ದಿಯಾ, ಮಾಸ್ಟರ್ ಭುವನ್ ಶೆಟ್ಟಿ, ನಿರಂಜನ್ ಕಟೀಲ್ ಮೊಗಲು ಮಿತ್ತ ಚಾವಡಿ ಬತ್ತಿದೆ ನೆಂಪುದ ಕಾಣಿಕೆ ಸ್ವೀಕಾರ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ. ಅಂಚನೆ ಈ ಒಂಜಿ ಪೊರ್ಲುದ ರೇಸದ ಕೂಟೋಡು ನಮ್ಮೊಟ್ಟಿಗೂ ಓಲಗಾತೇರು ಇಸ್ರೋ ವಿಜ್ಞಾನಿಲು ಯಕ್ಷಗಾನ ಕಲಾವಿದರು ಪೆರ್ಮೆದ ತುಳುವೆರಾಯಿನ ಡಾಕ್ಟರ್ ರಾಮಚಂದ್ರ ರಾವ್ ಅರೇನು ಮೋಕೆಡು ಎದುಕೊಂದುಲ್ಲ. ಅಂಚನೆ ಯಕ್ಷಗಾನ ಕಲಾವಿದರು ಸ್ಥಳೀಯರು ವೀಣಾರಾವ್ ಆರ್ಲೊಲ್ಲೆರು ಅರೆಗೂ ಮೋಕೆದ ಸ್ವಾಗತವನ್ನು ಬಯಕುವ. ಅಂಚನೆ ನಿವೃತ್ತ ಬ್ಯಾಂಕ್ ಅಧಿಕಾರಿಲು ಹಿರಿಯರಾಯಿನಂಚನ AB ಶೆಟ್ರು ನಮ್ಮೊಟ್ಟುಗುಲ್ಲೇರು ಅರೆಗೂ ಮೋಕೆದ ಸ್ವಾಗತವನ್ನು ಬಯಕುವ. ಸನ್ಮಾನ್ಯ AB ಶೆಟ್ರು ಬ್ಯಾಂಕ್ ಅಧಿಕಾರಿಲು AB ಶೆಟ್ರಿಗೆ ಮೋಕೆದ ಸ್ವಾಗತವನ್ನು ಬಯಕೊಂದಿಲ್ಲ. ಅಂಚನೆ ಪದರಂಗಿತ ನಡಪಾದ ಕೊರಿನ ಪ್ರತಿಭೆಲೆಗೆ ನೆಂಪುದ ಕಾಣಿಕೆ ಕೊರ್ರೆ ಶಶಿ ಬಂಡಿಮಾರ್ ಆರು ಮಿತ್ತ ಚಾವಡಿ ಬರೋಡು. ಅಂಚನೆ ಸುರಾಜ್ ಶೆಟ್ರು ಆರು ಮಿತ್ತ ಚಾವಡಿ ಬತ್ತದು ಜೋಕ್ಲೆಗೆ ನೆಂಪುದ ಕಾಣಿಕೆ ಕೊರಡು ಬಣ್ಣದ ಭಿನ್ನ ಮತ್ತೊಂದಿಲ್ಲ. ಅಂಚನೆ ಉಮೇಶ್ ಶೆಟ್ರು ಜೊತೆ ಅವಡು ಭುವನ್ ಶೆಟ್ಟಿ, ದಿಯಾ ಶೆಟ್ಟಿ, ನಿರಂಜನ್, ಪ್ರಕಾಶ್ ಪಾವಂಜೆ ಬಲೆ. ಸೊಲ್ಮೆಲು ಪೊರ್ಲುದ ಪದರಂಗಿತ ಕಾರ್ಯಕ್ರಮ ಕೊರ್ನ್ಯ ಗಾಯಕರಿಗೆ ಅಂಚನೆ ಅಕಲೆಗೆ ನೆಂಪುದ ಕಾಣಿಕೆಯನ್ನು ಕೊರೆದು ಗೌರವ ಸಲ್ಲಿಸಾಯಿನಂಚನ ಗಣ್ಯರಿಗಳ ಸೊಲ್ಮೆಲು. ಲೇಸಿನ ದೊಂಬರಿ ತೊಂದು ಉಂದಿತ್ತೆ ನಿರಂಜನ್ ಕುಮಾರ್ ಕಟೀಲ್ ಎಂಬೆರೆಡ್ದ ಕ್ಲಾಸಿಕಲ್ ಸಾಂಗ್. ಚಿಕ್ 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 ಒಂಜಿ ಪ್ರಕಟಣೆ ಒಂಜಿ ಕಾರುಂಗರ ತಿಕ್ಕದನು ಅವೇನು ದಯದಿದ ವೇದಿಕೆ ಬತ್ತು ಕಲೆಕ್ಟ್ ಮಲ್ಪಲೆ. ಅಂಚನೆ ಒಂಜಿ ಪವರ್ ಬ್ಯಾಂಕ್ ಮಿಸ್ ಆತನಿಗೆ ಎರಗಾಂಡ್ಲ ತಿಕ್ಕಂಡ ಮೂಲ ವೇದಿಕೆ ಇಟ್ಕಂತದ್ದು ಕೊರ್ಲೆ ಬಣ್ಣದಕ್ಕೆ ಏನೊಂದಿಲ್ಲ. ಮೋಕಿದ ತುಳುವ ಬಂದುಲೆ ನಮ್ಮ ಜೈತುಲ್ನಾಡ್ ರಿಜಿಸ್ಟ್ರಾರ್ ಸಂಘಟನೆದ ಬೆಂಗಳೂರು ಎಗ್ಗೆದ ಅಕುಲು ಅವೇತೋ ಕಾರ್ಯಕ್ರಮಲೇನು ತುಳುಕು ಬೋಡಾದು ತುಳು ಭಾಷೆ ಒರಿಯೋಡು ಪನ್ಪಿನ ಒಂಜಿ ಉದ್ದೇಶಕ್ಕೆ ಬೋಡಾದು ಅವೇತೋ ಕಾರ್ಯಕ್ರಮಲೇನು ಆಯೋಜನೆ ಮಲ್ದೇರು. ಅಂಚನೆ ಇಂದುವೇ ಹಾಲ್ಡ್ ಡೇಟ್ ನನಲಾ ಫಿಕ್ಸ್ ಆತಿಜಿ ಪನ್ಪ ಎಂಕುಲು ತೆರಿಪಾಬ ತುಳು ಲಿಪಿನ ಕಲ್ಪಾವು ನಂಚಿನೊಂಜಿ ಕಜ್ಜುನು ನೆರವೇರಿಸಾಯರೆ ಉಲ್ಲೆರು. ಏರಿಗ ಮಾತಾ ತುಳು ಲಿಪಿನ ಕಲ್ಪುಡು ಪನ್ಪಿನ ಒಂಜಿ ಉಮೇದು ಉಂಡ ಅಕುಲು ದಯದೀದ್ ಎಂಟ್ರೆನ್ಸ್ಡ್ ರಿಜಿಸ್ಟರ್ ಮಲ್ಪಾವೋಡು ನಿಕುಲೆನ ಪುದರಡು ಪನ್ಪುಡು ಪಂದಕ್ಕೇನೊಂದುಲ್ಲ. chick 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 river
ಶಬಾಷ್ ಷಣ್ಮುಖ ಪ್ರಿಯ
ಮಾಯ சொல்லு ಸೊಲ್ಮೆಲು ಸರಿರೆಗ್ ಲೇಸನ ದುಂಬರಿತೊಂದು ಅಶ್ವಿನಿ ಎಂಬೆರೆಡ್ದು ಸೋಲೋ ಡಾನ್ಸ್ ಜೈ ತುಳುನಾಡು ಮುತಾಲಿಕೆಡು ತುಳುನಾಡ ಆಟಿ ಕೂಟಡು ನಮ್ಮೊಟ್ಟಿಗೂ ಸೇರ್ದಿರಿ. ನಮ್ಮ ಪೆರ್ಮೆದ ಕನ್ನಡ ಸಂಘಟನೆ ಜಯ ಕರ್ನಾಟಕ ಉನ್ನತ ಗುರಿಕಾರ್ಲು ಯುವ ಉದ್ಯಮಿಲು ನಮ್ಮ ರಾಜ್ಯದ ಯುವ ಮುಖಂಡರಾಯಿನ ಗುಣರಂಜನ್ ಶೆಟ್ರು ನಮ್ಮೊಟ್ಟಿಗೂ ಸೇರ್ದಿರಿ. ಅರೇನು ಮಾತೆರ್ನ ಪರವಾದ ಮೋಕಿಡು ಎದ್ಕೊಂದುಲ್ಲೆ ಅಂಚನೆ ಕುಡೋರಿ ಜಯ ಕರ್ನಾಟಕದ ಮುಖಂಡರು ಶ್ರೀನಿವಾಸ್ ಆರ್ಲ ಉಲೇರ ಅರಿನ ಮೋಕೆಡೆ ಎದ್ಕೊಂದುಲ್ಲ. ನಾನು ರಡ್ಡೆ ಕಾರ್ಯಕ್ರಮ ಬಾಕಿ ಉಂಡು ಐತ ಬೊಕ್ಕ ಸಭಾ ಕಾರ್ಯಕ್ರಮ ನಡಪರೆಂಡು ಇನಿ ನಡತಿನ ಗೊಪ್ಪು ಕೂಟದ ಬಹುಮಾನ ವಿತರಣೆಯನ್ನು ಈ ಗಣ್ಯರಿ ಮಲ್ಪರೆಲ್ಲರಿ ನಮ್ಮೊಟ್ಟಿಗೂ ಇತ್ತೆ ಸೇರ್ದಿರಿ. ಗುಣರಂಜನ್ ಶೆಟ್ರು ಅಂಚನೆ ಶ್ರೀನಿವಾಸ್ ಅಂಗಾರಕೋಡಿ ಅಂಚನೆ ಕುಡೋರಿ ಜಯ ಕರ್ನಾಟಕದ ಮುಖಂಡರು ಶ್ರೀನಿವಾಸ್ ಆರ್ ನಮ್ಮ ಜೊತೆ ಆತೇರಿ. ಅಂಚನೆ ನಮ್ಮರೆ ಆಯ್ನ ಉಮೇಶ್ ಪೂಂಜಾ ಜಯ ಕರ್ನಾಟಕ ಪಕ್ಕ ಅಂಚನೆ ನಮ್ಮ ತುಳುವೆರೆ ಚಾವಡಿದ ಗುರುಕಾರ್ಲು ಅರಿಗಲ ಮೋಕೆದ ಸ್ವಾಗತವನ್ನು ಬೈಕೊಂದುಲ್ಲ. ನೃತ್ಯ ತಂಡ ಐನಾಥ್ ಬೇಗ ಅಶ್ವಿನಿ ಕುಮಾರಿ ಅಶ್ವಿನಿ
रे माया तो जाले मूडा ईड उदितोंदुप्पी सूर्ये देवेरे मायोदೊಂಜಿ ಮೈಮೇನ तो ಜಾವೊಂದುಲ್ಲೆರೆ ಬಾನೋಡೆತ್ತಿ ಮೊಗಲ ಮೈಂದ ಮಾತಾ ವಚ್ಚೆದ ಲೋಕೋಗೆ ಕಾರ್ನಿಕೋದ ಬಲ್ಪು ಕನ ತಂದುಲ್ಲೆರೆ ಮಾಮಲ್ಲ ಅಣಿ ಸಿಂಗಾರೋ ಡೆನ್ನ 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 ಐತಾದ ಉದಿತ ಬತ್ತೆರ್ ಡೆನ್ನ ಡೆನ್ನಾನ ಪಕ್ಕಿಲನ ಪಾತೆರನೆ ದೇವೆರ ಗಗ್ಗರ ಕರೆಗಾಲಿ ಬೀಜುಂಡು ಪುಂಚಾಲ ಕೋಗಿಲದ ಕಂಠೋನೆ ಉರಲದ ಸ್ವರ ಬಂಗಾರದ ಛತ್ರೋನೆ ಮೂಗಲ ಕೇನೇರ ರಂಗೀತ ಉಲ್ಯೋದ ಸಂಗೀತ ಮೂಡೈದ ಸಿಂಗಾರ ತೂಯೆರಲ ಪೊರ್ಲಕ್ಕ ಮೂಡ ಈಡ ಉದಿತೊಂದುಪ್ಪಿ ಸೂರ್ಯ ದೇವೆರ ಮಾಯೋದೊಂಜಿ ಮೈಮೇನ ತೋ ಜಾವೊಂದುಲ್ಲೆರ ಬಾನೋಡೆತ್ತಿ ಮೊಗಲ ಮೈಂದ ಮಾತಾ ವಚ್ಚಿದ ಲೋಕೋಗೆ ಕಾರ್ನಿಕೋದ ಬಲ್ಪು ಕನ ತಂದುಲ್ಲೆರ ಲೇ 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 ಲೇಯೋ ಓಯಾ ಓಯಾ ಲೇ ಲೇ ಗಾಲೆಯೋ ಲೇ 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 ಲೇಯೋ ಓಯಾ ಓಯಾ ಲೇ ಲೇ ಗಾಲೆಯೋ ಹಲೋ ಸೂರಿ ಓಲುಲ್ಲೆ ಪಂದು ಪೊರ್ಲುಡೆ ನಲಿಕೆ ನಲಿತಿನ ಅಶ್ವಿನಿ ಇರೆಗ್ ಮೋಕ್ಯದ ಸೊಲ್ಮೆಲು ಅಂಚನೆ ಅಶ್ವಿನಿ ಪಂಚಮಿ ತೃಪ್ತಿ ಮೊಕ್ಕಲು ಮಿತ್ತ ಚಾವಡಿ ಬತ್ತದು ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡ್ಬಂದು ಏನೊಂದಲ್ಲ ಅಂಚನೆ ತುಳುವೆರೆ ಚಾವಡಿದ ಗುರುಕಾರ್ಲು ಉಮೇಶ್ ಪೂಂಜರೆ ಆ ನೆಂಪದ ಕಾಣಿಕೆಯನ್ನು ಕೊರಡು ಪಣ್ಣದಕ್ಕೆ ಏನೊಂದಲ್ಲ ಅಶ್ವಿನಿ ತೃಪ್ತಿ ಪಂಚಮಿ ಅಂಚನೆ ಇನಿತ ದಿನಟ್ ಟೈಮ್ಸ್ ಆಫ್ ಕುಡ್ಲಡು ನಮ್ಮ ಲೇಸ್ ಲೈವ್ ಆದ ಕೊರೊಂದುಲ್ಲೆರು ಲೇಸಿನ ದುಂಬರಿ ತೊಂದು ತುಳುನಾಡುಗ ಪೊರ್ಲೆ ಕಡಲಿಗೆ ಅಂದು ಕಡಲದ ಪರ್ಪನ ನಲಿಕೆದ ರೂಪಗು ಕೊನತುದೆರು ಕೀರ್ತನ್ ತುಷಾರ್ ಸೃಜನ್ ಆರ್ ರತನ್ ಕಡಲ ಪರ್ಬಯೇ ತೂಪಿನಕ್ಲ ಕುಸಿಟೆ ರಾವು ಕುರ್ಪುಯೇ ತೂಪಿನಕ್ಲ ಕುಸಿಟೆ ರಾವು ಕುರ್ಪುಯೇ ಕಡಲ ಪರ್ಬಯೇ ತೂಪಿನಕ್ಲ ಕುಸಿಟೆ ರಾವು ಕುರ್ಪುಯೇ ಕಡಲ ಪರ್ಬಯೇ ತೂಪಿನಕ್ಲ ಕುಸಿಟೆ ರಾವು ಕುರ್ಪುಯೇ ತೂಪಿನಕ್ಲ ಕುಸಿಟೆ ರಾವು ಕುರ್ಪುಯೇ ಕಡಲ ಪರ್ಬಯೇ ತೂಪಿನಕ್ಲ ಕುಸಿಟೆ ರಾವು ಕುರ್ಪುಯೇ ತೂಪಿನಕ್ಲ ಕುಸಿಟೆ ರಾವು ಕುರ್ಪುಯೇ ಲೇಲೆ ಐ ಜೋರ ಲೈಲೆ ಮಾಲಿ ಐ ಜೋರ ಪಬೆಲ ಮಾಲಿ ಐ ಜೋರ ಮಲಿ ಮೌಲ ಐ ಜೋರ ಮೌಲನ್ನೀಸ ಐ ಜೋರ ನಿತಂತಾರು ಐ ಜೋರ ತರ್ಣ ಜೋರು ಐ ಜೋರ ಜೋರ್ ತೇರ ಐ ಜೋರ ಪಯೋ ಮೇರ ಐ ಜೋರ ಪಯಮುರಾದು ಐ ಜೋರ ಕರಮ್ಮಾದು ಐ ಜೋರ ಕರಕ್ಕೂದ ಐ ಜೋರ ತುದಕಿ ದವ್ವ ಐ ಜೋರ ತವರೆ ದವ್ವ ಐ ಜೋರ ತವರೆ ದುನಿಯ ಐ ಜೋರ
ಜಾಗಗೆ ಪಡ್ಡ ಇಡು ಪೊರ್ಲುದ ಗೌಜಿ ಗಮ್ಮತ್ ಪಡ್ಡ ಇಡು ಪೊರ್ಲುದ ಗೌಜಿ ಗಮ್ಮತ್ ಸಾರಜನಕುಲು ಸೇರು ಜಾಗೆಗೆ ಪಡ್ಡ ಇಡು ಪೊರ್ಲುದ ಗೌಜಿ ಗಮ್ಮತ್ ಪಡ್ಡ ಇಡು ಪೊರ್ಲುದ ಗೌಜಿ ಗಮ್ಮತ್ ಮೇಲೆ ಐಜೋರ ಜಾಲಿಯಲ್ಲ ಐಜೋರ ಜನರಿಯಲ್ಲ ಐಜೋರ ಜಾನಬಲ ಐಜೋರ ಜನಮಕ್ಕಿ ಐಜೋರ ಐಲೇಸ ಐಜೋರ ಐಲೇಜೋರ ಐಜೋರ ಮೊದಲ ಜುಂಬೆ ಐಜೋರ ಜುಮ್ಜುಮುಲಾಲಿ ಐಜೋರ ನಾನೇ ಕೆಂಬುರು ಐಜೋರ ಕಬನ ಬಂದರು ಐಜೋರ ಬಂದರು ಬಾರೆ ಐಜೋರ ಕೆನನ್ ಬಾರೆ ಐಜೋರ ದಿನಕ್ಕೆ ತೇರ ಐಜೋರ ತೆರನ ರಬ್ಬಿ ಐಜೋರ ರಬಿನ ಕೊಲ್ಲು ಐಜೋರ ಬಾನ ಚಪ್ಪರೋ ಬಾಜಿ ಬಂತೋ ಬೊಬ್ಬೆ ಕೇಲೆ ದಾನೆ ಹಬ್ಬರೋ ಬಾಜಿ ಬಂತೋ ಬೊಬ್ಬೆ ಕೇಲೆ ದಾನೆ ಹಬ್ಬರೋ ಮುಡತಿ ಮಡಲಡು ಬಾನ ಚಪ್ಪರೋ ಬಾಜಿ ಬಂತೋ ಬೊಬ್ಬೆ ಕೇಲೆ ದಾನೆ ಹಬ್ಬರೋ ಬಾಜಿ ಬಂತೋ ಬೊಬ್ಬೆ ಕೇಲೆ ದಾನೆ ಹಬ್ಬರು ಮೇಲೆ ಐಜೋರ ಜಾಲಿ ಜೋರ ಐಜೋರ ಜಾಲಿ ಜುಂಬೆ ಐಜೋರ ಜುಮ್ಜುಮುಲಾಲಿ ಐಜೋರ ಸಮಯ ಅನ್ನ ಐಜೋರ ಅನ್ನದ ಬಣ್ಣ ಐಜೋರ ಬಣ್ಣಬಲ್ಲಾದಿ ಐಜೋರ ಜಾಲಿ ಎಲ್ಲ ಐಜೋರ ಐಲೇ ಎಲ್ಲ ಐಜೋರ ಜಾನಬಲ ಐಜೋರ ಜಾಲಿ ಜೋರ ಐಜೋರ ಜಾಲಿ ಜುಂಬೆ ಐಜೋರ ಜುಂಬೆ ದವ್ವ ಐಜೋರ ತವರೆ ದವ್ವ ಐಜೋರ ತವರೆ ದುನಿಯ ಐಜೋರ ಜಾಲಿ ಜೋರ ಐಜೋರ ರಾಪಿನ ಪೊಯ್ಯೆ ತುಳುವೇರ್ನ ಪಾತೆರ ಸೆಕ್ಕರ ನೆಯ್ಯೇ ತುಳುವೇರ್ನ ಪಾತೆರ ಸೆಕ್ಕರ ನೆಯ್ಯೇ ಬೀಜುನ ಗಾಳಿ ರಾಪಿನ ಪೊಯ್ಯೆ ತುಳುವೇರ್ನ ಪಾತೆರ ಸೆಕ್ಕರ ನೆಯ್ಯೇ ತುಳುವೇರ್ನ ಪಾತೆರ ಸೆಕ್ಕರ ನೆಯ್ಯೇ ಮೇಲೆ ಐಜೋರ ಬೊಬ್ಬೆಲ ಮಾಲಿ ಐಜೋರ ಮಲಿ ಮೌಲ ಐಜೋರ ಮೌಲ ತಾಲಿ ಐಜೋರ ತಾನೆ ಪರ್ವ ಐಜೋರ ಪರ್ವರ ಗೀತ ಐಜೋರ ಸರಲ್ ಮಾಲಿ ಐಜೋರ ತಳ್ಳ ಜೋರು ಐಜೋರ ಜೋರ್ ತೇರ ಐಜೋರ ಭಯಂ ಮೇರ ಐಜೋರ ಭಯಂ ರಾಜ ಐಜೋರ ಒಬ್ಬೆಲ ಐಜೋರ ಒಬ್ಬೆಲ ಬೆಲ ಐಜೋರ ಒಬ್ಬೆಲ ಜುಂಬೆ ಐಜೋರ ಜುಮ್ಜುಮುಲಾಲಿ ಐಜೋರ ನಾನೇ ಕೆಂಬರ್ ಐಜೋರ కడలు కోడ జపడవుగా ఉయిలే టూయిలే పాడనుగా బిస బిసె బలె పాడనుగా ఓ బెలయాల్లే పననుగా కడలు కోడ జపడవుగా ఉయిలే టూయిలే పాడనుగా బిస బిస బలె పాడనుగా ಒಡಗು ಮೀನು ಪಾಡನುಗ ಕರೆ ಬರಿ ಬೇಗ ಸೇರನುಗ ಕಡಲ ಪರ್ವದ ಕುಸಿನ ಪೂರ ಸೇರ್ ಸೊಲ್ಮೇಲೆ ಇತ್ತೆ ಒಂಜಿ ಪ್ರಕಟಣೆ ಪಂಚಮಿ ಮಾರೂರು ಮಿರೆಡ್ದು ಒಂಜಿ ಪ್ರಕಟಣೆ ಉಂಡು ಮಾತಾರಿಕ್ಲೆ ಸೋಲ್ಮೇಲು ಯಾನಿಗ್ಲಿನ ಪಂಚಮಿ ಮಾರೂರ್ ಇತ್ತೆ ಶುರು ಯಾನಂಜಿ ಪೊಸತಾದ ಡಾನ್ಸ್ ಕ್ಲಾಸ್ ಸ್ಟಾರ್ಟ್ ಮಲ್ದೆ ಉಂದೆ ಈ ಜೈ ತುಳುನಾಡು ಸ್ಟೇಜ್ಡ್ ಒಂಜಿ ಉಂದೆನೆ ಅನೌನ್ಸ್ ಮಲ್ಪುಗ ಬಂದೆ ಏನಿದೆ ಸೊ ಯಾನ್ ಬೇಸಿಕಲಿ ಯಕ್ಷಗಾನ ಭರತನಾಟ್ಯ ಬೊಕ್ಕ ವೆಸ್ಟರ್ನ್ ಡಾನ್ಸ್ ಪರ್ಫಾರ್ಮರ್ ಅಂಚನೆ ಆಲ್ರೆಡಿ ಒಂಜಿ ತಿಂಗಳು ಆತಂಡ ಡಾನ್ಸ್ ಕ್ಲಾಸ್ ಸ್ಟಾರ್ಟ್ ಮಲ್ತದ ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ಮುಟ್ಟ ಇಪ್ಪುನಂಚಿತ್ನ ಯೂರೋ ಕಿಡ್ಸ್ ಸ್ಕೂಲ್ಡ್ ಬೊಕ್ಕ ಅಂಕುರಂ ಸ್ಕೂಲ್ ವಿಜಯ ಬ್ಯಾಂಕ್ ಲೇಔಟ್ ಏನ ಡಾನ್ಸ್ ಕ್ಲಾಸಸ್ ಸ್ಟಾರ್ಟ್ ಆತಂಡ ಹೆಜ್ಜೆ ಗೆಜ್ಜೆ ಪನ್ಪಿನ ಒಂಜಿ ಪುದರ್ಡ್ ಏನ ಡಾನ್ಸ್ ಕ್ಲಾಸನ್ ಸ್ಟಾರ್ಟ್ ಮಲ್ದೆ ಅಂಚ ಏರಿಗಾಂಡ್ಲ ಇಂಟ್ರೆಸ್ಟ್ ಇತ್ತಂಡ ಖಂಡಿತವಾದ ಬಲೆ ಒಂಜಿ ಏನ ಪ್ರತಿಭೆಗೆ ಒಂಜಿ ಪ್ರೋತ್ಸಾಹ ಕೊರ್ಲೆ ಬಂದಕ್ಕೆ ಏನೊಂದಿಲ್ಲೆ ಈತ ಮುಟ್ಟಲ್ಲ ಎನ್ನ ಡಾನ್ಸ್ ಜರ್ನಿದ ಮಾತಾ ಸ್ಟೇಜ್ಗ್ಲ ನಿಖಿಲ್ ಮಸ್ತ್ ಪ್ರೋತ್ಸಾಹ ಮಲ್ದರು ನಿಖಿಲ್ ಆಶೀರ್ವಾದ ಏನೊಟ್ಟಿಗೂ ನನ್ನಲ್ಲ ಬೋಡು ನಿಖಿಲ್ ಎಂಕ್ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಬಂದಕ್ಕೆ ಏನೊಂದು ಎನ್ನ ಡಾನ್ಸ್ ಕ್ಲಾಸ್ಗೆ ಬಲೆ ರಿಜಿಸ್ಟರ್ ಆಲೆ ಥ್ಯಾಂಕ್ ಯು ಸೋ ಮಚ್ ಸೊಲ್ಮೇಲೆ ಕಾಂಡಿಡ್ದು ಇದ ಮುಟ್ಟ ಈ ಲೇಸ್ಕ್ದು ಪೊರ್ಲು ತಿಂಜಾಯ್ನ ಮಾತಾ ಬಂದಲೆಗೆ ಉಡಲ್ದ ಸೊಲ್ಮಿನ್ ಸಂದೊಂದು ಇತ್ತೆ
ಕರಿನ ನವೆಂಬರ್ ತಿಂಗಳು ರಾಜಬೋಡು ನಡತಿನ ಕಂಬಲ ಏತ್ ಜನಕ್ಕೆ ಇಷ್ಟ ಆಜಿ ಕಂಬಲ ನನ್ನಲ ದುಂಬು ಯಾಪ ಅಂದ ಮಸ್ತ್ ಜನ ಕೇನೊಂದುಲ್ಲೇರಿ ಈ ಕಂಬಲದ ಯಶಸ್ಸಿದ ರೂವಾರಿಲು ಅಂಚನೆ ಜಯ ಕರ್ನಾಟಕ ಜನಪರ ವೇದಿಕೆದ ಗುರುಕಾರ್ಲು ಗುಣರಂಜನ್ ಸೆಟ್ರು ಆರು ನಮ್ಮೊಟ್ಟಿಗೂ ಇನಿ ಓಲಗಾತಿರಿ ಅರಿನು ಮಿತ್ತ ಚಾವಡಿಗೆ ಮೋಕೆಡು ಎದುಕೊಂದುಲ್ಲ ಜೈ ತುಳುನಾಡು ಪದಂತೆರ್ನಗಲು ಅರಿನು ಮಿತ್ತ ಚಾವಡಿಗೆ ಎದುಕು ನೋಡ್ಕೊಂಡದಕ್ಕೆ ಏನೊಂದುಲ್ಲೆ ಅಂಚನೆ ಕುಡರಿ ಮುಖಂಡರು ಶ್ರೀನಿವಾಸ್ ಆರ್ಲ ಮಿತ್ತ ಚಾವಡಿ ಬರೋಡ್ಪಣ್ಣದು ಮೋಕೆಡು ಎದುಕೊಂದುಲ್ಲ ಕುಡರಿ ನಮ್ಮ ತುಳುನಾಡ್ದಾರೆ CA ಶ್ರೀನಿವಾಸ್ ಅಂಗಾರಕೋಡಿ ಮೇರ್ಲ ಮಿತ್ತ ಚಾವಡಿಗೆ ಬರೋಡ್ಪಣ್ಣದು ಮೋಕೆಡು ಎದುಕೊಂದುಲ್ಲ ಉಮೇಶ್ ಪೂಂಜೇರಿ ಆರ್ಲ ಮಿತ್ತ ಚಾವಡಿಗೆ ಬರೋಡು ಅಂಚನೆ ಜೈ ತುಳುನಾಡದ ಗುರುಕಾರ್ಲು ಧನಂಜಯ್ ಆಚಾರ್ಯ ನಿತೀಶ್ ಶೆಟ್ಟಿ ಅಂಚನೆ ಪದುಕೇರ್ನಗರು ಮಿತ್ತ ಚಾವಡಿ ಬರೋಡು ಪಂಡ್ಗೆ ಏನೊಂದುಲ್ಲೆ ಈ ಗಣ್ಯರಿಗೆ ಮಾನಾದಿಗೆ ಮಲ್ಪರೆ ಸ್ಥಳೀಯ ಈ ಆಡಿಟೋರಿಯಂ ಟ್ರಸ್ಟ್ ದ ಗುರುಕಾರ್ಲ ಐನಂಚಿನ ರಮಾಕಾಂತ್ ಸೇಟ್ರು ಪೆರೋಡಿ ಬಿಲ್ಡರ್ಸ್ ರಮಾಕಾಂತ್ ಸೇಟ್ರು ಮಿತ್ತ ಚಾವಡಿ ಬರೋಡು ಬಂದು ಮೋಕೆಡಿದುಕೊಂದುಲ್ಲೆ ಅಂಚನೆ ಕಾರ್ಯಂತೆರು ಈ ಟ್ರಸ್ಟ್ ದ ಕಾರ್ಯಂತೆರ ರಮೇಶ್ ಸೇಟ್ರು ಆರ್ಲ ಮಿತ್ತ ಚಾವಡಿ ಬರೋಡು ಬಂದು ಕೇಂದುಲ್ಲೆ ಅಂಚನೆ ನಾಗಯ್ಯ ಸೇಟ್ರುಲ್ಲ ಮಿತ್ತ ಚಾವಡಿ ಬರೋಡು ಬಂದು ಕೇಂದುಲ್ಲೆ ಗುಣರಂಜನ್ ಸೇಟ್ರು ಪಂಡ ನಮ್ಮ ತುಳುನಾಡದ ಜವನರಿಗೆ ಒಂಜಿ ಮಲ್ಲ ಶಕ್ತಿ ಅಂಚನೆ ಪೋಯ್ನ ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಪನ್ಪೇಟ್ ಅವೇನಾರು ಸಾಬೀತ್ ಮಲ್ದೇರಿ ಆತತ್ತ ಒಂದೇ ನಮ್ಮ ತುಳು ಭಾಷೆ ಎಡಮೇಲೆ ಪರಿಚಯದಗೂ ಸೇರುಡು ಅಂಚನೆ ನಮ್ಮ ರಾಜ್ಯಡು ಈಗ ಶಾಸ್ತ್ರೀಯ ಸ್ಥಾನಮಾನ ತಿಕ್ಕೋಡು ಪನ್ಪಿನ ಅನೇಕ ಹೋರಾಟೋಡ್ಲ ಬೆರಿಸಾಯ ಕೊರ್ತಿನಾರು ನಮ್ಮ ಗುಣರಂಜನ್ ಸೆಟ್ರು ಅಂಚನೆ ನಮ್ಮ ರಡ್ನೆ ಭಾಷೆ ಅದು ನಮ್ಮ ಕನ್ನಡ ರಡ್ನೆ ಭಾಷೆ ಅದು ಆವಡು ಪನ್ಪಿನೆಟ್ಟು ಮಸ್ತ್ ಪೊರ್ಮಾಟ ಮಲ್ದೇರಿ ಅಂಚನೆ ನಮ್ಮ ಮಾತಾ ತುಳುಪರ ಸಂಘಟನೆಗೆ ಯಾಪಲ ಸಾಥ್ ಕೊಡ್ತೇರಿ ಅರೆಗೆ ಮೋಕೆಡು ನಮ್ಮ ಎದುಕೊಂದುಲ್ಲ ರಮಾಕಾಂತ್ ಸೇಟ್ರು ಅರೆಗೆ ಗೌರವದ ಒಂಜಿ ಮಾನಾದಿಗೆ ಮಲ್ಪೊಟ್ಪಣ್ಣದು ಏನೊಂದುಲ್ಲೆ ನಮ್ಮ ರಾಜಬೋಡದ ತುಳುವೆರ್ನ ಮಾನಸ ತುಳು ಗ್ರಾಮ ಈ ಒಂದು ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ನಗರ ಮುಂದೆತ್ತ ಈ ಒಂಜಿ ನಗರದ ರೂವಾರಿಲ್ಲಂದು ನಮ್ಮ ರಮಾಕಾಂತ್ ಸೇಟ್ರು ಕೋಟಿಕೆರೆ ತಯಾರಾವುದಿಲ್ಲೇವೆ ಮಣಿಗುತ್ತು ಎಸ್ವಿ ಬಾಬು ಅಂಚನೆ ಶ್ರೀನಿವಾಸ್ ಅಂಗಾರಕೋಡಿ CA ಶ್ರೀನಿವಾಸ್ ಅಂಗಾರಕೋಡಿ ಆರ್ಲ ಪೋಯ್ನ ಕಂಬಲದ ಉರಿ ಎಸ್ಎಸ್ದ ರೂವಾರಿಲು ಅಂಚನೆ ಕುಸ್ತಿ ಫೆಡರೇಷನ್ ದ ಕಾರ್ಯಂತೆರ್ಲ ಆರು ಆದುಲ್ಲೇರಿ ಅಂಚನೆ ಗುಣರಂಜನ್ ಅನ್ನೆಲ್ಲ ಪನರೆ ಮದತ್ತೆ ರಾಷ್ಟ್ರೀಯ ಕುಸ್ತಿ ಫೆಡರೇಷನ್ ದ ಜಂಟಿ ಕಾರ್ಯಂತೆರ ಆದುಲ್ಲೇರಿ ಜೆ ಶ್ರೀನಿವಾಸ್ ಆರು ಜಯ ಕರ್ನಾಟಕ ಜನಪರ ವೇದಿಕೆದ ರಾಜ್ಯಾಧ್ಯಕ್ಷರು ಶ್ರೀನಿವಾಸ್ ಆರ್ಲ ನಮ್ಮೊಟ್ಟಿಗೂ ಮೋಕೆದೀದು ಇನಿ ನಮ್ಮೊಟ್ಟಿಗುಲ್ಲೇರಿ ಅರೆಗ್ಲ ಇತ್ತೆ ಮಾನಾದಿಗೆ ಅಂಚನೆ ನಮ್ಮ ಕೈತಲ್ದ ಅಯ್ಯಪ್ಪ ಸ್ವಾಮಿ ಟ್ರಸ್ಟ್ ದ ಟ್ರಸ್ಟಿ ನಾಗಯ್ಯ ಶೆಟ್ರು ಉಳ್ಳೇರಿ ಅರೆಗೊಂಜಿ ಗೌರವ ಅರ್ಪಣೆ ಮಲ್ಪೊಟ್ಪಣ್ಣಕ್ಕೆ ಏನೊಂದುಲ್ಲೆ ನಾಗಯ್ಯ ಶೆಟ್ರು ಮಾತಾ ಜವನೇರ್ಲ ಕೇನೊಂದು ತೆರಿದ ಊಟ ಗುಣಣ್ಣೆ ಎದಗ ಬರ್ಪೇರಿ ಆರ್ನ ರಡ್ಡು ಪಾತೆರ ಕೇನೋಡು ಪಣ್ಣದು ಇತ್ತೆಲ ಮೂಲ ಎಂಕಿ ಇಡಗ್ ಫೋನ್ ಬರ್ತನು ಅಂಚಾದ ರಡ್ ಅರಡ ಭಿನ್ನಯ ರಡ್ಡೇ ರಡ್ಡು ಪಾತೆರ
ನಮ್ಮ ಈ ಲೇಸಿಗೆ ಶುಭ ಹಾರೈಕೆ ಮಲ್ದೇರಿ ಅನ್ಯ ಕಾರ್ಯಕ್ರಮದ ನಿಮಿತ್ತ ಆರು ಶುಭ ಹಾರೈಕೆ ಮಲ್ತಿದೆ ನಮಕ್ ಮಾತೇರಿಗೆಲ್ಲ ಬಾರಿ ಥ್ಯಾಂಕ್ಸ್ ಅನ್ ಪಂತೇರಿ ಸೊಲ್ ಮೇಲೆ ಥ್ಯಾಂಕ್ ಯು ಉಮೇಶ್ ಪಂಜೇರಿ ಸೇರಿದಿನ ಮಾಂತ್ರಿಗಳ ಸೊಲ್ಮೇಲು ಜೈ ತುಳುನಾಡು ಸಂಘಟನೆ ಬೆಂಗಳೂರು ಸ್ಟಾರ್ಟ್ ಆವಡು ಪಣದು ಆಯ್ತಾ ಕುಡ್ಲದ ಗುರಿಕಾರರು ಒಂದು ಸರ್ತಿ ನಂಗೆ ಪಣದಿತ್ತರು ಆ ಟೈಮ್ ನಿಧೀಶ್ ಬುಕ್ಕ ನಿಗಲ್ನ ಟೀಮು ಪೂರ ಸೇರ್ದು ಸ್ಟಾರ್ಟ್ ಮಾಡ್ತಾರೆ ಕರಿ ವರ್ಷ ಬೆಂಗಳೂರದ ಸ್ವಾಗತ ಹೋಟೆಲ್ ಒಂದು ಕಾರ್ಯಕ್ರಮ ಮಾಡ್ತಾರೆ ಮಾಂತೇರನಲ್ಲಿ ಎತ್ತಿದಿದ್ದಾರೆ ಹೆಚ್ಚಿನ ಜಂಕೆಡ್ ಸೇರ್ದಿದ್ದಾರೆ ಈ ಸರ್ತಿ ಮುಲ್ಕಿ ಸುಂದರಾಮ್ ನಗರ ಈ ಬಾಗಡು ಹೆಚ್ಚಿನ ಪೂರ ಎಲ್ಲ ನೋಡ ಊರ್ದಾಗಲೇ ಅವು ಭಾರಿ ಖುಷಿತ ವಿಷಯ ಅದಾದ ಕಾಲಡು ಮುಲ್ಕಿ ಸುಂದರಾಮ್ ಶೆಟ್ರು ಈ ಜಾಗಡ್ ಒಂದು ಊರ್ದಾಗಲೇ ಮಾಂತೇರಗಳ ವಿಜಯ ಬ್ಯಾಂಕದ ಲೇಔಟ್ ಮುಖಾಂತರ ಒಂಜಾತು ಊರದಾಗಲೇ ನೀ ಸ್ವಲ್ಪ ಸೇರ್ಸೋಂಚಿನ ಕೆಲಸ ಆತಂಡು ವಿಜಯ ಬ್ಯಾಂಕ್ದ ಸಂಜಾತು ಉದ್ಯಮ ಇಲ್ಲ ನೆಟ್ಟು ಪೂರ ವಿಜಯ ಬ್ಯಾಂಕ್ದ ಅಧಿಕಾರಿನಗಲ ನೆಟ್ಟು ಪೂರ ಸಹಾಯ ತಿತ್ತನಗೊಂದು ತೆರಿಪುಂಡು ತೂಣಾಗ ನಿಖಲ್ ಮಾತ ಸೇರ್ದು ಮುಲ್ಪ ಊರ್ದಂಚಿನ ಕಾರ್ಯಕ್ರಮ ಭಾರಿ ಖುಷಿತ ವಿಷಯ ಜೈ ತುಳುನಾಡು ಸಂಘಟನೆ ನನ್ನ ದುಂಬುಗಳ ಇಂಚಿನ ಕಾರ್ಯಕ್ರಮ ಒಂಜಿ ಅವಾರ್ಡ್ ಮನ್ಪುಣ ಒಂಜಿ ಅವಕಾಶ ಅಧಿಕಾಡು ನಿಖಲ್ನ ಬಲ್ಪುಡ್ ನಡಪಣ ಗೊಬ್ಬುಳು ಬುಕ್ಕ ನಿನ್ನ ಪೂರ ನೋಡ್ಪಣಗ ನಮ್ಮ ಎಲ್ಲೇ ಪುಣಗ ಏನ ನಾವು ಗೊಬ್ಬೊಂದಿತ್ತ ನಮ್ಮ ಇಲ್ಲದ ಜಾಲ್ಡ್ ಅವು ಪೂರ ನೆನಪು ಬರ್ಪುಡು ಮುಲ್ಪ ಈತ ಊರದ ಒಂಜಿ ವಾತಾವರಣ ಸೃಷ್ಟಿ ಮಲ್ಪಣ ಕೆಲಸ ಮಲ್ಪಣ ಜೈ ತುಳು ಸಂಘಟನೆಗೆ ಎಡ್ಡಕ್ವೇನು ಆರೈಕೆ ಅಂತೂ ಮಾಂತ ತುಳು ಸಂಘಟನೆಗಳು ಸುಮಾರು ಉಳ್ಳ ಆಯ್ತಾ ತುಳುರ ಚಾವಡದ ಅಧ್ಯಕ್ಷ ಅದುಲ್ಲೆ ಮಾಂತ ತುಳುತ್ತ ಕಾರ್ಯಕ್ರಮಗಳಿಗೆ ನಮ್ಮ ಮಾಂತ ಸಹಕಾರ ಕೊರಡು ಪಣದ ಕೇಳೊಂದು ಏನಾರ ಪಾತ್ರ ಅಂತವೆ ಜೈ ತುಳುನಾಡು ಜೈ ಕರ್ನಾಟಕ ಸೊಲ್ಮೇಲೆ ಉಮೇಶ್ ಪೂಂಜರಿಗೆ ಇತ್ತೆ ನಮ್ಮ ಕೈತಾಳ್ಡು ಪುನಃ ಒಂಜಿ ಪವಿತ್ರ ಶ್ರೀ ಅಯ್ಯಪ್ಪ ಟೆಂಪಲ್ ಒಂದು ನಮ್ಮ ನಾಗಯ್ಯ ಸೆಟ್ ಮೇರೆಗೊಂಜಿ ಗೌರವ ಕಾಣಿಕೆ ಕೊರಡು ಪಣದು ಕೇನೊಂದುಲ್ಲೆ ಗುಣರಂಜನ್ ಸೆಟ್ ಅರೆಗೊಂಜಿ ಗೌರವಾರ್ಪಣೆ ಮಲ್ಪೊಟ್ಟು ಪಣದು ಕೇನೊಂದುಲ್ಲ ಮಾತಾ ಬಂದುಲ್ಲ ಪರವಾದ ಸೊಲ್ಮೆನ್ ಸಂದೌದು ತುಂಬದ ಕಾರ್ಯಕ್ರಮಕ್ಕೂ ಅನುಕೇನೊಂದುಲ್ಲ ಒಂದೇ ಜಲ್ದಿ ಬಲ್ಪಡು ಸುಮಾರು ಜನ ಅಂಚಿ ತೂತುದು ನಾಲಿ ಹಾಕಲ್ಲ ಈಮೇಗೆ ತಿರ್ಗಾಡ ಸುಮಾರು ಕಷ್ಟ ಉಂಟು ಆ ಪರಿಸ್ಥಿತಿ ಉಳ್ಳೇನೆ ಎರ್ಲಿನ ಗಂತುಳಿ ಪೊರ್ಲು ಉಂಟಾವಳು ಆತ ಕೊಡ್ತಾನಗೆ ಎರ್ಲು ನಾಲ್ಲ ಲಕ್ಕೊಂದು ಬರ್ಪಿನ ಪೊರ್ಲು ತುಲಿ ಅಲೇ ಮುಡ್ತೇರಿಯೇ ಎರುಬಂಟೆ ಬಂದಗ ಸರಿಕೂಟ ಊರ್ನಗ ಸುರ್ಲೊಂದು ಬರ್ತಂಡು ಬಿದ್ದ ಕಂಪುಲ ಉತ್ತುಗೊರ ಪೋವಡು ಕಿಡ್ತರನು ತೂವಡು ಒಕ್ಕಿ ಬಲ್ಲು ಪತ್ತೊಡು ಮೂಗು ಬಲ್ಲು ಒಯ್ಪೊಡು ಕಬುರ ನಕುಲು ಸೇರ್ದರಿ ತೋಲು ತೆಂಬೆರೆ ಬೊಟ್ಟೆರಿ ಒಂಟ ನಕುಲು ಕೂಡುದು ಒಂಟ ನಲ್ಪ ಹುರ್ತೆರೆ ಮಂಜೊಟ್ಟಿಡು ಉಂಟುದೇ ಸೊಟ್ಟುದ ಚೆನ್ನೆಗೆ ತಕುಡು ಮುಕುಡು ತಕೊಂದುಲ್ಲೆ ಅಜಿಲೆರೆನ ಮುನ್ನೆಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಭಾಗವಾದ ಇದ ಕಡೆಯತ್ತಾದ ಒಂಜಿ ನೃತ್ಯ ಪ್ರದರ್ಶನ ಪ್ರಸ್ತುತಿ ಅಕೇರಿದ ಒಂಜಿ ನೃತ್ಯ ಪ್ರದರ್ಶನ ಈತ ನಡಪರೆಂದು ಐತ ಬೊಕ್ಕ ಸಭಾ ಕಾರ್ಯಕ್ರಮ ಮುಗಿತಲದ ಲೇಸು ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಡಪೆರುಂಡು
ಲೇಸಿನ ದುಂಬರಿತೊಂದು ನಲಿಪು ನವಿಲೆ ನಲಿಪು ತುಳು ಸೋಲೋ ಡಾನ್ಸ್ ಶ್ರೀಕಾಂತ್ ಕೊಂಡಾಣ ಎಂಬೆ ఓ నైలే నలిపు నైలే నలిపు ఓ నైలే ఓ నైలే నలిపు నైలే నలిపు ఓ నైలే ರೆಂಕೆ ಬಿಚ್ಚಾದ ಅಡ್ಡಣ ಕಟ್ಟದ ನಲಿಪು ಓ ನೈಲೇ ರೆಂಕೆ ಬಿಚ್ಚಾದ ಅಡ್ಡಣ ಕಟ್ಟದ ನಲಿಪು ಓ ನೈಲೇ ಬಣ್ಣೋದ ನೈಲೇ ಸಿರಿ ಬಂಗಾರದ ಪುಲ್ಲು ನೈಲೇ ಬಣ್ಣೋದ ನೈಲೇ ಸಿರಿ ಬಂಗಾರದ ಪುಲ್ಲು ನೈಲೇ ನಲಿಪು ಓ ನೈಲೇ ಸಿರಿ ಸಿಂಗಾರದ ಓ ನೈಲೇ ನಲಿಪು ಓ ನೈಲೇ ಸಿರಿ ಸಿಂಗಾರದ ಓ ನೈಲೇ ಓ ನೈಲೇ ನಲಿಪು ನೈಲೇ ನಲಿಪು ಓ ನೈಲೇ ಓ ನೈಲೇ ನಲಿಪು ನೈಲೇ ನಲಿಪು ಓ ನೈಲೇ ರೆಂಕೆ ಬಿಚ್ಚಾದ ಅಡ್ಡಣ ಕಟ್ಟದ ನಲಿಪು ಓ ನೈಲೇ ರೆಂಕೆ ಬಿಚ್ಚಾದ ಅಡ್ಡಣ ಕಟ್ಟದ ನಲಿಪು ಓ ನೈಲೇ ಬಂಗಾಡಿದ ನೈಲೇ ಓ ಕೊಂಡಾಟದ ಪುಲ್ಲು ನೈಲೇ ಅಂಗಾಡಿದ ನೈಲೇ ಓ ಕೊಂಡಾಟದ ಪುಲ್ಲು ನೈಲೇ ನಲಿಪು ಓ ನೈಲೇ ಸಿರಿ ಸಿಂಗಾರದ ಪುಲ್ಲು ನೈಲೇ ನಲಿಪು ಓ ನೈಲೇ ಸಿರಿ ಸಿಂಗಾರದ ಪುಲ್ಲು ನೈಲೇ ಓ ನೈಲೇ ನಲಿಪು ನೈಲೇ ನಲಿಪು ಓ ನೈಲೇ ಓ ನೈಲೇ ನಲಿಪು ನೈಲೇ ನಲಿಪು ಓ ನೈಲೇ ರೆಂಕೆ ಬಿಚ್ಚಾದ ಅಡ್ಡಣ ಕಟ್ಟದ ನಲಿಪು ಓ ನೈಲೇ ರೆಂಕೆ ಬಿಚ್ಚಾದ ಅಡ್ಡಣ ಕಟ್ಟದ ನಲಿಪು ಓ ನೈಲೇ ಸೊಲ್ಮೆಲು ಸರ್ ಇರೆಗ ಲೇಸಿನ ದುಂಬರಿತೊಂದು
ಬಂದುಲೆ ಲೇಸದ ಅಕೇರಿದ ಗಟ್ಟೋಗು ಬರೊಂದುಲ್ಲ ನಮ್ಮ ಕಾಣೇಡು ಬಯ್ಯಮುಟ ನಡತಿನಂಚಿನ ವಿವಿಧ ಪಂಥಕೂಟದ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಮುಗಿತಲದ ಕಾರ್ಯಕ್ರಮ ಇತ್ತೆ ನಡಪರೆ ಉಂಡು. ಈತ ಅವೇಡು ತುಂಬು ಪೆರ್ಮೆದ ತುಳುವೆರು ಪೊರ್ಲುದ ನೃತ್ಯ ಪ್ರದರ್ಶನ ಕೊರ್ನಿ ಅಂಚಿನ ಪೆರ್ಮೆದ ತುಳುವೆರು ಮಿತ್ತ ಚಾವಡಿ ಬತ್ತದೆ ಮಾನಾದಿಗೆ ತೆತ್ತ ನೋಡು ಪಂಡದು ಕೇನೊಂದುಲ್ಲೆ ಪೆರ್ಮೆದ ತುಳುವೆರು ಐನಾತ್ ಬೇಗ ಮಿತ್ತ ಚಾವಡಿಗೆ ಬತ್ತದು ನೆಂಪುದ ಕಾಣಿಕೆ ಸ್ವೀಕಾರ ಮಲ್ಪೊಟ್ಟು ಪಂಡದಕ್ಕೆ ಏನೊಂದುಲ್ಲೆ. ತುಳುನಾಡದ ವೈಭವನು ಈ ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ವೇದಿಕೆಡು ತೋಜಾದ ಕೊರ್ನ್ಯಾ ಪೆರ್ಮೆದ ತುಳುವೆರಿಗೆ ಜೋರ್ದ ಒಂಜಿ ಕೈತಾಟಿ ಬರಡು ಪಣ್ಣದು ಭಿನ್ನಪ್ಪ ಮಲ್ತೊಂದುಲ್ಲೆ ಬಂದುಲೆ. ಅಂಚನೆ ಸಾಕೇಶ್ ಆರ್ ಮಿತ್ತ ಚಾವಡಿ ಬರೋಡು ಪೆರ್ಮೆದ ತುಳುವೆರೆ ತಂಡದ ಸಾಕೇಶ್ ಆರ್ ಮಿತ್ತ ಚಾವಡಿ ಬರೋಡು. ನಿಮ್ದು ಇದು ಕೊಡಿ ಲೆಪ್ಪಲೆ ಲೆಪ್ಪಲೆ ಮೊಬೈಲ್ ಉಂಟು ಅದು ಗ್ರೂಪ್ ಏನು ಅಲ್ಪ ಈ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರ್ರೆಗಾದ ಡಾಕ್ಟರ್ ರಾಮಚಂದ್ರ ರಾವ್ ಆರು ಮಿತ್ತ ಚಾವಡಿ ಬರುಡು. ಡಾಕ್ಟರ್ ರಾಮಚಂದ್ರ ರಾವ್ ಇಸ್ರೋ ವಿಜ್ಞಾನಿಲು ತುಳುವೆರು ಯಕ್ಷಗಾನ ಕಲಾವಿದರು ಸ್ಥಳೀಯರು ಆಯ್ನಂಚಿನ ಡಾಕ್ಟರ್ ರಾಮಚಂದ್ರ ರಾವ್ ಬೊಕ್ಕ ವೀಣಾ ರಾವ್ ರಾಮಚಂದ್ರ ರಾವ್ ಮಿತ್ತ ಚಾವಡಿ ಬಲ್ಲಿ ಉಂತಲೆ ಉಂತಲೆ ಉಂತಲೆ. డాక్టర్ రామచంద్రరావు మేరు ఇస్రో విజ్ఞానిలు ఎన్ఏఎల్ విజ్ఞానిలు ಬೊಕ್ಕ ಯಕ್ಷಗಾನ ಕಲಾವಿದರ್ಲಂದು ಆರ್ನೊಟ್ಟಿಗೂ ಯಕ್ಷಗಾನ ಕಲಾವಿದರು ಆರ್ನ ಧರ್ಮಪತ್ನಿ ವೀಣಾರಾವ್ ಆರ್ಲ ಜೊತೆ ಆಡ್ಪಣ್ಣದಕ್ಕೆ ಏನೊಂದುಲ್ಲೆ. ಡಾಕ್ಟರ್ ರಾಮಚಂದ್ರ ರಾವ್ ವಿಶ್ವ ಮಾತೃಭಾಷಾ ದಿನಾಚರಣೆಡು ನಮ್ಮ ತುಳು ಭಾಷೆಗಳ ಬಾರಿ ಮಲ್ಲ ಒಂಜಿ ಸ್ಥಾನಮಾನನು ಆತ ಮಲ್ಲ ಸಂಸ್ಥೆಡು ಕಲ್ಪಿಸೋದು ಕೊಡ್ತೇರಿ ಅರೇನು ಅಂಚನೆ ಆ ಒಂಜಿ ಮಲ್ಲ ಕಾರ್ಯಕ್ರಮಟ್ಟು ಜೈ ತುಳುನಾಡದ ಗಲಿಗಳ ಆರು ಲೆತ್ತದು ತುಳು ಲಿಪಿನ ಪ್ರಚಾರ ಮಲ್ಪರೆ ಅಲ್ಪ ಅವಕಾಶ ಮಲ್ತು ಕೊಡ್ತೇರಿ ಅಂಚನೆ ತುಳು ಸಾಹಿತಿಲೆಗೆ ತುಳು ಕಲಾವಿದರಿಗೆ ಅಲ್ಪ ಕಾರ್ಯಕ್ರಮ ಕೊರ್ರೆಲ್ಲ ಅವಕಾಶ ಕಲ್ಪಿಸ್ತಾ ಕೊಡ್ತೇರಿ ಅರೆಗೆ ಅನಂತ ಅನಂತ ಧನ್ಯವಾದವನ್ನು ಈ ಸಂದರ್ಭ ಸಲ್ಲಿಸೊಂದು ಅರೆಕಿತ್ತೆ ಜೈ ತುಳುನಾಡದ ಗುರುಕಾರ್ಲು ಧನಂಜಯ್ ಅವರದ್ದು ಒಂಜಿ ನೆಂಪುದ ಕಾಣಿಕೆ. ಅಂಚನೆ ವೀಣಾರಾವ್ ಆರೆಗಲ ಒಂಜಿ ನೆಂಪುದ ಕಾಣಿಕೆ ಕೊರಡು ಬಂದು ಅಂದುಲ್ಲ ವೀಣಾರಾವ್ ಸೊಲ್ಮೇಲೆ ಮುಗಿತಲದ ಲೇಸ್ ಇತ್ತೆ ನಡಪರೆ ಉಂಡು.
ಕಾಣೇಡು ಬಯ್ಯಮುಟ ನಡತಿನ ವಿವಿಧ ಪಂಥಕೂಟದ ವಿವಿಧ ಗೊಬ್ಬುದ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಗಣ್ಯರು ವಿತರಣೆ ಮಲ್ಪರಿ ಉಳ್ಳೇರು ಅಂಚನೆ ಮಾತ ವಿಜೇತರನಗಲು ಈ ಗೊಬ್ಬು ಕೂಟೋಡು ಗೆಂದು ದಿನಗಳು ತಯಾರಾದುಪ್ಪಡು ಬಹುಮಾನ ಸ್ವೀಕಾರ ಮಲ್ಪೋಡು ಬಣ್ಣದ ಕೈತಲ್ ಬತ್ತದ ಈತ ಯಾರು ವಿನಂತಿ ಮಲ್ತೊಂದುಲ್ಲೆ ಕ್ಷಮೆ ಪಡೆ ಕ್ರೀಡಾಕೂಟದ ಭಾಗವಾದ ಈತ ಅಕೇರಿದ ಬಾರಿ ಆಕರ್ಷಕವಾಯಿನ ಹಗ್ಗ ಜಗ್ಗಾಟ ಕಾರ್ಯಕ್ರಮ ಫೈನಲ್ ಪಂದ್ಯಾಟ ನಡತೊಂದುಂಡು ಆ ಫೈನಲ್ ಪಂದ್ಯಾಟ ಆಯ್ಬೊಕ್ಕ ಸಭಾ ಕಾರ್ಯಕ್ರಮ ಶುರುವಾಪುಂಡು ಈತೆ ಮಾತೆರ್ಲ ಆ ಫೈನಲ್ ಪಂದ್ಯಾಟಗೂ ನಮ್ಮ ತುಳುನಾಡದ ಪ್ರತಿಭೆಲೆಗೆ ಪ್ರೋತ್ಸಾಹ ಕೊರೋಡು ಪಂಡದು ಕೇನೊಂದುಲ್ಲ ನನ್ನ ಕೆಲವೇ ಪುರ್ತುಡು ಮುಗಿತಲ ಲೇಸ್ ಶುರುವಾಯಿರಂಡು ಏರ್ಲ ತುಳುವೆರು ಇಲ್ಲಡೆ ಪೋವಂದ ಮುಗಿತಲ ಲೇಸ್ ಆಯ್ಕ ಜೈ ತುಳುನಾಡು ರಿಜಿಸ್ಟರ್ ಸಂಘಟನೆ ಬೆಂಗಳೂರು ಯಜ್ಞ 8ನೇ ಮಂತ್ ನಂಚಿನ ತುಳುನಾಡ ಆಟಿ ಲೇಸದ ಕಡೆಯತವಾದ ಒಣಸದ ವ್ಯವಸ್ಥೆ ಉಂಡು ಮಾತರ್ಲ ಕಡೆ ಮುಟ್ಟಲ ಪಾಲ್ ಪಡೆದು ಒಣಸು ಮಲ್ತೊಂದೆ ಇಲ್ಲಡೆ ಪೋಡು ಬಂದು ಅರಿಕೆ ಬಂತೊಂದುಲ್ಲ ಜೈ ತುಳುನಾಡು ರಿಜಿಸ್ಟರ್ ಸಂಘಟನೆ ಬೆಂಗಳೂರು ಯಜ್ಞ ಉಂದೆತ ನಿರಂತರ ಪದುಕೆರಾಯಿನ ಮಾತ ಎಂಕ್ಲನ ಕೆಲಸದೊಟ್ಟಿಗೆ ಬೆರಿಬಲವಾದ ಉಂತುನ ಬೊಳ್ಪುರ್ದು ಬಯ್ಯ ಮುಟ್ಟ ಎಂಕ್ಲನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪಾಲ್ಪಡೈ ನಂಚಿನ ಅವೇನು ಸುಧಾರ್ತು ಕೊರು ನಂಚಿನ ಅನುಷಾ ಸಾಲಿಯಾನ್ ಮಿತ್ತಾರ್ ಮೇಘ ಬರಡು ಜೈ ತುಳುನಾಡು ರಿಜಿಸ್ಟರ್ ಸಂಘಟನೆ ಬೆಂಗಳೂರು ಯಜ್ಞದ ಗುರ್ಕಾರ್ಲು ಮೇರೆಗೆ ನೆಂಪುದ ಕಾಣಿಕೆ ಕೊರ್ದು ಎಡ್ಡೆ ಬಯ್ಯ ಕೊಡು ಬಂದು ಕೆನೊಂದಿಲ್ಲ ಅನುಷಾ ಶಾಲಿಯನ್ ಒಲ್ಪೆತ್ನಳ ಮಿತ್ತರ್ ಮೇಘ ಬರಡು ಕಾಯ ವಾಚ ಮನಸ ತುಳುವಪ್ಪನ ಮಗಳಾದ ಎಂಕಲ್ನೊಟ್ಟುಗು ಏಪಗುಲ ಬೆರಿಬಲವಾದ ಉಂತುನ ಅನುಷಾ ಶಾಲಿನರೆಗೆ ಉಡಾಳ ದಿಂಜಿನ ಸೊಲ್ಮೆನ್ ಸಂದಾವತ್ನುಲ್ಲ
ಮೋಕೆದ ಹಲೋ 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 ಮೋಕೆದ ತುಳುವಾಭಿಮಾನಿ ಬಂಧುಳ ಜೈ ತುಳುನಾಡು ಸಂಘಟನೆ ಕರಿನ 10 ವರ್ಷದ್ದು ತುಳುತ ಸೇವೆನ್ ಮಂತೊಂದು ಬರನುಂಡು ತುಳು ಭಾಷೆ ಸಂಸ್ಕೃತಿ ಆಚಾರ ವಿಚಾರದ ಬಗೆಟ್ ತುಳುನಾಡು ಸಂಘಟನೆ ಕೆಲವಾತ್ ಕೆಲಸಗಳನ್ನು ಮಂತೊಂದುಂಡು ನಿಖಿಲೆಗೆ ಏರಕಂಡಲ ಜೈ ತುಳುನಾಡು ಸಂಘಟನೆದ ಮೆಂಬರ್ಶಿಪ್ ಆಪ್ನ ಉಮೇದಿ ತಂಡ ಜೈ ತುಳುನಾಡು ಸಂಘಟನೆದ ಕೌಂಟರ್ ಪುದರ್ ಕೊರ್ಲೆ ಬೆಂಗಳೂರುನ ಓವಾಂಡಲ ಜಾತಿ ಸಂಘಟನೆ ಧಾರ್ಮಿಕ ಸಾಮಾಜಿಕ ಭಾಷೆದ ಸಂಘಟನೆಲಿತ್ತಂಡ ನಿಖಿಲಿನ ಲೇಸ್ಲೆಡ್ ತುಳುಲಿಪಿ ಪಾಡೊಂದಾಂಡ ಜೈ ತುಳುನಾಡು ಸಂಘಟನೆನ ಕಾಂಟ್ಯಾಕ್ಟ್ ಮನ್ಪುಲೆ ಜೈ ತುಳುನಾಡು ಸಂಘಟನೆಗೆ ಮಾತ ತುಳುವ ಬಂದುಲೆಡ ತನು ಮನ ದನದ ಸಹಕಾರನ ಕೆನೊಂದುಲ್ಲ ಆಯ್ನಾತ್ ಬೇಗ ಮುಲ್ಕಿ ಸುಂದರರಾಮ ಶೆಟ್ಟಿ ಸಭಾಂಗಣ ತುಳುಲಿಪಿ ಕಲ್ಪುನ ಕಜ್ಜಕೊಟ್ಯ ನಡಪರೆ ಉಂಡು ಈ ಬಿಲೆಕಹಳ್ಳಿ ವಲಯಡ್ ಏರ್ಮಾತ ತುಳುವರುಳ್ಳರ ಏರೆಗು ತುಳುಲಿಪಿ ಕಲ್ಪುನ ಉಮೇದುಗಾರಿಕೆ ಉಂಡ ನಿಖಿಲು ಮಾತ ಜೈ ತುಳುನಾಡು ಸಂಘಟನೆದ ಕೌಂಟರ್ಡ್ ಪುದರ್ ಕೊರ್ಲೆ ಆಯ್ನಾತ್ ಬೇಗ ಎಂಗ್ಲ ಕಜ್ಜ ಕೊಟ್ಟಿದ ತೇದಿನ ತೆರಿಪಬ ಆ ಕಾರ್ಯ ಕಜ್ಜ ಕೊಟ್ಟಿಯನ್ನು ನಿಕ್ಲು ಮಾತ ಪೊರ್ಲು ಮಂತು ಕೊರಡು ಬಣ್ಣದ ಕೆರಂದುಲ
ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ತುಳುನಾಡೊರ್ಮೆ ಕೊಡಿ ಅಡಿತ ಗಂಧದ ಪರಿಮಳ ಸಿರಿಮುಡಿ ಏರಿನಾಗ್ ಮಲ್ಲಿಗೆ ಘಮಘಮ ತೋಡ ನೀರು ಕಾಡ ಪುರ್ಪ ಭಕ್ತಿ ದುಸುಲುಗು ಒಲಿಯುನ ಏಳ್ವೆರು ಸಿರಿಕುಲು ಒರಿ ಕುಮಾರಿ ಒಂಜಿ ನಂದಿಗೋಣ ನೊಟ್ಟುಗು ಉಂಡಾಯಿನ ತುಳುವೆರೆ ಆದಿ ಮೂಲದ ದೇವಿರು ಬೆಮ್ಮೆರೆನ ಕಡೀರಾದ ಸುಗಿತೊಂದು ಬೊಳ್ಳಿ ಮಾಡದ ಅರಸು ದಂಪತಿಲಾಯಿನ ಈಸರ ಪಾರ್ವತಿ ದೇವರಿನ ಮೂಕ್ಯದ ಮಗೆ ಬಾಮಕುಮಾರಗ ನೀಟಪ್ಪ ಅಡ್ಡಬೂರೊಂದು ಏರಾಳು ನಮನ ಮಾತಾ ಅಪ್ಪೆಯಾದ ತಾಂಕುವಲ ಏರಾಳು ಪಂಚಭೂತೊಲೆಡು ಲೀನಾದ ನಮ್ಮ ಜೀವಗೂ ಸೋಂಕುವಲ ಅಂಚಿತ್ತಿ ತುಳು ಅಪ್ಪೆ ಪಾದೊಲೆಗು ಅಡ್ಡಬೂರೊಂದು ಮುಲ್ಪ ಸೇರ್ದಿ ನಂಚಿನ ಮಾತಾ ಗುರು ಹಿರಿಯ ಕುಲೆನ ಮದಿಪುಗು ಕೈ ನೀರೊಂದು. ಜೈ ತುಳುನಾಡ್ ರಿಜಿಸ್ಟರ್ ಸಂಘಟನೆ ಬೆಂಗಳೂರು ಎಗ್ಗೆ ಮುತಾಲಿಕೆಡು ನಡಪು ನಂಚಿನ ತುಳುನಾಡ ಆಟಿ ಲೇಸದ ಮುಗಿತಲೋದ ಚಾವಡಿ ಲೇಸನ ಸುರು ಮಲ್ಪೆರೆ ನಿಕುಲಿನ ಮಾತ ಅನುಮುಖೇನೊಂದುಲ್ಲೆ. ಕೆಲವೇ ಕ್ಷಣಟ್ಟು ಮುಗಿತನದ ಲೇಸು ನಡಪರೆಂಡು ಅವೇಡ್ ತುಂಬು ಇತ್ತೆ ಒಂಜಿ ಪದಕೇನ್ಗ ನಮ್ಮ ತುಳುನಾಡದ ಪ್ರತಿಭಾವಂತ ಗಾಯಕಿ
ಪ್ರಕಾಶ್ ಪಾವಂಜೆ ಮೇರೆಡ್ದು ಒಂಜಿ ಪೊರ್ಲುದ ತುಲುಪದನು ನಮ್ಮ ಇತ್ತೆ ಕೇನ್ಗ ಇಡ್ಬಕ್ಕ ಸಭಾ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರ್ಕ. ಪ್ರತಿಭಾವಂತ ಯುವ ಗಾಯಕಿ ಪ್ರಕಾಶ್ ಪಾವಂಜರಿಗೆ ಒಂದು ಜೋರ್ದ ಕೈತಾಟಿ ಬರಡ್ ಬಣ್ಣದ ಭಿನ್ನಯ ಮಲ್ತೊಂದಿಲ್ಲ.
ಸೊಲ್ಮೆಲೆ ಪ್ರಕಾಶ್ ಪಾವಂಜರಿಗೆ ಇತ್ತೆ ದುಮ್ಮದ ಒಂಜಿ ಪದಕ್ಕಾದ ಕುಮಾರಿ ದಿಯಾ ಮೇರೆ ಮಿತ್ತ ಚಾವಡಿ ಬರೋಡು ಬಣ್ಣದಕ್ಕೆ ಏನೊಂದುಲ್ಲೆ ಪ್ರಕಾಶ್ ಇತ್ತೆ ಕುಡೊಂಜಿ ಪದಕೇನ್ಗ ಪ್ರಕಾಶ್ ಪಾವಂಜಿ ಹಿಡಿದು ಬಾರಿ ಪ್ರಸಿದ್ಧವಾಯನ ತುಳು ಚಿತ್ರಗೀತೆ
ಪೊರ್ಲ ಸರಟು ಪೊರ್ಲುದ ಈ ಒಂಜಿ ಪದವನ್ನು ಪನ್ಯ ಪ್ರಕಾಶ್ ಪಾವಂಜೆ ಮೇರೆಗೆ ಸೊಲ್ಮೇಲೆ ಇತ್ತೆ ಶ್ರೀಯುತ ಶ್ರೀಕಾಂತ್ ಕೊಂಡಾನ ಬೊಕ್ಕ ಮೇರ್ನ ತಂಡದಗಳು ಮಿತ್ತ ಚಾವಡಿಗೆ ಬತ್ತಿದ್ದು ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ಅಂಚನೆ ಜೈ ತುಳುನಾಡದ ಪದುಕೆರೆ ಆ ನೆಂಪುದ ಕಾಣಿಕೆನು ಅರ್ಪಣೆ ಮಲ್ಪಡು ಪಂಡಿತು ಭಿನ್ನಯ ಮಲ್ತೊಂದಿಲ್ಲ. ತುಳುನಾಡದ ಪೆರ್ಮೆದ ಕಲೆ ಪಂಡ ಅವು ಯಕ್ಷಗಾನ. ಶ್ರೀಯುತ ಶ್ರೀಕಾಂತ್ ಕೊಂಡಾಣ ಮೇರ್ ಅವೇತೋ ಕಡೆಟ್ ಪ್ರಶಸ್ತಿ ಪುರಸ್ಕಾರಲೇನು ಪಡೆಯೊಂದು ಜನಪುಗಾರ್ತೆ ಪಡೆಯೊಂದೇರು. ಮೇರೆಗ್ ಕರ್ನಾಟಕ ರತ್ನ ಪ್ರಶಸ್ತಿ, ತೌಲವ ಸಾಧಕೆ ಪ್ರಶಸ್ತಿ, ತುಳುನಾಡೊಚ್ಚೆಯ ಪ್ರಶಸ್ತಿ, ಡಾಕ್ಟರ್ ಎಸ್ ಸರ್ವಪಳ್ಳಿ ರಾಧಾಕೃಷ್ಣ ಸದ್ಭಾವನಾ ಪ್ರಶಸ್ತಿ, ಅಂಚನೆ ಗಾನ ನಟ್ಯ ಸಿರಿ ಪ್ರಶಸ್ತಿ, ಕರ್ನಾಟಕದ ರತ್ನ ಡಾಕ್ಟರ್ ಪುನೀತ್ ರಾಜ್ಕುಮಾರ್ ಪ್ರಶಸ್ತಿ, ರಾಷ್ಟ್ರೀಯ ಕಲಾಭೂಷಣ ಪ್ರಶಸ್ತಿ, ಸಿರಿಗನ್ನಡ ಸಕಲ ಯಕ್ಷಗಾನ ವಲ್ಲಭ ರಾಷ್ಟ್ರ ಪ್ರಶಸ್ತಿ, ರಾಜ್ಯ ವಿಭೂಷಣ ಪ್ರಶಸ್ತಿ, ನಾಲ್ವಡಿ ಕೃಷ್ಣರಾಜ್ ಒಡೆಯರ್ ಪ್ರಶಸ್ತಿ, ಕರ್ನಾಟಕ ಕಲಾರತ್ನ ರಾಜ್ಯ ಪ್ರಶಸ್ತಿ, ಗೌರವ ಡಾಕ್ಟರೇಟ್, ಕಾಮಿಡಿ ಪ್ರೀಮಿಯರ್ ಲೀಗ್, ಬಲೆ ತಿಳಿಪಾಲೆ ಯಕ್ಷಗಾನ, ಅಲ್ಲಿ ಹಬ್ಬ ಟಿವಿ ಶೋ, ನೃತ್ಯ ರೂಪ ಕೊಲೆಡು ಜಿಲ್ಲಾ ಮಟ್ಟ ಅಂಚನೆ ರಾಜ್ಯ ಮಟ್ಟೊಡ್ಲ ಯುವಜನ ಮೇಳ ಸ್ಪಂತೊಡು ತನ್ನ ಪುದರ್ ಕೀರ್ತಿ ಪದಗಡು ಸೇರೋದುಡು. ಅವೇತೋ ಶಾಲೆಡು ನಲಿಕೆ ಕಲ್ಪಾವುನ ಕಲ್ಪಾದಿಯಾದ ಸೇವೆ ಸಂದಾಯಿ ತಮಲ್ದೆರು. ಮಹತೋಬಾರ ಶ್ರೀಮಂಗಳಾದೇವಿ ದೇಲಂತಡೆ ಕುಡ್ಲ ಮುಲ್ಪ ನಡತಿನ ಜಾನಪದ ಕಲೋತ್ಸವ ಪ್ರಶಸ್ತಿ ದಟ್ಲ டான்ஸ் கர்நாடகா மெரின பிரதிமிகு நாட்டிய மயூர ಶ್ರೀಕಾಂತ್ ಕೊಂಡಾಣ ಪನ್ಪಿನ ಪುಗಡ್ತೆಲ್ಲ ಪಡೆದು ಜನಮಣ್ಣನೆ ಪಡೆಯೊಂದೆರು. ಅಂಚಿತ್ತಿ ಶ್ರೀಯುತ ಶ್ರೀಕಾಂತ್ ಕೊಂಡಾಣ ಅಂಚನೆ ಮೆರಿನ ಟೀಮ್ ದಯದೀದ್ ವೇದಿಕೆಗೆ ಬರಡು ಪಂದ್ ಕೇನೊಂದುಲ್ಲ. ಶ್ರೀಕಾಂತ್ ಕೊಂಡಾಣ ಅಂಚನೆ ಅರೆನ ಟೀಮದ ಮಾತಾ ಜೋಕುಲು ಮಿತರ್ಮೇಡಪೋದು ಓಲಗ ಆವಡು ಪಂದಕ್ಕೇನೊಂದುಲ್ಲ. ಜೈ ತುಳುನಾಡ್ ಸಂಘಟನೆ ರಿಜಿಸ್ಟ್ರಾರ್ ಬೆಂಗಳೂರು ಎಗ್ಗೆದ ಗುರ್ಕಾರ್ ಲೈನ್ ಅಂಚಿನ ಧನಂಜಯ್ ಆಚಾರ್ ಇಂಬಿರು ಅಕುಲೆಗ್ ಗೌರವಾರ್ಪಣೆ ಮಲ್ಪೊಡು ಪಂದ್ ಭಿನ್ನಾಪು.
ಅಂಚನೆ ಪಂತ ಕೂಟೋಡು ಪಾಲು ಪಡಿತಿನ ಮಾತ ಜೋಕುಲ್ಲ ಎರೆಗ ಮತ ಪ್ರೈಸ್ಗೆ ಎಂದರ ಅಗಲು ಎದುರು ತಯಾರಾದ ಇಪ್ಪೋಡು ಪಂಡಿದ ಕೇನೊಂದುಲ್ಲ ಪ್ರೈಸ್ ಪಡೆಯತ್ತಿನ ಮಾತ ಜೋಕುಲ್ಲ ಎದುರು ರೆಡಿಯಾದ ಇಪ್ಪೋಡು ಒಂದು ವರ್ಷ ಕಾಂಡೆ ನಡೀತಿನ ಜೋಕುಲ್ನ ಪಂತಕೂಟ ಲಿಂಬೆ ಚಮಚ ಓಟೋಡು ಬಿಲೋ 6 ಇಯರ್ಸ್ ವಿಜೇತರಾತಿನಗಳು ಮೌಲ್ಯ ಶೆಟ್ಟಿ ಅನ್ವಿ ಶೆಟ್ಟಿ ಮೊಗಲು ಮಿತ ಚಾವಡಿ ಬರುಡು ಅಂಚನೆ ಈ ಜೋಕುಲ್ನ ಬಹುಮಾನ ವಿತರಣೆಗಾದ ವೀರೇಂದ್ರ ಶೆಟ್ರು ಬೊಕ್ಕ ಪ್ರಮೋದ್ ಶೆಟ್ರು ಮೊಗಲು ಮಿತ್ತ ಚಾವಡಿ ಬರುಡು ಪಂಡಿದು ಭಿನ್ನಾಯ ಮಲ್ತೊಂದುಲ್ಲ ವೀರೇಂದ್ರ ಶೆಟ್ರು ಬೊಕ್ಕ ಪ್ರಮೋದ್ ಶೆಟ್ರು ದಯದೀದ ಮಿತ್ತರ್ ಮೆಡಿ ಓಲಗಾವುಡು ಅಂಚನೆ ಇತ್ತೆ ಪುದರ್ ಪಣ್ಯ ಜೋಕುಲ್ಲ ಐನಾತ್ ಬೇಗ ಬತ್ತದು ತನ್ಕುಲು ಗೆಂದು ದಿನ ಇನಾಮನು ಸ್ವೀಕಾರ ಮಲ್ಪೋಡ್ ಪಂಡಿದು ಕೇನೊಂದುಲ್ಲ ಬಿಲೋ 6 ಇಯರ್ಸ್ ಲಿಂಬೆ ಚಮಚ ಓಟ ಮೌಲ್ಯ ಶೆಟ್ಟಿ ಅನ್ವಿ ಶೆಟ್ಟಿ 6 to 10 ಇಯರ್ಸ್ ಏಜ್ದ ಸಾನ್ವಿ ಕಾರುಣ್ಯ 10 to 16 ಇಯರ್ಸ್ದ ಚಿಂತನ ಅಥರ್ವ ಮೊಗಲು ಆಯ್ನಾಥ್ ಬೇಗ ಮಿತ್ತ ಚಾವಡಿ ಬತ್ತಿದ್ದು ಬಹುಮಾನ ಪಡೆಯೋಡು ಪಣ್ಣದು ವಿನಂತಿ ಹಾ ಜಯ ಕರ್ನಾಟಕದ ಉದಯ ಶೆಟ್ರು ದಯದೀದ ಮಿತ್ತ ಚಾವಡಿ ಬರೋಡು ಪಣ್ಣದು ಕೇನೊಂದುಲ್ಲ ಅಂಚನೆ ಜಯ ಕರ್ನಾಟಕದ ಕಿರಣ್ ಮೇರ್ಲಾ ಮಿತ್ತ ಚಾವಡಿಗೆ ಬರೋಡು ಪಣ್ಣದು ಭಿನ್ನಯ ಮಲ್ತೊಂದುಲ್ಲ ಅಂಚನೆ ರಾಜೇಶ್ ಶೆಟ್ಟಿ ಕುತ್ಯಾರು ಮೆರೆಣ್ಣ ಮಿತ್ತ ವೇದಿಕೆಗೆ ಎದುಕೊಂದುಲ್ಲ ಜಯ ಕರ್ನಾಟಕ ಪ್ರಗತಿಪರ ವೇದಿಕೆದ ಗುರುಕಾರ್ಲು ಉದಯ ಶೆಟ್ರು ಹೋಟೆಲ್ ಉದ್ಯಮಿಲು ಅಂಚನೆ ಅನೇಕ ತುಳುಪರ ಹೋರಾಟಡು ಬೆರಿಬಲ ಕೊರ್ತಿನಾರು ಅರೇನು ಮೋಕೆಡು ಎದುಕೊನೊಂದುಲ್ಲ ಅಂಚನೆ ಕಿರಣ್ ಮೆರೆಣ್ಣ ಮೋಕೆಡು ಎದುಕೊಂದುಲ್ಲ ಅಕುಲು ಜೋಕ್ಲೆಗ್ ಬಹುಮಾನನು ಈತ ವಿತರಣೆ ಮಲ್ಪರಿ ಉಳ್ಳೇರು ಇನಾಮಗೆಂದಿನ ಜೋಕ್ಲೆಗ್ ಜೋರ್ದ ಒಂಜೆ ಕೈತಾಟಿ ಬರಡು ಬಣ್ಣದ ಏನೊಂದುಲ್ಲೆ
ಮೌಲ್ಯ ಶೆಟ್ಟಿ, ಆನ್ವಿ ಶೆಟ್ಟಿ, ಸಾನ್ವಿ, ಕಾರುಣ್ಯ, ಚಿಂತನ, ಅಥರ್ವ ಮಾತೆಲ್ಲ ಬತ್ತಿದೆ ಇನಾಮಿಗೆ ತನ್ನೋಡು. ಯುವ ಉದ್ಯಮಿ ರಾಜೇಶ್ ಶೆಟ್ಟಿ ಕುತ್ಯಾರು ಮೇರ್ಲ ಪ್ರಶಸ್ತಿ ಪ್ರದಾನ ಮಲ್ತೊಂದುಲ್ಲೇರು ಜೋಕ್ಲೆಗ್ ಜೋರ್ದ ಕೈತಾಟಿ ಬರಡು ಜೋಕ್ಲೆಗ್ ನನಾತ್ ಪ್ರೋತ್ಸಾಹ ಕೊರಲೆಕ್ಕ ಕೈತಾಟಿ ಜೋಕ್ಲೆಗ್ ಒಂಜಿ ಆಶೀರ್ವಾದ ಮಲ್ತಿಲೆಕ್ಕ ನಮ್ಮನೆ ಜೋಕುಲು ನನಾತ್ ಬುಲೆವಡು ತುಳುನಾಡದ ಪುದರ್ನ ಲೋಕೊರ್ಮೆ ಪಸರಿಪೋಡು ನಮ್ಮ ಜೋಕುಲು. ಅಂಚನೆ ಕುಡೊಂಜಿ ಪಂತಕೂಟ ಬಕೆಟ್ಗೆ ಬಾಲ್ ಹಾಕೋದು, ಬಕೆಟ್ಗೆ ಬಾಲ್ ಹಾಕುವಂಥ ಬಾಸ್ಕೆಟ್ ಬಾಲ್ ಪಂತಕೂಟ. ಐಟ್ 1 to 10 years ಏಜ್ದ ಜೋಕುಲು ಸಂತೋಷ್ ಬೊಕ್ಕ ಅಜಿತ್ ಮೊಕುಲ್ ಬರೋಡು. ಸಂತೋಷ್ ಬೊಕ್ಕ ಅಜಿತ್ ಬಕೆಟ್ಗೆ ಬಾಲ್ ಹಾಕೋದು 10 years ಏಜ್ ಗ್ರೂಪ್ದ. ಅನಗ ಬೊಕ್ಕ ಸಾನ್ವಿ ಮೊಕಲ ಬಹುಮಾನ ಸ್ವೀಕಾರ ಮಲ್ಪಡ್ಬಣಿಕೆ ಏನಂದುಲ್ಲ. ಸೂರಜ್ ಶೆಟ್ಟಿ ಮೇರೆ ಮಿತ ಚಾವಡಿ ಬರೋಡು ಪಂದು ಕೇನೊಂದುಲ್ಲ. ಹಲೋ, ಈ ಲೇಸಿದ ಮಹಾ ಪ್ರಾಜೆಕ್ಟ್ ರಾಯನಂಚಿನ ಸೌರಭ್ ಗುರ್ಮೆ ಸುರೇಶ್ ಶೆಟ್ಟಿ ಮಿತ್ತಾರ್ ಮೇ ಬರೋಡು ಕೇನೊಂದುಲ್ಲ ಭಿನ್ನಪ್ ಮಾಲ್ತೊಂದುಲ್ಲ. ಬಕೆಟ್ಗೆ ಬಾಲ್ ಹಾಕೋದು ಈ ಪಂತೋಡು ಕೆಂದು ದಿನಂಚಿನ ಸಂತೋಷ್ ಬೊಕ್ಕ ಅಜಿತ್ ಬರೋಡು. ಅಂಚನೆ 10 ವರ್ಷ ಏಜ್ ಗ್ರೂಪ್ದ ಅನಗ ಬೊಕ್ಕ ಸಾನ್ವಿ ಇನಾಮನಿಗೆ ತೊನೋಡು. ಅಂಚನೆ ಈ ಒಂಜಿ ಲೇಸದ ಈ ಪ್ರತಿ ಒಂಜನ್ನ ವಿನ್ಯಾಸ ಡಿಸೈನಿಂಗ್ ಮಲ್ತಿನಕುಲು ದಿವ್ಯಾ ಅಂಚನ್, ವಿಜಯ ರೈ ಕುಡ್ಲ, ವಿನಯ್ ರೈ ಕುಡ್ಲ, ಪೃಥ್ವಿ ತುಳುವ ಮೊಕುಲ ಮಿತ ಚಾವಡಿ ಬತ್ತದು ಗೌರವ ಸ್ವೀಕಾರ ಮಲ್ಪೊಡು ಪಣ್ಣದು ಕೇನೊಂದುಲ್ಲ. ಅಂಚನೆ ಮ್ಯೂಸಿಕಲ್ ಚೇರ್ ಈ ಪಂತಕೂಟೋಡು ಗೆಂದಿನ ಪ್ರಥಮ್ ಬೊಕ್ಕ ಪೃಥ್ವಿಕ್ ಕೇರ್ ಮೊಗಲು ಬಹುಮಾನ ಗೆತ್ತನೋಡು ಪಂಡದು ಕೇನೊಂದುಲ್ಲ.
ಅಂಚನೆ ಈ ಲೇಸಡ್ ಜೋಕಲೆಗೆ ಬಹುಮಾನ ವಿತರಣೆ ಮಾಡ್ತದೆ. ಅಂಚನೆ ಬೆರಿಸಾಯ ಕೊರ್ತೀನಿ ಅಂಚನ ಸೌರಭ್ ಸುರೇಶ್ ಶೆಟ್ಟಿ ಗುರ್ಮೆ ಮೇರೆಗೆ ಜೈ ತುಳುನಾಡು ಒತ್ತಿಡ್ದು ಒಂಜಿ ಮಾನಾದಿಗೆ ಜಯ ಕರ್ನಾಟಕ ಉಪಾಧ್ಯಕ್ಷರಾಯನಂಚಿನ ಉದ್ಯಮಿ ಉದಯನಾಗ ಒಂಜಿ ನಮ್ಮ ಗುರ್ಕಾರ್ಲಾಯನಂಚ ಧನಂಜಯರ್ ನೆನಪುದ ಕಣಕ್ಕೆ ಕೊರದು ಸ್ವಲ್ಪ ಸಂದಾಯ ಮಲ್ಪಡೋಕೆ ಏನಂದಿಲ್ಲ. ಜೋರ್ದ ಒಂಜಿ ಚಪ್ಪಾಲೆ ಹೊಡೆದ ಸಪಾರು ಏನಂದಿಲ್ಲ. ನನೋರಿ ಬಿನ್ನೇರಾಯನಂಚಿನ ರಾಜೇಶ್ ಶೆಟ್ರು ಮೇರ್ಲ ಮಾತಾ ಒಂಜಿ ತುಳುಸ್ ಸಂಘಗಳು ಸಹಕಾರ ಕೊರ್ಪುನಂಚಿನ ಮಲ್ಲ ಬಿನ್ನೇರು ಮೇರೆಗ್ಲ ಒಂಜಿ ಜೈ ತುಳುನಾಡು ಓದಿದ ನೆಂಪುದ ಗಾಣಿಗೆ ಹೊರದು ಸ್ವಲ್ಪ ಸಂದಾಯದ ಮಲ್ಪಡೋದು ಭಿನ್ನಪ್ಪ ಮಲ್ತೊಂದಿಲ್ಲ. ಉದಯನ್ನೇ ಕರಿಣ ಸರ್ತಿ ತುಳುಪರ ಹೋರಾಟಡು ಮೌರ್ಯ ಸರ್ಕಲ್ ನಮ್ಮ ಮಾತ ತುಳು ಸಂಘಟನೆದೊಟ್ಟಿಗೆ ಸಾಥ್ ಕೊಡ್ತೇರಿ. ಅಂಚನೆ ತುಳು ಭಾಷೆ ಎಡಮನೆ ಪರಿಚಯದ ಸೇರಡು ರಾಜ್ಯಡು ಅಧಿಕೃತ ಆವಡು ಪಂಪಿನ ವಿಷಯಡು ಮಲ್ಲ ಪೊರ್ಮಾಟಗೂ ಸಾಥ್ ಕೊಡ್ತೇರಿ. ಅರೆಗೆ ಉಡಲ್ದ ಸೊಲ್ಮೇನಿ ಸಂದೊಂದುಲ್ಲ. ಅಂಚನೆ ರಾಜೇಶ್ ಶೆಟ್ಟಿ ಕುತ್ಯಾರು ಮೇರೆ ಒರಿ ಅದ್ಭುತ ಸಂಘಟಕ್ಕೆ ವಿಶೇಷವಾದ ಯಕ್ಷಗಾನದ ಒರಿ ರೆಕಾರ್ಡ್ ಹೋಲ್ಡರ್ ಸಂಘಟಕ್ಕೆ ಏನು ಪಂಡ್ರೆ ಬಾರಿ ಪೆರ್ಮೆ ಹಾಕೊಂಡು ರಾಜೇಶ್ ಶೆಟ್ಟಿ ಕುತ್ಯಾರ್ ಜೋರ್ದ ಕೈತಾಟಿ ಬರಡು ಕೈತಾಟಿದ ಅಭಿನಂದನೆ ಗಣ್ಯರಿಗೆ. ನನಾತ ಎಡ್ಡೆ ಕೆಲಸ ನಿಕಲ್ನ ಮುತಾಲಿಕೆಡ ಆವಡು ಪಂಡಿತು ಶುಭ ಹಾರೈಕೆ ಮಲ್ತೊಂದುಲ್ಲ. ಪಾವಲಿ ಪೆಜ್ಜು ನೈಟ್ ವಿಖ್ಯಾತ್ ಉಲ್ಪರೆ ಉಲ್ಲರೆ ವಿಖ್ಯಾತ್ ಜೈ ತುಳುನಾಡದ ಗುರ್ಕಾರ್ಲ್ ಕೇಂದ್ರ ಸಮಿತಿದ ಉದಯ ಪುಂಜ ಅಂಚನೆ ಪತ್ರಿಕೋದ್ಯಮದ ಶಶಿ ಬಂಡಿಮಾರ್ ಮೇರ್ ಮಿತ್ತ ಚಾವಡಿ ಬರೋಡೊಂದು ಭಿನ್ನಪ್ಪ. ನಾನ ಸಭಾ ಕಾರ್ಯಕ್ರಮ ನಡಪನಂಚಿನ ಸಮಯ ಕೂಡು ಬರ್ತಂಡು ಈ ಸಭಾ ಕಾರ್ಯಕ್ರಮಕ್ಕೂ ಓಲಗಾತಿನಂಚಿನ ವಿಜಯ ಬ್ಯಾಂಕ್ ಲೇಔಟ್ದ ಮಾತಾ ತುಳುವ ಬಂಧುಲೆಗೆ ಅಂಚನೆ ರಾಜಪುರ ಡಿಪನಂಚಿನ ಮಾತಾ ತುಳುವ ಬಂಧುಲೆಗೆ ಮೋತ್ಕಿನ ಎತ್ಕೊಂಡು ನನ್ನ ಒಂತೆ ಬರ್ತುಡು ಸಭಾ ಕಾರ್ಯಕ್ರಮನು ಒಂಜಿ ಆರಂಭ ಮಲ್ಪಡೊಂದು ಮಾತಾ ಭಿನ್ನ ಒಂಜಿ ಭಿನ್ನ ಮಲ್ತೊಂದುಲ್ಲ. ಬೊಳ್ಳಿ ಮಾಡದ ಅರಸು
ದಂಪತಿಲಾಯಿನ ಈಸರ ಪಾರ್ವತಿ ದೇವೇರಿನ ಮೋಕಿದ ಮಗೆ ಬಾಮಕುಮಾರಗ್ ನೀಟಪ್ಪ ಅಡ್ಡ ಬೋರೊಂದು ಏರಾಳು ನಮನ ಮಾತ ಅಪ್ಪೆಯಾದ ತಾಂಕುವಲ ಏರಾಳು ಪಂಚಭೂತೊಲೆನು ಲೀನಾದ ತಮ್ಮ ಜೀವಕು ಸಂಕುವಲ ಅಂಚಿತ್ತಿ ತುಳು ಅಪ್ಪೆ ಪಾದೊಲೆಗ್ ಅಡ್ಡ ಬೋರೊಂದು ಮುಲ್ಪ ಸೇರ್ದಿನಂಚಿನ ಮಾತ ಗುರುಹರಿಯಗುಲೆನು ಮೈದಿಪುಗು ಕೈ ನೀರೊಂದು ಬತ್ತಿಂಚಿ ಬಿನ್ನೆರೆನು ಅಂಚನೆ ಗಣ್ಯರೆನು ಜೈ ತುಳ್ನಾಡ್ ಸಂಘಟನೆದ ಗುರ್ಕಾರ್ಲು ಬೊಕ್ಕ ಮಾತ ಪುದುಕೆರು ಮಿತ್ತರ್ಮೆಗ್ ಎತ್ಕೊನುಡು ಪಂದಕ್ಕೇನೊಂದುಲ್ಲ. ಅಂಚನೆ ಈ ಮುಗಿತಲದ ಲೇಸಡೆ ನಮ್ಮೊಟ್ಟಿಗೆ ಪುನಃ ಅನೇಕ ಗಣ್ಯರು ನಮ್ಮೊಟ್ಟಿಗೆ ಉಲ್ಲೇರು. ನಮ್ಮ ತುಳು ಭಾಷೆ ಸಂಸ್ಕೃತಿದ ಬುಲೆಚಿಲ್ಗಾದ ತನ್ಕಲ್ನೇ ಆಯ್ನ ಕೊಡುಗೆ ಕೊರ್ನ್ಯ ಅನೇಕ ಗಣ್ಯರು ಇತ್ತೆ ನಮ್ಮೊಟ್ಟಿಗೆ ಉಲ್ಲೇರು. ಈ ಮುಗಿತಲದ ಲೇಸಡು ಪಂತ ಕೂಟೋಡು ಮಿತ್ತ ಚಾವಡಿ ಬರೋಡು ಶೆಟ್ಟಿ ಜನಪ್ರಿಯ ಶಾಸಕರು ಕಾಪು ಕ್ಷೇತ್ರ ಮೇರ್ಲ ಮಿತ್ತ ಚಾವಡಿಗೆ ಬರೋಡು. ತುಳುವೆರೆ ಚಾವಡಿದ ಗುರುಕಾರ್ಲು ಉಮೇಶ್ ಪೂಂಜಾ ಮೇರ್ಲ ಮಿತ್ತ ಚಾವಡಿಗೆ ಬರೋಡು. ಶ್ರೀಮತಿ ಕುಶಾಲಾಕ್ಷಿ ವಿ ಕುಲಾಲ್ ಕನ್ವತೀರ್ಥ ಗುರುಕಾರ್ಲು ಜೈ ತುಳುನಾಡು ರಿಜಿಸ್ಟರ್ಡ್ ಕಾಸರಗೋಡು ಎಗ್ಗೆ ಮೇರ್ಲ ಮಿತ್ತ ಚಾವಡಿಗೆ ಬರೋಡು. ಅಮರನಾಥ್ ಶೆಟ್ಟಿ ಖಜಾಂಚಿ ಬಂಟರ ಸಂಘ ಮೇರ್ಲ ಮಿತ್ತ ಚಾವಡಿಗೆ ಬರೋಡು. ನಿಧೀಶ್ ಶೆಟ್ಟಿ ಜೈ ತುಳುನಾಡು ಒತ್ತು ಗುರುಕಾರ್ಲು ಮೇರ್ಲ ಮಿತ್ತ ಚಾವಡಿಗೆ ಬರೋಡು. ವಿಜಯ್ ಶೆಟ್ಟಿ ಹಾಲಾಡಿ ನೂತನ ಕಾರ್ಯದರ್ಶಿಲು ಬಂಟರ ಸಂಘ ಬೆಂಗಳೂರು ಮೇರ್ಲ ಮಿತ್ತ ಚಾವಡಿ ಬರೋಡು. ಡಾಕ್ಟರ್ ದೀಪಕ್ ಶೆಟ್ಟಿ ಯಕ್ಷಗಾನ ಕ್ಷೇತ್ರಡು ಡಾಕ್ಟರೇಟ್ ಪಡೆಯಿನ ಸಾಧಕೆ ಸಂಘಟಕೆ ಡಾಕ್ಟರ್ ದೀಪಕ್ ಶೆಟ್ಟಿ ಮೇರ್ಲ ಮಿತ್ತ ಚಾವಡಿ ಬರೋಡು. ಜೈ ತುಳುನಾಡದ ಮಾತ ಪದುಕೆರಿ ಈ ಗಣ್ಯ ಬಿನ್ನೆರನು ಮಿತ್ತ ಚಾವಡಿಗೆ ಎದುಕೊಂಡು ಪಣದು ಭಿನ್ನ ಮಲ್ತೊಂದುಲ್ಲೆ. ಅಂಚನೆ ಜೈ ತುಳುನಾಡು ಬೆಂಗಳೂರು ಯಜ್ಞದ ಗುರುಕಾರ್ಲು ಧನಂಜಯ ಆಚಾರ್ಯ ಆರ್ಲ ಮಿತ್ತ ಚಾವಡಿಗೆ ಬರೋಡು. ಭಾರತದಪ್ಪೆನ ಸಿರಿ ಮಟ್ಟೆಲ ಪುರು ತುಳು ಒಪ್ಪೆನ ಪಿರಿ ಪೆರ್ಮೆಡ್ ಪೊಲ್ಮಾನ್ ಬೆದ ಪರಿತಿರಿ ಪರ ಪೋಕು ಅಳಿದಾಂತೆ ಮರಪುನವು ಬಿರ್ಮೆರೆ ಉಂಡು ಮಲ್ತಿನ ಗೆಲ್ಮೆದ ಉದಿಪುದ ಸಾಂಸ್ಕೃತಿಕ ವೈಭೋಗದ ಭೂಮಿ ಗುದಿತಿನ ಆ ಸ್ವರ್ಗದ ತುಂಡೋದಾನೋ ತುಳುನಾಡ ಪನ್ಪಿ ಪರಪುರ ಪಚ್ಚೆ ತುತ್ತೈತೊದ ನಾಡು ಮೂಡಾಯಿ ಗಟ್ಟದ ಪರಿರ್ದ್ ದುಡಿ ಕುರ್ಪಿ ಪಡ್ಡಾಯಿ ಕಡಲ ಕರೆ ಬರಿಮುಟ ಒರ್ಬುಡಿ ಪಸರ್ದಿನ ತುಳುನಾಡು ಪುಣ್ಯದ ಮಣ್ಣು ಪನ್ಪಿನೆಕ್ ಒವ್ವೆ ಪೊಸ ಗುರ್ತಾರ್ಥ ಬೋಡುಂದಿಜ್ಜಿ ದೈವೋ ದೇವಿರು ನಾಕೆ ಬೆರ್ಮೆರು ಸುರಿ ಕುಮಾರರು ಬೀರ ಪುರ್ಸೆರು ಕಾತೊಂದು ಬರ್ಪೆ ಪೆರ್ಮೆದ ಬೋಡು ಅಪ್ಪೆ ಕಟ್ಟು ತಮ್ಮೆಲನಿಟ್ಟು ಬದುಕು ಕಟ್ಟುನ ಪೊಲಿ ಪೊಲ್ಸುದ ಕಂಡ ಕಾಂತಾರೋ ಮಲೆ ಬೈಲಲು ಪೆರ್ಚಿದೊಂತಿ ನಗದ ಅಡೆ ಸರ್ಪ ಜಡೆ ಪಂಚವರ್ಣ ಪುಂಚೋದ ಸತ್ವದಿಂಚಿ ಮಣ್ಣು ಬೀಜು ಗಾಲಿಗೆ ತರೆ ತೂಂಕುನ ಮಲ್ಲಿಗೆ ಕೆಮ್ಮನೆದ ನಾಡು ನಮ್ಮ ತುಳುನಾಡು ಮೂಲು ಪುಟಿನ ನಮ್ಮ ಜನ್ಮುನೆ ಸಾರ್ಥಕ ಪನ್ಪಿನ ಪಾತೆರದೊಟ್ಟುಗು ಲೇಸಿನ ದುಂಬರಿತೊಂದುಲ್ಲ. ಅಂಚನೆ ಬಂಟರ ಸಂಘದ ನೂತನ ಪನವದ ಗುರುಕಾರ್ಲು ಅಶೋಕ್ ಶೆಟ್ಟಿ ಮೇರ್ಲ ಮಿತ್ತ ಚಾವಡಿ ಬರೋಡು ಬಂದ್ಕೇನೊಂದುಲ್ಲ. ಲೇಸಿನ ದೊಂಬರಿತೊಂದು ದೇವೆರೆ ಸುಗಿಪು ಪ್ರಕಾಶ್ ಪಾವಂಚೆ ಇಂಬೆರೆರ್ದು
ತುಳುನಾಡದ ಬೂಡಗೀತೆ ಇತ್ತೆ ಪ್ರಕಾಶ್ ಪಾವಂಜೆ ಮೇರೆ ಪ್ರಸ್ತುತಪಡಿಸವರಿಲ್ಲರಿ ಆಯ್ನಾತ್ ಮಾತ ತುಳು ಬಂದುಳು ಲಕ್ಕು ತುಂತುದು ತುಳು ಒಪ್ಪೆಗೆ ಗೌರವ ಸಂದಾವಡ್ ಪಣ್ಣದು ಭಿನ್ನ ಭಕ್ತಿ ಭಾಮ ಹಲೋ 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 ಭಕ್ತಿ ಬಾಮಡು ತುಳುವಪ್ಪೆನ ಸುಗಿತಿನ ಪ್ರಕಾಶ್ ಪಾವಜ್ಜಿಗೆ ಸೊಲ್ಮೇಲೆ ಇತ್ತೆ ಜೈ ತುಳುನಾಡು ಬೆಂಗಳೂರು ಯಜ್ಞದ ಸಂಸ್ಥಾಪಕ ಸದಸ್ಯರಾಯಿನಂಚಿನ ಶರತ್ ಕೊಡಬೂರು ಮೆನೆಡ್ದು ಬಿನ್ನೆರನು ಎದುಕೊನ್ನ ಕಾರ್ಯಕ್ರಮ ಶರತ್ ಕೊಡಬೂರು ಮೇರು
ಲೇಸದ ಬಿನ್ನೆರೆನು ಮೋಕೆಡು ಎದುಕೊನೊಂದುಲ್ಲೇರು. ತುಳುನಾಡ ದೈವ ದೇವರೇನು ಸುಗಿತೊಂದು ನಮ್ಮ ಈ ಊದ ಒಡೆಯ ಅಯ್ಯಪ್ಪ ದೇವರೇನು ನೆನೆತೊಂದು ಮುಲ್ಪ ತುಳುನಾಡ ಆಟಿ ಜೈ ತುಳುನಾಡು ಬೆಂಗಳೂರಿಗೆ ಡಳೆಪುಣ ಮಾತ ಲೇಸದು ಬೈದಿನ ತುಳುವಪ್ಪೆ ಜೋಕುಲು ತುಳುಕು ಒಂಜಿ ಎಂಕುಲು ಬೆರಿಸಾಯವಾದುಂಟುವ ತುಳುವೆ ರಕ್ತಾಂತೆ ಬೈದಿನ ಮಾತೆರ ನಿಗಲೆಗಳ ಸುರುಕಾದಿ ಆನು ಎದುಕೊನೊಂದುಲ್ಲ. ಏತು ಪೊರ್ಲುದ ಭಾಷೆ ನಮ್ಮ ತುಳು ಸಾರ ಹೆಸರದ ತಾಮಲ ಪಂಡಿ ಬಾಯಿಡು ಕೇಂಡಿ ಕೆಬಿಡು ಉತ್ಕರುಡು ಅಮೃತದ ನೊರೆ ನೊರೆ ಏತು ಪೊರ್ಲುದ ಪದಾರ್ಥ ಇತೆ ನಮ್ಮ ತುಳು ಇಲ್ಲಡೆ ಪಾತೆರೊಂದಿದ್ದ ಈತು ಪೊರ್ಲುದ ಭಾಷೆನು ನಮ್ಮ ಅವನತಿದ ತಾದಿಗೂ ತಿಳ್ಕೊಂದುಲ್ಲ. ನಮ್ಮ ಇಲ್ಲಡೆ ನಮ್ಮನೆ ಅಪ್ಪೆ ಭಾಷೆ ಪಾತೆರಿಡ ಬೇತೇರು ಪಾತೆರುವೆರು ಅಂಚಾದ ಮಾತಾಡ್ ಮುಲ್ಪ ಸೇರ್ದಿನ ಭಿನ್ನೆರಡ ಭಿನ್ನಪ್ಪ ಅಂಚೆನೆ ಬೈದಿನ ಮಾ MSR ಲೇಔಟ್ಗಳ್ಡ ಒಂಜಿ ಎಂಕಲ್ನ ಜೈತುಳ್ನಾಡದ ಲೇಸು ಮಂದಿನ ಒಂಜಿ ಸಾರ್ಥಕತೆ ಬರೆಯುಡು ಪಂಡ ನಿಗಲು ಬಾಕಿದ ಒವ್ವೇ ಭಾಷಾ ಕಲ್ಪಾಲೆ ಇದನ್ನ ಇಲ್ಲಡು ಚುರುಕಾದ ಅಪ್ಪೆ ಭಾಷೆ ಕಲ್ಪಾಲೆ ಅದಗ ನಮಗ ತುಳುಕು ತಿಕ್ಕೋಡಾಯಿನ ಮಾನಾದಿಗೆ ತಿಕ್ಕೊಂಡು ಬಂದು ಎನ್ನ ಒಂಜಿ ಭಿನ್ನಪ್ಪನು ಬಂತೊಂದು ಎನ್ನ ಎದುಕೊಂಡು ನಾನು ಮುಂದುವರಿಪು. ಅಂಚನೆ ಬಂಟುಗ ಸಂಘದ ಗುರ್ಕಾರ್ಲ ಆಯ್ನ ಅಶೋಕ್ ಶೆಟ್ಟಿ ವೈದ್ಯರು ಅರೆದು ನಮ್ಮ ಒತ್ತು ಗುರ್ಕಾರ್ಲ ಆಯ್ನ ಜೈ ತುಳುನಾಡು ಬೆಂಗಳೂರದ ನಿಧೀಶ್ ಶೆಟ್ಟಿ ಮೇರೆ ಬಚ್ಚಿರ ಬಜ್ಜೆ ಕೊಡ್ದು ಈ ಪೊರ್ಲಗಂಟು ಲೇಸು ಎದುಕೊಂಡು ಬಂದು ಏನೊಂದಿಲ್ಲ. ಸೊಲ್ಮೆಲು ನಿರೀಕ್ಷರೆ ವಿಶ್ವ ಕುಂದಾಪುರ ಕನ್ನಡ ಪ್ರತಿಷ್ಠಾನ ಕೇನಂದಿನಗಲು ಉಪಯರು ಕುಂದಾಪುರ ಒಂಜಿ ಮಲ್ಲ ಮಟ್ಟದ ಮಾನ್ಯತೆ ಕೊರ್ಪವನೈದು ಕುಂಬಂದು ವಿಶ್ವ ಕುಂದಾಪುರ ಕನ್ನಡ ಪ್ರತಿಷ್ಠಾನದ ಗುರ್ಕಾರ್ಲ ಆಯ್ನ ದೀಪಕ್ ಶೆಟ್ಟಿ ಮೆರೆದು ಯತೀಶ್ ಮುನ್ನೋಡಿ ಮೇರು ಬಚ್ಚಿರ ಬಜ್ಜೆ ಕೊಡ್ದು ಎದುಕೊನೋಡು ಬಂದು ಏನೊಂದು ಅಂಚನೆ ತುಳು ಪತ್ರಿಕೋದ್ಯಮ ಬುಲೆಯೋಡು ಬಂದು ಐದು ಪಾಪ ವರ್ಷೋಡೊಂದು ಬೆನೊಂದು ಪುನಃ ತುಳು ಪತ್ರಿಕೋದ್ಯಮ ಟೈಮ್ಸ್ ಆಫ್ ಕುಡ್ಲದ ಸಂಪಾದಕರಾಯಿನ ಶಶಿ ಪಂಡೆಮಾರ್ ಮೆರೆಗ್ ಜೈ ತುಳುನಾಡದ ಕಾರ್ಯಾಂತ್ಯರಾಯಿನ ಅಕ್ಷಯ ಆಚಾರ್ಯ ಮೇರೆ ಬಚ್ಚಿರ ಬಜ್ಜೆ ಕೊಡ್ತು ಎದುಕೊನೋಡು ಬಂದು ಭಿನ್ನೈತೊಂದಿಲ್ಲ. ಅಂಚನೆ ಉದ್ಯಮಿಲು ಆಯ್ನ ಎಂಗಲೆ ಮಾತ ಈ ಲೇಸದ ಮಲ್ಲ ಬೆರಿ ಸಾಂಗ್ ಕೊರೊಂದು ಪುನಃ ರಮೇಶ್ ಶೆಟ್ಟಿ ಮೆರೆಗ್ ಕಾರ್ತಿಕ್ ಮೇರು ಬಚ್ಚಿರ ಬಜ್ಜೆ ಕೊಡ್ತು ಎದುಕೊನೋಡು ಬಂದು ಏನೊಂದಿಲ್ಲ. ಅಂಚನೆ ಕಾರ್ಯಾಂತ್ಯರಾಯಿನ ಬಂಟ್ರ ಸಂಘದ ವಿಜಯ್ ಶೆಟ್ಟಿ ಮೇರೆಗೆ ನಿಶ್ಚಿತ ರಾಮಲಿಂಗ ಮೇರು ಬಚ್ಚಿರ ಬಜ್ಜೆ ಕೊಟ್ಟು ಎದುಕೊನೋಡು ಬಂದು ಏನೊಂದಿಲ್ಲ. ಅಂಚನೆ ಜೈ ತುಳುನಾಡದ ಕೇಂದ್ರ ಸಮಿತ ಗುರ್ಕಾರ್ಲಾಯಿನ ಉದಯ ಪುಂಜ ಮೆರೆಗ್ ಅಕ್ಷತಾರು ಬಚ್ಚಿರ ಬಜ್ಜೆ ಕೊಟ್ಟು ಎದುಕೊನೋಡು ಬಂದು ಏನೊಂದು
ಲೇಸ ಗೊಂಜಿ ಗುರ್ಕಾರ್ಮೆ ವಹಿಸೋಮೇನು ಪಂಡ ಅವನಿ ಮಲ್ಲ ಜವಾಬ್ದಾರಿ ಅವೇನು ವಹಿಸೊಂದು ನಮಕ್ ಪೂರ ರೀತಿಯ ಮಾರ್ಗದರ್ಶನ ಕೊರೊಂದು ನಮ್ಮ ಜೈತುಲ್ನಾಡ್ ಬೆಂಗಳೂರು ಗುರ್ಕಾರ್ಲಾಯಿನ ಧನಂಜಯ ಆಚಾರ್ಯ ಮೇರೆಗ್ ವಿನಯ್ ಮೇರು ಬಚ್ಚಿರೆ ಬಜ್ಜೆ ಕೊಡ್ತು ಎಡ್ಕೊಂಡೋಡು ಬಂದು ಕೇಳೊಂದು ನಿಡೆಗ್ ಎನ್ನ ಎದುಕೊಮಿನ ಕಾರ್ಯಕ್ರಮವನ್ನು ಮುಗಿತಲದ ತುಪ್ಪಿಡಿ ಒಂದು ತುರ್ತು ನಿಮಿತ್ತದ ಕಾರಣ ಬೇಲೆ ಏನೊಂದು ದೈವ ದೇವರಿಗೆ ಮನೆತಂದು ನಮ್ಮ ತುಳುನಾಡದ ಪ್ರತಿಯೊರಿಲ್ಲ ಬರ್ತನಗಳನ್ನು ಕೂಡ ಎದುಕೊಂಡು ಚಾವಡಿ ದಿನ ಬಿನ್ನಿಯರೆಲ್ಲ ಬಕ್ಕ ನಿಗಲು ಬರ್ತನಗಳನ್ನು ಕೂಡ ನಿಗಲೆಗೆ ವಂದನೆ ಕೊರದು ಎದುಕೊಂಡು ಯಾನ್ ಇನಿ ಬಂಟರ ಸಂಘದ ಅಧ್ಯಕ್ಷ ಇತ್ತೀಚಿನ ಸಮಯದ ವಾರದ ತುಂಬು ಪದಾಧಿಕಾರಿಯಾದ ಚುನಾಯಿತನ ಎಂಕೊಂಜಿ ಖುಷಿ ಇಂಜಿನ ಬಂದಾಗ ಇನಿ ಬರ್ತನ ಜವನರೇನು ತುಳುನಾಡ ಮೂಲು ಎನ್ನ ಅಪ್ಪನೆಲ್ಲ ಹೋದು ನಮ್ಮ ಇಲ್ಲ ಕಾವಲ್ ಎನ್ನ ಇಲ್ಲ ಪೋಯಿಲ್ಲ ಕಾವಲ್ ಇನಿ ನಮ್ಮ ಪಂಡೇರಿ ಸ್ಟೇಜ್ ದಾದ ಬಂದಾಗ ಎಂಗುಲು ಇಲ್ಲಡೆ ಎಂಗುಲು ಪಾತ್ರ ಎಂಗನ ಜೋಕ್ಲಿಗೆ ಇಂಗ್ಲಿಷ್ ಕತ್ತನ್ನು ಭಾರಿ ಹುಷಾರ ಜೋಕ್ಲಿ ಅಂಡ ಅಪ್ಪೆ ಪಾತ್ರ ಭಾಷೆ ಗೊತ್ತಂತೆ ಅಪ್ಪನ ಸಂಸ್ಕೃತಿ ಇಂಜಿನ ಗೊತ್ತಂತೆ ಆ ಎದೆ ಮಲ್ಲ ಜನ ಹೇಳಿಲ್ಲ ಎಲ್ಲ ಅಪ್ಪನ ಬಾಲೆ ಅಪ್ಪಗೆ ಅಂಚವರೋದು ನಮ್ಮ ಇಲ್ಲಡೆ ನಮ್ಮ ಸಂಸ್ಕೃತಿ ಇಂಜಿನ ನಮ್ಮ ಸಂಸ್ಕೃತಿ ನಮ್ಮ ಮರೆತ ಬಿಡ್ತ ನಮ್ಮ ಭಾಷೆ ಇಂಜಿನ ಮರೆತ ಬಿಡ್ತ ನಮ್ಮ ಕೆಲಸ ಜಾತಿಯಲ್ಲ ಮರೆತ ಸುಧಾರದಿಂದ ಪಾಡ್ರಾಗ್ಲ ನಮಕ್ ಮಂಜೂರಿ ಇತ್ತೆ ಬ್ಯಾಗ್ ಬಂದಾಗ ನಮ್ಮನ್ನ ಆಳಿದ ನಗಲು ನಮಕ್ಕ ಒಂಜಿ ಮಂಡಿ ನಮ್ಮ ಪಾಶ್ಚಾತ್ಯ ಕಲ್ಚರ್ ನಮ್ಮನ್ನ ಉದರ ಬದಲಾಗ್ತಿದ್ದಲ್ಲ ನಮ್ಮ ನಮ್ಮ ಕಲ್ಚರ್ ಬದಲಾಗ್ತ ನಮ್ಮನ್ನ ಭಾಷೆ ಬದಲಾಗ ನಮ್ಮ ಮುಂಜಿಲೆ ಕೊಡು ಕನ್ವರ್ಟ್ ಆಗ್ಕೊಟ್ಟು ನಮ್ಮನ್ನ ಅಪ್ಪನೇ ಮರೆತಿಲ್ಲ ನಮ್ಮ ಅಪ್ಪೆ ಭಾಷೆ ಮರೆತಿದ್ದ ಎಲ್ಲ ನಮಗೆ ಏನೇ ಮಲ್ಲ ಜನ ಅದೇ ಏದು ಸಕ್ಸಸ್ ನಮ್ಮ ಅಪ್ಪೆ ಜೋಕುಲು ಈ ಇನಿ ಬ್ಯಾಂಗ್ಳೂರ್ ಬಂತು ಪೂರ ಜನರ ಅಂಡ ಬ್ಯಾಂಗ್ಳೂರ್ ಮಾತ್ರ ಡೆಲ್ಲಿ ಪೂನಾ ಮೆಡ್ರಾಸ್ ಕಲ್ಕತ್ತಾ ಅಮೇರಿಕಡ್ ಇಡೀ ವರ್ಲ್ಡ್ ಇದು ಓಲ್ ಕೋಟೆಲ್ಲ ತುಳು ಭಾಷೆ ಒಂದು ನಮ್ಮ ತುಳುನಾಡದ ವಿಶೇಷ ತುಳು ಭಾಷೆದ ವಿಶೇಷ ಬಂಟೇರು ಮಾತ್ರ ಪ್ರತಿಯೊಂದು ತುಳು ಭಾಷೆಲ್ಲ ಏತು ಶಕ್ತಿ ಉಂಟು ನಮ್ಮ ಮೂಲಿಗೆ ತೋಜದ ಈ ಶಕ್ತಿನ ನಮ್ಮ ಒಂದು ಯುನಿಟಿ ಆಗಬೇಕು ದೇಪನಾಗ ಇನಿಗೆ ಎಂಗಳ ಬೊತ್ತಿನರು ಪೂರ ಒಂಜಿ ನಮ್ಮ ಕಾಮನ್ ನಿಮ್ಮ ತುಳು ಭಾಷೆ ಅತ್ತೆ ಅಂಚವ್ರು ಹೋದು ಯಾನು ಪೂರ ಜನಕ್ಲ ಎನ್ನ ವಿನಂತಿ ಇಂಜಿನ ಬಂದಾಗ ನಮ್ಮ ಇಲ್ಲಡ್ ನಮ್ಮ ಜೋಕ್ಲೇಡ ತುಳು ಭಾಷೆರ್ಗ ನಮ್ಮ ಸಂಸ್ಕೃತಿನ ಸುಮಾರುಂಟು ಪಂಡ್ರಪೊಂಡ ಗಂಟೆ ಕಟ್ಲೆ ಕೊನೋಡಾಪುಂಡು ನಮ್ಮ ಸಂಸ್ಕೃತಿನ ಹಿರಿಯರಿಗೆ ಇಂಚ ನಮ್ಮ ಒಂಜಿ ರೆಸ್ಪೆಕ್ಟ್ ಕೊಡು ಹಿರಿಯರಿಗೆ ಇಂಚ ಬದುಕೊಡು ಅನ್ಪುನವನು ಅವು ನಮ್ಮ ಹಿರಿಯರಿಗೆ ಇಂಚ ಬಾಳ್ದು ಬರ್ತಾರ ನಮ್ಮನ್ನ ಹಿರಿಯರ್ನೆಲ್ಲ ಇಂಚಿನ ಪುರ ಬಿಜಿನ ಅವನು ಪೂರ ಮದಪರದಲ್ಲಿ ಅವನು ಪೂರ ಈಗಲೂ ಕ್ಲಿಯರ್ ನನ್ನ ಮೂಲುಂಡು ಸುಮಾರು ವಿಷಯಗಳು ಅವನು ಪೂರ ಕ್ಲಿಯರ್ ನನ್ನ ಗೊತ್ತವನು ಹಿರಿಯರು ಹೂ ಪೂರ ಮತ್ತೊಂದಿದ್ದಾರೆ ಅವು ಪೂರ ನಮ್ಮ ಇತ್ತ ಪ್ರದರ್ಶನ ಮಾತ್ರ ಆದುಂಡು ಇಲ್ಲ ಪೂರ ಮತ್ತಲ್ಲಿ ಈಗ ದೇವರಿಗೆ ಆ ನಾಗ ದೈವ ದೇವರೆಲ್ಲ ಬೇಡೊಂದು ಅವಕಾಶ ಪುಣ್ಯ ಈ ತುಳುನಾಡ ಸೊಲ್ಮೆಲ್ ಅಶೋಕ್ ಸೆಟ್ರೆ ಈರ್ನ ನೂತನವಾದ ಬಂಟರ ಸಂಘಗೂ ಅಧ್ಯಕ್ಷರಾದ ಆಯ್ಕೆಯಾತಾರೆ ಇದಕ್ಕೆ ಸಮಸ್ತ ಮೂಲ ಸೇರಿದಿನ ತುಳುವರ ಪರವಾದ ಅಭಿನಂದನೆ ಅಂಚನೆ ಬಂಟರ ಸಂಘ ಮಾತ್ರತ್ತು ಸಮಗ್ರ ತುಳು ಸಮುದಾಯಗೂ
ಇರೆಡ್ದು ಎಡ್ಡೆ ಕೆಲಸ ಆವಡ್ ಪಣ್ಣದು ಎಂಕುಲ ಈ ಸಂದರ್ಭಡು ಶುಭ ಹಾರೈಕೆ ಮಲ್ತೊಂದುಲ್ಲ ಅಂಚನೆ ಅಶೋಕ್ ಅನ್ಯ ಕಾರ್ಯದ ನಿಮಿತ್ತ ಬಹುಶಃ ಟಾಯ್ಪಿಂಜಿ ಪನೊಂದುಲ್ಲೇರು ಅಂಚಾದು ಪದುಕೇರ್ ನಗಲು ಜೈ ತುಳುನಾಡದ ಪದುಕೇರ್ ನಗಲು ಅರಿಗೆ ಒಂಜಿ ಗೌರವ ಅರ್ಪಣೆ ಮಲ್ಪೊಟ್ಟು ಪಣ್ಣದಕ್ಕೆ ಏನೊಂದುಲ್ಲೆ. ಲೇಸನ ದುಂಬರಿತೊಂದು ಪೊಲಪುಗು ಪ್ರಸ್ತಾವನೆ ನುಡಿತ ಪೊಲಬು ಕೊರರೆ ಬರೊಂದುಲ್ಲೆರು ಜೈ ತುಳುನಾಡ್ ರಿಜಿಸ್ಟ್ರಾರ್ ಬೆಂಗಳೂರು ಎಗ್ಗೆದ ಕಾರ್ಯಂತೆರು ಆಯಿನಂಚಿನ ವಿನಯ್ ಮನಿಯಾನಿ. ನಮ್ಮ ಇಡೀ ತುಳುನಾಡಿನ ಕಾಪುದೀದ ಕಾತೊಂಬತ್ತಿನ ಸರ್ವ ಸತ್ಯಲೆಲ್ಲ ಅರಿಗಳಿದ ಹೊರತು ನೆನವರಿಕೆ ಮಲ್ತೊಂದು ನಮ್ಮ ಜೈ ತುಳುನಾಡ್ ಬೆಂಗಳೂರು ಎಗ್ಗೆ ಮುಕಲ್ನ ಮುತಾಲಿಕೆಡ್ ನಡ್ತೊಂದಿಪ್ಪುನಂಚಿನ ತುಳುನಾಡು ಆಟಿ ಈ ಲೇಸಗ್ ಮಿತ್ತರ್ಮೆಡ್ ಒಲಗಾಯಿನಂಚಿನ ಮಾತ ಬಿನ್ನೆರೆಗ್ಲ ಅಂಚನೆ ಒತ್ತುಪಾಲ್ಡ್ ಸೇರ್ದಿನಂಚಿನ ಗಣ್ಯರೆಗ್ಲ ಅಂಚನೆ ನಮ್ಮ ಜೈ ತುಳುನಾಡ್ದ ಮಿಕ್ಕು ಮೋಕೆದೀದ್ ತುಳುತ ಮಿತ್ ಅಭಿಮಾನದೀದ್ ಮುಲ್ಪ ಸೇರ್ನಂಚಿನ ಮಾತ ತುಳುವ ಬಂದುಲೆಗ್ಲ ಎನ್ನ ಉಡಲೊರ್ಮೆದ ಸೊಲ್ಮೆನ್ ಸಂದ ಒಂದು ಎಂಕಲ್ನ ಜೈ ತುಳುನಾಡ್ ಸಂಘಟನೆ ಒಂಜಿ ನಡತು ಬತ್ತಿನ ಒಂಜಿ ಸಾದಿನ ನಿಕಲ್ನ ದುಂಬೆಯನ್ ಪಟನ್ವೆ. ಜೈ ತುಳುನಾಡ್ ಸಂಘಟನೆ 2014 ಉಂಡಾಯಿನ ಒಂಜಿ ಬೆಚ್ಚ ನೆತ್ತೆರ್ದ ಲಟ್ಟ ಜವನೇರ್ನ ಒಂಜಿ ಕೂಟ ಯುವ ಸಮುದಾಯನ ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರ ಅಂಚನೆ ತುಳುತ್ತಂಚಿ ಜಾಗೃತಿ ಮಲ್ಪನ ಪ್ರಯತ್ನ ಮಲ್ತೊಂದುಂಡು. ನಮ್ಮ ಟ್ವೀಟ್ ತುಳುನಾಡು ಅಭಿಯಾನದ ಮೂಲಕ ತುಳು ಪರಂಬಾಟಗೂ ನನೊಂಜಿ ರೀತಿದ ಮಜಲ ತಿಕ್ಕುಲೆಕ್ಕಾಂಡ್ ಒಂದು ರಾಷ್ಟ್ರವ್ಯಾಪಿ ಸುದ್ದಿಯಾದ ಒಂಜೇ ದಿನೊಟ್ಟು 4 ಲಕ್ಷ ಜನ ಟ್ವೀಟ್ ಮಲ್ತದು ತುಳುಕು ಮಾನಾದಿಗೆ ಬೋಡು ಪಂಡೇರು. ತುಳು ಲಿಪಿನ ಮಾತೆರೆಗ್ಲ ಕಲ್ಪಾವನ ಕೆಲಸ ಆವಡು ಪನ್ಪಿನ ಒಂಜಿ ಕ್ರಾಂತಿಕಾರಿ ದೂರದೃಷ್ಟಿದ ಪದ್ಧತಿ ಒಂದು ತುಳು ಲಿಪಿನ ಕಲ್ಪಾವನಂಚಿ ನಮ್ಮ ಜೈ ತುಳುನಾಡ್ ಸಂಘಟನೆ ಪಿದಾಂಡ್ ಇನಿಕಾನಗ ಸುಮಾರು 52 ಮಿತ್ತು ಆಫ್ಲೈನ್ ಕ್ಲಾಸ್ 300 ಮಿತ್ತು ಆನ್ಲೈನ್ ಕ್ಲಾಸ್ ನಮ್ಮ ಸಂಘಟನೆದ ಮುಖಾಂತರ ಕೊರ್ಪುನ ಕೆಲಸ ಮಲ್ತದ. ಇನಿಕಾನಗ ನಮ್ಮಡ ಸುಮಾರು 252 ಮಿತ್ತು ತುಳುಲಿಪಿ ಟೀಚರ್ಸ್ ನಕ್ಲುಲ್ಲೇರು ಸುಮಾರು 20,000 ಮಿತ್ತು ತುಳುಲಿಪಿ ಕಲ್ತದೇರು ಪನ್ಪುನ ಪೆರಮೆ ನಮ್ಮವು. ನಮ್ಮ ಟೀಚರ್ಸ್ ಮಾತಿರ್ಲ ಅಕಲ್ನಕಲ್ನ ಉದ್ಯೋಗದ ನಡುಟು ಫ್ರೀ ಆದ ತುಳುಲಿಪಿನ ಕಲ್ಪವೊಂದುಲ್ಲೇರು. ತಾಂತ್ರಿಕ ಯುಗತ ಈ ಕಾಲಘಟ್ಟಡು ಕಾಲಗ ತಕ್ಕ ಕೋಲ ಪನ್ಪ್ಲೆಕ್ಕ ನಮ್ಮ ಡಿಜಿಟಲ್ ಮಾಧ್ಯಮಡ್ಲ ತುಳುನು ಕನವಡು ಪನ್ಪಿನ ಉದ್ದೇಶಡ್ ನಮ್ಮ ಜವನೆರೆ ಬೇತೆ ಬೇತೆ ಸಾಫ್ಟ್ವೇರ್ ಡಿಸೈನ್ ಮಲ್ದೇರು. ಒಂದು ಮಾತ ನಿಕಲು ಗೂಗಲ್ಡ್ ಹೋದು ನಮ್ಮ ಒಂಜಿ ಜೈ ತುಳುನಾಡು ಪಂದ್ ನಿಕಲ್ ಸೈಟ್ ಸರ್ಚ್ ಮಂತನ ನಮ್ಮ ಒಂಜಿ ವೆಬ್ಸೈಟ್ ತಿಕ್ಕೊಂಡು ಐಟ ನಿಕ್ಲೆಗ್ ಒಂದು ಮಾತ ಮಾಹಿತಿ ಅಲ್ಪ ಗೊತ್ತಾಪಡು. ತುಳು ಬರವು ಪನ್ಪಿನ ಒಂಜಿ ಫಾಂಟ್ ಬೊಕ್ಕ ತುಳು ಲಿಪಿನ ಬೇತೆ ಬೇತೆ ರೂಪಡು ಬರೆಪುನ ತುಳು ಮಂದಾರ ಅಲ್ಲಿಗೆ ಪನ್ಪಿನ ಒಂಜಿ ಸಾಫ್ಟ್ವೇರ್ ಕೊಪ್ಪರಿಗೆ ಪನ್ಪುನ ಒಂಜಿ ಆನ್ಲೈನ್ ತುಳು ಕನ್ನಡ ಇಂಗ್ಲಿಷ್ ಡಿಕ್ಷನರಿ ಗೇನಸಿರಿ ಪನ್ಪುನ ಒಂಜಿ ತುಳು ಲಿಪ್ಯಾಂತರ ಅಪ್ಲಿಕೇಶನ್ ಮುಂದಿನ ಮಾತ ನಮ್ಮ ಸಂಘಟನೆ ಬಿಡುಗಡೆ ಮಲ್ದಂಡು. ಈತೆ ಅತ್ತಂದೆ ತುಳು ಭಾಷೆ ತೆರಿಯಂದಿನಕ್ಲೆಗ್ ತುಳು ಭಾಷೆ ಕಲ್ಪುನ ಸಲುವಾದ ತುಳು ಬರವು ಸರವು ಪನ್ಪಿನ ಆ್ಯಪಲ್ನ ನಮ್ಮ ಸಂಘಟನೆ ಬಿಡುಗಡೆ ಮಲ್ದಂಡು. ಅಂಚನೆ ತುಳು ಬರವುದ ಐಸಿರಾ ಪನ್ಪಿನ ಪುಸ್ತಕಲ್ನ ನಮ್ಮ ಸಂಘಟನೆ ಬಿಡುಗಡೆ ಮಲ್ದಂಡು. ಮೋಕೆದ ತುಳುವ ಬಂದುಲೆ ತುಳುನಾಡದ ಆಚಾರ ವಿಚಾರ ಸಂಸ್ಕೃತಿ ಒರಿಯೋಡು ತುಂಬುದ ಕಟ್ಟುಪಾಟ್ಲೆಯನ್ನು ಒರಿತೊಂದು ಹೊಸತೆಯನ್ನು ತೋಡಂದೆ ಪರಸ್ತಿನ ನಿಗಿಪಂದೆ ನಮ್ಮ ಕೃಷಿ ಬದುಕುಲ್ಲ ಒರಿತೊಂದು ತುಳು ಭಾಷೆ ರಾಜ್ಯದ ಅಧಿಕೃತ ಭಾಷೆಯಾದ ತುಳಿಕು ಸಂವಿಧಾನದ ಮಾನ್ಯತೆ ತಿಕ್ಕದು ನಮ್ಮ ಈ ರಾಜಬುಡುಡು ಒಂಜಿ ತುಳುಭವನ ಆವುಡು ಪಂಪಿನ ನಮ್ಮ ಜೈ ತುಳುನಾಡ್ ಸಂಘಟನೆದ ಆಪಿನಕ್ಕೆ ನಮ್ಮ ಜೈ ತುಳುನಾಡದ ಸಂಘಟನೆದ ಪೊರ್ಮಾಟ ಏಪಲ ನಿತ್ಯ ನಿರಂತರವಾದ ಇಪ್ಪುಂಡು ಪನೊಂದು ಎನ್ನ ಪ್ರಸ್ತಾವನೆದ ಪಾತ್ರನ ಮುಗಿತೊಂದುಲ್ಲೆ ಸೊಲ್ಮೆ ಮೋಕಿದ ತುಳುವ ಬಂಧುಲೆ ಗೂಗಲ್ಗು ಪೋಂಡ ತುಳುಕೊಡಿ ಕೆಲವಾತು ಪೋಸ್ಟರ್ಲು ನಿಕ್ಕುಲೆಗು ತುಳುತ ವಿಚಾರಡು ತಿಕ್ಕುಂದಾಂಡ ಜೈ ತುಳುನಾಡ್ ಸಂಘಟನೆದ ತಾಂತ್ರಿಕ ಸಾಮಾಜಿಕ ಜಾಲತಾಣ ವಿಭಾಗದ ಕೆಲಸಲ ಮಲ್ಲವು ತುಳು ಪರ್ಪುಲೆನ ಎಡ್ಡೆಪ್ಪುದ ಪೋಸ್ಟರ್ ನಿತ್ಯ ಸ್ಟೇಟಸ್ ಪಾಡುನ ಪೋಸ್ಟರ್ಲು ಇಂಚ ಮಾತಾ ರೀತಿಡ್ಲ ಜೈ ತುಳುನಾಡು ಸಂಘಟನೆ ತುಳುವ ಜಾಗೃತಿನ ಪಟ್ಟ ಒಂದುಂಡು. ಒಂದು ಮಾತ ಕೆಲಸ ಎಂಕುಲು ಮಲ್ತುದ ಪನ್ಪುನ ಅಹಂಕಾರದ ಪಾತೆರ ಮಾತ್ರ ಎಂಕುಲೆನತ್ತು ಆಂಡ ಪೆರ್ಮೆದ ಪಾತೆರ ಮಾತ್ರ ಎಂಕುಲೆನ ತುಳುವಪ್ಪಿನ ಸೇವೆನು ನಮೋ ಮಾತ ಒಟ್ಟುಗು ಸೇರ್ದು ಮಲ್ಪುಗ ಪನೊಂದು ಲೇಸಿನ ದುಂಬುಕೊನ ಒಂದುಲ್ಲ ದುಂಬರಿತೊಂದು
ಪಣಿಯಾಡಿ ಪುರಸ್ಕೃತೆ ತುಳುನಾಡದ ಪೆರ್ಮೆದ ಸಾಹಿತಿ ಅಂಚನೆ ಕವಯಿತ್ರಿ ಶ್ರೀಮತಿ ಕುಶಲಾಕ್ಷಿ ಕನ್ವರ್ ತೀರ್ಥ ಆಟಿದ ಪುಲಬುಕರೊರೆ ಬರೊಂದುಲ್ಲೆರು ಪಾತೆರದ ಮನೆ ಇರೆಗಾದ ಬುರ್ದು ಕೊರೊಂದುಲ್ಲ. ನಂಚಿನ ಹರಿತ ಮುಡಿ ಪೂರ ಬೆನ್ನಿ ದಕ್ಲೆಗ್ ಭತ್ತ ಕೊರ್ದುಲ ಇಲ್ಲದಕ್ಲು ಬೆನ್ನಿ ಸಾಗೋಲಿ ಮನ್ಪುನಗ ಇಲ್ಲದ ಖರ್ಚಿಗ್ಲ ಪಂಡದು ಮುಗಿದುಕೊಂಡು ಬೊಕ್ಕ ಅಟ್ಟಡು ಮುಡಿ ಖಾಲಿ ಅದು ಬೈತರಿ ಮಾತ್ರ ಒರಿಯುನ ಪೊರ್ತು ಆ ಬೈತರಿ ಒರಿಯುನ ಈ ಪೊರ್ತು ಆಟಿಡು ಬೇಲೆ ಒಂಜಿಲ ಇಜ್ಜಿ ಜಡಿ ಬರ್ಸ ಬರಂದುಕೊಂಡು ಇಲ್ಲು ಪಿದಡೆರೆ ಆಪುಜಿ ತಿನಿಯರೆ ಬಂಜಿಗ್ಲದ ಅಲೈ ಇಂಚಿತ್ತಿನ ಬಡವ್ದ ಬಂಗದ ಪೊರ್ತಡು ಆನಿ ನಮ್ಮ ಹಿರಿಯಕ್ಕಲು ಎಂಚ ಇತ್ತೇರು ಎಂಚ ಆಟಿನಕಲು ಕಡತೇರು ಪಂಡದು ನಮ್ಮವರ ಪಿರತೀರ್ಗದು ತೂವಡಾಕೊಂಡು ಇನ್ನು ನಮ್ಮ ಮಸ್ತ್ ದುಂಬು ಬೈದ ಮಸ್ತ್ ಬದಲಾವಣೆ ಆಗ್ತದ ಮಸ್ತ್ ಕಲ್ತದ ಮಸ್ತ್ ಮಲ್ಲ ಮಲ್ಲ ಬೇಲೆಗ್ ಸೇರ್ದ ನಮ್ಮ ರೆಡ್ಡು ಮುಕ್ಕಾಲು ಸಂಪಾದನೆ ಮನ್ಪೆರೆ ಕಲ್ತದ ಅಂಡ ಆನಿ ನಮ್ಮ ಹಿರಿಯರು ಕಂಡದ ಮಣ್ಣು ಪುರಿಂಚದು ನುಪ್ಪು ಬುಲೆ ನಕಲು ಆಟಿಡಂಜಿ ಬೈದಿನ ಬಂಗಂದು ಪಂಡ ಅಕ್ಲೆಗ್ ಸುರುಟು ಬಂಜಿದ ಬಡವು ಆ ಬಂಜಿದ ಬಡವು ಕೂಡ ಅದು ಗುಡ್ಡದ ಬರಿಕೆ ಮಾತ ಹೋದು ಕೇನೇನು ಹೋಗ್ತದು ಕನ ಹೊಂದಿತ್ತೇರು ಕೇನೆ ಪಂಡ ನಮ್ಮ ಮುಲ್ಪ ಪೇಂಟೆಡ್ ಪನ್ಪುಂಡ ಸುವರ್ಣ ಗೆಡ್ಡೆ ಅಂತ ಪನ್ಪೇರು ಐಟ್ ಒಂಜಿ ಕಾಟು ಬರ್ಕೊಂಡು ಅವು ಗುಡ್ಡೆದ ಬರಿಟ್ಟು ಅತ್ತಂಡ ಬೈಲ್ದ ಬರಿಟ ತೋಟದ ಬರಿತ ತೋಟದ ಬರಿಟ ಆಪು ನಂಚಿನ ಆ ಕೇನೇನು ಕನತದು ಐನ ಪೊರ್ಲು ಚೋಲಿ ಪೆರೆಸದು ಮಲ್ಲೊಂಜಿ ತೊಂದೊರ್ಡು ಐಕ್ ಒಂಜಾತ ಅಂಬಡದ ತಪ್ಪುನ ಪಾರ್ದು ಆ ತಪ್ಪುದ ಒಟ್ಟಿಗೆ ಐನ ಬೇಯ್ಪಾವ್ನಿ ಅಂಚ ಬೇಯ್ಪದಾದು ಆ ಪುಂಡಿನ ಕೇನೇನು ಅರಿತೊಟ್ಟಿಗೆ ಕಡೆದು ಮಲ್ಲ ಮಲ್ಲ ಪುಂಡಿ ಬಂತೊಂದಿತ್ತೇರು ದಾಯ ಪಂಡ ಅರಿ ಇಲ್ಲಲು ಒಂತೆಪ್ಪುನಿ ಇಲ್ಲಲು ಜನ ಮಸ್ತುಂಡು ಮಾತೆರೆಗ್ಲ ಬಂಜಿ ದಿಂಜೋಡು ಎಂಚ ದಿಂಜುನಿ ಅಂಚಂದ್ರ ಈ ಕೇನೆದ ಕಂಡೆನು ಕಡೆದು ಅರಿತೊಟ್ಟಿಗೆ ಕಡೆದು ಪುಣ್ಯ ಮಂತಂಡ ಒಂಜಾತು ಒದಗ ಬರ್ಪುಂಡು ಇಂಚ ಮಾತೆರೆಗ್ಲ ಬಂಜಾರ ತಿನಿಯರ ಹಾಪುಂಡು ಪನ್ಪುನ ಒಂಜಿ ಮಲ್ಲ ಆಲೋಚನೆ ಬೊಕ್ಕ ಆತ್ ಕಷ್ಟ ಆನಿ ಇತ್ತಂಡು ಅಂಚ ಕೇನೆ ಪುಂಡಿನ ಮಂತೊಂದಿತ್ತೇರು ಅಂಚನೆ ಬಂಜಿದ ಬಡಗು ಬೊಡದೆ ದುಂಬುದಕ್ಕಲು ಪತ್ರಡಿಯನ್ಲ ಮಂತದ್ನಿ ಇನ್ನಿ ನಮ್ಮ ಆಟಿದ ಅಡ್ಡಿಯ ಪಂಡದು ಪತ್ರಡಿಯನ್ನು ಗೌಜಿರು ತಿನ್ನೋಡಂಡ ಆನೆ ಅಕ್ಕಲು ಬಂಜಿಗಿಜ್ಜಂದೆ ಮಂತದ್ ನಂಚಿನ ಅಡ್ಡೆ ಅವು ಆ ಮರಿಯಲ್ಲದ ಸಮಯದ ಕಂಡದ ಬರಿಟ್ಟು ಧಾರಾಳವಾದ ತೇವು ಕೊಡಿತೊಂದಿತ್ತಂಡು ತೇವು ಬುಲೆ ಒಂದಿತ್ತಂಡು ಈ ತೇವುದ ತಪ್ಪುನು ಕನತದು ಒಂತೆ ಅರಿಪಾರ್ದು ದಿಂಜ ತಪ್ಪುನ ಐಕ ಮುಡ್ದು ಪಾರ್ದು ಆ ಅಡ್ಡಿಯನ್ನು ಒದಗು ಬರ್ಪಾದು ಮಾತಿರ್ಲ ಇಲ್ಲದಿತ್ತಿನ ಮಾತಿರ್ಲ
ಬಂಜಾರ ತಿನ್ನೊಂದಿತ್ತೇರು ಇಂಚಿನ ಕಷ್ಟದ ದಿನಕ್ಕಲು ದುಂಬು ನಮ್ಮ ಹಿರಿಯಕಲ್ ನಾವು ಆದಿತ್ತಂಡು ಹಿರಿಯಕಲ್ನಂದೇ ಮಾತ್ರ ಪನೆ ಹೊಡೊಂದಿಜ್ಜಿ ನಮ್ಮಲ್ಲ ಕೆಲವರು ಎಂಕಲು ಈ ದಿನನ ಅನುಭವಿಸಿದ ನಕಲು ಕಂಡ ಬೆನ್ನಿದ ಇಲ್ಲಲು ಇತ್ತಿನಾಲಿಯಾನ ಎಂಕ್ಲೆಗ್ಲ ಆ ದಿನಕ್ಕಲು ಆ ಬೈತರಿತ ಅಡ್ಡೆ ಪುಂಡಿ ಇಂದು ಪೂರ ಇತ್ತೆಲ್ಲ ನೆನೆಪುಂಡು ಬೈತರಿ ಪಂಡದಾದಂದೆ ಇತ್ತದಕ್ಲೆಗ್ ಗೊತ್ತು ಪಂದು ಅವು ಏನೆಲ್ದ ಕೇಯಿ ನೀರುಡು ಮುರ್ಕುದುಪ್ಪುಂಡು ನೀರುಡು ಮುರ್ಕನೇನು ಏನೆಲ್ದ ಕೇಯಿ ಕೊಯ್ಯಿನಾಗ ಕಾಲು ಐತ ತರೆ ತರೆ ಕುರಲ್ ಮಾತ್ರ ಕೊಯ್ಪುನಿ ಅಡಿತ ಬೈ ತಿಕ್ಕುಜಿ ಆ ಕುರಲ್ ಮೇಲ್ಮೇಲಿರ್ದು ಕೊಯ್ದಾನಾಗ ಬೈತ ಸೂಡಿ ಎಲ್ಲಿ ಹಾಕೊಂಡು ಆ ಎಲ್ಲ ಸೂಡಿನ ಪಡಿಕ ನೋಪುನಾಗ ಆಯ್ತು ತಾಳ್ನ ತಾಂಡು ಒರಿ ನಾವು ಬೈಟೆ ಒರಿಂಡು ಆ ಬೈ ಇಡೀ ಮರಿಯಲ್ಲಡು ಕುರಿದು ಅಂಬಿದಲೆಕ್ಕ ರಾಸಿ ಬುರ್ದುಪ್ಪುಂಡು ಐನ ಕೂಡ ಜಾಲಡು ಪೊರ್ಲು ಕುಡ್ತದು ಐಟಿತ್ತನ ಬಾರನ್ನದ ಎತ್ತದು ಅರೆಗಲ್ಲದ ಪೊರ್ಲು ನುಂಗಾದ ಅರಿಮಂತದು ಐನು ಮುಡಿ ಕಟ್ಟದು ತುಂಬ ಆಟಾಡು ಪಾರ್ದು ದಿವಂದಿತ್ತೇರು ಆಟಿಗೆ ಹಾಕೊಂಡು ಬಂಡದು ಆ ಬೈತರಿತ ಕಮ್ಮಿನೇ ಒಂಜಿ ಬೇತೆ ಆಯ್ತಾ ಬಡವಗ ತಿನ್ನಂಡ ಆ ಪುನಃ ಒಂಜಿ ಸುಖನೇ ಬೇತೆ ಅವು ಇತ್ತದಕ್ಲೆಗ್ ಅನುಭವನೆ ಉಪ್ಪಂದು ಅಂಚಿತ್ತಿನ ಒಂಜಿ ಕಷ್ಟದ ಕಾಲ ದುಂಬು ಅಪಗ ಈ ಬಂಗದ ಕಾಲಗ ಬಡದು ನಮ್ಮ ಹಿರಿಯಕ್ಕಲು ಒಂಜತ್ತು ತೆನಸಲೇನು ದುಂಬೆ ಸಂಪೋಲಿತದ ದಿವಂದಿತ್ತೇರು ಉಪ್ಪಳ ಚಿಲ್ಪಾಡನು ಕುಕ್ಕದ ಮಡಿ ನೀರ್ಡು ಪಾರ್ದಿಪ್ಪನು ಪರ್ದ ಕುಕ್ಕನು ನೀರ್ಡು ಪಾರ್ದಿಪ್ಪನು ಒಕ್ಕ ಪೆಜಕಾಯಿ ಅಪಗ ಪೆಜಕಾಯಿನ ಕನತ್ತದು ಲತ್ತು ಪೆಜಕಾಯಿನ ಕೊಯ್ದು ಕನತ್ತದು ಕುಂಟರ್ದುನ ಕಲ್ಲಗ ಪೊರ್ಲೋಡು ಉರ್ದುನು ಅಪಗ ಆಯ್ತ ಮುಲ್ಲು ಪೂರ ತಾಲುನು ಐದು ಬಕ್ಕಾಯಿನ ಸೆಕೆ ಬರ್ಪದ್ದು ಮಲ್ಲ ಮಲ್ಲ ಮಂಡೇಡು ಜಿಂಜಾದು ದಿಪ್ಪನು ಇಂಚಿತ್ತಿನ ತೆನಸಲೇನ ದುಂಬುದ ಹಿರಿಯಕ್ಕಲು ಮಂತೊಂದಿತ್ತೇರು ಇಂಚ ಆಟಿ ಬಾರಿ ಕಷ್ಟದ ತಿಂಗಳು ಆಟಿ ಸೈತನಕಲ್ನ ತಿಂಗಳು ಒಂದುಲ ಪನ್ಪೇರು ಈ ಆಟಿಡು ಸೈತನಕಲ್ನ ಸೈತು ಪೋಯಿನ ಹಿರಿಯಕ್ಕಳ ನೆನಪಿನ ಕೆಲಸಲ ನಮ್ಮ ಹಿರಿಯಕ್ಕಳು ಮಂತೊಂದಿತ್ತೇರು ಸೈತನಕಲೆ ಬಲಸುನ ಕುಲೆಮದ್ಮೆ ಇಂಚಿನ ಪೂರ ನಮ್ಮ ತುಳು ನಾಡದು ತುಳು ಸಂಸ್ಕೃತಿಡು ಪರಪ ಕೂಡ ಇತ್ತಿನವು ಕುಲೆಮದ್ಮೆ ಪರ ಮನ್ಪುನ ಆ ಕ್ರಮಲ ಇತ್ತನು ಆಟಿಡು ಕಂಡಗ ಕಾಯರ್ದ ಕೋಲು ಕುತ್ತುನ ಒಂಜಿ ಕ್ರಮ ಇತ್ತಂಡು ಕಂಡಗ ದಾಯ ಕಾಯರ್ದ ಕೋಲು ಕುತ್ತೊಂದಿತ್ತೇರು ಪಂಡ ಕಂಡದ ನರಮನೆಗೆ ಎಂಚ ಆಟಿದು ಸಿಖ್ ಸಂಕಟ ಬರ್ಪುಂಡ ಅಂಚನೆ ಕಂಡಡ್ಲು ಪುರಿ ಪಾಂತೇಲು ಜಿಂಜುನ ಸಮಯನೇ ಆಟಿ ಅಪಗ ಈ ಇನಿತ ದಿನ ಆಟಿ ಅಮಾಸದಾನಿ ಕಂಡಗ ಕಾಯರ್ದ ಕೋಲು ಕುತ್ತುವೇರು ಆ ಕಾಯರ್ದ ಕೋಲು ಬಾರಿ ಕೈಪೆಲ ಇಸತ ವಸ್ತು ಐತ ಕನೇರು ನೀರಿಗೆ ಹೋಯ್ತೊಂದು ಅವು ಕಂಡಗ ಪಸೆರ್ದು ಐಟ್ ಪುರಿ ಪಾಂತೇಲೆಗೆ ಅವು ಮರ್ದದು ಪುರಿಪಂತೆಲು ಸೈಯೊಂದಿತ್ತನು ನಮ್ಮ ಹಿರಿಯಕೊಲ್ಲು ನಾಡು ಪತ್ತಿನಂಚಿನ ಒಂಜಿ ಪ್ರಕೃತಿ ದತ್ತವಾಯಿನ ಕ್ರಿಮಿನಾಶಕ ಅಂದ ಪನ್ನಡಿ ಅಂಚನೆ ಪಾಲದ ಕೆತ್ತೆ ವರ್ಷಗೋರ ಪರಂದಿತ್ತೇರಿ ಹಿರಿಯಕೊಲ್ಲು ಪಾಲದ ಕೆತ್ತೆ ಅವು ಇನಿತ ದಿನ ಆಟೆ ಅಮಾಸದಾನಿ ಪಾಲದ ಕೆತ್ತದ ಪೇರು ಪರ್ಪನ ಕ್ರಮಲ ಇತ್ತಂಡು ಒಂದು ದುಂಬುಡು ದಿಂಚಿ ಇತ್ತಂಡು ಇತ್ತದಕ್ಕಲು ಆಯ್ನ ಅವಲವಲು ಮಂತದ ಆ ನೆನಪನು ಕೂಡ ಮಂತೊಂದುಲ್ಲೇರು ತುಳುವೆರೆಗೆ ಕೂಡ ಕುಡವರ ಆ ದುಂಬುದ ದಿನ ಆಟಿದ ಅಮಾಸದಾನಿ ಪಾಲದ ಪೇರು ಪರ್ಪನ ಪಾಲದ ಕಸಾಯ ಪರ್ಪನ ಕೂಡ ನೆನಪು ಮಂತೊಂದುಲ್ಲೇರು ಐಕ್ಯ ಬಡದ ನಮ್ಮಂಚಿನ ಈ ತುಳು ಸಂಘಟನೆಯಲ್ಲೂ ಅವಲವಲು ಮಸ್ತ್ ಬೇಲೆ ಮಂತೊಂದುಂಡು ಇಂದುಲ ಒಂಜಿ ಎಡ್ಡೆ ವಿಷಯನಿ ಅಂಚನೆ ಆಟಿದ ಬಗೆಟ್ ಒಂಜಾತ್ ಗಾದೆಲು ಪುರ ಉಂಡು ಆಟಿ ಆಡ ಆಡ ಸೋನ ಓಡ ಓಡ ಆಟಿದ ದೊಂಬುಗು ಆನೆದ ಬೆರಿಪುಡವು ಆಟಿದ ಬರ್ಸಾಗ ಅಟ್ಟಪಲಿವು ಸೋನದ ಬರ್ಸಾಗ ಸೊಂಟ ಪಲ್ಯವು ಆಟಿದ ಬರ್ಸ ಬತ್ತಂಡ ಅಟ್ಟಪಲಿವು ಸೋನಡು ಮಾಯಿಡು ಬರ್ಸ ಬತ್ತಂಡ ಮಲೆ ಬುಲೆವು ಇಂಚ ಮಾತ ಆಟಿಗೆ ಸಂಬಂಧಪಟ್ಟದು ಒಂಜಾತ್ ಗಾದೆ ಪಾತ್ಯಾರೆಲ್ಲ ಉಂಡು ಆಟಿಡು ಪೊಣ್ಣ ಜೋಕ್ಲೇನು ಆಟಿ ಕುಲ್ಲರೆ ಹೊಸ ಮದಿಮಲಲ್ಲೇನು ಕಡಪುರ್ನ ಒಂದು ನಮ್ಮ ತುಳುನಾಡದ ಒಂಜಿ ದುಂಬುಡು ದಿಂಚಿದ ಸಂಪ್ರದಾಯ ಒಂದು ಇನಿಕಲ ನಡತೊಂದುಂಡು ಆಟಿ ಕುಲ್ಲರೆ ಮದಿಮಲೇನು ಹೊಸ ಮದಿಮಲೇನು ಆಟಿ ಕುಲ್ಲರೆ ಕಡಪುರ್ನ ನೆತ್ತ ಪಿರವ್ಲ ನಮ್ಮ ಹಿರಿಯಕಲ್ನ ಒಂಜಾತ್ ಮುಂದಾಲೋಚನೆಲು ಉಂಡು ಆಟಿಡು ಪೊಣ್ಣ ಹಣ್ಣು ಒಟ್ಟಿಗೆ ಅಂಡ ಅಕ್ಲೆನ ಒಂಜಿ ವೇಳೆ ಅಕ್ಲೆಗೆ ಬಂಜಿ ಉಂತುಂಡ ಜೋಕುಲಾಪುನ ಸಮಯ ಅವು ಪೇತು ಬರ್ಪುನಿ ಸುಗ್ಗಿಡಾಪುಂಡು ಆ ಸುಗ್ಗಿ ಪನ್ಪುನವು ಬಾರಿ ಒಂಜಿ ಬೆನ್ನಿದ ಸಮಯ ಬೇಲಿದ ಸಮಯ ಅತ್ತಂದೆ ಬಾರಿ ಒಂಜಿ ಸೆಕೆತ ಕಾಲ ಅಪಗ ಪೆದ್ದೊಲ್ಲಿಗೆ ಬಾರಿ ಕಷ್ಟ ಆಪುಂಡು ಪಂಡದು ದುಂಬುದಕ್ಕಲು ಆಟಿಡು ಪೊಣ್ಣು ಅಣ್ಣನ ದೂರದಿ
ದೀಪನ ಒಂಜಿ ಉಪಾಯನ ಕಲ್ತೇರಾದನ ಅಂತೂ ಅವು ತುಳುನಾಡದ ತುಳುವೆರೆಗೆ ಎಡ್ಡೆನೆ ಮಂತದಿತ್ತಂಡು ಆಟಿಡ್ ಪಿದೈಪೋದು ಬೇಲೆ ಮನ್ಪೆರೆ ಆ ಒಂದಿಜ್ಜಿ ಇಲ್ಲದೊಲೈ ಕುಲ್ಲದು ಪೊರ್ತು ಪೋಪುಜಿ ಐಕ ಬೋಡದು ಕೆಲವು ಗೊಬ್ಬುಲೇನು ದುಂಬುದಕ್ಕಲು ಗೊಬ್ಬೊಂದಿತ್ತೇರು ಐಟ್ ಚೆನ್ನೆ ಮನೆ ಒಂಜಿ ಮುಖ್ಯವಾಯಿನ ಗೊಬ್ಬು ನಮ್ಮ ಪುರಾತನ ಕತೆಟ್ ಬರ್ಪನ ಲೆಕ್ಕನೆ ಈ ಚೆನ್ನೆ ಮನೆತ ಬಗ್ಗೆ ನಮ್ಮ ತುಳುನಾಡದು ಒಂಜಿ ಆತ ನಂಬಿಕೆಲು ಉಂಡು ಈ ಚೆನ್ನೆ ಮನೆ ಮೂಲ ದೀದಲ ಉಂಡು ಈ ನೀ ಆಟಿದ ಪೊರ್ಲುದ ದಿನಕ ಇಲ್ಲ ಕನತದೀತೇರು ಆಟಿದ ಒಂಜಿ ಬಗೆಟ್ ಪಾತೆರನ್ನ ಮಸ್ತ್ ಪಾತೆರಲ್ಲಿ ಆಂಡ ಪೊರ್ತುನು ದುಂಬುದಿ ಒಂದು ಪೊರ್ತುದ ಬಗ್ಗೆ ಆಲೋಚನೆ ಮಂತೊಂದು ಆಟಿದ ಈ ಪೊರ್ಲುದ ದಿನಟ್ ಎಂಕೊಂಜಿ ರಡ್ಡು ಪಾತೆರಿಯರ ಆಟಿನ ಕೊಡವರ ನೆನಪು ಮನ್ಪೆರೆ ಅವಕಾಶ ಮಂತುಕೊಂಡ ಜೈತುಳುನಾಡು ಸಂಘಟನೆಗೆ ಏನು ಸೊಲ್ಮೇಲಿನ ಸಂದವೆ ಆಟಿದ ನೆಂಪು ಮಂತೊಂದು ನಮ್ಮ ಏತು ದೂರ ಪೋತನ ಅಲ್ತದ್ದು ಪಿರವರ ಬತ್ತದು ನಮ್ಮ ಕುಡವರ ತುಳುವ ಚಾರ್ವಡಿಡು ಒಟ್ಟಾಪುಲೆ ಕಾಂಡ್ ನೆಕ್ ಮಾತೆರೆಗ್ಲ ಬತ್ತಿಂಚಿನ ಮಾತೆರೆಗ್ಲೆಯನ್ನ ಒಡಲರ್ತಿದ ಸೊಲ್ಮೇಲಿನ ಸಂದವೆ ಜಯ ಜಯ ಪಂಕ ಪುಟ್ಟಿನ ಮಣ್ಣಗೆ ಜಯ ಜಯ ತುಳುನಾಡು ಜಯ ಜಯ ಪಂಕ ಪುಟ್ಟಿನ ಮಣ್ಣಗೆ ಜಯ ಜಯ ತುಳುನಾಡು ಭಾರತ ಅಪ್ಪೆನ ಮೋಕೆದ ಮಗಳು ಪೊರ್ಲುದ ತುಳುನಾಡು ಜಯ ಜಯ ಪಂಕ ಪುಟ್ಟಿನ ಮಣ್ಣಗೆ ಜಯ ಜಯ ತುಳುನಾಡು ಬೀರೆರೆ ಬಿಸ್ತದ ಕಲನೆ ಒಂದು ಪರ್ಪುನ ತೆಲಿಕ್ ಬರಂದು ಕೊಂದು ಮೂಲು ಪರ್ಪುನ ತೆಲಿಕ್ ಬರಂದು ಕೊಂದು ಪನೊಂದು ಎನ್ನ ರೆಡ್ಡು ಪಾತೆರ್ಗ ಮುಗಿತಲದ ಬೊಟ್ಟದಿಪ್ಪೆ ಆಟಿದ ಪೊಲಪುನು ಬಾರಿ ಮನಮುಟ್ಟಿನ ರೀತಿಯ ಬಾರಿ ಪೊರ್ಲುಡು ಕಟ್ಟಿದುಕೊನ್ನ ಶ್ರೀಮತಿ ಕುಶಲಾಕ್ಷಿ ಕುಲಾಲ್ ಕಣ್ಣು ತೀರ್ಥ ಗುರ್ಕಾರ್ಲು ಜೈತುಳುನಾಡು ಕಾಸರಗೋಡು ಮೇರೆಗೆ ಉಡಲ್ದ ಸೊಲ್ಮಿನ್ ಸಂದಾಯ್ತ ಮಂತೊಂದುಲ್ಲ ಇತ್ತೆ ಒಂಜಿ ನಮ್ಮ ತುಳುನಾಡದ ಇತ್ತೆಲ ಪ್ರಚಲಿತ ಆದುಪ್ಪನ ಒಂಜಿ ಸಾಂಪ್ರದಾಯಿಕ ಪದ್ಧತಿ ಕಷ್ಟ ಕಾಲುಡು ಆಟಿದ ಸಂಕಷ್ಟದ ಪೊರ್ತುಡು ಆಟಿ ಕಲೆಂಜೆ ಇಲ್ಲೆಲ್ಲು ಬತೆದು ಕಿತ ಕೈಕಂಜಿಲೆಗೆ ಜನಮಾನಿಲೆಗೆ ಸುಭಿಕ್ಷಾ ಆವಡು ಪಣ್ಣದು ಪ್ರಾರ್ಥನೆ ಮಲ್ತೊಂದು ಇಲ್ಲದ ಗುರುಕಾರ್ದಿಡ ಪಡಿಯೇರಿ ಪತ್ತೊನ್ ಪೋಪಿನ ಆ ಸಾಂಪ್ರದಾಯ ಇತ್ತೆಲ ಚಾಲ್ತಿಡುಂಡು ಇತ್ತೆ ಆಟಿಕಲೆಂಜೆ ಬತೆದು ಪಡಿಯೇರಿ ಸ್ವೀಕಾರ ಮಲ್ಪನ ಒಂಜಿ ಕಾರ್ಯಕ್ರಮ ಶಕುಂತಲ ಒತ್ತು ಕಾರ್ಯಂತೆರೆ ಬೆಂಗಳೂರು ಹೇಗೆ ಮೇರೆ ಪಡಿಯೇರಿ ಕೊರ್ದು ಮಲ್ತೊಂದಿಲ್ಲ ಆಟಿದ ತಿಂಗುಳ್ಳು ಊರುದ ಮಾರಿನ ಕರಿಪೆರೆ ಬೆಲೆ ಎರ್ಕಾಯರೆ ಕಂಜಿ ಕೈ ಕಂಜಿಲೆಗೆ ಬರ್ತಿನ ಮಾರಿ ಕುತ್ತ ಗಿಡತ್ತರೆ ಆಟಿ ಕಲೆಂಜೆ ಮೋನೆಗೊಂಜಿ ಕೆಂಪುದ ಅರ್ಗಲ ಪಾರ್ದು ದಾರಿ ಮರತ ಪನ್ನಚತ್ರ ಕೈತು ಪತ್ತೊಂದು ಮುಗಂಡು ಒಂಜಿ ಜೋಲಿಗೆ ಪಾಡೊಂದು ತೆಂಬರದ ಸ್ವರಟ್ ಪಜ್ಜದಿ ಒಂದು ಊರುದ ಮಾರಿಕೊಂಡೊಂದು
ತುಳುನಾಡದ ಒಟ್ಟುಡೆ ರಾಜಬೋಡುಗುಲ ಅಂಟುದಿನ ಓಮಲ ಕಷ್ಟ ಸಂಕಷ್ಟಲು ದೂರ ಆವಡು ಪಂಡಿದು ಪ್ರಾರ್ಥನೆ ಮಲ್ಪುಗ ಇತ್ತೆ ನಮ್ಮೊಟ್ಟುಗುಳ್ಳೇರು ತುಳು ಭಾಷೆ ಸಂಸ್ಕೃತಿ ಅಂಚನೆ ಕಲಾವಿದರ ಏಳಿಗೆಗಾದ ಕೆಲಸ ಮಂದಿನ ಅನೇಕ ಸಾಧಕರು ಇನ್ನು ನಮ್ಮೊಟ್ಟುಗುಳ್ಳರು ಇಂಚಪ್ಪ ಯಕ್ಷಗಾನ ಕ್ಷೇತ್ರಡು ಯಕ್ಷಗಾನ ಕಲಾವಿದರನ ಬಗ್ಗೆಡು ಸಂಘಟಕರನ ಬಗ್ಗೆಡು ಅಂಚನೆ ಯಕ್ಷಗಾನ ಕಲಾವಿದರನ ಆರ್ಥಿಕ ಸ್ಥಿತಿಗತಿತ ಬಗ್ಗೆಡು ಸಮಗ್ರ ಅಧ್ಯಯನ ಮಂತದು ಸುಮಾರು 500 ವರ್ಷದಿಂಚಿ ಮೈಸೂರು ಯೂನಿವರ್ಸಿಟಿದ ಗೌರವ ಡಾಕ್ಟರೇಟ್ ಪಡೆತಿನಾರು ನಮ್ಮ ತುಳುನಾಡದ ಪೆರ್ಮದ ತುಳುನಾಡದ ಐತಿಹಾಸಿಕ ರಾಜಧಾನಿದ ಬಾರ್ಕೂರದ ಡಾಕ್ಟರ್ ದೀಪಕ್ ಶೆಟ್ಟಿ ಮೇರೆನೆ ಮಾನವಿಕದ ಜಿದ್ದದು ಮೋಕೆಡು ಇದುಕೊಂದಿಲ್ಲ ಪದಕೆರೆ ಅರೆನು ಮಾನವಿಕದ ಜಿದ್ದದು ಇದುಕೊಂಡು ಕಂಡಿದ್ದು ಕೇಳೊಂದಿಲ್ಲ ಬೆಂಗಳೂರು ಹೆಗ್ಗೆದ ಗುರುಕಾರ್ಲು ಇತ್ತೆ ದೀಪಕ್ ಶೆಟ್ಟಿನ ಒಂಜಿ ತೊಲಗು ಡಾಕ್ಟರ್ ದೀಪಕ್ ಶೆಟ್ಟಿ ಮಾನ್ಯರೇ ಹಿಮಕರ ಶೆಟ್ಟಿ ಬೊಕ್ಕ ವನಜಾ ಶೆಟ್ಟಿ ದಂಪತಿಲಿನ ಸುಖ ಸಂಸಾರದ ಸಾಕ್ಷಿಯಾದ ತೇದಿ 1978 ಇಸವಿನ ಜೂನ್ ತಿಂಗಳದ 17ನೇ ದಿನ ತಾನಿ ಜನ್ಮ ಪಡೆಯಿನ ಈರು ಒಂಜಿ ಕಾಲಡು ತುಳುನಾಡದ ರಾಜಧಾನಿಯಾದ ಮೆರೆಯಿನ ಬಾರ್ಕೂರುದ ಪರತಿರಿ ಪರಪೋಕುದ ಮಣ್ಣಡು ಗೊಬ್ಬುದು ಬೆಳೆಯಿನಾರು ಇರ್ವೆರ್ಲ ಕಲ್ಪಾದಿಲಾದ ಎಟ್ಟೆ ಸರವು ಬರವು ಸಂಪೊಲಿಗೆ ದಕುಲು ಆಯನಿರ್ದಾವರ ಮಾತಿರ್ಲ ನಮ್ಮಕುಲು ನಮ್ಮ ತುಳುವೆರು ಪಂಪುನ ವ್ಯಕ್ತಿತ್ವ ಇರೆನು ಸರ್ ಯಕ್ಷಗಾನ ಕಲ್ಪಾದಿಯಾಯಿನ ಸುಪ್ರಾಹ ಮಲ್ಯರನ ಮಾರ್ಗದರ್ಶನವು ಯಕ್ಷಗಾನದ ಅಭ್ಯಾಸ ಮಲ್ತೊಂದು ಬಣ್ಣದ ರಂಗ ತಾಳ ಮತ್ತಿಳೆ ಅರ್ಥಗಾರಿಕೆಡು ಬಾರಿ ಪುಗಡ್ತೆ ಪಡೆಯೊಂದರು ಮೆಕ್ಯಾನಿಕಲ್ ಇಂಜಿನಿಯರಿಂಗ್ ಪದವಿಯನ್ನು ಪಡೆಯೊಂದಿನ ಈರು ಪ್ರಸ್ತುತ ಟೊಯೋಟೋ ಕಿಲೋಸ್ಕರ್ ಸಂಸ್ಥೆಡು ಡಿಜಿಎಂ ಆದ ಮಿತ್ತ ವರ್ಗದ ಬೇಲಿಡು ಉಳ್ಳೂರು ನಾಂಡಲ ಕಲೆ ಸಾಹಿತ್ಯ ಸಂಸ್ಕೃತಿದ ಒರಿಪುಗಾದ ನಿತ್ಯ ನಿರಂತರ ಬೆನ್ನಿ ಸಂದಾಳುಂಡುಳ್ಳರು ತುಳುನಾಡ್ದ ಆನ ಕಲೆ ಆಟೋನು ಲೋಕುರ್ಮೆ ಪಸರುನ ನೆಪಟು ಈರು ಮಲ್ತಿನ ಸಾಧನೆಗಾದ ಈ ಕ್ಷಣ ವಿತ್ತರ್ಮಿದ ಮಾನವದಿಗೆದ ಮನೆ ಸಾರ್ಥಕತೆಯನ್ನು ಪಡೆಯುಂದುಂಡು ಸರ್ ಪ್ರಸಾರ ಭಾರತಿ ಭಾರತ ಸರ್ಕಾರ ಉನ್ನತ ನಿವೃತ್ತ ನಿರ್ದೇಶಕರಾಯಿನ ಡಾಕ್ಟರ್ ಪೂರ್ಣಿಮಾ ಪ್ರಸಾದ್ ಮಾನ್ಯರನ ಮಾರ್ಗದರ್ಶನದ ಕರ್ನಾಟಕ ರಾಜ್ಯ ಡಾಕ್ಟರ್ ಗಂಗೂಬಾಯಿ ಹಾನಗಲ್ ಸಂಗೀತ ಮತ್ತು ಪ್ರದರ್ಶನ ಕಲೆಗಳ ವಿಶ್ವವಿದ್ಯಾಲಯ ಮೈಸೂರು ಯಕ್ಷಗಾನ ಕ್ಷೇತ್ರದ ಆರ್ಥಿಕ ಸ್ಥಿತಿಗತಿಗಳ ಮೌಲ್ಯೀಕರಣ ಪಂಪನ ವಿಷಯದ ಈರು ಮಲ್ತಿನ ಪ್ರಬಂಧ ಮಂಡನೆಗಾದ ಡಾಕ್ಟರೇಟ್ ಪದವಿಯನ್ನು ಪಡೆಯುಂಡರು ಕಲೆ ಆರ್ಥಿಕವಾದ ಗಟ್ಟಿಯಾದಿತ್ತುಂಡ ಕಲಾವಿದರು ಒರಿಪಿರು ಕಲೆ ಒರಿಪುಂಡು ಹೊಸ ಕಲಾವಿದರು ಒಮೇದು ತೋಜಾವಿರು ಈ ಬಿಟ್ಟಿಡು ಸರಕಾರದ ಆಶ್ರಯ ಯಕ್ಷಗಾನನ ನನ್ನ ದುಂಬುಗುಲ ದುಂಬುದ ಪೀಳಿಗೆಗಳ ಒರಿತೊಂದು ದುಂಬು ಕನಪುನ ವಿಚಾರವಾದ ಈರು ಮಲ್ತಿನ ಸಾಧನೆಗಾದ ನಿಂತ ಸೀದಿನ ಸರಿಯುವ ತುಳುವೆರು ಈ ಕ್ಷಣ ಸಾಕ್ಷಿಯಾದೊಲ್ಲೆರು ಅದ್ವೈತ ಬಡಪತದ ಜನಮಂಡಲಿಗೆ ಸಹಾಯದ ಕೈ ನೀರೊಂದು ಕಲಾವಿದರನ ಅಭಿವೃದ್ಧಿಗಾದ ಪೊನೆಯೊಂದು ಯಕ್ಷಗಾನದ 100 ರಾಗಲೆನು ದಾಖಲೀಕರಣ ಮಲ್ತಿನ ಶತಸಾಲು ರಾಗ ಪಂಪಿ ಬಾರಿ ಮಲ್ಲ ಕಚ್ಚೋ ಮಲ್ತಿನ ಕೀರ್ತಿ ಇರಗು ಸಂದಿನವು ಸರ್ ಪ್ರಸ್ತುತ ಬಡಿದಿ ಸುಮಾ ಶೆಟ್ಟಿನೊಟ್ಟಿಗೂ ಸುಖ ಸಂಸಾರಗೂ ಇರುವರು ಜೋಗುಲು ಸಾಕ್ಷಿಯಾದ ಬೆಂಗಳೂರು ನೆಲೆಯಾತರು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ದ ಕಾರ್ಯಂತರಾದ ಕುಂದಾಪುರ ಪ್ರತಿಷ್ಠಾನದ ಗುರುಕಾರ್ಲು ಆದ ಸಾಮಾಜಿಕ ಧಾರ್ಮಿಕ ಸಾಹಿತ್ಯಿಕ ಸೇವೆಯನ್ನು ಮಲ್ತೊಂದುಳ್ಳರು ಮಾನ್ಯರೇ ತುಳುನಾಡ ರಾಜ್ಯದ ಬಾರ್ಕೂರು ಸೀಮೆದ ಪೆರ್ಮೆದ ಮಗೆಯಾಯಿನ ಈರು ನನಲಾತ ಸಾಧನೆದ ಗಿರಿಯೇರ್ದು ತುಳುವಪ್ಪಿನ ಪುದರ್ನು ಲೋಕೊಮ್ಮೆ ಪಸರಾಲೆ ತುಳುನಾಡ ಕೊಡಿನ ಬಾನೆತ್ತರ ರಾಪಲೆ ಇರನ ಸಾಧನೆದೊಟ್ಟುಗು ತುಳುವಪ್ಪಿನ ಕೀರ್ತಿ ಏಳು ಕಡಲ್ಗಂಚಿನ ಕೇನುಲೆಕ ಆವಡು ಪಂಪುನ ಎಡ್ಡೆಪ್ಪುದ ಪಾತ್ರದೊಟ್ಟುಗು ಜೈ ತುಳುನಾಡು
ರಿಜಿಸ್ಟರ್ ಸಂಘಟನೆದ ಬೆಂಗಳೂರು ಎಗ್ಗೆ ಬೊಕ ಮುಲ್ಪ ಸೇಡಿನ ಮಾತ ತುಳುವರನ ಪರವಾದ ತುಳುನಾಡ ಆಟಿ ಲೇಸಿದ ಮಿತ್ತರ್ನೆದ ಮಾನಾದಿಗೆರು ತಮ್ಮನ ಸಂದ ಉಂಡುಲ್ಲ. ಲೇಸಿನ ದುಂಬರಿತೊಂದು ದೀಪಕ್ ಶೆಟ್ಟಿ ಸರ್. ಎಡ್ಡಿ ಬಾಯಿ ಸೇಸಿ ನುಡಿ ಪಾತರಗಾದು ಪಾತುರದ ಮನೆ ಇರೆಗಾದು ಬುರ್ದು ಕೊರೊಂದಿಲ್ಲ. ಮಾತರಗಳ ನಮಸ್ಕಾರ. ಜೈ ತುಳುನಾಡು ಸಂಸ್ಥೆಯ ಈ ಪುಣ್ಯ ವೇದಿಕೆಯಲ್ಲಿ ನನಗೆ ಸಲ್ಲಿಸಿದಂತಹ ಈ ಅಭಿನಂದನೆಗೆ ಒಂದೇ ಮಾತಿನಲ್ಲಿ ಉತ್ತರ ಕೊಡ್ತೇನೆ, ಧನ್ಯೋಸ್ಮಿ. ಯಕ್ಷಗಾನ ತುಳುನಾಡಿನಲ್ಲಿ ಕರಾವಳಿಯಲ್ಲಿ ಹುಟ್ಟಿದಂತಹ ಪ್ರತಿಯೊಬ್ಬನ ಬಾಲ್ಯ ನೆನಪು ಅಂತ ಹೇಳಿದರೆ ಅಲ್ಲಿ ಯಕ್ಷಗಾನದ ಚಂಡಿಯ ಸದ್ದುಗಳು ಇದ್ದೇ ಇರ್ತದೆ. ಬಹುಶಃ ಯಕ್ಷಗಾನದ ಚಂಡಿಯ ಸದ್ದು ಕೇಳದೆ ನಾವು ಬೆಳಗು ಮಾಡಿದ ರಾತ್ರಿಗಳಿಲ್ಲ. ಅಂತಹ ಒಂದು ಪರಿಸರದಿಂದ ಬಂದವರು ನಾವೆಲ್ಲ. ಅದು ಹವ್ಯಾಸವಾಗಿ ಮುಂದೆ ನನ್ನ ಅಧ್ಯಯನಕ್ಕೆ ಕಾರಣವಾಗಿ ಯಕ್ಷಗಾನದ ಆರ್ಥಿಕತೆಯ ಬಗ್ಗೆ ಒಂದು 4.5 ವರ್ಷಗಳ ಕಾಲ ಒಂದು ವಿದ್ಯಾರ್ಥಿಯಾಗಿ ಅಧ್ಯಯನ ಮಾಡಿ ಅದೆಷ್ಟು ಗುರುಗಳ ಹಾಗೂ ಹಿರಿಯ ಕಲಾವಿದರ ಸಹಕಾರದಿಂದ ಪ್ರಬಂಧವನ್ನು ಮಂಡಿಸಿ ಬಹುಶಃ ದೇವರುಗಳ ಆಶೀರ್ವಾದ ಎಂಬಂತೆ ನಿಮ್ಮಂಥ ಹಿರಿಯರ ಅಭಿಮಾನದ ಹಾರೈಕೆ ಎಂಬಂತೆ 15 ದಿನಗಳ ಕೆಳಗೆ ನನಗೆ ಡಾಕ್ಟರೇಟ್ ಪದವಿ ಸಿಕ್ತು. ಆದರೆ ನನ್ನ ಅಧ್ಯಯನಕ್ಕೋಸ್ಕರ ನಾನು ಡಾಕ್ಟರೇಟ್ ಮಾಡಿದವನು. ಅಂದರೆ ಆ ಅಧ್ಯಯನ ಪ್ರಬಂಧ ಏನಿದೆ ಅದನ್ನು ಇನ್ನೊಂದು 2-3 ತಿಂಗಳುಗಳ ಒಳಗಾಗಿ ಪುಸ್ತಕ ರೂಪದಲ್ಲಿ ನಾನು ತರ್ತಾ ಇದ್ದೇನೆ. ಬಹುಶಃ ಕನ್ನಡ ಮತ್ತು ಇಂಗ್ಲಿಷ್ 2 ಭಾಷೆಗಳಲ್ಲಿ ಪುಸ್ತಕವಾಗಿ ಅದು ಲೋಕಾರ್ಪಣೆಗೊಳ್ಳಲಿದೆ. ಆ ದಿನ ನಿಮ್ಮೆಲ್ಲರನ್ನ ಮತ್ತೆ ಕರಿತೇನೆ. ಪುಸ್ತಕದ ಬಗ್ಗೆ, ಪ್ರಬಂಧದ ಬಗ್ಗೆ ಒಂದಿಷ್ಟು ಮಾತುಕತೆಗಳನ್ನು ನಾವೆಲ್ಲ ಸೇರಿ ಆಡುವ. ಆದರೆ ಆ ಅಧ್ಯಯನದಲ್ಲಿ ಯಕ್ಷಗಾನ ಕಲೆ ದೂರಗಾಮಿ ಚಿಂತನೆಗಳೊಂದಿಗೆ ಸುಸ್ಥಿರತೆಯನ್ನ ಕಾಣಬೇಕಾದರೆ, ಯಕ್ಷಗಾನ ದೂರಗಾಮಿ ನೆಲೆಗಟ್ಟಿನಲ್ಲಿ ನೋಡಬೇಕಂತಾದರೆ
ಕಲಾವಿದರು ಏನು ಮಾಡಬೇಕು, ಪ್ರೇಕ್ಷಕರಾದ ನಾವೇನು ಮಾಡಬೇಕು, ಯಕ್ಷಗಾನದ ಮೇಳದ ಯಜಮಾನರುಗಳೇನು ಮಾಡಬೇಕು, ಸರ್ಕಾರ ಏನು ಮಾಡಬೇಕು, ಸಮಾಜ ಏನು ಮಾಡಬೇಕು ಎನ್ನುವುದರ ಬಗ್ಗೆ ವಿಸ್ತೃತವಾದಂತಹ ವರದಿ ಮತ್ತು ಶಿಫಾರಸುಗಳಿವೆ. ಬಹುಶಃ ನಾವೆಲ್ಲ ಸ್ವಲ್ಪ ರಚನಾತ್ಮಕವಾದ ಮತ್ತು ಕಾನೂನಾತ್ಮಕ ಬದಲಾವಣೆಗಳ ಅಗತ್ಯತೆ ಸಹ ಅದರಲ್ಲಿ ಕಂಡು ಬರ್ತಾ ಇದೆ. ಈ ನಿಟ್ಟಿನಲ್ಲಿ ನಿಮ್ಮೆಲ್ಲರ ಸಹಕಾರದೊಂದಿಗೆ ಮುಂದಿನ ದಿನದಲ್ಲಿ ಕಾರ್ಯಪ್ರವೃತ್ತರಾಗಿ ಯಕ್ಷಗಾನದ ಸುಸ್ಥಿರತೆಯ ಬಗ್ಗೆ ಒಂದಿಷ್ಟು ಕೆಲಸಗಳನ್ನ ಮಾಡಬೇಕೆನ್ನುವಂತಹ ಚಿಂತನೆ ನನ್ನಲ್ಲಿದೆ. ಒಂದಿಷ್ಟು ಹಿರಿಯರನ್ನು ನಾನು ಸಂಪರ್ಕಿಸ್ತೇನೆ. ಎಲ್ಲರೂ ಸೇರಿ ಈ ನಿಟ್ಟಿನಲ್ಲಿ ಕಾರ್ಯಪ್ರವೃತ್ತರಾಗುವ. ಇನ್ನು ಜೈ ತುಳುನಾಡು ಸಂಸ್ಥೆಯ ಬಗ್ಗೆ, ಈ ಸಂಸ್ಥೆ ಪ್ರಾರಂಭಗೊಂಡಾಗ ಸ್ವಾಗತ್ ಹೋಟೆಲ್ನಲ್ಲಿ ಪ್ರಪ್ರಥಮ ಕಾರ್ಯಕ್ರಮ ಆಗಿತ್ತು. ನನ್ನ ಮಾತೃಭಾಷೆ ಕನ್ನಡ ಆದರೂ ಸಹ ಕಳೆದ 15 ವರ್ಷಗಳಲ್ಲಿ ಬೆಂಗಳೂರಿನಲ್ಲಾದಂತಹ ಎಲ್ಲ ತುಳು ಸಂಘಟನೆಗಳ ಕಾರ್ಯಕ್ರಮದಲ್ಲಿ ನಾನು ಭಾಗಿಯಾಗ್ತಾ ಇರುವವನು. ಪ್ರಪ್ರಥಮ ಬಾರಿಗೆ ತುಳು ಲಿಪಿ ಕಾರ್ಯಾಗಾರವನ್ನು ಸತೀಶ್ ಅಕ್ಪಲ್ರ ಮೂಲಕ ಬಂಟರ ಸಂಘದಲ್ಲಿ ಆಯೋಜಿಸಿದವನು ನಾನು ಈ ವಿಭಾಗದಲ್ಲಿದ್ದಾಗ ಮಾಡಿಸಿದ್ದೆ ತುಳು ಲಿಪಿ ಕಾರ್ಯಾಗಾರವನ್ನು. ಹಾಗೆ ಜೈ ತುಳುನಾಡು ಸಂಸ್ಥೆಯ ಪ್ರಪ್ರಥಮ ಕಾರ್ಯಕ್ರಮ ಸ್ವಾಗತ ಹೋಟ್ಲಲ್ಲಿದ್ದಾಗ ಅಂದಿನಿಂದ, ಯಾಕಂದ್ರೆ ನಿತೀಶ್ ನನಗೆ ಅತ್ಯಂತ ಆತ್ಮೀಯ ವ್ಯಕ್ತಿ, ನನ್ನ ತಮ್ಮನಂತ ಹುಡುಗ. ಅವರೆಲ್ಲ ಕಾರ್ಯಕ್ರಮಗಳಲ್ಲಿ ಜೊತೆಗಿದ್ದವರು, ಮುಂದೆ ಸಹ ಜೊತೆಗಿರ್ತೇನೆ. ಈ ಸಂಸ್ಥೆ ಹಾಗೂ ಈ ಸಂಸ್ಥೆಯ ಎಲ್ಲ ಚಟುವಟಿಕೆಗಳಲ್ಲಿ ಮುಂದಿನ ದಿನದಲ್ಲಿ ನನ್ನಿಂದಾದಂತಹ ಅಳಿಲು ಸೇವೆಯನ್ನ ಖಂಡಿತ ಮಾಡ್ತೇನೆ. ಹಾಗೆ ನಮ್ಮದೇ ಆದಂತಹ ತುಳುನಾಡ ಜವನೇರಿ ಎನ್ನುವಂತಹ ಒಂದು ಸಂಘಟನೆ ಸಹ ಇದೆ. ಸೆಪ್ಟೆಂಬರ್ 22ರಂದು ಬಂಟರ ಸಂಘದಲ್ಲಿ ಅಷ್ಟಮಿ ಐಸಿರ ಎನ್ನುವಂತಹ ಒಂದು ದೊಡ್ಡ ಕಾರ್ಯಕ್ರಮವನ್ನ ಅವರು ಸಹ ಹಮ್ಮಿಕೊಂಡಿದ್ದಾರೆ. ಆ ದಿನ ಸಹ ಮತ್ತೆಲ್ಲ ಒಟ್ಟಾಗುವ. ಈ ನಮ್ಮ ಭಾಷೆಯ ಮೇಲಿನ ಅಭಿಮಾನ ಎಲ್ಲರಿಗೂ ಇರಲಿ. ಹಾಗೆ ಬೇರೆ ಭಾಷೆಯನ್ನ ಗೌರವಿಸ್ತಾ, ನಮ್ಮ ಭಾಷೆಯನ್ನ ಪ್ರೀತಿಸ್ತಾ, ನಮ್ಮ ಭಾಷೆಯ ಅಳಿವಿಗಾಗಿ ನಾವು ನಮ್ಮ ಆದಂತಹ ಕೆಲಸವನ್ನ ಮಾಡುವ. ಭಾಷೆಯನ್ನ ಬೆಳೆಸ್ತೇನೆ ಎನ್ನುವುದನ್ನ ನಾನು ನಂಬುವುದಿಲ್ಲ, ಭಾಷೆಯನ್ನ ಬೆಳೆಸ್ತೇನೆ ಅನ್ನುವುದನ್ನ ಮಾತ್ರ ನಾನು ನಂಬುವನು. ಆದ್ರಿಂದ ನಮ್ಮ ಭಾಷೆಯನ್ನ ನಾವು ಬಳಸುವ, ಬೇರೆ ಭಾಷೆಯನ್ನ ಕಲಿಯುವ, ಬೇರೆ ಭಾಷೆಯನ್ನ ಸಹ ಗೌರವಿಸುವ. ಹಾಗೆ ಅವಿಭಜಿತ ದಕ್ಷಿಣ ಕನ್ನಡದಿಂದ ಬಂದಂತಹ ನಾವು ಈ ಬೆಂಗಳೂರಿನಲ್ಲಿ ಒಂಥರ ಅಲ್ಪಸಂಖ್ಯಾತರೆ. ಆದ್ದರಿಂದ ಒಗ್ಗಟ್ಟಿನಲ್ಲಿರುವ ಇಂತಹ ಸಾಂಸ್ಕೃತಿಕ ಚಟುವಟಿಕೆಗಳ ಮೂಲಕ ನಮ್ಮ ಒಗ್ಗಟ್ಟನ್ನ ಕರ್ನಾಟಕದಲ್ಲಿ ಸಾರುತ್ತಿರುವ ರಾಜಧಾನಿಯಲ್ಲಿ ನಮ್ಮ ಪರಶುರಾಮ ಸೃಷ್ಟಿಯ ಈ ಶಬ್ದಗಳು ಯಾವಾಗಲೂ ಓಘದಿಂದ ವೇಗದಿಂದ ಹೊಮ್ಮುತ್ತಿರಲಿ ಎಂದು ಹಾರೈಸುತ್ತಾ, ಆ ಸಮಸ್ತ ದೈವ ದೇವರುಗಳು ಸರ್ವರಿಗೂ ಸನ್ಮಂಗಳವನ್ನುಂಟು ಮಾಡಲಿ ಎಂದು ಬೇಡುತ್ತಾ ನನ್ನ ಮಾತನ್ನ ಸಂಪನ್ನಗೊಳಿಸುತ್ತೇನೆ. ಸರ್ವೇ ಜನಃ ಸುಖಿನೋ ಭವಂತು. ಸೊಲ್ಮೆಲು ಸರ್ ಲೇಸನ ದೊಂಬರಿತು ಸನ್ಮಾನವನ್ನು ಸ್ವೀಕಾರ ಮಾಡ್ತದೆ. ಸ್ಫೂರ್ತಿದಾಯಕ ನುಡಿ ಪುರ್ಪನ್ನು ಅರ್ಪಿಸಾಣ ದೀಪಕ್ ಸೆಟ್ರೆಗೆ ಕುಡುಂಸರಿ ಸೊಲ್ಮೆಲು ಇತ್ತೆ ಕಾಂಡೇಡ್ದು ಬಯ್ಯಮುಟ ಅನೇಕ ಪಂಥಕೂಟಗಳು ನಡೆತದೆ. ನಮ್ಮ ತುಳುನಾಡು ಇತ್ತಿನ ಅನೇಕ ಗೊಬ್ಬಲು ನಮ್ಮ ಭೌತಿಕ ಬೊಕ್ಕ ಶಾರೀರಿಕ ಶ್ರಮತೆಯನ್ನು ಜಾಸ್ತಿ ಮಾಡ್ಕೊಂಡ ಅನೇಕ ತುಳುನಾಡದ ಗೊಬ್ಬಲು ಮದತ್ ಹೊಂದಿಲ್ಲ. ಅವೇನು ಕುಡೋರ ನೆನಪು ಮಂತ್ ಕೊರ್ಪಿನ ಕಾರ್ಯವನ್ನು ಜೈ ತುಳುನಾಡದಲ್ಲಿ ನೋಡ್ತೇವೆ. ಅನೇಕ ಪಂಥಕೂಟ ನಡೆದಿದೆ. ಅನೇಕ ಜನ ನೂರಾರು ಸಂಖ್ಯೆಯ ಜವನೇರಿ ಜೋಕುಲು ಈ ಪಂಥಕೂಟರು ಪಾಲು ಪಡೆತೇವೆ. ಇತ್ತೆ ಬಹುಮಾನ ಕೊರ್ಪಿನ ಕಾರ್ಯಕ್ರಮ ಅಂಚನೆ ತುಳುನಾಡದ ವಿವಿಧ ತಿನಿಸನ್ನ ಪುದರ್ ಬರಿಪಿನಂಚಿನ ಪಂಥ ನಡೆತದೆ. ಈ ಪಂಥೋಡು ವಿಜೇತರಾತಿನ ಕಾಶ್ಮಿ ಬೊಕ್ಕ ನಿರೀಕ್ಷಾ ಜೀರಾವ್ ಬೊಕಲು ಮಿತ ಚಾವಡಿ ಬತ್ತದೆ ಬಹುಮಾನಗೆ ತೊನೂರು ಪನ್ನದಕ್ಕೆ ಮುಂದಿಲ್ಲ. ಅಂಚನೆ ಪಾವಲಿ ನಾಡುನ ಸ್ಪರ್ಧೆಡು ವಿಖ್ಯಾತ್ ಬೊಕ್ಕ ಸಾನ್ವಿ ಮೊಗಲು ಇನಾಮ್ ಪಡೆಯವರೆಲ್ಲರೂ ಅಗಲು ಮಿತ ಚಾವಡಿ ಬರೋಡು. ಗಣ್ಯರು ಅಗಲಿಗೆ ಬಹುಮಾನ ಹಸ್ತಾಂತರ ಬಂದಿಲ್ಲ.
ಅಂಚನೆ ಲಿಂಬು ಚಮಚ ಈ ಸ್ಪರ್ಧೆಡು ಗೆಂದಿನಗಳು ಶ್ರದ್ಧಾ ಬೊಕ್ಕ ವಿಮರ್ಶ ಮುಗುಲ ತಯಾರವಡು ಲಿಂಬು ಚಮಚ ಸ್ಪರ್ಧೆಡು ಶ್ರದ್ಧಾ ಬೊಕ್ಕ ವಿಮರ್ಶ ಮುಕುಲ್ ಬತ್ತಿ ನಮಗೆ ನೋಡಿ ಸೂಜಿ ನೂಲು ಪಂತೋಡು ಚಿತ್ರ ಬೊಕ್ಕ ವಿಮರ್ಶ ಸೂಜಿ ನೂಲು ಪಂತೋಡು ಶ್ರದ್ಧಾ ಬೊಕ್ಕ ವಿಮರ್ಶ ಚಿತ್ರ ಬೊಕ್ಕ ವಿಮರ್ಶ ಸೂಜಿ ನೂಲು ಪಂತೊಳಗಿಂದಿನಗಳು ಚಿತ್ರ ಬೊಕ್ಕ ವಿಮರ್ಶ ಅಂಚನೆ ಕುಡರಿ ವಿಶೇಷ ಸಾಧಕರು ನಮ್ಮೊಟ್ಟಿಗೆಲ್ಲರು ರಾಜಬೋಡುವ ಅಂಚನೆ ತುಳುನಾಡದ ವಿವಿಧ ಸಂಘಟನೆದ ಅಂಚನೆ ದೇಶ ವಿದೇಶಡುಪುನ ತುಳು ಸಂಘಟನೆದ ಒಂಜಿ ಮುಖವಾಣಿ ಆದ ನಮ್ಮ ಪೆರ್ಮದ ಟೈಮ್ಸ್ ಆಫ್ ಕುಡ್ಲ ಪತ್ರಿಕೆ ಭಾರಿ ಪೊರ್ಲುದು ನೋಡಿದ್ ಬತ್ತೊಂದು ಲೋಕರ್ಮೆ ಜನಕಲ್ನ ಉಡಲ್ನ ತಟ್ಟಿನಂಚಿನ ಪತ್ರಿಕೆ ಈ ಪತ್ರಿಕೆದ ರೂವಾರಿ ಸಂಪಾದಕರು ಶಶಿ ಬಂದಿಮಾರ್ ಮೇಲೆ ಮಾನಾದಿಗದ ಮಿತ್ರ ಜಿಡ್ಡೋಡು ಬತ್ತದು ಓಲಗ ಹೊಡ್ಕೊಂಡದು ಕೇನೊಂದಿಲ್ಲ ಜೈಪುರ ನಾಡದ ಪದಕೇರು ಅಂಚನೆ ವೇದಿಕೆಡುಪಿನ ಗಣ್ಯರು ಅರೇನು ಮಾನಾದಿಗ ಮಲ್ಪಡ್ಕೊಂಡದು ಕೇನೊಂದಿಲ್ಲ ಶ್ರೀ ಎಸ್.ಆರ್. ಬಂಡಿಮಾರ್ ಮಾನ್ಯರು ಮೂಲತಃ ಬಂಟ್ವಾಳ ತಾಲೂಕುದಾರು ತುಳು ಭಾಷೆ ಸಂಸ್ಕೃತಿದ ಬಗೆಟ್ ಬಾರಿ ಮಲ್ಲ ಮೋಕಿ ದಿವಂದಿನ ಈರು ತುಳು ಪತ್ರಿಕೆ ಕ್ಷೇತ್ರಡು ತನ್ನನೇ ಆಯಿನ ಸಾಧನೆ ಮಲ್ತೊಂದು ತುಳು ಸಂಘಟನೆಗೆ ಬೆರಿತಾಂಗದ ಉಂಟೊಂದು ಮಾರ್ಗದರ್ಶನ ಮಲ್ಪುನ ಈರು ಸರ್ಕಾರಿ ಕೆಲಸಗಾದ ಅರ್ಜಿ ಪಾಡೆರಗೊಂಡು ಪುತ್ತೂರು ಶಿಕ್ಷಣಾಧಿಕಾರಿಲಿನ ಕಚೇರಿ ಪೋದಿಪುಣಗ ತುಳುವ ದಾಂತೆ ವ್ಯಕ್ತಿಲೆನು ತೂಡು ತುಳುನಾಡಿಡು ತುಳುವರಿಗೂ ಉದ್ಯೋಗ ಇಜ್ಜಿ ತುಳುಕು ಸರಿಯಾಯಿನ ತಾನಮಾನ ಇಜ್ಜಿ ಸರ್ಕಾರಿ ಸೇವೆಲೆಡು ತುಳುವರು ಕೇವಲ 5% ಮಾತ್ರ ಉಪ್ಪುನು ಇಂಚ ಮಾತ ಯೋಚನೆಗೂ ಜತದ ಈ ದಿಟ್ಟಿಡು ತುಳುವರೆಗೂ ಜಾಗೃತಿ ಪುಟಾವುಡು ತುಳು ಮೋಕಿ ಬರ್ತಾವುಡು ಪಂದ ಟೈಮ್ಸ್ ಆಫ್ ಕುಡ್ಲಾ ವಾರ ಪತ್ರಿಕೆಯನ್ನು ಉಂಡು ಮಲ್ತಿನಾರು ಸರ್ ಒಂಚಿ ತುಳು ವಾರ ಪತ್ರಿಕೆಯನ್ನು ನಡಪಾವುನ ಆತು ಸುಲಭದ ಕೆಲಸ ಮಾತ್ರ ಅತ್ತು ಪತ್ರಿಕೆ ಓದು ನಾಯನ ಉಡಲು ಮುಟ್ಟೋಡು ಜಾಹೀರಾತು ತಿಕ್ಕೊಡು ಸಂಸ್ಥೆಗೂ ಕೆಲಸದ ಕುಲು ಬೋಡು ಲಾಭ ಬರ್ಪುನಂಚಿನ ಸಂಸ್ಥೆಯನ್ನು ನಡಪಾವುಡು ಇಂಚ ಮಾತ ಜಬದಾರಿನ ಪುಗೆಲ್ಗು ದಿವಂದು ನೋಟ್ ಬ್ಯಾನ್ ಕರೋನಾ ಸಂದರ್ಭಡುಲ ಮೀಂದುದು ಇನಿ ಕಾನಗ 32 ಜನ ಇತ್ತಿನ ಪತ್ರಿಕಾ ಮಾಧ್ಯಮ ಸುಮಾರು ಸ್ವಲ್ಪ ಆಜು ಜನ ಮುಟ ಬೆಲೆಯೊಂದು ಬತ್ತುಂದು ಪನ್ಪುನೆಕ್ ಮಾನಾದಿಗಿದ ಮನೆಟ್ ಕುಲ್ದಿನ ಈರೇ ಸಾಕ್ಷಿಯಾದುಲ್ಲರು ಮುಲ್ಕಿಡು 2 ದಿನದ ತುಳು ಸಮ್ಮೇಳನ ಮಲ್ಪಿನ ಪುಗರ್ತೆಲ ಈರೆನವು ಮಾನ್ಯರೇ ಈರು ಪ್ರಧಾನ ಸಂಪಾದಕರಾದ ನಡಪಾ ಒಂದು ಪುನಃ ಟೈಮ್ಸ್ ಆಫ್ ಕುಡ್ಲ ವಾರ ಪತ್ರಿಕೆ ತುಳುನಾಡದ ಪರತಿರಿ ಪರ ಪೋಕುದ ಒರಿಪುಗಾದ ವರದಿ ಕೊರೊಂದು ತುಳು ಪೊರ್ಪಾಟದ ಗಟ್ಟಿ
ಹುಟ್ಟಿದ ಸ್ವರಟು ಒಟ್ಟು ಗುಂತೊಂದು ತುಳುವೆರೆ ಜನಮನ ಮುಟ್ಟಿನ ವಾರ್ತಾಪತ್ರಿಕೆಯಾದ ನನಲಾತ್ ಬೊಲೆಪಲೆ ಪಂಪುನ ಆಶಯ ಎಂಕುಲೆನವು ತುಳು ಪತ್ರಿಕೆಡ್ ಈರು ಮಲ್ತಿನ ಸಾಧನೆಗಾದ ಜೈ ತುಳುನಾಡು ಸಂಘಟನೆ ತುಳುವ ನೇಸರೆ ಪಂಪುನ ಬಿರುದು ಕೊರತು ಮಾನಾದಿಗೆ ಸಂಭಾವಂದುಂಡು ಸುಮಾರು 19 ಪುರಸ್ಕಾರಲು 32 ಸನ್ಮಾನನು ಇರೆಗು ಸಾಧನೆಗಾದ ಸಂದಿನವು ಮಾನ್ಯರೇ ಈ ಪುರ್ಲು ಮಾನಾದಿಗೆದ ಮನೆ ತುಳುನಾಡ ನೇಸರನೊಟ್ಟುಗು ಮೆನ್ಕೊಂದುಂಡು ಇರೆನ ತುಳುವಪ್ಪಿನ ಸೇವೆ ನನ್ನ ದುಂಪುಗುಲ ದುಂಬರಿತೊಂದು ಸಾಗಡು ತುಳುವಪ್ಪಿನ ಮಾನಾತಿಗೆದ ಮನೆಟು ತೂಪುನ ಕನ ನಿಜ ಆದ ಒಲಿಯಡು ಇರೆನ ವೈಯಕ್ತಿಕ ಬದುಕು ದಿಂಜ ತೆಲಿಕೆ ನಲಿಕೆ ದೊಟ್ಟುಗು ಸುಖ ಸಂಪತ್ತು ದಿಂಚಿದು ಉರ್ಕಾರಡು ಪನ್ಪುನ ಎಟ್ಟೆಪ್ಪುದ ಪಾತೆರ ದೊಟ್ಟುಗು ಜೈ ತುಳುನಾಡು ರಿಜಿಸ್ಟರ್ ಸಂಘಟನೆ ಬೆಂಗಳೂರು ಎಗ್ಗೆ ಬೊಕ್ಕ ಮುಲ್ಪ ಸೇರ್ಬಿನ ಸರ್ವೆರೆನ ಒತ್ತು ಪಾಲಾದ ಮಾನಾದಿಗೆದ ತಮ್ಮನನು ಸಂದಾವೊಂದುಲ್ಲ ಗುರ್ಕಾರ್ಲು ಬೊಕ್ಕ ಮಾತ ಪುದುಕಿರು ಜೈ ತುಳುನಾಡು ರಿಜಿಸ್ಟರ್ ಸಂಘಟನೆ ಬೆಂಗಳೂರು ಎಗ್ಗೆ. ಮಾನವನಿಗೆ ಪಡೆಯಿನ ಶಶಿ ಬಂಡಿಮಾರ್ ಮೇರೆಗೆ ಅಭಿನಂದನೆಗಳು ಅಂಚನೆ ಮಾನವನಿಗೆ ಕೊರ್ನ ಮಾತ ಗಣ್ಯರಿಗಳ ಸೊಲ್ಮೆಲೆ ಇತ್ತೆ ಒಂದು ವಿಶೇಷ ಕಾರ್ಯಕ್ರಮ ಅದೃಷ್ಟನು ನಾಡುನ ಈ ಒಂದು ಗಲಿಗೆ ಏರು ಅದೃಷ್ಟವಂತರಿನ ತೂಕ ಈ ಪ್ರಾಯೋಜಕತ್ವ ಪ್ರತಿಷ್ಠಿತ ಜ್ಯುವೆಲರ್ಸ್ ಸಂಸ್ಥೆ ಭೀಮಾ ಜ್ಯುವೆಲರ್ಸ್ ಮಗಳು ಒಂಜಿ ಲಕ್ಕಿ ಡ್ರಾ ಕೂಪನ್ ಕೊಡ್ತೇವೆ ಅದೇನು ಇತ್ತ ಡ್ರಾ ಮಲ್ಪುಗ ಏರು ಅದೃಷ್ಟವಂತರು ಏರು ವಿಜೇತರನ್ನು ತೂಕ ಇತ್ತ ಮಿತ್ತ ಚಾವಾಡಿರು ಗಣ್ಯರು ಲಕ್ಕಿ ಡ್ರಾ ಮಂತೊಂದಿಲ್ಲರು ಭೀಮಾ ಜ್ಯುವೆಲ್ಲರ್ಸ್ ಮಕ್ಕಳನ್ನ ಪ್ರಾಯೋಜಕತ್ವರು. ಭೀಮಾ ಜ್ಯುವೆಲರ್ಸ್ ಈ ಲೇಸದ ಪ್ರಾಯೋಜಕರ್ಲಂದು ಅಗಲಿಗೆ ಉಡಲ್ದ ಸೊನ್ನೆ ಸಂದರ್ಭಗಳು ಸೊನ್ನೆಯೊಂದಿಲ್ಲ. ಈ ಲೇಸದ ಪ್ರಾಯೋಜಕರಾದ ಬೇರೆ ಸಹಾಯ ಕೊಡ್ತಿನಗಳು ನಮ್ಮವ್ರದ ಪ್ರತಿಷ್ಠಿತ ಸಂಸ್ಥೆ ಭೀಮಾ ಜ್ಯುವೆಲ್ಲರ್ಸ್ ಮೊದಲಿಗ ಒಂದು ಕೈತಾಟಿದ ಅಭಿನಂದನೆ ಬರೆದುಕೊಳ್ಳೋದಕ್ಕೆ ಮುಂದಿಲ್ಲ. ಅಂಚನೆ ಮಾತನ್ನ ಸಹಕಾರ ಭೀಮಾ ಜ್ಯುವೆಲರ್ಸ್ ಸಂಸ್ಥೆಗೆ ಇಪ್ಪಡೆ ತನದು ಮುಂದಿಲ್ಲ. ಭೀಮಾ ಜ್ಯುವೆಲರ್ಸ್ ಲಕ್ಕಿ ಡ್ರಾದ ಕೂಪನ್ ರಕ್ಷಿತ್ ಮೊಬೈಲ್ ನಂಬರ್ 8073006601 ರಕ್ಷಿತ್ ಲಕ್ಕಿ ಡ್ರಾ ನಂಬರ್ 1 ಭೀಮಾ ಜ್ಯುವೆಲರ್ಸ್ ದ ಲಕ್ಕಿ ಡ್ರಾ
ರಕ್ಷಿತ್ 8073006601 ಮೇರ ಮೊಬೈಲ್ ನಂಬರ್ ದಯಮಂತ ಮೂಲ ಇತ್ತರ ನನ್ನ ಮಿತ್ತರ್ಮೆ ಬತ್ತದು ಈ ಲಕ್ಕಿಡದ ಒಂಜಿ ಇನ್ನೊಂದು ಮುಂದೆ ಅಂತ ಕೇಳಿಲ್ಲ ರಡ್ನೆ ಬಾಬಾನ ಕಲಾನಿಕೇತ ಏರ್ನ ಮೊಬೈಲ್ ನಂಬರ್ 9483905776 9483905776 ನೇರ್ ಮೂಲ ಓಲಿತ್ತು ನನ್ನ ದಯಮಾಲ್ತ ಮಿತ್ತರ್ಮೆ ಬತ್ತದು ಲಕ್ಕಿಡದ ಇನ್ನ ಮುಂದೆ ತಗೊಂಡು ಕೇನೊಂದಿಲ್ಲ ಈಗಲೂ ಒತ್ತೆ ಅವಳು ಆಗಲೇ ಕೈ ಕೊಟ್ಟು ಮರ್ಕೋತೀರು ವೀಣಾ ಸುರೇಶ್ ಭೀಮಾ ಜ್ಯುವೆಲರ್ಸ್ ದ ಮೂಜನೆ ಲಕ್ಕಿಡದ ಬಹುಮಾನ ವೀಣಾ ಸುರೇಶ್ ಮೇರ್ನ ಮೊಬೈಲ್ ನಂಬರ್ 9740054300 9740054300 ದಯಮಂತದ ಮೂರು ಇತ್ತೇರ ನನ್ನ ದಯಮಂತ ಬಿತ್ತರ್ಮ ಈ ಲಕ್ಕಿ ಡ್ರಾಗದ ಒಂಜಿ ಬಹುಮಾನ ಒಂಜಿ ಸ್ವೀಕಾರ ಮಾಡ್ಕೊಂಡು ಭಿನ್ನಪ್ ಮತ್ತೊಂದ ಇನ್ಕೆ ಇಜ್ಜಿಂದಾಂಡ ಈ ದೂರವಾಣಿ ಸಂಖ್ಯೆಗಳು ಒಂಜಿ ದೂರ ಕರೆ ಮಲ್ತದ್ದು ಆಗಲೇ ಒಂಜಿ ಮಾಹಿತಿ ತಿಳಿಪದ ಆ ಪ್ರೈಸ್ ಶೋರೂಮ್ ಕಲೆಕ್ಟ್ ಮಾಡ್ಕೊಂಡು ಭಿನ್ನಪ್ ಮಲ್ತೊಂದಿಲ್ಲ ಸೋಲ್ಮೇಲು ಅಂಚನೆ ನಮ್ಮ ತುಳು ಒವೇ ಕಜ್ಜಾಂಡಲ ಭೀಮಾ ಜ್ಯುವೆಲರ್ಸ್ ನಮ್ಮೊಟ್ಟಿಗೆ ಬೇರಿ ಸಾಥ್ ಕೊಡ್ತೀನಿ ಅಂಚಿನ ಭೀಮಾ ಜ್ಯುವೆಲರ್ಸ್ ಸೋಲ್ಮೆ ಸಂದಾಯತೆ ಮತ್ತದು ನಮ್ಮಕ್ ಒಂಜಿ ಬೇರಿ ತಾಂಗ್ ಕೊರೊಂದುಲೇರು ಆ ಬೇರಿ ತಾಂಗಿರ್ದು ಬೆಂಗಳೂರದ ಯಜ್ಞದ ಗುರುಕಾರ್ಲೈನ ಧನಂಜಯರು ಸ್ವೀಕಾರ ಮಲ್ಪಡೊಂದು ಭಿನ್ನಪ್ ಮಲ್ತೊಂದಿಲ್ಲ ವಿಜೇತರಿಗೆ ಅಭಿನಂದನೆ ಅಂಚನೆ ಈ ಲೇಸದ ಕೊಡಂಜಿ ಪ್ರಾಯೋಜಕರು ಡಿಡಿ ಗ್ರೂಪ್ ದ ಅದೃಷ್ಟವಂತರಿಗೆ ಇತ್ತೆ ತೂಕ ಡಿಡಿ ಗ್ರೂಪ್ ಮೊದಲ ನಮ್ಮ ಇಂಥ ಲೇಸಿಗೆ ಬೇರೆ ಸಹಾಯ ಕೊಡ್ತೇವೆ ಅಂಚನೆ ಲಕ್ಕಿ ಡಿಪ್ ಡ್ರಾಪ ಒಂದು ಅವಕಾಶ ಕೊಡ್ತೇವೆ ಅದೃಷ್ಟವಂತರು ಏರ್ಂದು ಇತ್ತೆ ತೂಕ ನಿಗಲು ಕಾತೊಂದಿಪ್ಪನ ಡಿಡಿ ಗ್ರೂಪ್ ಇನಾಮು ಏರೆ ಬರ್ಪಡೊಂದು ಒಂಜಿ ಕೆಲವೇ ಶರಡು ತೂಕ ಶರತ್ ಡ್ರೀಮ್ ಡೀಲ್ ಗ್ರೂಪ್ ನೆತ್ತ ಪ್ರಯೋಜಕತ್ತಡು ಲಕ್ಕಿ ಡಿಪ್ ವಿನ್ನರ್ ಸರ್ಪ್ರೈಸ್ ವಿನ್ನರ್ ಫಸ್ಟ್ ಮೆಂಬರ್ ಶರತ್ ಆರ ಮೊಬೈಲ್ ನಂಬರ್ ಬರ್ತದೆ 7899799933 is the winner of first prize ಶರತ್ ಈ ಎಲ್ಲ ಇತರ ನನ್ನ ಸ್ಟೇಜ್ ಬರ್ತಾರೆ ನಮ್ಮ ಇನ್ನೊಂದು ಪ್ರೈಸ್ ಮಾಡ್ಕೊಡು ಅಂತ ಏನೋದಿಲ್ಲ ಕಾರ್ಡ್ ನಂಬರ್ 202 ಫಸ್ಟ್ ಪ್ರೈಸ್ is 202 ಸೆಕೆಂಡ್ ಪ್ರೈಸ್ ಬರ್ತಾರೆ ಕಾರ್ಡ್ ನಂಬರ್ 243 is lucky winner number is 243 contest winner is Vinay M 9980722569 second prize batnaru third prize batnaru 248 is the lucky winner number is 248 is the winner number is Kiran Kumar 6363238749 is mobile number is the win number is 248 last number fourth number is 259 is the fourth number winner is Shamala 9663129129 Shamala is ಎರಡನೇ ಇತರ ಇನಾಮನಿಗೆ ಸ್ಟೇಜ್ ಬರೋದಕ್ಕೆ ಏನೋದಿಲ್ಲ ಲಾಸ್ಟ್ ನಂಬರ್ ಇಸ್
385. Coupon number is 385. Is the Kela Navin Kumar 9483905776 is the number winner is last 385. ಅಂಚನೆ ಡಿ ಗ್ರೂಪದ ಒಂದು ಎಲ್ಲ ಪ್ರಲಭನ್ ಕೊರಡು ಬಂದು ಕೇಳೋದಿಲ್ಲ ಜನಗಳಿಗೆ ಗೊತ್ತಾವಡು ನಿಕಲು ಮನತಿನ ಈ ಸಹಾಯವು ಈಗಲೆಲ್ಲ ಇಂಕಲು ಪ್ರತಿ ಸಹಾಯ ಮಲ್ಪಡು ಅಂಚಾದ ಒಂದು ಎಲ್ಲ ಪ್ರಲಭನ್ ಕೊರ್ಲೆ ನಮ್ಮ ಡ್ರೀಮ್ ಡೀಲ್ ಗ್ರೂಪ್ ಸಂಸ್ಥೆ ಕರೆಣ 10 ತಿಂಗಳ నుంచి ಕುಡ್ಲಾಡು ಸ್ಥಾಪನೆ ಎನಿಸಿದ ಸಂಸ್ಥೆ ದಾದ ಬಂದನ್ನ ಇನ್ನು ಜನಕ್ಕೆ ಸೇವಿಂಗ್ ಮಾಡ್ತಾರೆ ಬಾರಿ ಮಲ್ಲ ಕಷ್ಟ ಒಂದು ಪರಿಸ್ಥಿತಿ ಇಪ್ಪನಾಗ ಜನಕ್ಕೆ ಇಎಂಐ ಕನ್ವರ್ಟ್ ಮಾಡ್ತದೆ ಇಲ್ಲಾಗ ಬಂದಿನ ಐಟಮ್ ಕೇತಂದ್ಲೇರು ಸೊ ಒಂದೇ ನಮ್ಮ ಮನಸ್ಥಿತಿ ಅರ್ಥ ಮಾಡ್ತಂದು ಸೊ ಅಡ್ವಾನ್ಸ್ ಪೇಮೆಂಟ್ ಪಣ ನಿಗ್ಲೆ ದಾದ ಕೊರ್ಪರ ಪೇಮೆಂಟ್ ನಿಂಗ್ಲಿಗೆ ಇಲ್ಲಾಗ ಬರೀ ಐಟಮ್ ಕೊರೋದಿಲ್ಲ ಐತ ಒಟ್ಟಿಗೆ ಏರ್ನಾಗ ಮತ್ತೆ ಪೇಮೆಂಟ್ ಪಾದಿಪ್ಪರ ಆಗ್ಲೇ ನಮ್ಮ ಲಕ್ಕಿ ವಿನ್ನರ್ ಲೆಕ್ಕ ಮೊದಲಿಲ್ಲ ಸೊ ಈ ತಿಂಗಳ ಬಂಪರ್ ಪ್ರೈಸ್ ಬರ್ತದೆ 2 BHK ಫ್ಲಾಟ್ ಮೋರ್ ದೆನ್ ವರ್ತ್ 25 ಲಾಕ್ ನಮ್ಮ ಲಕ್ಕಿ ವಿನ್ನರ್ಗೆ ನಮ್ಮ ಒಂಜಿ ಕಂಟೆನ್ಸ್ಗೆ ವಿನ್ನರ್ ಆದ ಪ್ರೈಸ್ ಕೊರೋದಿಲ್ಲ ಸೊ ಏರಂಡಲ ಕಂಟೆನ್ಸ್ಗೆ ಭಾಗ್ಯಾಪನದ ನಮ್ಮ ಕೌಂಟರ್ ಪಾರ್ಟಿ ಇತ್ತ ಅಲ್ಪ ವಿಚಾರಿಸಲಿ ಇದರಿಂದ ನಮ್ಮ ನಿಧಿ ಶನಿಲ್ಲೇರು ಅರಡೆಲ್ಲ ಕಾಂಟ್ಯಾಕ್ಟ್ ಮಾಡ್ತದೆ ನಮಗೆ ಬೆರಿತಾಂಗ ಕೊರೋದನ್ನ ಕೇಳೋದಿಲ್ಲ. ಜೈ ತುಳುನಾಡು. ಸೊನ್ನದು ಇತ್ತ ನಮಗ ಬೆರಿತಾಂಗ ಕೊರನಿಂಚಿನ ಭೀಮಾ ಜ್ಯುವೆಲರ್ಸ್ ಒಂಜಿ ನೆಂಪುದ ಕಾಣಿಗೆ ಕೋರಡೊಂದು ಭಿನ್ನಪ್ಪಂದ ಈ ಲೇಸಿದ ಗುರ್ಕಾರ್ ಮೇರನ ಅಶೋಕನ ಕೈ ಹಿಡಿದು ಒಂಜಿ ನೆಂಪುದ ಕಾಣಿಕೆ ಸ್ವೀಕಾರ ಮಲ್ಪೋಡು ಭೀಮಾ ಜ್ಯುವೆಲರ್ಸ್ ತಂಡ. ಅಂಜನಿ ಕುಡೊಂಜಿ ನಮಕೊಂಜಿ ಬೆರಿತಾಂಗ್ ಕೊರನ ಡ್ರೀಮ್ ಡಿಡಿ ಗ್ರೂಪ್ ನೆರೆಗೆ ವಿಜಯ ಅನ್ನೆ ಒಂಜಿ ನೆನಪುದ ಕಾಣಿಗೆ ಕೋರಡು ಬಂದು ಭಿನ್ನಪ್ ಮಲ್ತೊಂದುಲ್ಲ ಡಿಡಿ ಗ್ರೂಪ್ ಡ್ರೀಮ್ ಗ್ರೂಪ್. ಸೋಲ್ಮೆಲು ಸೋಲ್ಮೆಲು ಭೀಮಾ ಜ್ಯುವೆಲರ್ಸ್ ಟೈಮ್ಸ್ ಆಫ್ ಕುಡ್ಲ ಲೆತ್ತ ಅದಕ್ಕೆ ರಾయించిన ಶಶಿ ಬಂಡಿಮಾರ್ ಮೇರನ ಉಡಲ್ದ ದುನಿಪುನು ನಮಕ್ ಓದುದು ಗೊತ್ತು ಅಂಡ ಕನ್ನಾರೆ ಕೆದಿಯಾರೆ ಆರ್ನ ನುಡಿ ಪುರ್ಪನು ಕೇಂಬಂಚಿನ ಸುಯೋಗ ಇತ್ತೆ ಅದೇ ನಾನು ಮಾತಿನ ಮಂಟಪಗೂ ಎದುಕೊಂದಿಲ್ಲೆ. ಮುಲ್ಪದ ದೇವರಾಯನ ಚಿತ್ತನ ಅಯ್ಯಪ್ಪ ಸ್ವಾಮಿಗೆ ತರೆತಗ್ಗಾದು ಅಡ್ಡಬೂರಂದು ನಮ್ಮ ತುಳುನಾಡದ ಮಾತ ಸತ್ತೆಲೆಗು ತರೆತಗ್ಗಾದು ಅಡ್ಡಬೂರಂದು ಯಾನ ತುಳು ಪತ್ರಿಕೆ ಉಂಡು ಮಲ್ಪರೆ ಕಾರಣ ನಿಗ್ಲಿ ಪೂರ ಕಡೆ ಓದುದು ಪಂಡೇರು 2018 ನಮ್ಮ ತುಳು ಪತ್ರಿಕೆ ಸ್ಥಾಪನೆ ಮಲ್ತ 2014 ಜೈ ತುಳುನಾಡ ಸಂಘಟನೆ ಸ್ಥಾಪನಾ ಎಂಗಿಲ ತುಳುನಾಡದ ಜನಕಲ್ನ ಬೇನೆ ದಾದೊಂಡು ಐನಿಂಕ್ ಪಟ್ಟೆರೆ ಒಂಜಿ ಸ್ಟೇಜ್ ಬೊಡಿತಂಡ ಅವಕಾಶ ಬೊಡಿತಂಡ ಐಕ್ ಬೋಡಾದ ಒವೇ ರಾಜಕೀಯ ವ್ಯಕ್ತಿ ಅತ್ತಂಡ ಒವೇ ಸಂಘಟನೆವು ಮಂತ್ರಿ ಆವಡು MLA ಆವಡು ಬುಕ್ಲಿನ ಬಗ್ಗಾವಡು ನಾಂಡ ಒಂಜಿ ಪೆನ್ನದ ಮುಖಾಂತರ ಬಗ್ಗೇರ ಸಾಧ್ಯ ಉಂಡು ಪಂಡ ಎಣ್ಣಿದ ಯಾನು ಪತ್ರಿಕೆ ಉಂಡು ಮಲ್ತೆ ಪತ್ರಿಕೆ ಉಂಡು ಮಲ್ತಿ ಬೊಕ್ಕ ಸುಮಾರಾತ್ ತುಳುತ ಬುಲೆಚಿಲ ಆತಲು ಒಂದು ಓಲ ಪಕ್ಷದ ಪರವಾದ ಈ ಜೈ ತುಳುನಾಡು ಸಂಘಟನೆ ಬೆನ್ಪುನ ವಿಷಯತ್ 2014 ಉಂಡಾಯಿನ ಜೈ ತುಳುನಾಡು ಸಂಘಟನೆ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಮಾತ ಸಮುದಾಯದಕ್ಕೆಲ್ಲ ಇತ್ತಾರೆ ಆನಿ ಮೋದಿ 2014 ಪುರ್ತುಡು ಮೋದಿ ಊರಿಗೂ ಬರೆಯರೆತ್ತನು
ಅಪ್ಪಗ ಆ ಮೋದಿಡ ತುಳು ಪಾತೇರ್ಪೋಡು ಪಂಡದು ಈ ಕಾರ್ಲದ ಒಂದು ಪೊರ್ಬುಲಿತ್ತಾರೆ ಅನ್ನ ಪುದರ್ ಮರತನಾರು ತೀರ್ಪೋತಾರೆ ತುಳುಕು ಬೋಡಾದ ಭಾರಿ ಬೆನ್ನಿ ಮೆಂತಿನಾರು ಆರು ಎಂಗ್ಲ ಪತ್ರಿಕೆದ ಚಾವಡಿಗೆ ಬರ್ತದ ಅಪಗ ಕಮಿಷನರೇಟ್ ಅಪಗ ಸುರು ಬರ್ಪಿನಿ ಐತ ಎದುರು ಪಿರ ಏವೆಗಳ ಗೊತ್ತು ಜಂಕಲ ಗೊತ್ತಜ್ಜಿ ಅಂಚ ಅಕ್ಲಡ ಪೋದು ಭಿನ್ನಾಪ್ ಮಲ್ಪಡು ಉಪ್ಪುನು ಇತ್ತೆತ್ತಿನ ಜವಣಿಯರನ್ನು ತುಯ್ಯಾರು ಇತ್ತೆರ್ದು ಒಂದು 10 ವರ್ಷ ಪಿರ ಏತೆ ಎಲ್ಲಿ ಅಪ್ಪೇರು ಒಂದೇ ಜವಣಿಯರು ಮುಕ್ಕುಲ್ ಪೂರ ನಮ್ಮ ಒಟ್ಟು ಸೇರಿದು ಕಮಿಷನರ್ ಆಫೀಸ್ಗೆ ಇಂಕಲ ಮೀಡಿಯಾ ಕಾಡ್ಬೋದು ಉಲೈಬೋದು ಅಲ್ಪ ಅಕ್ಲಡ ತುಳು ಪಾತ ಇರ್ಪಾರೆ ಮನವಿ ಮಲ್ತು ಬೈದಿನ ಇಂಕಲ ಈ ಪೆರ್ಮೆದ ಸಂಘಟನೆ ಅಂಚನೆ ತುಳು ಪತ್ರಿಕೆ ಇಂಚ ದುಂಬು ಪೋವೊಂದು ಎಂಕಲು ತುಳುತ ಬಗೆಟ್ ಜಾಗೃತಿ ಪುಟ್ಟಯ ಮೂಲು ಪುಗೆಲ್ಡುಂಡತೆ ಒಂದು ಒವೆ ಪಕ್ಷದ ಸೋಲತ್ತು ಒವೆ ಧರ್ಮದ ಸೋಲತ್ತು ತುಳುನಾಡದ ಸಂಪ್ರದಾಯ ಸಂಸ್ಕೃತಿ ದೈವಾರಾಧನೆ ದೇವತಾರಾಧನೆದ ಪತ್ತೊಂದು ಭಕ್ತನ ಚಿತ್ತನ ಒಂದು ನಮ್ಮ ಕೊಡಿ ತುಲೆ ಉವೇ ದೇವಸ್ಥಾನಕ್ಕೆ ಬೋಲೆ ತುಳುನಾಡು ದೈವದ ಕೊಡಿ ಅಡಿಕೆ ಬೋಲೆ ಅಲ್ಪ ಕೇಪಲ ಪೂನು ಸಮರ್ಪಣೆ ಮಲ್ಪನಂಚಿನ ಕ್ರಮ ಉಂಡು ಇತ್ತದ ಮಲ್ಲಿಗೆ ಭಾರತಕ್ಕೆ ಬತ್ತಿನಿ 132 ವರ್ಷ ದುಂಬು ಒಂದು ಉಡುಪಿದ ಒಂದು ಪೊರ್ಬುಲು ಕನತದು ಅಲ್ಪರ್ದು ಅಭಿವೃದ್ಧಿ ಆಯ್ನಂಚಿನ ಇಂಚು ಪೂ ಅಂಡ ಕೇಪಲ ವರ್ಣ ಕೇಪಲ ಪೂ ಆಲೋಚನೆ ಮಲ್ಪಲೆ ಈ ಕೊಡಿತ ಒಂಜಿ ಬಾವುಟದ ಒಂಜಿ ನಂಗೆ ಪೊಲಪುಣ ಕೊರ್ಪುಂಡ ಇನ್ನೇ ಬಾವುಟ ನೇಪಾಳದ ರಾಷ್ಟ್ರೀಯ ಧ್ವಜ ಅದೆಲ್ಲ ಉಂಡು ಒಂದೇ ಪೂರಿ ಜಗನ್ನಾಥಡು ಪೋಂಡ ಅಲ್ಪದ ತೇರದ ಕೊಡಿಟುಂಡು ನಮ್ಮ ಊರದ ಪ್ರತಿಯೊಂದು ದೇವಸ್ಥಾನದ ತೇರು ಒಯ್ಪೊಡಂದಾಂಡ ಐಟು ಸೂರ್ಯಚಂದ್ರ ನಿಶಾನೆ ಇತ್ತನ ಚಿತ್ತಿನ ಬಾವುಟ ಉಂಡು ಅವೇ ದೈವದ ಮಾನಿಚ್ಚಲ್ ಮಲ್ಪಡಗಾವಡು ಅತ್ತನ ದೈವದ ಹನ್ನಿತ ಪಿರವಡಾಡು ಈ ಬಾವುಟ ಉಂಡು ಒಂಜಿ ದೈವ ನಮಕ್ ದರ್ಶನ ಬತ್ತದು ಒರಿ ಮಾನಿಗೆ ಅತ್ತಂಡ ಅವರಿ ನರಮಾನಿಗೆ ಆಶೀರ್ವಾದ ಮಲ್ಪಡುಂದಾಂಡ ಸೂರ್ಯ ಚಂದ್ರಾದಿ ಕಾಲ ಮುಟ್ಟನ್ನ ಪುದರ್ನು ಒರಿಪಾದು ಗೊರ್ಪೆ ಪನ್ಪುಣ ಅಂಚಿತ್ತಿನ ಪಾತ್ರ ಗೊರ್ಪುಡು ಅಂಚಿತ್ತಿನ ಸೂರ್ಯ ಚಂದ್ರನ ಪುದರು ಒರಿಪಾವಣ ಅಂಚಿತ್ತಿನ ಈ ಪುಣ್ಯದ ಬತ್ತಿದ ನಮ್ಮ ಪೂರೆರ್ಲ ತೆರೆ ತಗ್ಗಾದ ಗೌರವ ಗೊರ್ಪುಣ ಅಂಚಿತ್ತಿನ ಈ ಪುಗೆಲನ್ನು ಪಾಡೊಂದು ಎಂಗ್ಲು ಮುಲ್ಪ ಪಾತ್ರ ಬಂಡ ಐತ ಪೆರ್ಮೆನೆ ಬೇತೆ ಅಂಚಾದಿಪ್ಪುನಗ ಈ ಬಾವುಟಗ ಪ್ರತಿ ಒರಿಲ ತುಳುನಾಡದ ಜನಕಲು ನೀನು ಪಾಡೋಡು ಒಂದು ಒವೇ ರಾಜಕೀಯದತ್ತು ಒವೇ ಧರ್ಮದತ್ತು ನಮ್ಮ ತುಳುನಾಡದ ಪೆರ್ಮೆದ ಮಣ್ಣದ ದೈವಾರಾಧನೆದ ದೇವರತ ಆರಾಧನೆದ ಸಂಕೇತ ಪಣ್ಣದ ಪಣಿಯರ ಪೆರ್ಮೆ ಬಿಡಪ್ಪ ಅಂಚ ಎಂಕುಲು ಈ ಪತ್ರಿಕೆಲು ದುಂಬು ಪಾಡೊಂದು ಬಂದಾಗ ಸುಮಾರಾತ್ ಎಂಗ್ಲಿಗೆ ಕೆಲಸಲು ನಡತೊಂಬತ್ತನು ತುಳು ರಾಜ್ಯದ ಅಧಿಕೃತ ಭಾಷೆ ಮಲ್ಪಡು ಅಂಚನೆ ನಮ್ಮ ಊರದ ಪ್ರತಿಯೊಂದು ಜವಣಿಯರಿಗೆ ಅತ್ತನ ಜವಂದಿಲೆಗೆ ಸರಕಾರಿ ಬೇಲೆ ತಿಕ್ಕೋಡು ಬಂದ ಉದ್ದೇಶಗಳು ಈ ಜೈ ತುಳುನಾಡದಕ್ಕಲು ಅವಡ ಎಂಗ್ಲ ಪತ್ರಿಕೆ ಅವಡ ಎಂಗ್ಲ ಪೊನತಿ ನಾವು ಬಾರಿ ಒಂಜಿ ಪೆರ್ಮೆದ ವಿಷಯ ಉಂದಿನ ಎಂಗ್ಲು ಪುಗಾರದ ಪನ್ಪುಣವತ್ತು ಎಂಗ್ಲ ಐಕ್ ಬೋಡಾಯಿನ ಸುಮಾರಾತ್ ಕೆಲಸ ಮಲ್ತದ ತುಳು ರಾಜ್ಯದ ಅಧಿಕೃತ ಅವಡು ಬಂದು ಸುಮಾರು ಕಡೆಟ್ ಎಂಗ್ಲು ಪ್ರತಿಭಟನೆ ಮಲ್ತಿನ ಉಂಡು ಒಂಜಿ ದಿನ ಕುಡ್ಲದ ಟೌನ್ ಹಾಲ್ ಎದುರು ಪ್ರತಿಭಟನೆ ಮಲ್ಪನಾಗ MLA ಆದಿತ್ಯನ ಚೆತ್ತಿನ ವೇದವಸ್ ಕಾಮತ್ತರು ಬತ್ತದು ನಂಗೊಂಜಿ ಭರವಸೆ ಕೊರಿಯರು ನಿಕಲು ಏತ್ ಜನ ಉಳ್ಳಾರು ಇನಿ ಬೈಯಡ್ ಎಂಕಲ ಆಫೀಸ್ಗೆ ಬರೋಡು ಅಂಚ ಒಂಜಿ 10-15 ಜನ ಉಂದೇ ಲಟ್ಟದ ಜೈ ತುಳುನಾಡದ ಸಂಘಟನೆ ದಕ್ಕಲು ಅಂಚಿನ ಎಂಕಲ ಪತ್ರಿಕೆ ದಕ್ಕಲು ಹೋದು MLA ಆಫೀಸ್ ಇಡ್ಬೋದು ಮೀಟಿಂಗ್ ಗುಲ್ಯ ದಾದ ವಿಷಯ ತುಳು ಅಧಿಕೃತ ಆವಡುನಾಡ ದಾದಪುರ ಕುಂದು ಕೊರತೆಲ್ಲ ಇಂಚ ಅವೇನು ಪತ್ತೊಂದು ಒಂಜಿ ದಿನ ಬೆಂಗಳೂರದ ಸಾಂಸ್ಕೃತಿಕ ಇಲಾಖೆಗೆ ಹೋದು ಅಲ್ಪ ಐತ ಮಾಹಿತಿ ನಿಗತೊಂಡ ಅವು ಒಂಜಿ DPIR ಸೆಕ್ಷನ್ ಅಂಚನೆ ಕಾನೂನು ಇಲಾಖೆಗೆ ಹೋತು ಇಂಚ ಐಕ್ ದಾದಪುರ ಇನ್ಫಾರ್ಮೇಶನ್ ಬೋರ್ಡ್ ತುಲೆ ನಿಕ್ಲಿಗೆ ಒಂಜಿ ಮನವಿ ಮಂಡೆಡುಪ್ಪಾಡು ಅಲ್ಪ ಈ ತುಳುಕು ಅಧಿಕೃತ ಬೋರ್ಡಾಯಿನ ಕೆಲಸ ಮಲ್ಪುನಕ್ಲಿ ಏರ್ಪಂಡ ಒಂಜಿ ಸಾಯ್ಬೇರು ಆರು ನಮ್ಮ ಊರ್ದರತ್ ಅರಿಗೆ ಗಂಧಗಾಲಿ ಗೊತ್ತಜ್ಜಿ ಅರಡಕೇನಾಗ ಅನ್ನ ಇರೆಗೆ ದಾದ ಮಾಹಿತಿ ಅದು ಬಂದಿದೆ ಮುನ್ನೆ ಬಂದಿದೆ ತುಂಬಾ ನಮ್ಗೆ ಗೊತ್ತಿಲ್ಲ ನಮ್ಗೆ ಸಿಕ್ಕಿದ್ದನ್ನು ಹಾಕಿ ಬಿಡ್ತೇವೆ ಅಂಚ ಅವೇನು ಇನ್ಫಾರ್ಮೇಶನ್ ದೆತ್ತದು ಎಂಕುಲು ಐಕ್ ಬೋಡಾಯಿನ ತುಳು ಲಿಪಿತ ತುಳು ಶಾಸನದ ತುಳು ಪತ್ರಿಕೆದ ತಾಮ್ರ ಶಾಸನ ತಾಲೆಗರಿ ಶಾಸನ ಹೆಂಚಿನ ಪೂರ ದಾಖಲತೆ ಉಂಡು ಐನ್ ಪೂರ ಪತ್ತೊಂದು ಐಕ್ ಅಪ್ಡೇಟ್ ಮಲ್ತ ಅವೇರ್ದ ಬೊಕ್ಕ ಕಾನೂನು ಮಾಹಿತಿ ಸ್ವಲ್ಪ ಇಲಾಖೆ ಉಂಡು ಅಲ್ಪದವ್ರಿ ಒಂಜಿ ಜನ ಉಂಡು ಇತ್ತ ಪುದರಿಂಗ್ ಮದತ್ತಂದು ಅಡೇಪೋಯ ಅಲ್ಪ ಬೋದು ಪಂಡ ಸರ್ ನಾವು ಮಂಗಳೂರಿಂದ ಬಂದಿದ್ದೇವೆ 2 ದಿವಸ ಆಯ್ತು ತಿರುಗಿ ನಿಮ್ಮ ಆಫೀಸ್ ಹುಡುಕ್ಬೇಕಾದ್ರೆ ನಮ್ಗೆ ಬೆಳಗ್ಗೆಯಿಂದ ಮಧ್ಯಾಹ್ನ ತನಕ ಬಂತು ಸರ್ ಒಂದು ನಮ್ಮ ಭಾಷೆಗೋಸ್ಕರ ನಮ್ಮ ಸ್ವಂತ ಕೈಯಿಂದ ಖರ್ಚು ಮಾಡಿ ನಾವು ಬಂದು ಇಲ್ಲಿ ಅಳಿತಿದ್ದೇವೆ ಸರ್ ಯಾಕೆ ಸರ್
ಆರು ಪಂಡಿನ ಒಂಜೇ ಒಂಜಿ ಪಾತೆರ ಅಯ್ಯ ಅನ್ನ ಇದೆಲ್ಲ ಬೇಡ. ಸಂಸ್ಕೃತಿ ಸಚಿವರು ಒಂದು ಮನಸ್ಸು ಮಾಡಿದ್ರೆ ಇವತ್ತು 5 ನಿಮಿಷದಲ್ಲಿ ನಿಮ್ಮ ಭಾಷೆ ಅಧಿಕೃತ ಆಗಿದೆ. ಇದೆಲ್ಲ ನಾಟಕ, ನೀವು ನಾನು ಹೇಳಿದೆ ಅಂತ ಹೇಳ್ಬೇಡಿ, ಇದೆಲ್ಲ ರಾಜಕೀಯ ನಾಟಕ ಅಷ್ಟೇ. ಅವರು ಮನಸ್ಸು ಮಾಡಿದ್ರೆ 5 ನಿಮಿಷದಲ್ಲಿ ನಿಮ್ಮ ಕೆಲಸ ಆಗುತ್ತೆ. ಪನ್ಪನ ಪಾತ್ರ ಬಂಡರ ಅಪ್ಪ ಎನ್ನಿಲೆ ಅಧಿಕೃತ ಪನ್ಪನ ಒಂದು ಸ್ಟೆಪ್ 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 ನಾಡೊಂದು ನಮ್ಮನ್ನು ಮಂಗೆ ಮಲ್ಪನ ಅಂಚನ ನಿಮ್ಕನ ಪಾತ್ರ ಅಂಚಾದು ನಮ್ಮ ಮನ ದುಂಬಗಾಂಡಲ ಎಚ್ಚರಿಕೆ ಬರ್ತದೆ. ಇದು ಪೋಪೇರು ಒಂಜಿ MLA ಉಲ್ಪಾದ ಕೇನ್ಲೆ ನಿಕಲು ಸರ್ ಅಧಿಕೃತಗೆ ದಾದ ಬೋಡು ಅತನ ಏನು ಮಾಡ ಅಕ್ಲೆ ಗೊತ್ತು ಪುಜಿ ಐಕ್ ಬೋಡಾದು ನಂಕ ಅಕ್ಲೆ ಜಾಸ್ತಿ ನಾಲೆಜ್ ಕೊಡು ಸುರು ಏರು MLA ಉಳ್ಳೇರು MP ನಕ್ಲು ಉಳ್ಳೇರು ಅಕ್ಲೆಗೆ ತುಳು ಅಧಿಕೃತ ಪಂಡ ದಾದ ಐಕ್ ಬೋರ್ಡಿನ ದಾಖಲಾತಿ ದಾದ ಬೋರ್ಡು ಬನ್ಪನ ಅಕ್ಲೆ ತಿರುಪಾದ ಕೊರ್ಪನ ಅಗತ್ಯ ಉಂಡು. ಇತ್ತೆ ಎಳದಾಸ್ ಕಾಮತ್ ಅವಡು, ಅಶೋಕ್ ರೈಕ್ಲ ಅವಡು, ಅತ್ತಂಡ ಪೂಂಜರಾವಡು ಸುಮಾರು ಜನ ಈ ತುಳುತ ಪರವಾದ ನಂಗೆ ಸಪೋರ್ಟ್ ಮಲ್ತೊಂದಿಲ್ಲೇರು, ಬೆರಿತಾಂಕೊರಂದಿಲ್ಲೇರು. ಅಂಚ ನನ್ನ ದುಂಬಾಗ ಒಂದು ಪದ್ಯ ದುಂಬೋಳನ್ನಾಡ ತುಳು ಸಾಹಿತ್ಯ ಅಕಾಡೆಮಿಡ್ ದಯಾನಂದ್ ಕತ್ತಲ್ ಸರಿ ಏಪ ಅಧ್ಯಕ್ಷರಾದ ಬತ್ತರ ಆನಿ ಜೈ ತುಳುನಾಡು ಸಂಘಟನೆಗೆ ತುಳು ಲಿಪಿತ ಕ್ಲಾಸ್ ಮಲ್ಪರ ಭಾರಿ ಮಲ್ಲ ಒಂಜಿ ಬೆರಿತಾಂಗ್ ತಿಕ್ಕ ನಂಚಾದು ಅರೆಗೊಂಜಿ ಜೋರಾದ ತಾಟಿ ಬೊಟ್ಟಗ ಅವರದು ಪಕ್ಕ ಆ ತುಳು ಲಿಪಿತ ಇನಿಯಾನು ತುಯರ ಬೋರ್ಡ್ ಅಂತರ್ಜಾಲಡು ತುಳುತ ಕೆಲಸ ಮಲ್ಪುನೇಟ್ ನಂಬರ್ 1 ಪ್ಲೇಸ್ ಜೈ ತುಳುನಾಡು ಸಂಘಟನೆ ಉಂಡು ಪಣಿಯರಿ ಅನ್ನು ಕಡಿಮೆ ಬಿಡುತ್ತೆ. ಒವೇ ಒಂಜಿ ಕೆಲಸ ಮಲ್ಪೊಡುಂದಾಂಡ ಅತನ ಓ ಒಂಜಿ ಸಂಘಟನೆ ಕಟ್ಟೋಡುಂದಾಂಡ ಅಲ್ಪ ಏರಾಂಡಲ ಒರಿ ದುಡ್ಡುದಯ ಅಧ್ಯಕ್ಷ ಆದಿಪ್ಪೆ ಅತ್ತಂದಾಂಡ ಏರಾಂಡಲ ಇಂಕ ಅಧ್ಯಕ್ಷ ಓಡು ಪನ್ಪಣ ಒಂಜಿ ಆಸಕ್ತನೇ ಅಧ್ಯಕ್ಷ ಆಪೆ ಅಂಡ ಜೈ ತುಳುನಾಡದ ಅಂಚತ್ತು ಬಟ್ ಇಪ್ಪನೇ ಪಾಪದಕ್ಕಲು ಬೊಕ್ಕ ಮಧ್ಯಮ ವರ್ಗದಕ್ಕಲು ಪ್ರತಿ ಒರಿಯನ ತಿಗಲೆಡ್ಲ ರೋಮ ಸರ್ತಾಪಣಿ ಜೈ ತುಳುನಾಡು ಬನ್ನಗ ತುಳುತ ವಿಚಾರ ಬನ್ನಗ ರೋಮ ಸರ್ತಾಪಣ ಚಿತ್ತನ ಜವನಿರುಪನು ಒರಿಯಗಳ ಸ್ವಾರ್ಥ ಇಜ್ಜಿ ಇನಿ ಕುಡ್ಲರ್ದು ಎತೋ ಜನ ಬತ್ತೇರು ಅತ್ತಂಡ ದೂರದ ಊರುಂಟು ಎತೋ ಜನ ಬತ್ತೇರು ಏರು ಬಾಜಲ್ ಬರಿಯರ ಉಂಡೆರ ತಿನ್ನಿಯರ ಕೋಡೆ ರಾತ್ರಿ ದಿಂಚಿ ಬೆಂಡರ ಯಾನ್ ಒರಿಯನ ಪುದರು ಪನ್ನೆರ ಬೈಕುಜಿ ದಯಪಂಡ ಗಟ್ಟು ಸುಮಾರು ಜನ ಉಳ್ಳೇರು ಪ್ರತಿ ಒರಿಲ ತುಳುಕಾದು ತನ್ನ ಸ್ವಾರ್ಥದ ಅಂತೆ ಅಕ್ಲು ಬೆಂದಿನಕ್ಲು ಉಳ್ಳೇರು ಸುರುಕಾದು ಅಕ್ಲಿಗೆ ಜೋರಾದ ತಾಟಿ ಬೊಟ್ಟಗ ಅಂಚನೆ ನಮ್ಮ ಮಿತ್ತರ್ ಮೇಡು ಮಲಮಲ್ಲ ಬಿನ್ನೇರುಳ್ಳೇರು ಅಕ್ಲ ಬಗ್ಗೆ ಪನೀರ ಬಂಡ ಸುಮಾರ ತುಂಡು ರಾತ್ರಿ ಪಗಲ್ ಯಾರನ್ ಅಂಚಾದು ಬಂಟರ ಸಂಘದ ಗುರ್ಕರ್ಲು ನಮ್ಮ ಅರಡವಂತಿಯನ್ನ ಭಿನ್ನಬ್ಬು ದುಂಬುಡ್ದಿಂಚಿ ಅನ್ಕೇನೊಂದಿಲ್ಲ 4 ವರ್ಷದಿಂಚಲ ಬಂಟರ ಸಂಗಡು ತುಳುತ್ತ ಕಮ್ಮಿನಂತೆ ಕಮ್ಮಿಂಡು ಅಂಚ ಈರೋರಿ ತುಳುತ್ತಾರ ಅಲ್ಪ ಉಳ್ಳರೆ ನನ್ನ ಗುಂಡುಗಾಣಲಾಯ್ತ ಪರಿಮಳ ಜಾಸ್ತಿ ಅವಡು ನಮ್ಮ ತುಳುನಾಡದ ದೈವಾರಾಧನೆದ ಅತ್ತಿನ ತುಳುನಾಡದ ಪೆರ್ಮೆ ಅಲ್ಪ ನಿನ್ಕಡು ಬಂದು ಎನ್ನೊಂದು ಮಾತೆರೆಗಿಲ ನಿಕ್ಲೆಗೆ ತರಗಾದು ಎನ್ನ ಬೆಡ್ ಊಟದ ಪಾತ್ರೆಯನ್ನು ಬಂದು ಸುಳ್ಳು ಸಂಗತಿ ಸೊಲ್ಮಲು ಸಸಿ ಬಡ್ನಿಮಾರ್ ಮೇರೆಗೆ ಈರ್ನ ಪಾತೆರ ಖಂಡಿತ ಮಾತೆರ್ನ ಹೃದಯ ಮುಟ್ಟುನಂಚಿನ ಪಾತೆರ ಸೊಲ್ಬಲು ಕಾರ್ಯಕ್ರಮನು ದುಂಬೆರೆತೊಂದು ಪಂತಕೂಟರು ಗೆಂದಿನ ಜವನರಿಗೆ ಜೋಕ್ಲೆಗೆ ಇನಾಮ್ ಕೊರ್ಪಿನ ಕಜ್ಜ ಹುಮ್ಮಲ ದುಂಬರಿಯೊಂದುಂಡು ಸಂಗೀತ ಕುರ್ಚಿ ನೆಟ್ಟು ಪಾಲು ಪಡೆದು ಇನಾಮ್ ಪಡೆತನುಗಳು ರಕ್ಷಿತಾ ಬೊಕ್ಕ ಪಂಚಮಿ ಮೊಗಲು ಮಿತ್ತ ಚಾವಡಿ ಬತ್ತಿದು ಬಹುಮಾನ ಪಡೆಯುವ ಪಂದು ಕೇನೊಂದಿಲ್ಲ. ರಕ್ಷಿತಾ ಬೊಕ್ಕ ಪಂಚಮಿ ಮಹಿಳಾ ವಿಭಾಗಡು ರಕ್ಷಿತಾ ಬೊಕ್ಕ ಪಂಚಮಿ. ಅಂಚನೆ ತುಳು ಸಿನಿಮಾದ ಪುದರ್ ಬರೆಪಿನ ಪಂತೋಡು ಗೀತಾ ಶೆಟ್ಟಿ ಬೊಕ್ಕ ರಕ್ಷಿತಾ ಮೊಗಲು ಇನಾಮ್ ಗೆದ್ದಿದ್ದಾರೆ. ಜೋರ್ದಾರ್ ಬಡು ಸಮಯದ ಅಭಾವನ ಐನಾತು ಬೇಗ ಬರ್ತದೆ ಇನಾಮ್ ಗೆನ್ನಿನಗಳು ಇನಾಮ್ ಪಡೆಯುವುದು ಗೆನ್ನಿಲ್ಲ. ಜೋರ್ದಾರ್ ತುಳು ಸಿನಿಮಾದ
ತುಳು ಸಿನಿಮಾದ ಪುದರ್ ಬರೆಪಿನೆಟ್ಟು ಗೀತಾ ಶೆಟ್ಟಿ ಬೊಕ್ಕ ರಕ್ಷಿತಾ ಮೊಗಲಿ ನಾವು ಗೆದ್ದಿದ್ದಾರೆ. ಜೋರ್ದ ಒಂಜಿ ಕೈ ಚಪ್ಪಾಲೆ ಬರಡು. ಒಂಜಿ ಬಾರಿ ಒಂಜಿ ಖುಷಿ ಆಪುಡು. ಒಂಜಿ ಬಾಲೆ ಪತ್ತೊಂದು ರಡ್ಡನೆ ಬಹುಮಾನ ದಿತ್ತೊಂದುಲೆ ರಡ್ಡು ಸರಿಲ ಬತ್ತದು ನಿತ್ತರ್ಮೆ ಬತ್ತದು ಈ ಬಾಲೆ ಪತ್ತೊಂದು ಇನ್ನೊಂದು ದಿತ್ತೊಂದುಲೇರು ಒಂಜಿ ಜೋರ್ದ ಮಾತೆಲ್ಲ ಜೋರ್ದ ಒಂಜಿ ಚಪ್ಪಾಲೆ ಬರಡು. ಅಂಚನೆ ಈ ಆಟದ ಕೂಟದ ವಿಶೇಷ ಆಕರ್ಷಕ ಕಾರ್ಯಕ್ರಮವಾದ ಬಲ್ಲೊಯ್ಪನ ಪಂತ ನಡೆತದೆ. ನೆಟ್ಟು ಮಹಿಳೆಯರ ಮಲ್ಲ ಸಂಖ್ಯೆಯಲ್ಲಿ ಪಾಲ್ಪಡಿರುತ್ತಾರೆ. ಬಲ್ಲೊಯ್ಪನ ಪಂತಡು ತುಳುನಾಡ ಬಲ್ಲಿಲು ಶ್ವೇತಾ ಬೊಕ್ಕ ಬಲಗ ಅಗಲು ಇನಾಮ್ ಪಡೆತಾರೆ. ದ್ವಿತೀಯ ಬಹುಮಾನ ತುಳುನಾಡ ಜೋಕುಲು ಅನುಷಾ ಬೊಕ್ಕ ಬಲಗರಗಳು ಪಡೆತಾರೆ. ಅಗುಲ್ಲ ಮಿತ ಚಾವಡಿ ಬತ್ತದ ಇನಾಮನ್ನು ಪಡೆಯುವುದು ವಿನಂತಿ. ದಯಮಂತದ ಸಮಯದ ಇತ್ತಿನ ಹೇಳಿದ ಸದ್ದು ದಯಮಂತ ಆಯ್ನಾತು ನಿತ್ತರ್ಮೆ ಬರೋಣ ಕೇಳೋದಿಲ್ಲ. ಪಂಜಾವನಗಲ್ಲ ಬಲ್ಲೈಪನ ಪಂತೋಡಿಗೆಂದಿನ ತುಳುನಾಡ ಬಲ್ಲಿಲು ಅಂಚನೆ ರತ್ನ ಬಹುಮಾನ ಪಡೆಯಿನ ಅಂಚಿನ ತುಳುನಾಡ ಜೋಕುಲು ಮಿತ ಚಾವಡಿಗೆ ಬರ್ತದೆ ಇನಾಮನ್ನು ಪಡೆಯುವುದು ಏನೊಂದಿಲ್ಲ. ಜೋರ್ದ ಕೈತಾದಿ ಬರಡೆ. ದಯಮಂತದ ಮಿತ್ತರ್ ಮೆಡಿತಿನ ಮಲ್ಲ ಭಿನ್ನಪ್ಪ ಅಂತಂದಿಲ್ಲ. ಮುಂದೊಂಜಿ ಗುಪ್ಪೆದ ಗುಪ್ಪಾಯಿ ನಡೆದ ಸಲದ್ದು ಮಾತೆಲ್ಲ ಒಟ್ಟು ಸೇರ್ಪಾದ ಈ ಒಂಜಿ ಇನಾಮನ್ನು ಒಂಜಿ ಸ್ವೀಕಾರ ಮಲ್ಪೋಡೋದಕ್ಕೆ ಏನಂದಿಲ್ಲ. ಜೋರ್ದ ಚಪ್ಪಾಲೆ ಕೈ ತಾಪಾಲೆ ಬರಡು. ತುಳುನಾಡದ ವೀರ ರಾಣಿ ಹಬ್ಬಕ್ಕಲ್ಲಿ ನೆನಪು ಮಾಡ್ಕೊಂಡ ಈ ವೀರ ಕ್ರೀಡಾಪಟುಗಳಿಗೆ ಕೈತಾಟ ಬರಡು. ಅಂಜನೆ ನಮ್ಮೊಟ್ಟು ಕುಡೋರಿ ಬಿನ್ನೇರಾದ ಕಾಂತಿ ಶೆಟ್ಟಿಯರು ಬೈದ್ಯರು ದಯಮಾಂತು ಕಾಂತಿ ಶೆಟ್ಟಿ ನಿತ್ತರ್ಮೆ ಬರೋದು ಭಿನ್ನಪ್ಪ ಅಂತಂದಿಲ್ಲ. ಕಾಂತಿ ಶೆಟ್ಟಿ ದಿನ ನಮ್ಮ ಇಲ್ಲೆಲ್ಲೂ ಬರ್ತಿನಾರು ಎಂಚ ಬಂಡ ಮಾಧ್ಯಮದ ವರ್ತಿ ಪಕ್ಷದ ಪರ ಒತ್ತಾರೆ ಅದು ದಿನ ದಿನ ನಮ್ಮ ಮಾತೆಯನ್ನು ಇಲ್ಲಾಗ ಬರ್ತಿನಾರು ಮಾತೆರೆಗಳ ಗುರುತೈತಿನಾರು. ಅಂಚನೆ ಇಂಚಪ್ಪ ನಡತಿನ ಬಂಟರ ಸಂಘದ ಮಹಾ ಚುನಾವಣೆಗೆ ಉಪಾಧ್ಯಕ್ಷರಾದ ಎಂಬುದರ ಅರೆಗೆ ಮಾತನ್ನ ಪರವಾದ ಜೈತುಮಾರ್ನ ಪರವಾದ ಅಭಿನಂದನೆಗಳು. ಜೋರ್ದ ಕೈತಾಟಲ್ಲ ಬೋರ್ಡು ತುಳು ಅಪ್ಪೆನ ಒಂಜಿ ಬೋಲ್ಪುಡು ಮಾತಾ ಬಿನ್ನೇರ್ನ ಒಟ್ಟು ಸೇರಿಗೆಡೆ ಒಂಜಿ ಪುತ್ತನ ನಂದಾದೀಪ ಇದ ಮುಟ್ಟಳ ನಂದಾದೀಪವಾದ ಬೆಳಗೊಂದುಂಡು ನನ್ನಾತ್ ಈ ಒಂಜಿ ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ಸಭಾಂಗಣ ನನ್ನಾತ್ ತುಳು ಕಜ್ಜಲು ನಡಪಾಡು ಬಂದು ಜೋರ್ದ ಕೈತಾಡಲ ಮುಕ್ಕ ಅಂಚನೆ ಗೋಣಿಚೀಲ ಓಟ ಅಂಜವರ ವಿಭಾಗದ ಗೋಣಿಚೀಲ ಓಟಡು ಪ್ರಶಸ್ತಿ ಪಡೆಯಿನ ಪ್ರಜ್ವಲ್ ಬೊಕ್ಕ ರಂಜಿತ್ ಆಯ್ನಾತ್ ಬೇಗ ಬರೋದಿಲ್ಲ. ಜೋರುಡು ಕೈತಾಡಲಿ ಬರಡು.
ಆಯ್ನಾತ್ ಬೇಗ ಬರೋಡು ಸಮಯದ ಅಭಾವ ಉಂಡು ಗೋಣಿಚೀಲ ಗೆದ್ದು ಬಲೆ ಜೋರು ಗೋಣಿಚೀಲ ಪ್ರಜ್ವಲ್ ಬೊಕ್ಕ ರಂಜಿತ್. ಅಲ್ಲೇ ಸಾತ್ ಕೊರ್ಲಿ ನಿಮಗೆ ಪೀರಿಯಡ್ ಉಂಟು ಇಂಚ ಸಮಯ ನೀರ್ದಲು ಆಯ್ನಾತ್ ಬೇಗ ಈ ಕಾರ್ಯಕ್ರಮ ಮುಗಿಪಡಾತನು ಅಂಚನೆ ಮಾತ್ರೆಗಳ ವ್ಯವಸ್ಥೆ ಉಂಡು ಮಾತ್ರೆಗಳ ಭೋಜನ ವ್ಯವಸ್ಥೆ ಉಂಡು ಮಾತೆಲ್ಲ ಭೋಜನ ಸ್ವೀಕಾರ ಮಾಡ್ಬೋದು ನಮ್ಮದು ಭಿನ್ನ ಗೋಣಿಚೀಲ ಪಂತಡು ಪ್ರಶಸ್ತಿ ಪಡೆಯಿನಗಳು ಪ್ರಜ್ವಲ್ ಬೊಕ ರಂಜಿತ್. ಅಂಚನೆ ಪುಗ್ಗಪಡಪ್ಪನ ಸ್ಪರ್ಧೆಡು ಅನಿಲ್ ಬೊಕ್ಕ ಮನೋಹರ್ ಅನಿಲ್ ಬೊಕ್ಕ ಮನೋಹರ್ ಇನ್ನೊಂದು ದಿನಗಳು ಆಯ್ನಾತ್ ಬೇಗ ಬರಡು ಕೇಳೋದಿಲ್ಲ ದಯಮಾತದ ಸಮಯದ ಅಭಾವ ಇತ್ತಿನದ್ದು ಆಯ್ನಾತ್ ಬೇಗ ಬರಡು ನಿತ್ತರ್ಮೆ ಬರಡು ಅಂಚನೆ ಕೊಪ್ಪರಿಗೆ ನಾಡಿನ ಪಂತಲ ನಡೆದಿತ್ತು ಐಟ್ ಅಕ್ಷತಾ ಶಾಲೆಯನ್ನು ಬೇರೆ ನಮಗಿದ್ದಾರೆ ಅಂಚನೆ ಚಿತ್ರ ತೋದು ಅವೇನು ತುಳುಟು ಬರಿಪಿನ ಪಂತ ನಡೆತಲು ಐಟ್ ಸುಕೇಶ್ ಬುನ್ನಾನ್ ಬೊಕ್ಕ ಧನ್ರಾಜ್ ಸಿ ಮುಕ್ಕಳು ಇನಾಮ್ ಪಡಿತೇರು. ಚಿತ್ರ ತೂದು ತುಳುಟು ಬರಿಪಿನಿ ಸುಕೇಶ್ ಬುನಾನ್ ಬೊಕ್ಕ ಧನ್ರಾಜ್ ಸಿ. ಅಂಚನೆ ಅಕೇರಿದ ಇನಾಮು ಇನ್ನಿತ ವಿಶೇಷ ಆಕರ್ಷಣೆ ಇನ್ನಿತ ಆಟದ ಕೂಟವು ಪೊರ್ಲುದ ಪೊಲಿ ಬಿರ್ಸನು ಕೊರ್ನೆಂಚಿನ ಬಿರ್ಸದ ಪಂತಕೂಟ ಅಂಗವನಗಲ್ಲ ಬಲ್ಲೋಪನ ಪಂತಕೂಟ ನೆಟ್ ರನ್ನರ್ಸ್ ಆದ ಬಜಗಾಲಿ ಬುಲ್ಸ್ ರನ್ನರ್ಸ್ ಪ್ರಶಸ್ತಿ ಪಡಿತಾರೆ ಶೈಲೇಶ್ ಬೊಕ್ಕ ಬಳಗದವರು ಜೋರ್ದ ಕೈತಾಟಿ ಬರಡು ಬಜಗಾಲಿ ಬುಲ್ಸ್ಗೆ ದಯಮಾತದ ಬಜೆಗೋಲ್ ಬುಲ್ಸ್ದ ಒಂಜಿ ವಿಶೇಷ ಈನ ಪಂಡ ಕರಿನ 5 ವರ್ಷದ ಪಿರಡು ತುಳೂರು ಎಂಕುಲು ಒಂದೇ ಜಾಗಡು ಹಗ್ಗ ಜಗ್ಗಾಟ ಮಲ್ತಿನಂಜಿನ ಪೊರ್ತುಡು 2013 ಸೆಕೆಂಡ್ ಪ್ರೈಸ್ 2014 ಫಸ್ಟ್ ಪ್ರೈಸ್ ಅಂಚನೆ 2024 ಕೂಡ ಅಗುಲೇ ಇನಾಮು ತೆತ್ತುಕೊಂಡುಲ್ಲೇರು ಬಜೆಗೋಲಿ ಬುಲ್ಸ್. ಅಭಿನಂದನೆಗಳು ಬಜೆಗೋಲಿ ಬುಲ್ಸ್ ಇಂಚನೆ ಪಂತ ಕೂಟಲೆಡು ಗೊಬ್ಬು ಕೂಟಲೆಡು ಪಾಲು ಪಡೆ ಒಂದು ಜವನರನಿ ಒಗ್ಗೂಡಿ ಸಾವನಂಚಿನ ಕಜ್ಜನು ಇಂಚನೆ ನಿರಂತರ ಮಲ್ತೊಂದು ಪ್ಲೇ ಜೋರ್ದಾರ್ ಕೈ ಚಪ್ಪಾಳೆ ಬರೋದು ತಿನ್ನೋದಿಲ್ಲ.
ಅಂಚನೆ ಪ್ರಥಮ ಬಹುಮಾನ ಪಡೆಯಿನ ಧೂಮಾವತಿ ಮಿತ್ರ ಮಂಡಳಿ ಪಡ್ರೆ ಸುರತ್ಕಲ್ ನವೇಶ್ ಬಕ್ಕ ಬಳಗ ಧೂಮಾವತಿ ಮಿತ್ರ ಮಂಡಳಿ ಲೇಸಿದ ಮಿತ್ರ ಚಾವಡಿಗೆ ಓಲಗ ಹೊಂದಿಲ್ಲರು ಜೋರ್ದಾರ್ ಕೈತಾಟದ ಮೂಲಕ ಅಭಿವಂದನೆ ಧೂಮಾವತಿ ಮಿತ್ರ ಮಂಡಳಿ ಪಡ್ರೆ ಸುರತ್ಕಲ್ ತಂಡಗು ಭಲೆ ಆಯ್ನಾತ್ ಮಿತ್ರ ಬಲ್ಲೌತನ ಮೂಲಕ ಲೇಸಿಗೆ ಬಲ ಕೊರ್ಜ್ಞ ಧೂಮಾವತಿ ಮಿತ್ರ ಮಂಡಳಿಗೆ ಜೋರ್ದಾರ್ ಕೈತಾಟಿ ಬರಡು ಬಂದಲೆ ದಯಮಾತದ ಇನ್ನ ನೆಂಚಿನ ಮಾತ ಒಂಜಿ ಕುಪ್ಪೆದ ಮಾತ ಬದುಕಿರಲ್ಲ ದಯಮಾತ ಮಿತ್ತರ್ ಮೇಡ ಒಂಜಿ ಸಾಲಡು ಕುಲ್ಲೋಡು
ಲೈಟ್ ಹೌಸ್ ಮುಂದಿಲ್ಲ ಫಸ್ಟ್ ಪೂರ್ಣಿಮಾ, ರಂಜನ್, ರಂಜನ್, ಕಾರ್ತಿಕೇಯನ್, ಸತೀಶ್ ರೈ, ಅಲ್ಲ ಪಿರಿಯಡ್ ಅದು ಚೈತ್ರೇಶ್, ಅಂಚನೆ ಒಂಜಿ ಒನಾಸ್ದ ಒಂಜಿ ಬಾರಿ ಪೊರ್ಲಲ್ಲಿ ಇದು ನಡಪ ಕೊರ್ನೆ ಅಂಚಿನ ರಾಜೇಶನ್ನೆಲ್ಲ ಮಿತ್ತರ್ಮೆ ರಾಜೇಶನ್ನ ಅಕ್ಷತಾ ಸಾಲ್ಯಾನ್, ಪೂರ್ಣರಕ್ಷ, ಪೂರ್ಣದರ್ಶ, ಅಶ್ವಿನಿ ಕಾರ್ಲ ದಯಮಾಲ್ತದೆ ಮಿತ್ತರ್ಮೆ ಬೇಗ ಬೇಗ ಬೇಡ ಸಮಯ ಅಜ್ಜಿ ದಯಮಾಲ್ತದೆ ನಿಶ್ಚಿತ್ ನಿಶ್ಚಿತ್ ರಾಮಕುಂಜ, ಮನೋಜ್ ಮನೋಜ್, ರೋಹಿತ್, ಅಂಚನೆ ನನೂರಿ ಬೇರಿಗಳ ಗೊರ್ನೆ ಇಂಜಿನಿಯರ್ ಗೋಪಾಲ್ ಪೂಜಾರಿ ಪಟ್ಟೆ, ಗೋಪಾಲ್ ಪೂಜಾರಿ ಪಟ್ಟೆ ಮಿತ್ತರ್ಮೆ ಬತ್ತದು ಒಂಜಿ ನೆಂಪುದ ಗಾಣಿಕ ಸ್ವೀಕಾರ ಮಲ್ಪಂಕೆ ಅಂದಲ್ಲ ಲೈಟ್ ಹೌಸ್ ಕ್ರಿಯೇಷನ್ ಸುಧೀರ್ ಗುರು, ಸುಧೀರ್ ಬೊಕ್ಕ ಗುರು ದೇವಳಿದು ಈತ ಒಂಜಿ ಈ ಪೊರ್ಲ ಲೇಸಿದ ಫೋಟೋದ ಸುರೇಶ್ ದಯಮಾಲ್ತದ ಮಿತ್ತರ್ಮೆ ಬರೋಣಿಕೆ ಅಂದಲ್ಲ ಸಾರಿ ಸರ್ ಸಾರಿ ಮುಂದಿನ ನನ್ನ ಎಂಐ ಲೈಫ್ ಸ್ಟೈಲು ಮಂಗಳೂರು ಕಡಲು ಚಂದ್ರ ಸಣ್ಣಾಡು ಮುಂದಾಡು ಮಂಗಳೂರು ಕಡಲು ಮಂಗಳೂರು ಲೈಫ್ ಸ್ಟೈಲ್ ಒಂದು ಎಂಐ ಲೈಫ್ ಸ್ಟೈಲು ಎಲಿಮೆಂಟ್ಸ್ ಆಗಿ ಅಂಚನೆ ನಮ್ಮట్టుకు ಸಾಲ ಬರಿ ಸಾಲ ಕೊರ್ನೆಗಳು ಲೈಫ್ ಸ್ಟೈಲ್ ಎಲಿಮೆಂಟ್ಸ್ ಲೈಫ್ ಸ್ಟೈಲ್ ಮಂಗಳೂರು ಕಡಲ್ ಮಂಗಳೂರು ಕಡಲ್ ಮಂಗಳೂರು ಕಡಲ್ ದಯಮಾಲ್ತದೆ ಮಿತ್ತರ್ಮೆ ಬರೋಣ ದಿನ ಬಂದನಲ್ಲ
ಅಂಚನೆ ಟೈಮ್ಸ್ ಆಫ್ ಕುಡ್ಲದ ಚಿತ್ರೀಕರಣ ಮಂತಿನ ದಯ ಮತ್ತು ನಿತ್ಯಾರ್ಮೆ ಬರಡು ದಯ ಮತ್ತು ನಿತ್ಯಾರ್ಮೆ ಬರಡು ಅಮೋಘ್ ಅಕ್ಷಯ್ ಅಮೋಘ್ ಅಕ್ಷಯ್ ದಯ ಮತ್ತು ನಿತ್ಯಾರ್ಮೆ ನೇಮಕದ ಕಾಣಿಕೆ ಸ್ವೀಕಾರ ಮಾಡಲ್ಪಡೋದಕ್ಕೆ ಏನಲ್ಲ ಇವರು ಅಂಚನೆ ನಮ್ಮೊಟ್ಟು ಸದಾ ಬೇರೆ ಬೇರೆ ಗೊರನೆಂಚಿನ ಮಾಜಿ ಗುರ್ಕಾರ್ಲೈನ ವಿಶಾಲ್ ಮಾಜಿ ಗುರ್ಕಾರ್ಲು ನಮ್ಮ ಜೈತುಲ್ನಾಡ್ ಬೆಂಗಳೂರು ಹೆಗ್ಗದ ದಿಯಾ ಓಳಿತುನಲ ಒಂಜಿ ನೆನಪುದ ಕಾಣಿಕೆ ಸ್ವೀಕಾರ ಮಾಡಿ ಮಿತ್ತಾರ್ಮೆ ಬರೋಣ ಏನಂದಳು ಯತೀಶನ ದಯಮಂತ ನಿತ್ತಾರ್ಮೆ ಬರೋಣ ಏನಂದಳು ಜಯಪ್ರಸಾದನೆ ದಯಮಂತದ ನಿತ್ತಾರ್ಮೆ ಬರೋಣ ಏನಂದಳು ಅಂದು ದುಂಪೋಲೆ ಪೋಲೆ ಅಂಚನೆ ಈ ಒಂಜಿ ಪುರ್ಲ ಲೇಸ್ ಸುಧಾರಣೆ ಮಂತಿನ ಅಂಚಿನ ಪಲ್ಲಿ ವಿಶ್ವನಾಥ್ ಶೆಟ್ರು ಮಾತಾ ತುಳು ಸಂಘಟನೆ ಪರ ಹೋರಾಟ ನಡೀತದೆ ಅಂಚನೆ ಮಾತಾ ಸುಳ್ಳು ಸಂಘಟನೆ ನಡೀತಿನಾರ ಪಲ್ಲಿ ವಿಶ್ವನಾಥ್ ಶೆಟ್ರು ಜೋರ್ದ ಚಪ್ಪಾಳೆ ಮುಖ ಒಂಜಿ ನೆಂಪುದ ಗಾಣಿಕೆ ಸ್ವೀಕಾರ ಮಾಡ್ಕೊಡೋದಕ್ಕೆ ಏನಂದಿಲ್ಲ ಮಲ್ಲ ನಾನೋರ್ತಿ ಲೇಸ್ ಸುಧಾರಣೆ ಮಂತಿನಂಚಿನ ಶ್ರೀಮತಿ ಗೀತಾ ಕೆ ಜಯಪ್ರಸಾದ್ ಸದಾ ತಾಳ್ಮೆ ಹಿಡಿತದು ನಮ್ಮ ಲೇಸ್ ಸುಧಾರಣೆ ಮಂತಿನ ಗೀತಾ ಕೆ ಜಯಪ್ರಸಾದ್ ಕುರಂಜಿ ನಮ್ಮೊಟ್ಟಿಗೂ ಈ ಬೆರಿಬೆಲ ಕೊರಣಿತ ಸಂಘಟನೆ ಯುವ ವಾಹಿನಿ ಸತೀಶ್ ಉಳ್ಳೇರು ದಯ ಮತ್ತು ಮಿತ್ರ ಮೃತ್ಯುಂಜಯ್ ನಿಮ್ದು ಕಾಣಿಕೆ ಸ್ವೀಕಾರ ಮಾಡ್ಕೊಂಡಿರೋದಿಲ್ಲ ಭರತ್ ಈಸಿ ಇವೆಂಟ್ಸ್ ಭರತ್ ಜೈತುಲ್ನಾಡು
ಪದುಕಡ ಭಿನ್ನಪ್ಪ ಅಂತಂದಿಲ್ಲ ದಯಮಂತ ಮಿತ್ತರ್ಮೆ ಬರಡು ಈ ಒಂಜಿ ಪೊರ್ಲ ಲೇಸಿಗೆ ಮಾತಾ ರಾತ್ರಿ ಪಗಲ್ ಬೆಂತಾರು ಅಂಜನೆ ಕುಳೋರಿ ಬೆಳಿಬಲ ಕೊಡ್ತಿದ್ದಾರೆ ಶಶಿಕಾಂತ್ ಮಿತ್ತರ್ಮೆ ಬರ್ತದೆ ನೆನಪಿನ ಕಾಣಿಕೆ ಸ್ವೀಕಾರ ಮಾಡ್ಕೊಂಡು ಕೇಳಿದಿಲ್ಲ ಜೈತೂರು ನಡೆದ ಮಾತಾ ಪದುಕಿರ್ಲ ಮಿತ್ತರ್ಮೆ ಬರಡು ದಯಮಲ್ತದೆ ಮಾತಾ ಪದುಕಿರ್ ಜೈತೂರು ನಡೆದ ಮಾತಾ ಪದುಕಿರ್ಲ ಮಿತ್ತರ್ಮೆ ಬರಡು ದಯಮಲ್ತದೆ ಈ ಒಂಜಿ ಪೊರ್ಲ ಲೇಸಿಗೆ ರಾತ್ರಿ ಪಗಲು ಪಂದು ಸಾವಿರಾರು ನಿರ್ಪಣಕೆಯಿಂದ ಈ ಒಂಜಿ ಲೇಸು ಎಡ್ಡೆ ಆವಡು ನಂಡ ಅಗುಲೆ ಕಾರಣ ವಿಶಾಲ್ ಅಂಚನೆ ಲೇಸು ಸುಧಾರಣೆ ಮಾಡ್ತೀನಿ ಅಂಚಿನಲ್ಲ ಮಾತಿರ್ಲ ಲೇಸು ಸುಧಾರಣೆ ಮಾಡ್ತೀನಿ ಅಂಚಿನ ಗೀತಾಕಲ ಮಿತ್ತರ್ಮೆ ಬರಡು ಅವಳು ಪಿದೈಡ್ ಕೌಂಟ್ ಹೊಡಿತಿನಾಗಲು ದಯ ಮಾಡ್ತದ್ದು ಜೈತು ನಡಿ ಹೇಗಿದ ಮಾತಿರ್ಲ ಮಿತ್ತರ್ಮೆ ಬರಡು ಹಲೋ ಈ ಒಂಜಿ ಪೊರ್ಲ ಲೇಸಿಗೆ ಒಂಜಿ ಹಾಲದ ಒಂಜಿ ಮಾತಾ ರೀತಿಲ ಸಹಕಾರ ಕೊರ್ನ್ಯ ಅಣ್ಣ ದಯಮಲ್ತದ ವಿಜಯಣ್ಣ ದಯಮಲ್ತದ ಒಂಜಿ ಹಾಲದ ಒಂಜಿ ನಿಂಪುದ ಕಾಣಿಕೆ ದಯಮಲ್ತದ ರಮೇಶ್ ಅಣ್ಣ ಒಂಜಿ ನಮ್ಮ ಜೈತೂರು ನಡೆದ ಮಾತಾ ಬದುಕಿರಲ್ಲ ಒಟ್ಟು ಸೇರ್ಕೆ ನಿಂಪುದ ಕಾಣಿಕೆ ಕೊಡೋದಿಲ್ಲ ರಮೇಶ್ ಅಣ್ಣಗೆ ಪುರುಷೋತ್ತಮ ಪೂಜಾರಲು ಎಲ್ಲ ಮೂಲಿತ್ತನ ದಯಮಂತ ಮಿತ್ತರ್ಮೆ ಬರಡು ಪುರುಷೋತ್ತಮ ಪೂಜಾರಲ್ಲ ರಮೇಶ್ ಗೊತ್ತು ಗೊತ್ತು ಈ ಒಂದು ಕಾರ್ಯಕ್ರಮ ಚೆಂದ ಕಾಣಬೇಕಾದ್ರೆ ಸೌಂಡ್ಸ್ ಲೈಟಿಂಗ್ ಅತಿ ಮುಖ್ಯವಾಗಿರಿದೆ. ದಯವಿಟ್ಟು ಬಾಲಾಜಿ ಅಂಡ್ ಲೈಟ್ಸ್ ಅಂಡ್ ಸೌಂಡ್ಸ್ ದಯವಿಟ್ಟು ಎಲ್ಲರೂ ಮೇಲ್ಗಡೆ ಬಂದ್ಬಿಟ್ಟು ಒಂದು ನೆನಪಿನ ಕಾಣಿಕೆ ಸ್ವೀಕಾರ ಮಾಡಬೇಕೆಂದು ಕೇಳುತ್ತಿದ್ದೇವೆ. ಆಗಲು ಕನ್ನಡದಾಗಲಿಯೇ
ಒಂಜಿ ಈರಂಜ್ ಮನೆಗೆ ಕುಳ್ಳಿ ಮಾಡಿ ಒರೇ ಕಮಿಟ್ ಮಾಡ್ತಾನೆ ಇಂಚ ಈ ಒಂಜಿ ಬಯ್ಯದ ಲೇಸಿಗೆ ಬತ್ತಿಂಚಿನ ಮಾತ ಬಿನೇರಾಯನಂಚಿನ ಗುರುಕಾರ್ಮೇನ ಉಳಿಸೋನ್ಯ ನಮ್ಮ ಬಂಟರ ಸಂಘದ ಅಧ್ಯಕ್ಷರಾಯನ ಅಶೋಕನಾಗ ಜೈತುಲ್ನಾಡು ಪರವಾದ ಸ್ವರ್ಣ ಸಂದಾಯದ ಮಲ್ಪೊಂದಿಲ್ಲ ಅಂಚನೆ ಯಕ್ಷರ ಡಾಕ್ಟರ್ ಯಕ್ಷರಂಗಡು ಡಾಕ್ಟರ್ ಪದವಿ ಪಡೆಯಂಚಿನ ದೀಪಕಣ್ಣೆ ನೀರ್ಲ ಈ ಒಂಜಿ ಪೊರ್ಲು ಲೇಸಿ ಬರ್ತದ ಬಾರಿ ಪೊರ್ಲು ಮಂತು ಕೊರಿಯ ದಯಮಣ್ಣ ಯಾನು ಓ ಲೇಸಿ ಜೆತ್ತನ್ನ ನಿತೀಶ್ ನಾನಿದ್ದೇನೆ ಎದುರುಬೇಡ ನಾನಿದ್ದೆ ನೀ ಮುಂದೆ ಹೋಗು ಅಷ್ಟೇ. ಮತ್ತೊಂದು ವಿಜಯನನ್ನು ಅಷ್ಟೇ, ನಿರೀಶ್ ನೀ ಏನಪ್ಪ ನಿಂಗೆ ಏನ್ ಬೇಕೀಗ ಮಾಡ್ಬೇಕಾ, ಸರಿ ಹೋಗು ನಾವಿದ್ದೇವೆ ನಿಮ್ಮಿಂದ ನಾವಿದ್ದೇವೆ. ದೀಪಕನಂತೂ ಪ್ರತಿ ಒಂದು ಕಾರ್ಯದಲ್ಲೂ ಸಹ ಒಂದು ಮೆಸೇಜ್ ಹಾಕಿದ್ರು, ಡೋಂಟ್ ವರಿ ನಿತೀಶ್ ಐ ವಿಲ್. ಎಲ್ಲರೂ ಒಂದು ಟೀಮ್ ವರ್ಕ್ ಆಗಿ ನಮ್ಗೆ ಎಲ್ಲ ರೀತಿಯ ಸಹಕಾರ ಮಾಡಿದಕ್ಕೆ ಇದು ಈ ಒಂದು ಲೇಸ್ ಯಶಸ್ಸಾಗಬೇಕಾದ್ರೆ ಎಲ್ಲರೂ ಕಾರ್ಯನ, ನಾವು ಒಬ್ಬರು ಅಲ್ಲ. ಜೈತುನಾಡು ಯಾವುದೂ ಇಲ್ಲ ಇದರಲ್ಲಿ, ಜೈತುನಾಡು ಏನೂ ಇಲ್ಲ. ಜೈತುನಾಡು ಖಾಲಿ ಕೇವಲ ಒಂದು 20 ಜನರ ತಂಡ ಅಷ್ಟೇ. ಇದಕ್ಕೆ ಸರ್ವ ತುಳುವರ ಬಿಡಿ ಸಹಾಯವೇ ಕಾರಣ. ನಮ್ಮ ಹಾಲಾಡಿ ವಿಜಯನಿಗೂ ಜೈತುನಾಡು ಪರವಾಗಿ ಸೋಮ ಸಂದೇಶ ಮಾಡ್ತಿದ್ದೇವೆ. ಹಾಗೂ ಟೈಮ್ಸ್ ಆಫ್ ಕೂಡ್ಲದ ಗುರ್ಕಾರ್ಲು ಕೊರಿಯರು ಇರೆಗ್ಲ ಸೊಲ್ಮೆ ಸಂದಾಯತ ಮಲ್ತೊಂದುಲ್ಲ ಅಂಚನೆ ಕುಶಾಲಾಕ್ಷಿ ಗುರ್ಕಾರ್ಲು ಒಂಜಿ ಕಾಸರೋಡ್ ಎಗ್ಗೆದ ಗುರ್ಕಾರ್ಲ ಅಂಚಿನ ಕುಶಾಲಾಕ್ಷಿ ಅಕ್ಕಲ ಬತ್ತದ ಆ ದೂರೋಡ್ ಬತ್ತದ ಈ ಪೊರ್ತುಗು ನಮ್ಮ ಲೇಸಿನ ಒಂಜಿ ಪೊರ್ಲು ಮಲ್ತು ಕೊರಿಯರು ಇರೆಗ್ಲ ಸೊಲ್ಮೆ ಸಂದಾಯತ ಮಲ್ಪೊಂದುಲ್ಲ ಅಂಚನೆ ನನೋರಿ ಬಿನೇರಾಯನ ಕೇಂದ್ರ ಕಮಿಟಿದ ಗುರ್ಕಾರ್ಲು ಉದಯ ಪೂಂಜೇರ್ಲು ಎಂಗ್ಲು ಮೆಲ್ಪುನ ಮೀಟಿಂಗ್ ಆನ್ಲೈನ್ ಮೀಟಿಂಗ್ ಅಲ್ಲ ಅಗುಲಿಪುನ ಕುಡ್ಲಾಡು ಎಂಗ್ಲು ಇಪ್ಪುನ ಬೆಂಗಳೂರು ಎಂಗ್ಲು ಮೆಲ್ಪುನ ಆನ್ಲೈನ್ ಮೀಟಿಂಗ್ ಎಂಗ್ಲು ಗಲಟೆಲ ಮಲ್ತೊಂದು ಇಪ್ಪ ಒಂಜಿ ಹೆಚ್ಚಿಗೆ ಪಾತ್ರ ಇಪ್ಪ ದಾಯಪಣ ಎಂಗ್ಲು ಜಕ್ಕ ಜಾವೇನೇರು ಎಂಗ್ಲು ಪಾತ್ರ ಹೆಚ್ಚಿಗೆ ಮೀ ಲಾಪುಡು ಆರ್ಪಂಡೇರು ಮಲ್ಲೇಜಿ ನಿಧಿಶ ನೀವು ಪಾತ್ರಕ್ಕೆ ಎಂಗ್ಲು ದಾಲ ಪಾತ್ರ ಆಪುಜಿ ಮಲ್ಲೇಜಿ ಲೇಸ್ ಒಂಜಿ ಪೊರ್ಲು ಆವಾಡು ಬಂದು ಆರ್ ರೇಟ್ ಅಲ್ತ್ರದ್ದು ಇದೆ ಮುಟ್ಟಲ್ಲ ಮಾತ್ರೆಗಳ ತೇರಿದ್ದುಂಡು ನಮ್ಮನ ಇತ್ತ ಒಂಜಿ ರಸ್ತೆ ಎಂಚ ಒಂದು ಬರ್ರೆ ಆಪುಡ ಇಜ್ಜ ಬಂಡಿವಾರ್ಲ ಬಂಡೇರು ಬರೋಡ ಬುಡ್ಚ ಇಂಚ ಬರ್ಪುನ ಬಂಡೇರು ಆನ ಬತ್ತದ ಒಂಜಿ ಲೇಸನ್ ಪೊರ್ಲು ಮಲ್ತು ಕೊಡ್ತೇರು ನಿಗಲೆಗಳ ಮಾತ್ರೆಗಳ ಸೊಲ್ಮ ಸಂದಾಯದ ಮಲ್ತಂದಿಲ್ಲ ನಮ್ಮೊಟ್ಟಿಗೂ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಾಯ ಮಾಡ್ತಾನೆ ಮಾತ್ರ ತುಳುವರೆಗೆ ಸೋಲ್ಮೆ ಸಂದಾಯದ ಮಟ್ಟ ಎಂಕಲ್ ಜವಾನೀರು ಎಂಕಲ್ ಮಲ್ತಿಂಚಿನ ಕಜ್ಜುಡು ಅನೇಕ ರೀತಿಯ ತಪ್ಪಿತ್ತು ನನ್ನ ದಯ ಮಲ್ತದ್ದು ಎಂಕಲಿಗೆ ಒಂಜಿ ಎಂಚ ಮಲ್ಪೋಡು ಒಂದು ಸೂಚನೆ ಕೊರೋಡು ದೇಮಂತ ಎಂಕುಲು ಮಲ್ತಿನ ಕಾರ್ಯ ಪೂರ ಸರಿ ಎಂಕಲ್ ಪನ್ಪುಜ ದೇಮನ ಅನೇಕ ರೀತಿಯ ತಪ್ಪುಲ ಇಪ್ಪು ಸಮಯ ಅಭಯ ಆತನು ಪ್ರಥಮವಾದ ಸಮಯ ಈ ಒಂಜಿ ಅಭಯ ಒಂಜಿ ಸಮಯ ಮೀರ್ದು ಇಂಚ ಅವರ ಬಲ್ಲಿ ಸಮಯದ ಒಂಜಿ ಬೊಕ್ಕ ಮಸ್ತ್ ತಪ್ಪುಲ ಆತ ಐಕ್ ದಾಲ ತಪ್ಪು ಇತ್ತು ನನ್ನ ದಯ ಮಲ್ತದ್ದು ರಡ್ಡು ಕೈ ಸೇರ್ಪಾದ ಎಂಕುಲು ನಿಗಡ ಮಾಪ್ನಟ್ಟೊಂದು ನನ್ನರ್ದು ಮುದ ಲೇಸೆಗೆ ಎಂಕಲಿಗೆ ನಿಗಲ ಸಂಪೂರ್ಣ ಸಹಾಯ ಲಬೋಡು ಅಂಚನೆ ಮಾಹಿತಿ ಲಬೋಡು ಎಂಚ ಮಲ್ಪೋಡು ಎಂಚ ಸೇರೋಡು ಎಂಚ ಹೂ ಸಮಯಕ್ಕೆ ಹೂ ಕಚ್ಚ ಮುಗಿಪೋಡು ನಿಗಲ ಈ ಲೇಸ್ಗೆ ಬತ್ತಿಂಚಿನ ಮಾತೆರೆಗಳ ಸೊಲ್ಮ ಸಂಧಾನ ಮಲ್ತದ್ದು ಈ ಲೇಸ್ದ ಒಂಜಿ ಮುಗಿತಲೆದ ಚುಕ್ಕದಿ ಒಂದಿಲ್ಲ ನಿರೂಪಣೆದ ಮುಗಿತಲದ ಒಟ್ಟಿಗೂ
ಜಯಪ್ರಸಾದ್ ಇಂಬೆರನ ಬರೋದೊಟ್ಟು ಪಳ್ಳಿ ವಿಶ್ವನಾಥ್ ಶೆಟ್ಟಿ ಅಂಚನೆ ಯಾನ ಗೀತ ಜಯಪ್ರಸಾದ್ ಮುಗಿತಲರು ಚುಕ್ಕಿದಿಯೊಂದುಲ್ಲ ಸರ್ವೆರೆಗಳ ಸೊಲ್ಮೆಲು ಸಾರಿ ಮಾಪಿಪಡ ದಯಮಾತದ ಮಾಪಿಪಡ ಮಾತ ಬಿನ್ನೆಡು ಒಂಜಿಗಳಿಗೆ ಮಿತ್ತರಮೆ ಬರೋಡು ಮಾತ ಬಿನ್ನೆಡು ಒಂಜಿಗಳಿಗೆ ಸಾರಿ ಮಾಪಿಡು ರಡ್ಡು ಕೈ ಸೇರಿ ಮಾತ ಬಿನ್ನೆಡು ಒಂಜಿಗಳಿಗೆ ಮಿತ್ತರಮೆ ಬರೋಡು ನೆನ್ಪುದ ಕಾಣಿಕೆಯನ್ನು ಮದತ್ತು ಬಿಡ್ತಾ ನೆನ್ಪುದ ಕಾಣಿಕೆಯನ್ನು ಮದತ್ತು ಬಿಡ್ತಾ ದಯಮಾಲ್ತದೆ ನೆನ್ಪುದ ಕಾಣಿಕೆಯನ್ನು ಮದತ್ತು ಬಿಡ್ತಾ ದಯಮಾಲ್ತದೆ ಮಾಪಿಪಡು ನೆನ್ಪುದ ಕಾಣಿಕೆ ನಿಗಲಿಗೆ ಗುರುಕಮ್ಮೆ ವಯಸ್ಸಿನ ಅಶೋಕನಾಗ ಅಂಜನೆ ವಿಜಯನಾಗ ಬೊಕ್ಕವರಿ ಬಿನೇರ ಅಂಚಿನ ಅಶೋಕಣ್ಣಗ ಅಂಚನೆ ಕುಶಾಲಕ್ಕಾಗ ಅಂಚನೆ ಉದಯಣ್ಣ ಮಾತಿಲ್ಲ ಜೈತುನಾಳ್ ಮಾತ ಪದಕಗಳು ಮಿತ್ತಾರ ನೋಡು ರಪ್ಪ ರಡ್ಡೆ ನಿಮಿಷ ಮಾತ ಪದಕಗಳು ಮಿತ್ತಾರ ನೋಡು ದಯಮಾಲ್ತದೆ ರಡ್ಡೆ ನಿಮಿಷ ಮಾಪಿಪ್ಪಾಡು ದಯಮಾಲ್ತದೆ ರಡ್ಡೆ ನಿಮಿಷ ಮಿತ್ತಾರ ನೋಡು ದಯಮಾಲ್ತದೆ ಅನ್ನೋದು ಪೇರು ಹೋಲಿಸಿನಲ್ಲ
ಕಿರಣಗೆ ಕಣ್ಣು
உடனே கட்டுப்பாடு அல்லே